श्वेतपद्मासना या ब्रह्माच्युतशङ्कर प्रभृतिभिः देवैः सदा वन्दिता सा मां पातु सरस्वती भगवती विशेषजाड्यापहा। शुक्लां ब्रह्मविचारसारपरमाम् आद्यां जगद्व्यापिनीं वीणापुस्तकधारिणीम् अभयदां जाड्यान्धकारापहा। हस्ते स्फाटिकमालिकां विदधतीं पद्मासने संस्थितां वन्दे तां परमेश्वरी भगवती बुद्धिप्रदां शारदाम्। हे हंसवाहिनि ज्ञानदायिनि अम्ब विमलमतिदे अम्ब विमलमतिदे। हे हंसवाहिनि ज्ञानदायिनि अम्ब विमलमतिदे अम्ब विमलमतिदे। जगशिरमोरुबनारे भारत बहुबल विक्रमदे अम्ब विमलमतिदे। साहसशील हृदय में भर दे जीवन त्याग तपोमय कर दे संयम सत्य स्नेह का वर दे स्वाभिमान बर दे। हे हंसवाहिनि ज्ञानदायिनि अम्ब विमलमतिदे अम्ब विमलमतिदे। लवकुश ध्रुव प्रहलाद बने हम मानवता का त्रास हरे हम सीता सावित्री दुर्गा माँ फिर घर घर भर दे। हे हंसवाहिनि ज्ञानदायिनि अम्ब विमलमतिदे अम्ब विमलमतिदे। ब्रह्मनाथ। ॐ भूर्भुवः स्वः ॐ भूर्भुवः स्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात्। रत्नाकरादौ तपदां रत्नाकरादौ तपदां हिमालया किरीटिनीं ब्रह्मराजरत्नप्रभां सर्वं शान्तिः शान्तिरेव शान्तिः सामा शान्तिरेधि। ॐ शान्ति शान्ति शान्तिः। मातृ प्रणाम। 1 2 3। कराग्रे वसते लक्ष्मीः, कराग्रे वसते लक्ष्मीः, करमध्ये सरस्वती, करमूले स्थिता गौरी, प्रभाते करदर्शनम्, समुद्रवसने देवी, पर्वतस्तनमण्डले, विष्णुपत्नी नमस्तुभ्यं, पादस्पर्शं क्षमस्व मे। ब्रह्मा मुरारी त्रिपुरान्तकारी, भानु शशि भूमिसुतो बुधश्च, गुरुश्च शुक्र शनिराहुकेतवा, कुर्वन्तु सर्वे मम सुप्रभातम्। सनत्कुमारः सनकासनन्दना, सनातनोऽप्या सुरिपिङ्गलौ च, सप्तस्वरा सप्तरसातलानि, कुर्वन्तु सर्वे मम सुप्रभातम्। सप्तर्णवा सप्तकुलाचलाश्च, सप्तयोगी पवनानि सप्त, भूरादि कृत्वा भुवनानि सप्त, कुर्वन्तु सर्वे मम सुप्रभातम्। पृथ्वी सगन्धा सनकासनापः, स्पर्शी वायु ज्वलनं च तेजः, नमश्च शब्दं ममता सहैव, कुर्वन्तु सर्वे मम सुप्रभातम्। प्रातस्मरणमेतद्यो विनीत्वा दरतपटे, सप्तधर्मनिष्ठाश्च संस्कृताखण्ड भारत। भारत माता की जय। Hello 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 hello. ಧರ್ಮ ಸಂಸ್ಕೃತಿದ ಅಜನಿದ ನಡುನೆತ್ತಿದ ಬೂಡು ಕಡಲ ಈಶರನ ಮರ್ಗೆಲೆ ಪುಣ್ಯ ಪರಪಾವುನ ಧರ್ಮಸಾಗರದ ಏರು ಮಡಿಲೆ ಅಪ್ಪೆ ತುತ್ತಿ ಕೈಸಾನೇನ ಪತ್ತಿನ ಚಿತ್ನ ಧರ್ಮೋಜ್ಜಯದ ತಿರಿನಾಡು ಬೆದ್ರದ ಈ ಮನ್ನ ಅಟ್ಟ ನೆಡೆ. Hello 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 hello. Hello mic ದಾರುಡೆ. Hello mic ದಾರು ಮಂಜಿಗಳಿಗೆ ಗೊತ್ತಾರ. ಹಲೋ ಹಲ್ ಹೊರ ಮೈಕ್ ಅದಾರ ಬಲೆ ಹೊರ. ಅವರ ಮೈಕ್ದಾರ್ ಬಲೆಗೆ ಮೈಕ್ದಾರ್ ಒಲ್ಲ thank you. ಅಡ್ಡೆ ವ್ಯವಸ್ಥೆ ಲಾಯ್ಕ್ ಆತಂಡೆ. ಹಲ್ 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 ಪನ್ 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 ಸೇವಾಂಜಲಿ ಎಜುಕೇಶನ್ ಶಾರ್ಪ್ ದೇರ್ಪುಲೇಕೆ ಲೈಟ್ ಲೈಟ್ ಶಾರ್ಪ್ ದೇಪ್ ಶಾರ್ಪ್ ಒಂಚೂರು ಡೌನ್ ಮಲ್ಪಲೆಗೆ ಚೂರು ಶಾರ್ಪ್. ಹಲ್ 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 ಸೇವಾಂಜಲಿ ಎಜು ಶಾರ್ಪ್ ದೆಪ್ಪಲೆಗೆ ನಲ್ಲ. ಹಲ್ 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 ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರದ ಒಟ್ಟು ನೇರಳ ಅಟ್ಟ ನೆಡೆ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡಲಕೆರೆ ಬೆದ್ರದ 100ನೇ ವರ್ಷದ ಶತ ಪಜ್ಜೆದ ಬಾಮಲ್ಲ ಲೇಸೆ ಭಜನಾ ಪ್ರೇರಣೋತ್ಸವ ಒಂದು ಭಜನಾ ಕಮ್ಮಟೋತ್ಸವ. ಹಲ್ ಚೂರು ಲೈಟ್ ಶಾರ್ಪ್ ದೆಪ್ಪುಲೆಗೆ ಚೂರು ಫುಲ್ ದೇತಾರ ಅಂಡಲ್ಲ ಒಂಚೂರು. ಹಲ್ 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 ಲೈಟ್ ಬೇಸ್ ಕೊರ್ಲೆ ಗೆಡೆ ಈಗ ಚೂರು ಬೇಸ್ ಕೊರ್ಲೆ. ಹಲ್ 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 ಸೇವಾಂಜಲಿ ಲೈಟ್ ಡಿಲೇ ಕೊರ್ಲೆಗೆ ಚೂರು ಒಂಜಿ ಚೂರು ಪಾರ್ಂಡ ಚೂರು ಚೂರು ಸೆಕೆಂಡ್ ಚೂರು ಮಿಲಿ ಮಿಲಿಟ್. ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರದ ಒಟ್ಟು ಅಟ್ಟ ನೆಡೆ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ನಡುದುಂಪ ಕಡ್ಲಕೆರೆತ ಬೆದ್ರದ ನಡುಮಧ್ಯಡೆ ಶತ ಶತ ಸಂಭ್ರಮ 100ನೇ ವರ್ಷದ ಪಜ್ಜೆ ಬರವು ಸರವುದ ಕಲ್ಪಿ ಜೋಕ್ಲೆಗೆ ಮಮಲ್ಲ ಎತ್ತರದ ತಾನಮಾನ ಕೊರ್ನ ಧರ್ಮ ಸಂಸ್ಕೃತಿದ ಅಜನೇನೆ ಇಡೀ ದೇಶಗೂ ಪಾರಾಯಿನ ಈ ಬೆದ್ರದ ನಡುಭೂಮಿಡೆ ಇನಿ ಆಪುನವೇ ಭಜನಾ ಕಮ್ಮಟೋತ್ಸವ. ಹಲ್ ಲೈಟ್ ಡಿಲೇ ಕೊರ್ಲೆಗೆ ಚೂರು ಸ್ಲೋ ಮಲ್ಪೆ ಚೂರು ಕೊರ್ಲೆಗೆ ಚೂರು ಕೊರ್ಲೆ ತುಕ. ಹಲ್ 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 ಬಂಧುತ್ವವೇ ನನ್ನದು ಬಂಧು ಬಳಗ ನನ್ನದು ಸೇವೆ ಎನ್ನುವ ಭಾರವೇ ನನ್ನ ಮನದೊಳಗಿದ್ದಾಗ ಅದು ವಿದ್ಯಾಶಕ್ತಿಯಾಗಿ ಪರಿವರ್ತಿಸಿದ ಪುಣ್ಯಮನ್ನು ಪ್ರೇರಣಾ ಅನುದಾನಿತ ಹಿರಿಯ ಹಲ್ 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 ವಾರಿ ಜಲಯ ಪತೆ ವಾರಿ ಜನಾಭನೆ ವಾರಿ ಜಭವ ಪಿತ ವಾರಿ ಜನೇತ್ರನೆ ವಾರಿ ಜಮಿತ್ರ ಅಪಾರ ಪ್ರಭಾವನೆ ವಾರಿ ಜಾಂಡದ ಕಾರಣ ದೊರೆ ವಾರಯ್ಯ ಬಾಬಾ ಭಕುತರ ಪ್ರಿಯ ಶ್ರೀನಿವಾಸರಾಯ ಭಕುತರ ಪ್ರಿಯ ಶ್ರೀನಿವಾಸರಾಯ. ವಾರಿ ಜಲಯಪತೆ ವಾರಿ ಜನಾಭನೆ ವರಿಜ ಭವ ಪಿತ ವಾರಿ ಜನೇತ್ರನೆ ವರಿಜ ಮಿತ್ರ ಅಪಾರ ಪ್ರಭಾವನೆ ವರಿಜ ಜಾಂಡದ ಕಾರಣ ದೊರೆ ವಾರಯ್ಯ ಬಾ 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 ಬಕುತರ ಪ್ರಿಯ ಶ್ರೀನಿವಾಸರಾಯ ಬಕುತರ ಪ್ರಿಯ ಶ್ರೀನಿವಾಸರಾಯ. ಜ್ಞಾನವೇರಿ ಬಾಪರಂಗ ದೇವೋ ತುಂಗನಂದ ನಂದನ ಹರಿಮದ ಭಂಗ ಕರುಣಾಪಂಗ ಸಿಂಧೂ ಶಯನ ಸುಂದರಾಂಗ ಹೇ ನಾರಸಿಂಹ. ಕಂದ Virinchi Nandi ವಾಹನ ಅಮರೇಂದ್ರ ಸನಕ ಸನಂದನಾದಿ ಮುನಿ ವೃಂದನೆಂದು ಬಂದು ಡಿಂ ಡಿಂ ಡಿಮಿಕೆಂದು ನಿಂದಾಡಲು ಆನಂದದಿ ಮನಗೆ ಬಾರಯ್ಯ ಬಾ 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 ಬಕುತರ ಪ್ರಿಯ ಶ್ರೀನಿವಾಸರಾಯ ಆ ಬಕುತರ ಪ್ರಿಯ ಶ್ರೀನಿವಾಸರಾಯ. ಜಗಜ್ಜನ್ಮಾಧಿಕರ್ತ ಗೋವಿಂದ ಉದರದಿ ಲೋಕ ಲಘುವಾಗಿ ಧರಿಸಿದ ಮುಕುಂದ ಭಕ್ತರ ಮನಗೆ ಜಗಜಗಿ ಸುತ ಪಡವನಂದ ನಿಗಮಾಗಳಿಂದ. ಅಗಣಿತ ಮುನಿಗಳು ನಗ ಖಗ ಮೃಗ ಶಶಿ ಗಗನ ಮಣಿಯಾದರು ಸೊಗಸಗಿ ಬಗೆ ಬಗೆ ಪಗಳು ತನಿ ಬೇಗ ಜಿಗಿ ಜಿಗಿದಾಡಲು ಮುಗುಳು ನಗೆಯ ಮಹ ಉರಗ ಗಿರಿವಾಸ ಬಾರಯ್ಯ ಬಾ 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 ಬಕುತರ ಪ್ರಿಯ ಶ್ರೀನಿವಾಸರಾಯ ಆ ಬಕುತರ ಪ್ರಿಯ ಶ್ರೀನಿವಾಸರಾಯ. ತಡಮಾಡ ಬ್ಯಾಡವೋ ಹೇನಲ್ಲ ಬಾಕುಲಾಲಿ ಚೆನ್ನೊಡೆಯ ಗೋಪಾಲ ವಿಠಲ ದೇವಾ ಪರಾಕು ಅಡಿಯಿಡೋ ಭಕ್ತ ವತ್ಸಲ ಶ್ರೀ ಲಕ್ಷ್ಮೀನಲ್ಲ. ಮಡುವಿನೊಳಗೆ ಗಜ ಮೊರೆ ಇಡಲಾಕ್ಷಣ ನಡುಗೆ ಹೇಳದೆ ದುಡು ದುಡನೆ ಬಂದು ಹಿಡಿದು ನಕನ ನೋಂದಾವಣೆ ಮಲ್ಪರ ಬಾಕಿ ಇತ್ತನಲ್ಲಿ ಆಯ್ನಾತ ಬೇಗ ನೋಂದಾವಣೆ ಮಲ್ಪಲೆ. ಪತ್ತು ಲಕ್ಷದ ತಂಡಲು ನೋಂದಾವಣೆ ಮಲ್ಪರ ಬಾಕಿ ಇತ್ತು ಅಂಡ ಆಯ್ನಾತ ಬೇಗ ನೋಂದಾವಣೆ ಬರ್ತದೆ. ಎಂಕಲ್ಡ ಎಸಲ್ ದೊಡ್ಡ ನಿಕಲ್ ಒಟ್ಟು ಕೂಡಿಯೋಡು ಬಂದು ನಿಕಲ್ಡ ಬೊಕ್ಕರ ಅಭಿನಯ ಮಂತೊಂದುಲ್ಲ. ಶ್ರೀನಿವಾಸರಾಯ. ವಾರಿದ ಲೇಪತೆ ವಾರಿದ ನಾಭನೆ ವರಿದ ಭವಪಿತ ವಾರಿದ ನೇತ್ರನೆ ವರಿದ ಮಿತ್ರ ಅಪಾರ ಪ್ರಭಾವನೆ ವರಿದ ಜಾಂಡದ ಕಾರಣ ದೊರೆ ಬಾರಯ್ಯ ಬಾ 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 ಬಕುತರ ಪ್ರಿಯ ಶ್ರೀನಿವಾಸರಾಯ ಆ ಬಕುತರ ಪ್ರಿಯ ಶ್ರೀನಿವಾಸರಾಯ ಶ್ರೀನಿವಾಸರಾಯ ಶ್ರೀನಿವಾಸರಾಯ. ಈ ಪೊರ್ತುಗಾನಗ ಒಟ್ಟು ಸೇರೋಣ್ಣಕ್ಲೆ ಮಹಾಮಾಯಿ ಕುಣಿತ ಭಜನ ಮಂಡಳಿ ಅಂಬೂರಿ ಬೆಳುವಾಯಿ, ಧರ್ಮಶ್ರೀ ಕುಣಿತ ಭಜನ ಮಂಡಳಿ ಬೊಳುವಾಯ್, ಬ್ರಹ್ಮಶ್ರೀ ನಾರಾಯಣ ಗುರು ಕುಣಿತ ಭಜನ ಮಂಡಳಿ ಕಡಂದಾಲೆ, ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಅರ್ಜುನಾಪುರ ಶಿರ್ತಾಡಿ, ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಅರ್ಜುನಾಪುರ ಶಿರ್ತಾಡಿ, ಬ್ರಹ್ಮಶ್ರೀ ಭಜನಾ ಮಂಡಳಿ ಜೋಗುಟ್ಟು ವಾಲ್ಪಾಡಿ, ಆದಿಶಕ್ತಿ ಭಜನಾ ಮಂಡಳಿ ಮರೋಡಿ, ಆದಿಶಕ್ತಿ ಮಹಿಳಾ ಭಜನಾ ಮಂಡಳಿ ಮರೋಡಿ, ಪಂಚಲಿಂಗೇಶ್ವರ ಭಜನಾ ಮಂಡಳಿ ಕಾಶಿಪಟ್ನ, ಮಣಿಕಂಠ ಭಜನಾ ಮಂಡಳಿ ಸಾವ್ಯ, ಸೂರ್ಯನಾರಾಯಣ ಭಜನಾ ಮಂಡಳಿ ನಾರಾವಿ, ಮಂಜುಶ್ರೀ ಭಜನಾ ಮಂಡಳಿ ಕುತ್ಲೂರು, ಶಾರದಾ ಭಜನಾ ಮಂಡಳಿ ನೆಲ್ಲಿಂಗೇರಿ, ಬಾಲ ಮಣಿಗಂಠ ಭಜನಾ ಮಂಡಳಿ ಪೆರಾಡಿ, ಭ್ರಾಮರಿ ಭಜನಾ ಮಂಡಳಿ ಹೊಸ್ಮಾರ್, ದುರ್ಗಾ ಪರಮೇಶ್ವರಿ ಕುಣಿತ ಭಜನಾ ಮಂಡಳಿ ಶ್ರೀ ಕ್ಷೇತ್ರ ಇರುವೈಲು, ಗಜಾನನ ಭಜನಾ ಮಂಡಳಿ ಒಂಟಿಕಟ್ಟೆ, ಸತ್ಯನಾರಾಯಣ ಭಜನಾ ಮಂಡಳಿ ಬೊಗ್ರುಗುಡ್ಡೆ ಮೂಡಬೆದ್ರೆ, ಕಾಳಿಕಂಬ ಭಜನಾ ಮಂಡಳಿ ಉಲಿಯ, ಶ್ರೀದುರ್ಗಾ ರಾಘವೇಂದ್ರ ಭಜನಾ ಮಂಡಳಿ ಚೆಟ್ಟಿಮಾರ್ ಪುತ್ತಿಗೆ, ಚಿಟ್ಟಿಮಾರ್ ಪುತ್ತಿಗೆ, ಸತ್ಯನಾರಾಯಣ ಭಜನಾ ಮಂಡಳಿ ಪೂಪಾಡಿಕಲ್ಲು ಇರುವೈಲು, ಶನೀಶ್ವರ ಭಜನಾ ಮಂಡಳಿ ಅಲಿಯೂರು, ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ದೈಲಬೆಟ್ಟು ಕಲ್ಲಮುಡ್ಕೂರು, ಮೂರು ಕಾವೇರಿ ಭಜನಾ ಮಂಡಳಿ ಕಿನ್ನಿಗೋಳಿ, ಓಂ ಗುರು ಭಜನಾ ಮಂಡಳಿ ಮುಲ್ಕಿ, ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಬನ್ನಡ್ಕ, ರಾಘವೇಂದ್ರ ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಬನ್ನಡ್ಕ, ಪರಶುರಾಮ ಭಜನಾ ಮಂಡಳಿ ಬೋರುಗುಡ್ಡೆ, ಕುಂಭಕಂಟಿನಿ ಭಜನಾ ಮಂಡಳಿ ಅಚ್ಚರಿಕಟ್ಟೆ ಪಡುಮಾರ್ನಾಡು, ಮಾಮಾಯಿ ಸೇವಾ ಭಜನಾ ಮಂಡಳಿ ಕೋಟೆ ಬಾಗಿಲು ಬೆದ್ರ, ಓಂಕಾರ ಕುಣಿತ ಭಜನಾ ಮಂಡಳಿ ಮಾಂಟ್ರಾಡಿ, ಯಕ್ಷ ಭಜನಾ ಮಂಡಳಿ ಕಡಂದಲೆ, ಕಾಂತೇಶ್ವರ ಕುಣಿತ ಭಜನಾ ಮಂಡಳಿ ಶ್ರೀ ಕ್ಷೇತ್ರ ಕಾಂತಾವರ, ಜೈ ಭವಾನಿ ಕುಣಿತ ಭಜನಾ ಮಂಡಳಿ ಮೂರೂರು ಮಾರೂರು, ಶ್ರೀ ಜೈ ಭವಾನಿ ಕುಣಿತ ಭಜನಾ ಮಂಡಳಿ ಮಾರೂರು, ಇರುವೈಲಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಭಜನಾ ಮಂಡಳಿ ಶ್ರೀ ಕ್ಷೇತ್ರ ಇರುವೈಲಿ, ಸೇವಾ ಭಾರತಿ ಕುಣಿತ ಭಜನಾ ಮಂಡಳಿ ಸಚ್ಚಾರಿಪೇಟೆ ಮುಂಡ್ಕೂರು, ಮೂಕಾಂಬಿಕಾ ಭಜನಾ ಮಂಡಳಿ ಕರಿಯದಂಗಡಿ ಬುಳುವಾಯ್, ಶ್ರೀ ಇಟಲ ಸೋಮನಾಥೇಶ್ವರ ಭಜನಾ ಮಂಡಳಿ ದರಗುಡ್ಡೆ, ಮಾಮಾಯಿ ಕುಣಿತ ಭಜನಾ ಮಂಡಳಿ ಕೇಪ್ಲಾಜೆ, ಅಯ್ಯಪ್ಪ ಭಜನಾ ಮಂಡಳಿ ಅಂದಲಿಕೆ ನಿಡ್ಯೋಡಿ. Shri Mamayi ಭಜನಾ ಮಂಡಳಿ ಬಂಗೇರ ಪದವು ನಿಡ್ಯೋಡಿ, ಪ್ರೇರಣಾ ಭಜನಾ ತಂಡ ಕಡಲಕೆರೆ ಬೆದ್ರ, ಮಾಮಾಯಿ ಭಜನಾ ಮಂಡಳಿ ಪಾಟ್ಯಾರ ಆನಗುಡ್ಡೆ, ಮಾಮಾಯಿ ಭಜನಾ ಮಂಡಳಿ ಕಲಸಬೈಲು, ಸತ್ಯಸಾರಮಣಿ ಭಜನಾ ಮಂಡಳಿ ಕರಿಯಕಲ್ಲು ಕಾರ್ಕಾಳ, ವಿಶ್ವಕರ್ಮ ಭಜನಾ ಮಂಡಳಿ ಬಜಪೆ, ಧರ್ಮಶಾಸ್ತ್ರ ಭಜನಾ ಮಂಡಳಿ ಹಂಡೇಲು ಕಾಪಿಕಾಡು, ಶ್ರೀ ದೇವಿ ಪ್ರಸಾದಿತ ಕುಣಿತ ಭಜನಾ ಮಂಡಳಿ ಗಿಡಿಗೆರೆ ಕಟೀಲು. ಪತ್ತು ನಚ್ಚ ಉಪಹಾರದ ವ್ಯವಸ್ಥೆ ಉಂಟು. ಬಂಜಿ ಬಡಬುದ ತನ್ನಂತನಗೆ ಬಂಜಿಗೆ ಉನುಪುದ ಪ್ರಸಾದನ ಪಾಡಿಯಾರ್ ನಂಡ 10-15 ನಿಮಿಷಡೆ ಕುಣಿತ ಭಜನದ ಅಧಿಲೋಕ ಪತ್ತಿನ ಚಿನ್ನ ಈ ಕಂಡದ ಮನ್ನಡೆ ವಿದ್ಯಾಕಾಶಿದ ಬರವುದ ಗೇನದ ಸರಿಕೆದ ಈ ಸತ್ಯ ಜ್ಯೋತಿದ ಕಡಲ ಕೆರೆತ ಮೊನ್ನ ಪೊಲಬುಡು ಐಸಿರವಾದ ಅಲಂಕೊಂದಿತ್ತನೆ ಚಿನ್ನ ಭೂಮಿ ಇಣಿ ತಂಪಾದ ಜೋಡು ನಂದನದ ಲೆಕ್ಕ ನಂದೊಳಿಕೆ ಆದೆ ಅಂಚಿ ಇಂಚಿ ತೂನಗ ಮಿರಿ ಮಿರಿ ಮೆನ್ಕುನ ಮೆನ್ಕು ಬಲ್ಪುದ ತನ್ಪುಡು ಕೇಸರಿ ಆದಿತ್ಯನ ಚಿತ್ತ ಆನಂದಮಯವಾಯಿನ ಚಿತ್ತ ಸಾಗರ ಪುಣ್ಯ ಮನ್ನದ ಜಗಿತವಾಯಿನ ಚಿತ್ತ ಮಣ್ಣದ ಲೇಪನದ ಅಂಚಿ ಇಂಚಿ ತೂಣು ನಾಡ ತುಳುವ ನಾಡದ ಸರ್ಪಜೊತ್ತಿದ ಪುಣ್ಯ ಮರ್ಕಿ ತಿಮ್ಮಪ್ಪೆ ನಾಗಪ್ಪೆ ಅಣ್ಣಪ್ಪೆ ಈತನ ಚಿತ್ತ ಧರ್ಮಶಕ್ತಿದ ಅದನೆನಪ ತಂದು ಮೂಜುಕೋಡಿಡ್ಲ ಕಲ್ಲ ಗುಡ್ಡ ರಾಶಿದ ಮಿತ್ತೆ ಪಚ್ಚ ಫಸಲದ ಐತರದ ಸಿಂಕಾನ ಆಯಿನ ಚಿತ್ತ ಪೊರ್ಲ ತಮಿಟೆಡೆ ಮೆನ್ಕುದು ತೂನಗ ನಡುನೆತ್ತಿದ ಮಿತಿ ಇಪ್ಪುನ ಚಿತ್ತ ಸೂರ್ಯೆ ಅಂಚಿ ಇಂಚಿ ತೂನಗ ಕಡಲ ಬರಿಕೆ ಮುರ್ಕೊಂದು ಪೋನಗ ಚಂದ್ರೆ ಲಕದುಂತುದು ಆದರ್ತದೆ ಬಾಮಚಂದ್ರನ ಕಲ್ತದೆ ಬಾಂಬೆ ಬಾಲೆ ತೊಟ್ಟುಗು ಒಂಜಾಪನ ಚಿತ್ತ ಗೋದೋಳಿ ಮುಹೂರ್ತ ಕೈತಲ ಒಂದುಂಡು ಕಾನಪತ್ತಿನ ಚಿತ್ತ ಕೊರ್ಗು ಅಂಚಿ ಇಂಚಿ ತೂನಗ ತನ್ನ ಮದಳನ ಪತ್ತೊಂದು ಐತ ಸಿಂಗಾರದಂಚಿ ತೂದು ತನ್ನ ಕುಬಲನ ಪತ್ತ ನಂಡ ಕಕ್ಕೆ ಕಾನಪತ್ತನ ಚಿನ್ನ ಪುಡ್ತು ಓಲಾ ಇತ್ತನೆ ಚಿನ್ನ ಪೆತ್ತ ತನ್ನ ಹಡಪುಡು ದಾಟದೆ ತನ್ನ ತಡಮೆದ ಬಾಕಿಲ್ಗು ಉಂದುದು ಅರ್ಕಂಜಿನ ಬುರುಬುರು ಒಂದು ಬರಿ ಬಾಕಿಲ್ಡ ಪರಪುಡ ಚಿನ್ನ ಪುಡ್ತು ಇತ್ತನೆ ಚಿನ್ನ ಸುತ್ತಿಗೆದ ನಂದನ ಮಲ್ತದೆ ಇಲ್ಲಡಿತ್ತನೆ ಚಿನ್ನ ಅಪ್ಪೆ ದಾರಂದದ ಕಡ್ಡೆ ಬಾಕಿಲ್ಗೆ ಬತ್ತದೆ ತುಳುನಾಡ ಸಂಸ್ಕೃತಿದ ಅಜನಿನ ಪತ್ತೊನ್ನಂಚಿತ್ನ ದಾರಂದದ ಎದುರುಡು ನಂದನದ ದೀಪ ದೀದೆ ದೇವರನ್ನು ತೂಪುನ ಚಿನ್ನ ಪುಡ್ತು ಇತ್ತನೆ ಚಿನ್ನ ಅಜ್ಜಿ ಕತ್ತೆನ ಪಾತೆರಂದೆ ಧರ್ಮ ಜ್ಯೋತಕವಾದಿ ಸತ್ಯಗು ಧರ್ಮಗು ನ್ಯಾಯನು ಕೊರ್ನ ಚಿನ್ನ ತುಳುವ ನಾಡದ ಬೆಪ್ಪುದ ಈ ಮಣ್ಣೆಡೆ ಇಣಿತ್ತ ದಿನ ಆಪುನವೇ ಭಜನಾ ಕಮ್ಮಟದ ಏರು ಸಾಲೆ ತೂವರ ರಡ್ಡು ಕನ್ನ ಸಾಲಂದಿಗೆ ಪುಣ್ಯಾತ್ಮೇರಿ ನಮ ಪುಣ್ಯಾತ್ಮೇರಿ ಇಣಿತ್ತ ದಿನ ಬೆದ್ರಡೆ ಇಂಚಿ ಕೂಟ ಲಕದುಂತು ನಂಡ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಇಣಿ ಧರ್ಮ ಸಂಸ್ಕೃತಿಯನ್ನು ಒರಿತಂಡಿ ಇಲ್ಲಡಿತ್ತನ ಚಿತ್ತ ಒಂಜಿ ರಡ್ಡು ಬಾಲೆ ಒಂಜಿ ವೇಳೆ ಕೈ ತತ್ತು ನಂಡ ಧರ್ಮ ಐನು ಬುಡ್ದು ಪಾಡಂದು ಪನ್ಲೆಕ್ಕ ಇನಿ ಧರ್ಮ ಸಂಸ್ಕೃತಿದ ಮೂಲಕವಾದಿ ಸಾರ ಸಾರ ಜೋಕುಲು ಇನಿ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ಬನ್ನಗ ಪೊಪ್ಪ ಅಮ್ಮಗ ಪುಡ್ಯ ಪಾಡ್ದು ಧರ್ಮ ಸಂಸ್ಕೃತಿ ಮಿಗಿಲಾಯಿನ ಓಲೆಜ್ಜಿ ಶಿಕ್ಷಣದ ಕ್ರಾಂತಿ ಧರ್ಮ ಒರಿನ ಮಾತ್ರ ಆ ಬಾಲೆ ನಮಕ್ ಕೈಕ್ ತಿಕ್ಕರ ಸಾಧ್ಯ ಪಣದು ಇಣಿತ ದಿನ ಬೆದ್ರ ಸೀಮೆಡು ಮಲ್ಲ ಅಜನಿನ ಪತೊಂದು ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ಎನ್ನ ಬಾಲೆನ ಕಡಪುಂಡು ಆ ಬಾಲೆ ಪಜ್ಜೆ ತಪ್ಪುಜಿ ಹಿರಿಯರಿಗೆ ಗೌರವ ಕೊರ್ಪುಂಡು ಇಲ್ಲಡು ಅಪ್ಪೆ ಅಂಬೆ ಪನ್ನಿನ ಚಿತ್ತ ಪಾತೆರಗು ಅಜ ತತ್ತಂದೆ ಆ ಬಾಲೆ ಕೇನುನು ಪನ್ಪಿನ ಚಿತ್ತ ನಂಬಿಕೆಡು ಸಾರ ಸಾರ ಜೋಕುಲು ಇನಿ ಇಂಚಿತ್ತನ ಧರ್ಮ ಸಂಸ್ಕೃತಿದ ಅಜನೆ ಉಲ್ಲಾಯನ ಚಿತ್ತ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ಸೇರುವೇರೆ ಪುಣ್ಯಾತ್ಮೇರೆ ಧರ್ಮಾತ್ಮೇರೆ ಪಿರಾದ ಕಾಲುಡು ಹಿರಿಯರ ಪನ್ನ ಚಿತ್ತ ಚಾವಡಿದ ಬಾಕಿಲ್ಡೆ ಬಾಲೆ ಮೆಲ್ಲ ಪಾತೇರಿ ಜೋರು ಪಾತೆರ್ನಂಡ ದೈವ ಪಾತೊಂಡು ದೇವೇರು ಪಾತೆರ್ನು ಬಂದು ಬಾಲೆಗೆ ಪೋಡಿಗೆ ರಟ್ಟಾದು ಇಲ್ಲಡು ಒಬೆ ತರತ ಏಕಪ್ರಾಯವಾಯಿನ ಚಿತ್ನ ಪಾತೆರ ಬರಂದನ ಲೆಕ್ಕ ಹಿರಿಯರು ಕಾತೊಂದಿತ್ತೆರ ಅಂಡ ಅಂಚಿ ಧರ್ಮ ಸಂಸ್ಕೃತಿ ಈ ಮನ್ನಡು ವರಿಯೋಡು ಅಂಡ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಇನಿ ಬಾಲೆಗೊಂಜಿ ಪಣ್ಣಂಚಿತ್ತ ಪಾತೆರ ಕೇಂದ್ ಮೀರಂದೆ ಪೋಪೇರನ್ನ ಅಂಡ ಮೂಲಕೋರ್ನ ಚಿತ್ತ ಶಿಕ್ಷಕರೇ ಮುಲ್ತ ಸಂಸ್ಕೃತಿ ಕೋರ್ನ ಚಿತ್ತ ಪಾಠ ಇನಿ ಆಕಾಶದಾತಿ ಎತ್ತರ ಕಾಸು ಕೊರುನಂಡ ವಿದ್ಯೆ ಕೊರಪೇರು ಪನ್ನಗ ಕಾಸರ್ದು ಮಿಗಿಲಾದೆ ವಿದ್ಯಾರ್ದು ಮಿಗಿಲಾದೆ ಆ ಬಾಲೆ ಧರ್ಮ ಸಂಸ್ಕೃತಿಯನ್ನು ಕಲ್ಪೋಡು ಪನ್ಪಣೆ ಭಾವನೆಡೆ ಇನಿತ್ತ ದಿನ ಈ ಮನ್ನಡ ಆಪುನವೇ ಪ್ರೇರಣಾ ಭಜನೋಜ್ಜಯ ಅವೇ ಪ್ರೇರಣೋತ್ಸವ. ನನ್ನ 5 ನಿಮಿಷದ ಪೊರ್ತುಡು ಉದಿಪನದ ಲೇಸಿ ಅಂಗತ ಆಯ್ನೆ ಚಿತ್ತ ಈ ಪುಣ್ಯದ ಮಣ್ಣದೆ ಬರಿ ಪೊರ್ಲಾದು ಸಿಂಗಾರ ಆದೆ ಇನಿತ್ತ ದಿನ ನಮ್ಮ ಕನ್ನಡು ಬೊಕ್ಕರ ತೂವೋಡು ನನರ ತೂವೋಡು ಪನ್ಪಿಣ ಚಿತ್ತ ಅಜನೆ ತಾಳದ ಶಬ್ದ ಕಾರದ ಜಂಕಾರ ಪದತ್ತ ಭಜನೆದ ಒಟ್ಟು ಸಾಲೆಡು ಸಾಗುನವೇ ಪ್ರೇರಣಾ ಪ್ರೇರಣೋತ್ಸವ ಒಂದು ಪ್ರೇರಣಾ ಭಜನೋತ್ಸವ ಮೂಲಾಪುನವೇ ಕಮ್ಮಟೋಜ್ಜಯ. ಬತ್ತನ ಚಿತ್ನ ಜೋಕುಲು ಮಾತಿರ್ಲ ಸಾಲಾದು ಒಂತೊಡು ಎದುರು ಭಾಗದ ಬೋಲೆ ಮಂಡಲ ಪ್ರವೇಶದ ಪುರ್ತು ಕೈತಲ ಒಂದುಂಡು ದೂರೊಡಿತನ ಚಿತ್ತ ಅಕ್ಕನಕಲ್ ಪೂರ ಕೈತಲ ಬತ್ತದು ಅಂತೊಲೆ ಕೈತಲ್ಡು ತೂನಗ ಆ ಬಿಂಬ ಆ ಜೋತಕ್ಕ ಬಾರಿ ಖುಷಿ ಆಪುಡು ದೂರೋಡಿತ್ತನೆ ಚಿತ್ತ ಮಾತಿರ್ಲ ಕೈತಲ್ಗ ಬರಡು ಪನ್ಪಿಡೆ ಚಿತ್ತ ಭಾವನೆ ಎಟ್ಟೆಪ್ಪುನು ಸಂದೈತ ಮಲ್ತೊಂದುಲ್ಲೆ. ಇನಿ ನಮ್ಮ ಊರುಡು ನೇಮ ಕೋಲ ಅಂಕ ಆಯನ ಜಾತ್ರೆ ತೇರೆ ರಥ ಒಂದೇನು ಪೂರ ತೂದಿತ್ತು ನಂಡಲ ಅವಳು ದೈವಶಕ್ತಿ ಉಂಡು ಪನ್ಪಿನ ಚಿತ್ತ ನಂಬಿಕೆ ಆಂಡ ಈ ಮನ್ನಡೆ ದೇವರಿನ ಬೊಕ್ಕ ಭಕ್ತನ ಸಂಬಂಧನ ಉಂಜಿ ಮಲ್ಪುಣ ಚಿತ್ತ ಭಜಿಸು ಜಪಿಸು ನೆಲೆಸು ಪನ್ನಗ ಓಲು ಭಜನೆ ಉಂಡ ಅವಳು ವಿಭಜನೆ ಇಜ್ಜಿ ಪನ್ಪೇರಿ ಅಂಚಿ ಭಜನೆ ಒಟ್ಟಾಪುನ ಚಿತ್ತ ಪುರ್ತು ಮಂಡಲ ಪ್ರವೇಶದ ಪುರ್ತು ಮಾತಿರ್ಲ ಎದುರ ಕಂಬದ ಐತಾಯಿನ ಚಿತ್ತ ಬರಿ ಪೊರ್ಲುದ ಲಕದು ಉಂತಿನ ಚಿತ್ತ ತೋರಣದ ದಾರದ ಕೈತಲು ಬತ್ತದೆ ನಿಕಲ್ ಮಾತೆರ್ಲ ಉಂತೊಡು ಪಂದು ಬಿನ್ನಯ ಮಲ್ತೊಂದುಲ್ಲ ಮಲೆ ಮಾತೆರ್ಲ ಸಾಲಾದು ಉಂತುಲೆ ನಿಕಲ್ ಬರ್ಪುಡು ಚಿತ್ತ ಪೊರ್ಲುನು ಎಂಕಲ್ನ ಕಣ್ಣು ಕಾತೊಂದುಂಡು. ಭಕ್ತಿ ಗಾಯನದ ಪದ ಈ ಮನ್ನಡೆ ಬೊಲ್ಕಿರಿಯಾದ ಲಕ್ಕರ ಉಂಡು. ಈ ಮನ್ನಡೆ ಕಾತೊಂದ ಚಿತ್ತ ಬೊಳ್ಳಿಗುಡ್ಡೆದ ಉಳ್ಳೆ ಸೋಮನಾಥ ದೇವರನ ಅನುಗ್ರಹದ ಒಟ್ಟು ಬಲಟೆ ಇಡೀ ವರ್ಷ ಬೊಂಡದ ನೀರದ ಅಭಿಷೇಕ ಆದಿ ಪನ್ನಿಪಾತೆರ ಒರಿತದು ಕೊರ್ನ ಚಿತ್ತ ಪೇಟೆಡೆ ಅಜನೆ ಆದಿತ್ತು ನಂಡಲ ಗ್ರಾಮ ಗ್ರಾಮಡೆ ತನ್ನ ಸುತ್ತೊಳಿಕೆ ಆದಿ ಬೊಂಡದ ಅಭಿಷೇಕದ ಮಮಲ್ಲ ಪರ್ವ ಹನುಮಂತ ದೇವರನ ನೆರಳ ಭಾಗ ಕೈತಲ್ದ ಅಲಂಗಾರದ ಈಶ್ವರ ದೇವರನ ಪುಣ್ಯ ಮರ್ಗಿಲ ಭಾಗ ಈ ಮನ್ನಡ ಆಪುನವೆ ಇನಿ ಬರಿ ಪೊರ್ಲಾಯಿನ ಚಿತ್ತ ಭಜನಾ ಕೂಟಗೆ ಬತ್ತನ ಚಿತ್ತ ಮಾತ ತಂಡದಕ್ಕಲ್ಲ ಎದುರು ಸಾಲಾದು ಒಂದುದು ಮಂಡಲದ ಪ್ರವೇಶದ ಪುರ್ತುಡು ನಿಖಲ ಕೈತಲಾವುಡು ಪಂದನ ಪಿನ್ನೋತಿಗೆ ಸಂದೈತ ಮಲ್ತೊಂದುಲ್ಲ. ಆ ಟೀಮುದ ಭಜನೆ ತಕ್ಲೆ ಬಾರಿ ಪೊರ್ಲಾದು ಎಂಕಲು ಮನೆ ಪಾಡ್ದು ಕುಲ್ಲವನ ಚಿಂತ ವ್ಯವಸ್ಥೆಗೆ ಒಂಜಿ ಮರ್ಗಿಲ್ಡೆ ಉಂಡು. ಮಂಡಲ ಪ್ರವೇಶದ ಪೊರ್ತು ಮಧ್ಯ ಮಧ್ಯ ಅಡಿಯನ್ನ ಪುತ್ತುದ ಪಾತೆರದ ಮೆನ್ಕು ಆವೊಂದಿ ಪೊಡು ನಿಕಲ ಕೆಬಿಯಾರಕ್ಕೆ ಏನದೆ ಐನ ಮನಸ್ಸೆಡೆ ತೀತೆ ಅಂಗಲ್ತೆ ಮಲ್ಪುಡು ಚಿಂತ ಬಾರಿ ಪೊರ್ಲಾಯಿನ ಚಿಂತ ಪಾತೆರ ನಿರಂತರವಾದ ರಡ್ಡು ರಡ್ಡರೆ ಗಂಟೆ ಪೋಪುನವೆ ತೊಗೊತ್ತಾ ಬುಜಿ ಬೊಕ್ಕಲ ಭಜನೆನ ಮಲ್ಪುಲೆ ಪನ್ಪುಣ ಚಿಂತ ಆಸೆ ಪುಟ್ಟುನ ಚಿಂತ ಕಮರಿ ಇನಿ ಬೆದ್ರದ ಬಗಡೆ ಸುರೂತ ಸರ್ತಿ ಆವೊಂದಿಪ್ಪುನವೇ ಭಜನಾ ಕೂಟದ ಅಜನೆ ಇನಿಕ್ ನಮನ ಸನಾತನವಾಯಿನಿಚ್ಚಿನ ಸಂಸ್ಕೃತಿ ಎಂಗಳು ಪುಟ್ಟಿನೈಕ ಸಾರ್ಥಕ ಆಂಡೆ ಇಂಚಿತ್ತನ ಸಂಸ್ಕೃತಿ ನನ್ನ ಬದುಕ್ತಿದೆ ಬೊಕ್ಕೊರ ತಿಕ್ಕರ ಸಾಧ್ಯನ ಬದುಕು ಬೊಕ್ಕೊಂಜಿತ್ತು ನಂಡಲ ಎಂಕ ಧರ್ಮ ಸಂಸ್ಕೃತಿದ ಸನಾತನ ಸಂಸ್ಕೃತಿ ಹಿಂದೂ ಸಂಸ್ಕೃತಿ ಭಗವಂತ ಕೊರ್ಲಾ ಪಣದ ಅಂಗನುಗ್ರಹಿಸ ಚಿತ್ತ ಪುರ್ತು ಈ ಮನ್ನಡು ಅವರ ಉಂಡು ಬತ್ತನ ಚಿತ್ತ ಮಾತ ಭಜನ ತಂಡದಕ್ಲೆ ಎದುರು ಬಾಕಿಲಿಗೆ ಪೋದು ನಿಖಲ ಸಿಂಗಾರ ಅವಡು ಪನ್ಪಿಡ ಚಿತ್ತ ಭಿನ್ನಯನು ಸಂದಾಯಿತ ಮಲ್ತೊಂದುಲ್ಲ. ಓಂ ಶ್ರೀ ಪರಮಾತ್ಮನೆ ನಮಃ. ಶ್ರೀಮದ್ಭಗವದ್ಗೀತಾ ಅಥ ಪಂಚದಶೋಧ್ಯಾಯಃ. ಪುರುಷೋತ್ತಮಯೋಗಃ. ಶ್ರೀ ಭಗವಾನುವಾಚ. ಊರ್ಧ್ವಮೂಲಮಧಃ ಶಾಖಂ ಅಶ್ವತ್ಥಂ ಪ್ರಾಹುರವ್ಯಯಂ ಛಂದಾಂಸಿ ಯಸ್ಯ ಪರ್ಣಾನಿ ಯಸ್तं ವೇದ ಸ ವೇದವಿತ್. ಅಧಶ್ಚೋರ್ಧ್ವಂ ಪ್ರಸೃತಾಸ್ತಸ್ಯ ಶಾಖಾಃ ಗುಣಪ್ರವೃದ್ಧಾ ವಿಷಯಪ್ರವಾಲಾಃ ಅಧಶ್ಚ ಮೂಲಾನ್ಯನುಸಂತತಾನಿ ಕರ್ಮಾನುಬಂಧೀನಿ ಮನುಷ್ಯಲೋಕೆ ನ ರೂಪಮಸ್ಯೇಹ ತಥೋಪಲಭ್ಯತೆ ನಾಂತೋ ನ ಚಾದಿರ್ನ ಚ ಸಂಪ್ರತಿಷ್ಠಾ. ಅಶ್ವತ್ಥಮೇನಂ ಸುವಿರೂಢಮೂಲಂ ಅಸಂಗಶಸ್ತ್ರೇಣ ದೃಢೇನ ಛಿತ್ವಾ ತತಃ ಪದಂ ತತ್ಪರಿಮಾನಿತವ್ಯಂ ಯಸ್ಮಿನ್ ಗತಾ ನ ನಿವರ್ತಂತಿ ಭೂಯಃ ತಮೇವ ಚಾದ್ಯಂ ಪುರುಷಂ ಪ್ರಪದ್ಯೆ. ಯತಃ ಪ್ರವೃತ್ತಿಃ ಪ್ರಸೃತಾ ಪುರಾಣಿ ನಿರ್ಮಾನಮೋಹ ಜಿತಸಂಗದೋಷ ಆಧ್ಯಾತ್ಮನಿತ್ಯಾ ವಿನಿವೃತ್ತಕಾಮಾಃ ದ್ವಂದ್ವೈರ್ವಿಮುಕ್ತಃ ಸುಖದುಃಖಸಂಜ್ಞೈಃ ಗಚ್ಚಂತ್ಯಮೂಢಾ ಪದಮವ್ಯಯಂ ತತ್. ನ ತದ್ಭಾಸಯತೆ ಸೂರ್ಯೋ ನ ಶಶಾಂಕೋ ನ ಪಾವಕಃ ಯದ್ಗತ್ವಾ ನ ನಿವರ್ತಂತೆ ತದ್ಧಾಮ ಪರಮಂ ಮಮ. ಮಮೈವಾಂಶೋ ಜೀವಲೋಕೆ ಜೀವಭೂತಃ ಸನಾತನಃ. ಮನಃ यदवाप्नोति यच्चाप्युत्क्रामतीश्वरः गृहीत्वैतानि संयाति वायुर्गन्धानि वाशयात् श्रोत्रं चक्षुः स्पर्शनं च रसनं घ्राणमेव च अधिष्ठाय मनश्चायं विषयानुपसेवते उत्क्रामन्तं सितं वापि भुञ्जानं वा गुणान्वितं विमूढानानुपश्यन्ति पश्यन्ति ज्ञानचक्षुषः यतन्तो योगिनश्चैनं पश्यन्त्यात्मन्यवस्थितं यतन्तोऽप्यकृतात्मानो नैनं पश्यन्त चेतसः यथादित्यगतं तेजो जगद्भासयते किलं यश्चन्द्रमसि यच्चाग्नौ तत्तेजो विद्धि मामकं गामाविश्य च भूतानि धारयाम्यहमोजसा पुष्णामि चौषधिः सर्वाः सोमो भूत्वा रसात्मकः अहं वैश्वानरो भूत्वा प्राणिनां देहमाश्रितः प्राणापानसमायुक्तः पचाम्यन्नं चतुर्विधम् सर्वस्य चाहं हृदि सन्निविष्टो मत्तस्मृतिज्ञानमपोहनं च वेदैश्च सर्वैरहमेव वेद्यो वेदान्तकृद्वेदविदेव चाहं द्वामिमौ पुरुषौ लोके क्षरं चाक्षर एव च क्षरः सर्वाणि भूतानि कूटस्थोऽक्षर उच्यते उत्तमः पुरुषस्त्वन्यः परमात्मेत्युदाहृतः यो लोकत्रयमाविश्य बिभत्रव्यय ईश्वरः यस्माक्षरमतीतोऽहम् अक्षरादपि चोत्तमः अतोऽस्मि लोके वेदे च प्रतितः पुरुषोत्तमः यो मामेवमसम्मूढो जानाति पुरुषोत्तमम्. ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡ್ಲಕೆರೆತ ಮಾತಾ ಪ್ರಮುಖಿಯರ್ನಕ್ಲೆ ಎದುರು ಸಾಲಾದ ಬಲೆ ಮಾತೆರ್ಲ ಎದುರು ಬಲೆ. ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡ್ಲಕೆರೆತ ಈ ಬರವು ಸರವು ಕಲ್ಪಿಚೋಕ್ಲಿಗೆ ಮಲ್ಲ ನೇರಳಾದ ಒಂದುದು ತಾನು ಮರ ಅಣರಲ ತನ್ನ ನೇರಳ ಅಡಿಟ್ ಇತ್ತು ನಕ್ಲೆ ಅವು ಎನ್ನಕ್ಲೆ ಎನ್ನ ಜೋಕುಲು ಪನ್ಪಿಣಚಿದ್ದ ಆಸೆಡೆ ಅರಂಬುದು ಅಕ್ಲೇನೆ ಒಂಜಿ ಕೊಂಡಾಟ ಮಲ್ಪುಣಚಿದ್ದ ಮುದ್ದು ಮನಸ್ಸದ ಈ ಶಾಲೆದ ಮುಖ್ಯಸ್ಥೆರ್ನಕ್ಲೆ ಎದುರು ಚಾವಡಿದ ಬಾಕಿ ಐತಲ್ ಬರುಡು ಪನ್ಪಿಣಚಿದ್ದ ಭಿನ್ನಾದಿಕೆನೆ ಈ ಪೊರ್ತುಗಾನಗ ಸಂದೈತ ಮಲ್ತೊಂದುಲ್ಲೆ. ಪುರುಷೋತ್ತಮ ಯೋಗೋ ನಾಮ ಪಂಚದಶೋಧ್ಯಾಯಃ. ಹರಿಃ ಓಂ. ಓಂ ಶ್ರೀ ಕೃಷ್ಣಾರ್ಪಣಮಸ್ತು. ಹರೇ ರಾಮ ಹರೇ ರಾಮ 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 ಹರೇ ಹರೇ, ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ. ನಡು ಮಧ್ಯಡೆ ಕಂಗದ ಕೊಂಬು ಇತ್ತು ಅಂಡಲೆ ಕೈತಲ್ಡೆ ಸ್ವಾಮೀಜಿಲೆಗು ಒಂಜಿ ಬರಿ ಪೊರ್ಲೈನಿಚ್ಚದ ಮನೆ ಪಾಡ್ದೆ ಫಲತಾಂಬೂಲಿನ ದೀದೆ ತುಳಸಿದ ಹಾರದ ಆಯ್ತ ಆತಂಡೆ. ಮಧ್ಯ ಬಾಕಿಲಿಡೆ ತುಡರ ಅರ್ಲಾದ ಪಂಚನೇನೆತ್ತ ತಿಬುಲ್ತಿನ ಅಲ್ಲಾದೆ ಈ ಕೂಟಗೆ ಎಡ್ಡೆಪ್ಪುದ ಬುಲ್ಕಿರಣ ದಿಂಜಾವುನ ಚಿತ್ತ ಪೊರ್ತು ಈ ನಾಡುದ ಮನ್ನಡೆ ಅರಂಟರ ಉಂಡು. ಕೆಲವೇ ಪೊರ್ತುಡು ಅಂಟವುನ ಚಿತ್ತ ಮನಸ್ಸು ಒಟ್ಟಾಪುನ ಚಿತ್ತ ಪೊರ್ಲು ಈ ಮನ್ನಡೆ ಅವರ ಉಂಡು. ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರನೆಟ್ ಒಟ್ಟಟ್ಟಿಡೆ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡ್ಲೆಕೆರೆತ್ತ ಒಟ್ಟು ಬಲಟ್ಟೆ 100ನೇ ವರ್ಷದ ಮಹಾಪಜ್ಜೆ. ಬದುಕೊಂದು ಪೋಪುನ ಚಿತ್ತ ಸಾದಿಡೆ ದಿನ ವರ್ಷ ತಿಂಗಳು ಪೋನಗ ಅವು ಮಗುರೊಂದೇ ಪೋಪುಂಡು. ಅರೆಗಾಲ ಮರಿಗಾಲ ಬರ್ನಗ ಒಂಜಿ ವರ್ಷದ ಕಾಲ ತಿರುಗೊಂದು ಪೋನಗ ಇನಿ 100ನೇ ಕಾಲ ಸುರುಮಲ್ಪುಣಾಗ ಏರಿ ಇತ್ತೇರ ಅಂದು ಗೊತ್ತುಜ್ಜಿ. ಅಂಡ ಇನಿತ್ತ ದಿನ ಅಖಿಲ ಬಲ್ತನ ಚಿತ್ತ ಪುಣ್ಯದ ಫಲ ನಮಕ್ ನೆರಳಿದ ಲಕ ಆದೆ ನಮ್ಮನ್ನ ಪಜ ಮುಡೇರ್ದೆ ಕುಲ್ಲಾದೆ ಲಕ್ಕ ಮಗ ಉಂತುಲ ನಿಕ್ಕ ದೀತನ ಮನೆ ಪನ್ಪುಣ ಚಿನ್ನ ಆಯ್ತ ಈ ಮನ್ನಡ ಆತನೆ. 100ನೇ ವರ್ಷದ ಪಜ್ಜೆ ಈ ಮನ್ನಡ ಆಪುನವೇ ಸಂಭ್ರಮ. ನಮ್ಮ ಕಣ್ಣು ತೂಪುಣವೇ ನಮ್ಮ ಪುಣ್ಯಾತ್ಮೇರ ಪನ್ಪಣೆಚಿದ್ದ ಭಾವನೆ. ಪುಣ್ಯವಂತರೌದು ನಾವು ಪುಣ್ಯವಂತರು. ಮಾನ್ಯವಾಯಿತು ನಮ್ಮ ಬದುಕು ನಿಮ್ಮ ಕಾಲದಿ ಪನೊಂದು 100 ವರ್ಷದ ಪಜ್ಜದ ದಿನ ಇನಿ ಒಂಜೆ ಕುಬಲಡಿತ್ತ ಒಟ್ಟಾದೆ ಈ ಮನ್ನಡೆ ಐತಾಯಿನ ಚಿತ್ನ ಸಿಂಗಾರಡೆ ಜಟ್ಟಿಕಟ್ಟದ ಪಾಡನ ಚಿತ್ನ ಆ ಗೆರೆಟ್ಟು ಉಂತುದು ತಾಳತಬಳದ ಜಂಕಾರಡೆ ಪದೆತನಾದ ಈ ಮನ್ನಡೆ ಭಜನಾಮೃತವಾದೆ ಪ್ರೇರಣೋಜ್ಜಯದ ಬೊಲ್ಕಿರಿ ಈ ಮನ್ನಡೆ ಆವಣುಂಡು. ಕಲಶದ ಜಲಕ ಪ್ರೇರಣದ ಉಜ್ಜಯ ಪ್ರೇರಣೋತ್ಸವ ಪನ್ನಗ ಬೊಕ್ಕೋರಿಯಾಗಿ ಏನರ್ದು ಪ್ರೇರಣೆ ದಾದ ಅಂದ ಕೆಂಡ ಇಂಚಿತ್ತನ ಧರ್ಮ ಸಂಸ್ಕೃತಿನ ಪತೊಂದು ನಮ್ಮ ವಿದ್ಯೆಯನ್ನು ಬುಳೆಪಾನಂದಾಂಡ ವಿದ್ಯೆ ಎದುರುಡು ಪೋಪುಂಡು ಧರ್ಮ ನಮನೊಟ್ಟುಗು ತಿರುಗೊಂದು ಬರ್ಪುಡು ಇಜ್ಜಿನ್ನಾಂಡ ವಿದ್ಯೆದ ಬೆರಿಟ್ಟು ಧರ್ಮ ಇಜ್ಜಿನ್ನಾಂಡ ಅಧರ್ಮದ ಸಾಜಿ ತುಯ್ಯನ ಮಗ ಪನ್ಪಡಿಚಿದ್ದ ಕಾಲ ಈ ಮನ್ನಡೆ ತಿಕ್ಕರ ಬಲ್ಲಿ ಪನ್ಪಡಿಚಿದ್ದ ಅಂಗಲ್ತ ಎಜುಕೇಶನ್ ಸೇವಾಂಜಲಿ ಟ್ರಸ್ಟ್ ದಕಲ್ಲ ಇಣಿತ ದಿನ ಈ ಕನ್ನಡ ತುವಂದಿ ಪುನಗ ಭಗವಂತ ಧರ್ಮ ನೇಮ ಉಜ್ಜಯ ಆಲಯ ಆಯನ ಕೋಲ ನೇಮ ಜಾತ್ರೆ ಬಲಿ ಬಂದ್ರ ಒಂದಿನ ಪೂದ ತೂತ ಅಂಡ ಇಡೀ ಸಂಸ್ಕೃತಿ ಆನಗ ಭಜನ ಕೂಟಲ ಈತ ಸಿಂಗಾರಾದ ಐಸಿರಾದ ಮದ್ಮಲಾದ ತುತ್ತೈತ ಆದ ಮಲ್ಲಿಗೆ ಆದ ಜಲ್ಲಿ ಆದ ಈ ಮನ್ನಡ ಆವಡುಂದ ಅಂಡ ಅವು ಸಾಧ್ಯನ ಸಾಧ್ಯ ಪನ್ಪುಣ ಚಿತ್ನ ಜಿಟೆನು ಕಟ್ಟೊಂದು ಇನಿತ ದಿನ ಪ್ರೇರಣ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಈ ಮನ್ನಡೆ ಒಟ್ಟಾತಂಡಿ. ಇನಿ ಈ ಮನ್ನಿಗೆ ಒಟ್ಟು ಬಲನು ಕೊರ್ನಾರೆ ಶ್ರೀ ಮಾಮಾಯಿ ಭಜನಾ ಮಂಡಳಿ ಅಂಬೂರಿ ಬೊಳುವಾಯಿ ಬೊಕ್ಕ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ನೆತ್ತ ಒಟ್ಟಟ್ಟದ ನೆರಳ ಅಡಿಟೆ ಗೆರೆ ಪಾಡ್ದ ಲೆಕ್ಕನಗ ಎಂಗುಲು ಉಲ್ಲಾ ಪಣ್ಣದೆ ಅರಂಬುದು ಜೊತೆ ಆಯಿ ನಕಲೆ ಇನಿತ ದಿನ ಪ್ರೇರಣ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಜೋಕ್ಲೆನ ಪೊಪ್ಪ ಅಮ್ಮ ನಕಲೆ ಇನಿತ ದಿನ ಧನ್ಯತಾ ಭಾವನೆ ಈ ಮನ್ನಡೆ ಮೂಡವನ ಚಿತ್ತ ಪೊರ್ತು ದಾಯಿಂದ ಕೆಂಡ ಸಿಂಗಾರಾಯನ ಚಿತ್ತ ಮನ್ನಡೆ ಭಜನೆದ ಜಂಕಾರದ ಪರಿ ಇಲ್ಯ ಬಾಲೆಗ್ಲ ಪೊಪ್ಪಂಬನ ಪಾತೆರ ಕೇನುಜೆ ಆಯ ಆಯನಾತಿಗೆ ಇಪ್ಪು ಎಂದು ಪನ್ನಗ ಆ ಪಾತೆರನು ಕೇನುವೆ ಮಗ ಪಂಡದೆ ಭಜನಾಮೃತದ ಮೂಲಕವಾದ ಪ್ರೇರಣೋಜ್ಜಯನ ಮಲ್ತದೆ ಸಂಸ್ಕೃತಿದ ಸಾದಿ ಉಂದು ಮಗ ಪಂಡದ ತೆರಿಪಾಯಿನ ಚಿತ್ತ ಪ್ರೇರಣ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆದ ಈ ಒತ್ತಟ್ಟುಡ ಆಪುನ ಚಿತ್ತ ಈ ಭಜನಾ ಮಂಡಲಗೆ ಜೋಕ್ಲೆನ್ ಎದುಕೊಂಡ ಚಿತ್ತ ಪೊರ್ತು ಸಾರ ಚೀಟಿದ ನಂದನ ಪತೊಂದು ತುಳುನಾಡದ ಬೆಪ್ಪು ಬಾಸೆದ ಅದಿನಿರೆಳ್ಳೆ ಕಾಪುನ ಸೂರ್ಯಚಂದ್ರೆ ಭಾಮಬಾ ಕೆಳ್ಳೆ ತಿಮ್ಮಪ್ಪೆ ನಾಗಪ್ಪೆ ಅನ್ನಪ್ಪೆ ಇತದೆ ಕಾಲೆ ಕಾಲುಕಂಬ ದೇಹನೆ ದೇಗುಲ ತರಣೆ ಬಂಗಾರದ ಕಲಶ ಎಂದೆ ಮೂಚಿಕಣ್ಣ ಈಶ್ವರನ ತುಳಿತದೆ ಈ ಮಲ್ಲಿಗೆ ಮಿತ್ತದ್ದು ತೊಂಡ ಗಂಗೆ ನಡುತ್ತು ತೊಂಡ ಸರ್ಪೆ ಈಶ್ವರನ ಕಚ್ಚೆ ಅಮೃತವಾಯಿನಿ ಚಿತ್ತ ಮೂಚಿಕಣ್ಣ ಈಶ್ವರೇ ಸೋಮನಾಥ ದೇವರ ಆದೆ ಪುತ್ತಿಗೆದ ಅರಮನೆಡೆ ಬೊಲ್ಲಿಗುಡ್ಡದ ಈಶ್ವರ ಆದ ಮೆನ್ಕೊಂದಿದ್ದದೆ ಬ್ರಹ್ಮ ಕಲಸೌದ ಉಜ್ಜಯಡೆ ಸಂಪತ್ತಿಗೆ ಆದೆ ಈ ಮನ್ನಣೆ ಗಿರಿ ಕಟ್ಟದ ಕಾತನ ಚಿತ್ತ ಸೋಮನಾಥ ದೇವರನ ಅಂಗಿಲ್ತವಾಯಿನಿ ಚಿತ್ತ ಈ ಮನ್ನಡೆ ಎದುರೋ ಮರಿಗೆಲ್ಡೆ ಮದ್ಯೊಡು ನಂದನದ ನೀರ ತೊಟ್ಟಿಲನ್ನು ದೀದೆ ಅಲಂಗಾರದ ಈಶ್ವರ ಆದ ಕಾತನ ಚಿತ್ತ ಪುಣ್ಯ ಮರಿಗಿಲ್ಲದ ಬಾಕಿಲ್ಡೆ ಇಡೀ ವರ್ಷ ಬೊಂಡದ ನೀರಿದ ಅಭಿಷೇಕ ಆದಿ ಶನಿಯಾರ ಪನ್ನಗ ಅನಂತ ಪಂಡದೆ ರಡ್ಡು ಬೊಂಡ ಪಾಣನ್ ಅಂಡ ಪಂಡಿ ಪಾತ್ರನು ಒರಿತದ ಧರ್ಮನು ನೆಗಪಾಯಿ ನಿಚಿತ್ನ ಎತ್ತರದ ತಾನಮಾನದ ಬೆನ್ನಿಗೆ ಬುಳೆ ಕೊರ್ದು ಸಿಂಗಾರ ಆಯಿ ನಿಚಿತ್ನ ಬೆದ್ರದ ಮಣ್ಣದ ಸೋಮನಾಥ ದೇವೇರನ ಅದಿನಿರಲ್ಡ ಬಾಕಿಡಿ ಪುನಚಿತ ಸುರೂತ ಆಂಜನೇಯನ ಸ್ವರೂಪ ಆಯಿ ನಿಚಿತ್ನ ಬೆದ್ರದ ಆಂಜನೇಯಗೆ ಕಪಿಲ ಮೋಕ್ಷಗೆ ತರೆತಗ್ಗ ಒಂದು ಈ ಮನ್ನದ ದೈವಶಕ್ತಿ ದೇವೇರ ಶಕ್ತಿ ನಿಖಿಲ್ ಮಲ್ತನವು ಮಾತ್ರ ಎನ್ನ ದಾದೋಂಡು ಮಗ ಎಲ್ಲವನ್ನು ಕೊಡುವವನು ದೇವರು ಎಂದು ನುಡಿಯಬೇಕು, ಎಲ್ಲವನ್ನು ಮಾಡುವವನು ನಾನೇ ಎಂದು ದುಡಿಯಬೇಕು, ಕೊಟ್ಟದ್ದು ನೀನು ಮಾಡಿದ್ದು ನಾನು, ಭಗವಂತ ನನ್ನ ಫಲದಲ್ಲಿ ನಿನಗೆ ಕೊಟ್ಟಾಗ ನನ್ನ ಬದುಕು ಸಾರ್ಥಕತೆ, ನೀನು ಅದನ್ನು ಪಡೆದಾಗ ನನ್ನ ಬದುಕು ಪುಣ್ಯವಾದಂತೆ ಎನ್ನುವ ಭಾವನೆಯಲ್ಲಿ ಈ ಮನ್ನಡ ಆಯಿನ ಚಿತ್ನ ಇನಿತ್ತ ದಿನ ಭಜನ ಪ್ರೇರಣೋತ್ಸವ ಕೆಲವೇ ಪೊರ್ತುಡು ಆವರ ಉಂಡು. 4-4.5 ಗಂಟೆಗೆ ನಿಖಲು ಬತ್ತದು ತುತ್ತಾಯ್ತ ಆದು ಸಿಂಗಾರ ಆದೆ ಪಾಡಿನ ಚಿತ್ನ ಮನೆಟ್ಟು ಕುಲುದು ಸಿಂಗಾರ ಆದು ಕುಲ್ದರೆ ನನ್ನ ತೂವರ ಉಂಡು. ರಡ್ಡು ಗಂಟೆದ ಪೊರ್ತು ಮೂಲು ಮೆನ್ಕಾಟಿಕೆ ಆಪುನ ಪ್ರೇರಣೋತ್ಸವ ಅವು ಭಜನೋತ್ಸವ ಒಂದು ಭಜನ ಕಮ್ಮಟೋತ್ಸವ. ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ the ಪ್ರೇರಣ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆದ ಮಲ್ಲಸೀಮೆಡು ಒಲಗ ಎದ್ದು ಈ ಜೋಕ್ಲೇನೆ ಬಲಕೈಟ್ ದೆತ್ತ ಕೈಟ್ ಪತ್ತದೆ ಬೆರಿಮುಲ್ಲುದ ಪಿರಾಡ್ದು ಉಂತುದು ಎದುರು ಪೋಲ ಮಗ ನಿನ್ನೊಟ್ಟಿಗೆ ಯಾನು ಉಲ್ಲೆ ಪಂಡದೆ ಶಪಥ ಪಾಡ್ದು ಆ ಬಾಲೆಗೆ ಅಮೃತದ ಕಷಾಯ ಕೊಡ್ದು ವಿದ್ಯಾಕಾಶದ ಬರವನು ನೀರುದ ಲೆಕ್ಕ ಪರಪಾಯಿ ನೆಚಿತ್ನ ಮುಲ್ತ ಗುರುಕುಲ್ನಕಲ್ ಮಾತಿರ್ಲ ಎದುರೋ ಸೀಮೆಡು ಉಂತುದು ಇನಿ ಆಪುನ ಚಿತ್ನ ಪ್ರೇರಣು ಜಯಗೆ ನಿಖಲ್ ಮಾತಿರ್ಲ ಎಡ್ಡು ಬೆರಿಬಲ ಕುರುಡು ಪನ್ಪೆ ನೆಚ್ಚಿದ್ದ ಬಿನ್ನಾದಿಗೆ ದೂರದ ದೂರದ ಬಾಗರ್ದ ಬತ್ತ ನೆಚ್ಚಿದ ಮಾತ ಭಜನ ಮಂಡಲ್ನಕ್ಲೇನೆ ಎದುಕೊರೊಂದುಲ್ಲ ಏರಂಡಲ ಪುದರ್ನು ಕೊರ್ರ ಬಾಕಿ ಇತ್ತು ಅಂಡ ಐನಾತ್ ಬೇಗ ಬತ್ತದ ನಿಖಲ್ ಪುದರ್ನು ಕೊರಡು ಪನ್ಪಿನ ಚಿತ್ನ ಬಿನ್ನಾದಿಕೆದ ಓಲೇನು ಸಂದೈತ ಮಲ್ತೊಂದುಲ್ಲ. ಇನಿತ್ತ ದಿನ ಪಾಲನ್ನು ಪಡೆಯಿನಕ್ಲೆ Mamayi Kunitha Bhajana Mandali Ambulu Beluvai, Dharmashri Kunitha Bhajana Mandali Beluvai, Brahmashri Narayanaguru Kunitha Bhajana Mandali Kadandale, Shri Malingeshwara Bhajana Mandali Arjunapura Shirtadi, Malingeshwara Mahila Bhajana Mandali Arjunapura Shirtadi, Brahma Bhajana Mandali Jogottu Valpadi, Adishakti Bhajana Mandali Marodi, Adishakti Mahila Bhajana Mandali Marodi, Panchalingeshwara Bhajana Mandali Kashipatna, Manikantha Bhajana Mandali Savya, Suryanarayana Bhajana Mandali Naravi, Manjushri Bhajana Mandali Kutlur, Sharada Bhajana Mandali Nellingeri, Balamanikantha Bhajana Mandali Peradi, Brahmari Bhajana Mandali Hosmaru, Durga Parameshwari Kunitha Bhajana Mandali Shri Kshetra Iruvailu, Shri Gajanana Bhajana Mandali Ontikatte, Shri Satyanarayana Bhajana Mandali Bogrugudde Mudra, Kalikamba Bhajana Mandali Uliya, Shri Guru Raghavendra Bhajana Mandali Chittimar Puttige, Satyanarayana Bhajana Mandali Poopadikallu Iruvailu, Shanishwara Bhajana Mandali Aliyur, Malingeshwara Bhajana Mandali Dailabettu Kallamundkur, Mooru Kaveri Bhajana Mandali Kinnigoli, Om Guru Bhajana Mandali Mulki, Shri Guru Raghavendra Bhajana Mandali Bannadka, Guru Raghavendra Mahila Kunitha Bhajana Mandali Bannadka, Parashurama Bhajana Mandali Borgudde, Kumbhakantini Bhajana Mandali Acharikatte Padumarnadu, Acharikatte Padumarnadu, Shri Mamayi Seva Bhajana Mandali Kotebagilu Bedra, Omkara Kunitha Bhajana Mandali Mantradi, Yaksha Bhajana Mandali Kadandale, Kanteshwara Bhajana Mandali Shri Kshetra Kantavara, Shri Jai Bhavani Kunitha Bhajana Mandali Murur Marur, Iruvailu Shri Durga Parameshwari Bhajana Mandali Shri Kshetra Iruvailu, Seva Bharati Kunitha Bhajana Mandali Sacharipete Mundkur, Shri Mookambika Kunitha Bhajana Mandali Kariyanangadi Boluvai, Shri Itala Somanatheshwara Bhajana Mandali Taragudde, Mamayi Kunitha Bhajana Mandali Keplaje, Shri Ayyappa Bhajana Mandali Alandadi Nidyodi, Mamayi Bhajana Mandali Bangerapadavu Nidyodi, Prerana Bhajana Tanda Kadalakere Bedra, Mamayi Bhajana Mandali Padyaru Anegudde, Mamayi Bhajana Mandali Kalasabailu, Satyasaramani Bhajana Mandali Kariyakallu Karkala, Vishwakarma Bhajana Mandali Bajape, Dharmashastra Bhajana Mandali Handel Kapikad, Shri Devi Prasaditha Kunitha Bhajana Mandali Girigere Kateel. ಈ ಪೊರ್ತುಗಾನಗ ಸುರುಕು ತೂಲೆ ಬತ್ತಿನ ಕೂಡ್ಲೆ hello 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 ಚೆಂಡೆ ದಕ್ಕಲು ಬತ್ತಿನ ಕೂಡ್ಲೆ ಮರ್ಕಿಲ ಬಾಸೆಯನ್ನು ದಾಟೊಂದು ನಿಕಲೆ ಬರಿ ಬಾಕಿಲ್ಡ್ ಬರೋಡು ಬರೀಟ್ ಬರೋಡು ಐತ ಬೆರಿಕ ಬರ್ಪುಣನೆ ಮುಲ್ತ ಧರ್ಮಾತ್ಮೇರೆ ಧರ್ಮ ಮನ್ನಡೆ ಧರ್ಮ ಸಂಸ್ಕೃತಿದ ಬೀಜನು ಬಿತ್ತದೆ ಇನಿತ್ತ ದಿನ ಅವು ಮುಗುಲರಿತ ಲೆಕ್ಕ ಆದೆ ಇನಿತ್ತ ದಿನ ಬೈತುಂಡ ಪನ್ನಗ ಒಂಜಾರಿ ತೂಂಡಲ ನುಪ್ಪು ಬೈತುಂಡ ಪನ್ನಿ ಲೆಕ್ಕ ಮುಲ್ತ ಗುರುಕುಲ್ನಕಲ ಟ್ರಸ್ಟ್ ದಕಲ ಮಾತಿರ್ಲ ಒಟ್ಟಾದ ಬಲ್ಪೇರೆ ಐತ ಬೆರಿಕ ಬರ್ಪುಣನೆ ಪೂಪಾಡ್ದು ಸಿಂಗಾರ ಆದೆ ನಿಕ್ಲೆನ ಅಮೃತ ಮಲ್ತದೆ ಕಲಶದ ಅಭಿಷೇಕ ಮಲ್ತದೆ ಪೂತ್ತ ಸಿಂಗಾರಡಿ ಜಲ್ಲಿನ ಮುಡೆದೆ ನಿಕ್ಲೆನ ಅಮೃತದ ಅಭಿಷೇಕ ಮಲ್ತದೆ ಭಕ್ತ ಜನಮಂದೇನೆ ಎದುಕೊಂಡಂಚಿದ್ದ ಪೊರ್ಲಕಟ್ಟೆ ಈ ಮನ್ನಡ ಆಪುನವೇ ಮಂಡಲ ಪ್ರವೇಶ. ಈ ಪೊರ್ತುಗಾನಗ ಚೆಂಡೆದ ಪೆಟ್ಟಿನೆ ನಾದದ ಸ್ವರಟ್ಟೆ ಜೇಂಕಾರಿಕೆ ಮಲ್ತದೆ ಲೈಟ್ ಡಿಲೆ ಕೊಡ್ಲಿಕ್ಕೆ ಚೂರು light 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 hello ಇನ್ನಿತ್ತ ದಿನತ ಅದ್ಭುತವಾಯಿನ ಸೌಂಡ್ ಸುಲ ವ್ಯವಸ್ಥೆ ಆತಂಡಿ ಮುಲ್ತ ಮಾತ ಸಮಿತಿ ದಕ್ಲಿ ಅನೇಕ ಅನೇಕ ಮಂಡಲ ಪ್ರವೇಶದ ಪೊರ್ತು ಹೊರ ಮಾತಿರಲ ಲಕ್ಕದುಂತುಲೆ ಭಕ್ತಿ ಭಜನೆದ ಪೊರ್ತುಡು ಕೈತಳ್ಳಿತ್ತನೆ ಚೆಂದ ಜೋಕುಲ್ ಪೂರ ಬೇತ ಜೋಕುಲ್ ಪೂರ ಸಾಲಾದುಂತುಲೆ ಬೊಕ್ಕದಕ್ಕಲ್ ಪೂರ ಅಕ್ಕ ಅಂಚಿದ ತೀರ್ಥದ ಮರ್ಗಿಲ್ಡೆ ಉಂತೋಲಿ ನಿಕಲ್ ಒಟ್ಟಾದ ಉಂತುಲೆ ಈ ಪೊರ್ತುಗಾನಗ ಮಂಡಲ ಪ್ರವೇಶ. ಭಕ್ತಿ ಅಚನೆದ ಧರ್ಮನಾಡು ತಿರಿಪತ್ತನ ಚಿತ್ನ ಬೆದ್ರದ ಸಿಂಗಾರದ ಬೂಡು ಅಂದು ಪನ್ನಗ ಕಾತೊನ್ನ ಚಿತ್ನ ಶಕ್ತಿ ಈ ಪೊರ್ತುಗಾನಗೆ ಎದುಕೊನ್ನ ಚಿತ್ನ ಪರ್ವ. ಕನ್ನಡ ಕಾಪುಂಡು ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲಾ ಕಂಡಕೆರಟ್ಟೆ ನೂತನ ವರ್ಷದ ಪಚ್ಚೆ. ನೆಗೆತುದು ತೋಜನ ಚಿನ್ನ ಧರ್ಮ ಸಂಸ್ಕೃತಿ ಪ್ರತಿಯೊಂದು ಭಜನ ಮಂಡಳಿ ತಕ್ಕಲ್ಲ ಭಕ್ತಿ ಶ್ರದ್ಧೆಡೆ ಇಲ್ಲಡೆ ಚಪ್ಪೆದ ನೀರನಿ ಎದೆ ದೇವರಿಗೆ ಬೊಲ್ಪು ಪಾಡ್ದ ನಂದೊಳಿಕೆ ಮಲ್ತದೆ ಅಲ್ತಿರ್ದು ಇಡೆ ಮುಟ್ಟಲ ಕಾರಿಗೆ ಚಪ್ಪಲನ ಪಾಡಂದೆ ಧರ್ಮ ಸಂಸ್ಕೃತಿದ ಮಣ್ಣಿಗೆ ಬರಿ ಪೊರ್ಲಾದ ಸಿಂಗಾರ ಮಲ್ತದೆ ಪೊಪ್ಪ ಅಮ್ಮ ನಕಲೆ ಇಲ್ಲದ ಹಿರಿಯರ ನಕಲ ಪಾದನು ಪತ್ತದ ಆಶೀರ್ವಾದ ಕೇಂದ್ರ ಧರ್ಮ ಸಂಸ್ಕೃತಿಯ ನೆಚ್ಚಿದ ಈ ಮಣ್ಣಿಗೆ ಇಂಥ ದಿನ ಸಾವಿರ ಜೋಕುಲು ಬರ್ಪಣ ಚಿತ್ತ ಪೊರ್ತು ಒಂದು ದಾಖಲೆ ಮಟ್ಟಡೆ ಬೆದ್ರಸಿ ಮೇಡೆ ಒಂದು ಇತಿಹಾಸದ ಪೊಲಿನಿ ಹೆಚ್ಚಾಯಿನ ಚಿತ್ತ ಮಮಲ್ಲಲೇಸಿ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಬುಕ್ಕ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಟ್ಟಕೆರೆ ಬೆದ್ರದ ಒಟ್ಟು ಬಲಟ್ಟ ಆಪುನವೇ ಭಜನಾ ಪ್ರೇರಣೋತ್ಸವ. ದೈದ್ಯದಿ ಜೋಕುಲು ಕ್ಯಾಪ್ ಕೊರೊಡ್ಚಿ ನಿಕಲ್ ಸಾಲ ಇನ್ನೆಂದು ಸಾಲ ತಪ್ಪೊಡ್ಚಿ ನಿಕ್ಲೇನ ಸಾವಿರ ಕಣ್ಣು ತುವಲ್ದಿಪ್ಪುನು ನಿಕಲ್ ಒಂಜಿ ಕಣ್ಣು ತುಯ್ಯರ್ ಬಂಡ ಸಾವಿರ ಸಾವಿರ ಕಣ್ಣು ನಿಕಲ್ ಅಂಚಿ ತಿರುಗದಿಪ್ಪುನು ಸಾಲಾದ ಬಲೆ. ಇರ್ಲು ಪಗೆಲೆ ತನ್ನ ಸೇವೆಯನ್ನು ಕೊರದು ಬೆಗರನ್ನು ಜಪಡಾದೆ ಸೂರ್ಯ ದೇವರಿಗೆ ಕೈನು ಮುಗಿದೆ ದೇವರೇ ಬರ್ಸನ ಅಂಚಿ ಇಂಚಿ ತಟ್ಟಪಾರಾದ ಈ ಮಣ್ಣುಗ ಬೊಲ್ಕಿರಲು ಕೊರಲಾ ಪಣ್ಣದ ನಟ್ಟನಗ ಏಪ ಮುಲ್ತ ಬೇಲೆನು ಸುರು ಮಲ್ಪುರ ಅಂತರ್ದೊಕ್ಕ ಬೊಲ್ಕಿರಿತ ಚಾವಡಿನ ಕೊರ್ದು ಇತ್ತ ಅನಗಲ ಬಾನುಡು ತೆಲ್ಲಿ ಮಲ್ತದ ಕಾಪುನಚ್ಚಿದ ಸೂರ್ಯ ದೇವರೇ ಬಾನದೇವರನ ಆಶೀರ್ವಾದದ ಅರಿತಲ್ಪುದ ಅಡಿಬೊಲ್ಪುಡು ಚಂದ್ರನ ಮುಗುಲಾಯಿನ ಚಿತ್ತ ತೆಲಿಕೆದ ನಡುಮಧ್ಯದ ಆಪುನವೇ ಭಜನಾ ಪ್ರೇರಣೋತ್ಸವ. ಎದುರ ಬಾಕಿಲ್ಡ್ ಚಂಡೆ ಐತ ಪಿರವುಡು ಸೇವೆ ಕೊರ್ನಚಿತ್ತ ಧರ್ಮಾತ್ಮೇರೆ ಐತ ಬೆರಿಕೆ ಶಾಲೆಗೆ ಪೋಪುನಚಿತ್ತ ಪೊರ್ತುಡು ಭಜನೆ ಪನ್ಪುನಚಿತ್ತ ಅರಂಬುದು ಪನ್ಪುನಚಿತ್ತ ಭಾವನೆದ ಆ ಪರಿಣೆ ಭಜನೆದ ಮೂಲಕವಾದ ಪರಡಾದೆ ಇನಿತ ದಿನ ಈ ಮನ್ನಡೆ ಭಜನೆದ ಬೆಗರ ಸೆಲೆತ ಬೆಗರ ಜಪುಡಾದೆ ಭಕ್ತಿದ ತುದರಿನ ಅರ್ಲಾವುನ ಚಿತ್ತ ಮಾತ ಭಜನಾ ತಂಡದ ಕ್ಲೇನೆ ಬೊಕ್ಕೋರ ಇದು ಕೊರೊಂದುಲ್ಲ. ನಡುಮಧ್ಯಗೂ ಬರ್ಪುಣ ಚಿತ್ತ ಪೊರ್ತು ಮಧ್ಯಪಾಟಿಯಲ್ಲಿ ಸಿಂಗಾರಾಯನ ಚಿತ್ತ ಕೇಸರಿ ತನ್ನ ಬಾಣದಂಚಿ ಅಂಚಿ ಇಂಚಿ ಕಾಲಿಡರಾಣಗ ಮೋನೆ ತಿಂಜಿನ ಚಿತ್ತ ಐಸಿರದ ಬಾಲಚೊಕ್ಕುಲು ಈ ಮಂಡಲದ ಕೈತಾಲಿಗೆ ಬರ್ಪುಣ ಚಿತ್ತ ಪೊರ್ಲಗಳಿಗೆ ಭಜನ ತಂಡದ ಗುರುಕುಲಗಳ ಮಧ್ಯ ಸಾಲಡೆ ಬರಿ ಪೊರ್ಲಾದ ಬಂದದು ಉಂಟು ಬೇರೆ ಮಾತ ಗಣ್ಯಮಾನ್ಯ ಬಿನ್ನೆರ್ನಕ್ಲಿ ಆಶೀರ್ವಾದದ ತರಣಿ ಜೋಕುಲ್ನ ಮಿಂದೆ ಅಂಟಾ ಬೇರೆ ನೆತ್ತ ಒಟ್ಟಿಗೆ ಜೋಕುಲು ಸಾಲಾದೆ ಸುತ್ತ ಸುತ್ತ ಅದು ಬತ್ತದೆ ಒಟ್ಟು ಐಸಿರಾದ ಉಂಟು ಜೋಡಿ ನಂದಳಿಕೆ ಆಪುನ ಪೊರ್ತು ಈ ಮನ್ನಡೆ ಆವರ ಉಂಟು. ಜೋಕುಲು ಸಾಲಾದ ಬಲೆ ಹೇಮಲ್ತದೆ ಸಾಲಾದ ಬಲೆ ಮೂಜಿ ಮೂಜಿ ಜನತ್ತ ಸಾಲ ಇತ್ತು ಗಂಡ ಐನು ತಡಮೆ ದಾಂಟಡೆ ಆ ತಡಮೆನೆ ದಾಂಟಡೆ ಆ ಸಾಲಾದ ಉಂತುಲೆ ನೃತ್ಯ ಪಾಡುವ ಚಿನ್ನ ಕಾರೆ ಅವು ದೇವೇರ್ನ ಕಾರೆ ಅಂತ ಪನ್ಪ. ಒಂಜಿ ಕಾರಿಗೆ ಬೊಕ್ಕ ಪಂತಾರನ ತಾಗಂದೆ ಅವು ಅಮೃತಮಯ ಚಿನ್ನ ಕಲಸ ಅವು ಸುತ್ತಿಗೆ ಪನ್ಪುನ ಚಿನ್ನ ಭಾವನೆಡೆ ನಿಕಲ್ ಮಾತೆರ್ನ ಒಟ್ಟಾವುಡು ಈ ದಿನ ಭಜನ ಪ್ರೇರಣೋತ್ಸವದ ಸಾಲಿಗೆ ಮನ್ನಡೆ ಹೊಲ್ಕಿರಾವಣ ಉಂಟು. ಸುರೂತ ಎಸಲು ಜೋಡಿಯನ ಆತನೆ ಮಡೆಲ ಮುಡಿಯದೆ ತಟ್ಟೆ ಕಟ್ಟಿದೆ ಸಿಂಗಾರ ಆದೆ ಸುರೂತ ಎಸಲು ಜೋಡಿಯನ ಆಡೆ ನೆತ್ತ ಪಿರಾಡ್ದು ರಟ್ಟನೆ ಸಾಲೆ ಜೋಡಿಯನ ಆಪುಡು ನೆತ್ತ ಬರಿಬಾಕಿಲ್ದು ಮೂಜನೆ ಸಾಲು ಜೋಡಿಯನ ಆಪುಡು ನೆತ್ತ ಬರಿಬಾಕಿಲ್ದು ನಾಲ್ನೇ ಸಾಲು ಜೋಡಿಯನ ಆಪುಡು ದಾದ ಧರ್ಮ ಗುರುಕುಲ ಶಿಕ್ಷಣ ಗುರುಕುಲ ಚಿಂತ ಭಜನ ಗುರುಕುಲ ಉಲ್ಲೇರ ಅಕಲ್ ಪನ್ನಂಚಿತ್ತ ಪಾತೆರುಡು ಅಂಚಿ ಇಂಚಿ ಮಜ ತಟ್ಟದ ಪಾರ ಬಂದೆ ಅಕಲ್ನ ಪಾತೆರ ಕೇಂದ್ರ ನಿಕಲೆ ಸಿಂಗಾರ ಆದೆ ಈ ಮನ್ನ ಬಾಕಿಲ್ಡೆ ಈ ಖಂಡದ ಪುರು ಸಿಂಗಾರಡ್ ನಿಕಲೆ ಬರಿಮಣ್ಣದ ಲೇಪನದ ಅಂಗಾರ ಆಯನೆಚ್ಚದ ಸಿಂಗಾರದ ಲೆಕ್ಕ ನೀರಾಜ ಆಯನೆಚ್ಚದ ಖಂಡದ ಸಿಂಗಾರದ ಮಣ್ಣದ ಬಾವೆದ ಆ ಲೆಕ್ಕ ನಿಕಲ್ ಮಾತ್ರಲ್ಲ ಈ ಮಣ್ಣದ ಎದುರು ಉಂತೋಡು ಪನ್ಪನೆಚ್ಚದ ಭಿನ್ನಾದಿಗದ ಓಲೇನ ಸಂದೈತ ಮಲ್ತೊಂದುಲ್ಲ. ಜೋಕುಲು ಸಾಲ ಬಂದುಲ್ಲೇರೆ ಸಾಲು ಜೋಡಿಯನೆ ಜೋಡಿಗೆ ಅವೊಂದುಂಡು ಜೋಡು ಕೈತ ನಂದನ ಈ ಮನ್ನಡ ಸಿಂಗಾರ ಆದೆ ಒಂಜೈಕ ಒಂಜಿ ಒಂಜೈಕ ಒಂಜಿ ಒಂಜೈಕ ಒಂಜಿ ಕೂಡುದು ಅವು ಕೂಡು ಕುಕ್ಕಿ ಮದ ಈ ಕುರ್ಕಿಲದ ಲೆಕ್ಕ ಈ ಮನ್ನಡ ಬೆಳಗುಣು ಸಿಂಗಾರ ಏನಿಚ್ಚತ್ನ ಕುರ್ಕಿಲೆ ಇನಿತ್ತ ದಿನ ಭಜನೆದ ಕುರ್ಕಿಲ ಆದೆ ಈ ಮನ್ನಡ ಪರಡುಂಡು. ಭಕ್ತಿದ ನಿನೆ ಬಂಧನದ ಬಿಳೆ ಭಜನೆದ ಓಲೆ ಸಿಂಗಾರದ ಮದಿ ಭಕ್ತಿದ ಸಿಂಗಾರ ಸಿಂಗಾರದ ಭಕ್ತಿಗೆ ಭಕ್ತಿದ ಭಜನೆದ ಪಜ್ಜೆ ಪಜ್ಜೆದ ಆನಂದನಗೆ ಸಿಂಗಾರದ ಜೋತಕ ಅವೇ ಭಜನಾ ಪ್ರೇರಣೋತ್ಸವ. ಜೋಕುಲು ಒಂಜಿಕೆಯಲ್ಲಿ ಇಲ್ಲೇ ಜೋಕುಲು ಇತ್ತರ್ಲಂಡ ಎದುರು ಬಲೆ ಇಲ್ಲೇ ಜೋಕುಲು ಇಲ್ಲೇ ಜೋಕುಲು ಪೂರ ಎದುರು ಬಲೆ ಲೈನ್ಡ್ ಬಲೆ ಇಲ್ಲೇ ಜೋಕುಲು ಮಾತ್ರ ಸುರೂಕು ಎದುರು ಬಲೆ ಲೈನ್ ಆದು ಉಂತುಲೆ ಇಲ್ಲೇ ಜೋಕುಲು ಸುರೂಕು ಬಲೆ ಬಲೆ ಇಲ್ಲೇ ಜೋಕುಲು ಸುರೂಕು ಬಲೆ ಬಾಲೆ ಜೋಕುಲು ಅಂಬೆಗಾಲನೆ ದೀದೆ ಹಲೋ ಅಂಬೆಗಾಲನೆ ದೀದೆ ಬೊಕ್ಕಲ ಶಾರ್ಪ್ ಪೂಪುಣಂದನ್ನ ಹಲೋ ಹಲೋ ಇಲ್ಲೇ ಜೋಕುಲು ಎದುರಾದ ಬಲೆ ಇಲ್ಲೇ ಜೋಕುಲು ಸುರುಕು ಇಲ್ಲೇ ಜೋಕುಲು ಬಲೆ ಹಲೋ ಭಜನಾ ಮಂಡಲದ ಮಂಡಲೋತ್ಸವದ ಪಜ್ಜೆ ಇನ್ನು ಆಪುನವೇ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರದ ಒತ್ತಟ್ಟೆ ಈ ಮನ್ನದ ಸಿಂಗಾರ, ಈ ಮನ್ನಡ ಆಪುನವೇ ಪ್ರೇರಣೋತ್ಸವದ ಭಜನೆ. ಜೋಕುಲು ಎದುರಾದ ಉಂತುಲೆ, ಸುರೂಕು ಜೋಕುಲು ಬಲೆ, ಐತ ಬೆರಿಕ ಮಲ್ಲ ಜೋಕುಲು ಸಾಲಾದು ಉಂತುಲೆ. ಹಲ್ ಹಲ್ ಇಲ್ಲೇ ಜೋಕುಲ್ ಬಲೆ, ಇಲ್ಲೇ ಜೋಕುಲು ನಿಖಲ್ ಬಲೆ, ಇಲ್ಲೇ ಜೋಕುಲ್ ಪೂರ ಎದುರು ಬಲೆ, ಇಲ್ಲೇ ಜೋಕುಲ್ ಬಲೆ. ಭಕ್ತಿ ಭಜನೆದ ಎಸಲೆ, ತಾಲ ತಬಲದ ಜಿಂಕಾರ, ಈ ಮನ್ನಡ ಆಪುನವೇ ಭಜನಾಮೃತ. ಭಜನೆದ ಪರ್ವಕಾಲ ಈ ಮನ್ನಡೆ ಚಂದ್ರನ ಬೊಳ್ಕಿರೆ ತಲಕೆ ಮೆನ್ಕುನ ಚಿತ್ತ ಪೊರ್ತು, ಕೆಲವೇ ಪೊರ್ತುಡ ಆಪುನು ಮಿರಿ ಮಿರಿ ಮೆನ್ಕುನ ಬೆನ್ಕು ಬಲ್ಪುದ ತನ್ಪುಡು, ಸಿರಿ ಸಿಂಗಾರದ ಕೇಸರಿ ಮಯವ ಆಯ್ನಿಚಿತ್ನ ಈ ಮನ್ನಡೆ. ಮನ್ನದ ನಂದೋಳಿಕೆನ ಕಟ್ಟದ ಕಂಡದ ಅಲಂಕಾರದ ಸಿಂಗಾರ ಈ ಮನ್ನಡೆ ಜೋತಕವಾದ ಪರಿ ಪರಿಯಾದ ನಮನ ಸೇರೊಂದು ಬರ್ಪುಂಡು. ಕೆಲವೇ ಪೊರ್ತುಡ ಆಪುನವು ಭಜನಾಮೃತ ಅವು ಪ್ರೇರಣೋಜ್ಜಯ. ಸಂದೇ ಸರ್ ಒಂತೆ ಜೋಕುಲು ಎದುರುಡುಲ್ಲೇರಂದು ಅಕ್ಲು ಪಿರಾಡ್ದು ಬತ್ತ ನೆಡ್ಡೆ. ನಿಖಲು ಲೈನ್ ಉಂತುಲೆ ಜೋಕುಲು, ಲೈನ್ ಲೈನ್ ಉಂತುಲೆ, ಲೈನ್ the ಮಿತ್ತು ಉಂತುಲೆ, ಲೈನ್ ಉಂತುಲೆ ಅನ್ನ ಲೈನ್ಗೆ ಬಲೆ, ಲೈನ್ಗೆ ಬಲೆ, ಲೈನ್ ಲೈನ್ ನಿಕ್ಲೆ ಗ್ಯಾಪ್ ಕೊರ್ಲೆ, ನಿಕ್ಲೆ ಏತ ನಲ್ಪರ ಜಾಗ ಬೋಡು ಆತಕ್ಕೆ ಗ್ಯಾಪ್ ಕೊರ್ಲೆ. ನಿಖಲ್ ಲೈನ್ ಉಂತುಲೆ, line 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 ಉಂತುಲೆ, line ನಿಕ್ಲೆ gap gap board ಆತ್ ಕೊರ್ಲೆ, ಲೈನ್ the ಮಧ್ಯೋಡತ್ತ line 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 track line, ಆ line white line ಉಂಡತ, white line ಐತ ಮಿತ್ತು ಉಂತುಲೆ. ನಿಕ್ಲೆಗೆ ಏತ್ ಬೋರ್ಡ್ ಗ್ಯಾಪ್ ಆತ್ ಗ್ಯಾಪ್ ಕೊರೋಲ್ನೆ, ವೈಟ್ ಲೈನ್ ಉಂತುಲೆ. ಒಂಜಿ ವೇಳೆ ನಿಕ್ಲೆ ಕೈತಲು ಉಂತ್ಯಾರನಂಡ ನಲಿಪರ ಕಷ್ಟ ಆವು, ಪದ ಜೋಡಣೆ ಆನಗ ನಿಕ್ಲೆಗೆ ಕಾರದ ಚಲನ ವಲನಗ ಕಷ್ಟ ಆವು, ಬೋಡಿತನಾತ್ ಜಾಗದೆ ತೊಲ್ನೆ. ಲೈನ್ಗೆ ಬಲೇಕ, line line white line line ಉಂತುಲೆ. ಜೋಕುಲು ಸರಿಯಾದ ಕೆಬಿಟ್ಟಿಕೆಲ್ಲೆ ಬೇತ ಊಯ್ತ್ಲ ನಿಕ್ಲೆ ಅಜನೆ ಕೊರೊಡ್ಚಿ, ವೈಟ್ ಲೈನ್ ಉಂತುಲೆ. ನಿಕ್ಲೆಗೆ ಏತ್ gap board gap ತೂವಲ್ನೆ, line straight ಮಲ್ಪಲೆ, line straight ಗುರುಕುಲ್ ನಕಲು ಬರ್ತದೆ, ಲೈನ್ ಸ್ಟ್ರೈಟ್ ಮಲ್ತು ಕೊರ್ಪೇರು. ಜೋಕುಲೆ ನಿಕಲ ಕೈತ ಗ್ಯಾಪ್ ತುಲೆ ನಲ್ಪರ ಸಾಧ್ಯ ಉಂಡಾಂದು ದಾಯಿ ನಿಕಲ ಆತ ಕೈತಲ್ ಉಂತುದಾರೆ, ಒಂಚೂರು ದೂರ ಉಂತುಲೆ, ಅವು ಸಾಧ್ಯನೇ ಇಜ್ಜಿ, ದೂರ ಬಲೆ ಒಂಚೂರು ಆಯ್ತಿ ನಂಡ ಒಂಜಿ ಟೀಮ್ ದಕ್ಲ ಮೆಲ್ಲ ಪಿರಬಲೆ, ಅಕ್ಲೆಗೆ ಅವಕಾಶ ಮಲ್ತು ಕೊರ್ಲೆ. ಸಂದೇ ಸರ್ ನಿಖಲ್ ಪಿರಬಲೆ, ಪಿರಬಲೆ ಲಾಸ್ಟ್ ಲೈನ್ ಪಿರಬೋಲೆ, ಲಾಸ್ಟ್ ಲೈನ್ ಪಿರಬಲೆ, ಪಿರಬಲೆ ಲಾಸ್ಟ್ ಲೈನ್ ಪಿರಬಲೆ, ಪಿರಬಲೆ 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 ಕೈತ ಗ್ಯಾಪ್, ಕೈತ ಗ್ಯಾಪ್ ತೋಲೆ, ಪಿರಬಲೆ. ನಲ್ಲ ಪಿರಬಲೆ ಪಿರಬಲೆ ಕೈತ ವ್ಯಾಪ್ತೋಲೆ ಪಿರಬಲೆ ಜೋಕಲೆ ನಿಕ್ಲೆಗೊಂದು ಬಾರಿ ಕಷ್ಟ ಆಪುಂಡು ಪಿರಪೋಲೆ ನಲ್ಲ ನಲ್ಲ ಪಿರಪೋಲೆ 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 ಪಿರಬಲೆ ಏತು ಪಿರಪೋಂಡಲ ನಿಕಲ ಲೈನ್ ಕರೆಕ್ಟ್ ಆದುಂತುಲೆ ಲೈನ್ ಈ ಲೈನ್ ನಿಕಲ ಲೈನ್ ಸರಿ ಆದಿಪ್ಪಡು ಪಿರಾಡ್ದು ತೂಪು ನಚ್ಚಿದ ಅಮ್ಮ ನಕ್ಲೆಗೆ ಭಾರಿ ಸಿಂಗಾರ ಆಪುಂಡು ಲೈಟ್ ಬೇಸ್ ಕೋರ್ಲೆಗೆ ಲೈಟ್ ಬೇಸ್ ಬಾಲೆ ಸ್ಟ್ರೈಟ್ ತೂಲೆ ನಿಕಲ ಸ್ಟ್ರೈಟ್ ನಿಕಲ ಸ್ಟ್ರೈಟ್ ಈರ್ ನೆಕ್ಕುಂತುಲೆ ನಿಕಲ್ ಲೈನ್ ನಿಕಲ್ ಲೈನ್ ಮಲ್ಪಲೆ ಒಂಜೊಂಜ ಲೈನ್ ಇಲ್ಲೇ ಜೋಕುಲು ಇತ್ತನ್ಲಾಂಡ ಎದುರು ಬಲೆ ಇಲ್ಲೇ ಜೋಕುಲು ಇಲ್ಲೇ ಜೋಕುಲು ಇತ್ತನ್ಲಾಂಡ ಎದುರು ಬಲೆ ಇಲ್ಲೇ ಜೋಕುಲು ಮಲ್ಲ ಜೋಕುಲು ಇತ್ತರ್ಲಾಂಡ ಪಿರಪೋಲೆ ಮಲ್ಲ ಜೋಕುಲು ಇತ್ತರ್ಲಾಂಡ ಪಿರಪೋಲೆ ದಯದೀದು ಮಲ್ಲ ಜೋಕುಲು ಇತ್ತರ್ಲಾಂಡ ಪಿರಪೋಲೆ ನಿಕ್ಲೆರ್ದು ಇಲ್ಲಾಕ್ಲು ಎದುರು ಇತ್ತರ್ಲಾಂಡ ಮಾತ್ರ ಉಂತುಲೆ ಇಜ್ಜಿನಾಂಡ ನಿಕ್ಲು ಪಿರಪೋಲೆ ಪಿರಪೋಲೆ ನಿಖಲ್ನ ನಿಖಲು ಎತ್ತರ ಇತ್ತರ್ಲಾಂಡ ದಯಮಲ್ತದ ಪಿರಪೋಲೆ ದಯಮಲ್ತದ ಪಿರಪೋಲೆ Sandesh sir Sandesh sir Sandesh sir ಓಲರ್ sir they ಇಡಬಲೆಗೆ ನಿಖಲ್ ಟೀಮ್ the Gurukul ನಕಲ್ ಪೂರ ಇಡಬಲೆ ಬಲ ಇಡಲಿ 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 ಗುರುಕುಲ್ ನಕಲ್ ಇಡಲಿ ಇಡಲಿ ಮೂಲುಂತುಲೆ ಸ್ಟ್ರೈಟ್ ಮಲ್ಪಲೆ ಸ್ಟ್ರೈಟ್ ಮಲ್ಪಲೆ ಇಡಲಿ ಇಡಬಲೆ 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 ಸರ್ ಪೂರ ಇಡಬಲೆ ಇಡಬಲೆ ಸರ್ ಇಡಬಲೆ ಇಂಚ ಲೈನ್ ಸರ್ ಇಡಬಲೆ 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 ಮುಲ್ತುಂತುಲೆ ಪೂರ ಇಡಬಲೆಗೆ ಇಡಬಲೆ ಅಲ್ಲಿ ಯಾಕೆ ಲೈನ್ ಮಲ್ಪ ಒಂದುಲೆ ಮೂಲುಂತುಲೆ ಇಡಲಿ ಲೈನ್ ಮಲ್ಪಲೆ ಸರ್ ಇಡಬಲೆ ಸರ್ ನಿಕ್ ಲೈಟ್ ಲೈನ್ ಮಲ್ಪಲೆ ಸರ್ ಚೆಂಡೆ ಚೆಂಡೆ ಮೆಲ್ಲ ಮಲ್ಪಲೆ ಚೆಂಡೆ ಒಂಚೂರು ಉಂತಲೆ ಚೆಂಡೆ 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 ಒಂಚೂರು ಉಂತಲೆ ಎದುಕನ್ನ ಪೊಡ್ತೂರು ಪನ್ಪ ಜೋಕಲ್ ಮೂಲ ಕೈ ತೋಲೆ ಮೂಲ ಕೈ ತೋಲೆ ನಿಖಲ್ನ ಲೈನ್ ಸ್ಟ್ರೈಟ್ ಆದಿಪ್ಪೋಡು ನಿಖಲ್ ಸ್ಟ್ರೈಟ್ ಲೈನ್ ಡಿಪ್ಪೋಡು ಉಂದು ತೂನಗ ಮುಲ್ತುಲೆ ಇಂಚ ಸ್ಟ್ರೈಟ್ ಲೈನ್ ಆವಡು ಸ್ಟ್ರೈಟ್ ಮುಲ್ತ ಲೈನ್ ಸ್ಟ್ರೈಟ್ ಆವಡು ಅವಳು ಪಿರಾಡ್ದಿತ್ತನ ಬತ್ತದ ಲೈನ್ ಮಲ್ಪಲೆ ಪಿರಾಡ್ದಿತ್ತನ ಜೋಕುಲ್ ಲೈನ್ ಉಂತಾಲೆ ನೇ ಬೂಲ್ತುಲೆ ಈ ಜೋಕುಲ್ ಕೈದೆರ್ಪಲೆ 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 ಮಾತಿರಲ್ಲ ಮಾತೆಲ್ಲ ಕೈದೆರ್ಪಲೆ ಮೂಲ್ತುಲೆ ಜೋಕ್ಲೇನು ಲೈನ್ ತೋಲೆ ಇಂಚ ಸ್ಟ್ರೈಟ್ ಕೈದೆರ್ಪಲೆ ಸ್ಟ್ರೈಟ್ ಕೈದೆರ್ಪಲೆ ಕೈದೆರ್ಪಲೆ ನಿಖಲ್ ನಿಖಲ ಕೈ ಪನ್ಯಾನು ಬಲಟ್ಟು ದೆರ್ಪೊಲಿ ಸ್ಟ್ರೈಟ್ ಆಂಡ್ ನಿಖಲ ಸ್ಟ್ರೈಟ್ ಮಲ್ತೋಲ್ನೆ ಅಡ್ಜಸ್ಟ್ ಮಲ್ತೋಲ್ ಐಟೆ ಪೊರ್ತು ಬಲಿತೊಂದು ಉಂಡು ಪೊರ್ತು ಬಲಿತೊಂದು ಉಂಡು ಐನ್ ಅಡ್ಜಸ್ಟ್ ಮಲ್ಪಡು ಅಟ್ಲೇನು ಜೋಕ್ಲೇನು ಒಂಜಿ ಐನ್ ಸಾಲನ್ ಪಾಡ್ಲೇರು ಎದುರು ಬರಡು ಒಂಜಿ ಸಾಲ ಎದುರು ಬರಡು ನಿಕ್ಲು ಇಡಬಲ್ಲೆ ನಟ್ ಜೋಕ್ಲು ಇಡಬಲ್ಲೆ ನೆತ್ತ ನೆತ್ತ ಸ್ಟ್ರೈಟ್ ನೆತ್ತ ಸ್ಟ್ರೈಟ್ ನೆತ್ತ ಸ್ಟ್ರೈಟ್ ಅಕ್ಕ ನಿಖಲ್ ಉದ್ದ ಪಿರೌಡಿತ್ತನ ಚಿನ್ನ ಎತ್ತರದ ಜೋಕುಲ್ ಕೇಳ್ನೆ ಪಿರೌಡಿತ್ತನ ಚಿನ್ನ ಎತ್ತರದ ಜೋಕುಲು ನಿಖಲ ಸಾಲನ್ನು ಸ್ಟ್ರೈಟ್ ಮಲ್ಪಲೆ ಪಿರೌಡಿತ್ತನ ಚಿನ್ನ ಎತ್ತರದ ಜೋಕುಲು ನಿಖಲ್ಡೆ ಕೇನುವ ಓಯ್ ಅಕ್ಕ ದಾದ ಮಲ್ತೊಂದುಲ್ಲಾರ್ ನಿಖಲ ಸಾಲು ಉಂಡು ಸ್ಟ್ರೈಟ್ ಮಲ್ತು ಕೊರ್ಲೆ ಈ ಸಾಲದ ಜವಾಬ್ದಾರಿ ಪಿರಾಡ್ದಿತ್ತನ ಚಿನ್ನ ಹುಡುಗಿ ಬಲೆ ಮುಂದಿನ ಸ್ಟ್ರೈಟ್ ಮಲ್ತು ಕೊರ್ಲೆ ಮುಲ್ತ ಸ್ಟ್ರೈಟ್ ಮಲ್ತು ಕೊರ್ಲೆ ಪಿರೌಡಿತ್ತನ ನಿಖಲ ಸಾಲನ್ನು ಸ್ಟ್ರೈಟ್ ಮಲ್ತು ಕೊರ್ಲೆ ಒಂದೇನು ಒಂದೇನು ಸ್ಟ್ರೈಟ್ ಮಲ್ತು ಕೊರ್ಲೆ ಜವಾಬ್ದಾರಿ ದತ್ತೊಂದು ಮುಂದೇನು ಸ್ಟ್ರೈಟ್ ಮಲ್ತು ಕೊರ್ಲೆ ಒಂದೇನು ಸ್ಟ್ರೈಟ್ ಮಲ್ತು ಕೊರ್ಲೆ ಸಾವಿರ ಸಾವಿರ ಕಣ್ಣು ಈ ಮನ್ನಡು ಕಾತೊಂದು ಉಂಡು ಭಜನಾಮೃತದ ಸಾಲ ಈ ಮನ್ನಡು ಆವರ ಉಂಡು ಭಕ್ತಿ ಭಜನೆದ ಚೆಂಕಾರದ ಪರಿ ಈ ಮನ್ನಡೆ ಅಂಟಾವರ ಉಂಡು. ಪಿರವುಡಿತನ ಚಿತ್ತ ಜೋಕುಲು ಜಬದಾರಿನ ತೊಲ್ಲೆ ನಿಕಲ್ ಮಲ್ಲಾಕಲೆ ಪನ್ನವು ಅರ್ಥ ಆಪುಂಡು ಗೊತ್ತಾಪುಂಡು. ಹೊರಕೆಯಲ್ಲಿ ಎಂಚಿನನೇ ಭಜನೆದ ಪದ ಬತ್ತನ್ನಂಡಲ ಸಾಲು ಬತ್ತನ್ನಂಡಲ ಈ ಸಾಲು ತಪ್ಪರ ಬಲ್ಲಿ ನಿಕಲ ಎದುರುಡೇರುಳ್ಳೇರಿ ಪಿರಾಡೇರುಳ್ಳೇರಿ ಎಂದು ತೇನೊಲ್ಲೆ ಹೊರ ಪುದರ್ಲ ಕೇಳಲೆ ಒಂದು ಸಾಲು ತಪ್ಪರ ಬಲ್ಲಿ ಈ ಸಾಲು ತಪ್ಪರ ಬಲ್ಲಿ ಬಾಲೆ ಒಂದು ಚೂರು ಓರೆ ಕೋರೆ ಆತಂడి. ತೇರಂಟೆ ಸೆರ್ತ ಪೋಪುಂಡು ತೇರಂಟೆ ಸೆರ್ತ ಪೋಪುಂಡು ಅಂಚನೆ ಸೆರ್ತಾವುಡು. ಬಾಲೆ ನಿಖಲ್ ತಪ್ಪರ ಬಲ್ಲಿ ಉಭಯ ಕಾರಣಕ್ಕೆ ಸಾಲು ತಪ್ಪರ ಬಲ್ಲಿ ಬೆದ್ರದ ಸಿಮೆಡೆ ಸುರೂತ ಸರ್ತಿ ಆವೊಂದು ಉಂಡು ಭಜನಾಮೃತ ಅವೇ ಪ್ರೇರಣೋತ್ಸವ. ಪರಮ ಪೂಜ್ಯ ಸ್ವಾಮೀಜಿಲು ಈ ಮನ್ನುಗ ಬರ್ಪುಣ ಚಿತ್ನ ಪೊರ್ತು ಜೋಕುಲು ಕುಡೇರಿಕೆಯಲ್ಲಿ ಒಬೆ ಕಾರಣಕ್ಕೆ ಸಾಲನ್ನು ತಪ್ಪರ ಬಲ್ಲಿ ಈ ಸಾಲನ್ನು ತತ್ತದು ಪೋವರ ಬಲ್ಲಿ. ಹಲ್ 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 ಓಂ ಓಂ ಹಲೋ ಹಲೋ ಓಂ. ಒಬೇ ಕಾರಣಗೆ ಈ ಸಾಲು ತಪ್ಪರಬಲ್ಲಿ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರದ ಒಟ್ಟು ಅಟ್ಟಡೆ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡ್ಲೆಕೆರೆತ ಒಟ್ಟು ಬಲಟ್ಟೆ ನೂತನ ವರ್ಷದ ಶತಪಜ್ಜೆ ಭಜನಾ ಪ್ರೇರಣೋತ್ಸವ 2025. ಮಿತ್ತದಿಡ್ಡೆಡೆ ಭಜನೆದ ನಾದನ ಕೊರ್ಪುಣ ಚೆನ್ನ ನಾದ ಸ್ವರಣಕಲೆ ಮಿತ್ತ ಚಾವಡಿಡು ಕೊಲ್ಲುದು ಮನೆಟ್ಟು ಸಿಂಗಾರಾದ ಅಟ್ಟೆ ಮುಟ್ಟೆ ಕೊಲ್ಲುದು ಉಯ್ಯಾಲೆದ ಗಾನ ಪದನೆ ಈ ಮನ್ನಡ ಪರಡಾವರ ಉಲ್ಲೇರೆ. ಹಲ್ ಹಲ್ ಓಂ ಹ. ಜೋಕುಲು ಕುಡೋರೆ ಕೇಳಲೆ ಒಬೇ ಕಾರಣಗ್ ಈ ಸಾಲು ತಪ್ಪರಬಲ್ಲಿ ಒಂಜಿ ವೇಳೆ ಸಾಲು ತತ್ತನಂಡ ಪಿರಾಡಿತ್ತಿನ ಚಿನ್ನ 4 5 ಜೋಕುಲೆಡೆ ಎಂಕುಲು ಕೇನುವ ದಾಯಿಗಮ್ಮ ಸಾಲು ಇಂಚ ಆನಂದ್ ಭಜನೆದ ಗುರುಕುಲ ಕೇನ್ನ ಚಿನ್ನ ಪದ. ಬೊಕ್ಕೊಂಜಕ್ಕಿಯಲ್ಲಿ ವಿಡಿಯೋ ಶೂಟಿಂಗ್ ಆವೊಂದಿಪ್ಪುಂಡು ಒಂಜಿ ಚೂರು ನಿಖಲ ಅಂಚಿ ಇಂಚಿ ಪಜ್ಜೆ ಪಾಂಡೆಟೆ ತತ್ತಾರಣ್ಣನ ಅಂಡಲ ದಾತನ ಏಕಾಗ್ರತೆ ಬಾಲ್ಯದ ಅಂಚಿ ಉಂಡು ಪನ್ಪಣಚಿನ ಪಾತೆರ ಇನಿ ಬರ್ರಬಲ್ಲಿ ದಾಯಿಂದ ಕೇಂಡ ಅಂಚಿತನ ಪೊರ್ಲ ಸಿಂಗಾರ ಒಂಜಿ ಇಲ್ಲಿಯ ವಿಡಿಯೋ ಕ್ಲಪ್ಡ್ ನಿಖಲ ಅಂಚಿ ಇಂಚಿ ತುಯ್ಯರ್ನಂಡ ಇಡೀ ಕಾರ್ಯಕ್ರಮದ ಚಿತ್ರೀಕರಣ ಅತ್ತನಡ ಚಿತ್ರಣ ಬೊಕ್ಕೊಂಜಿ ಕೈಟ್ ಗಾಳಿ ಬತ್ತಿನಂಚಿ ತುಯ್ಯಿಲೆ ಕಾಪುಂಡು ದಯಮಲ್ತದ ಐಕ ನಿಖಲ ಅವಕಾಶ ಮಲ್ತು ಕೊರ್ರಬಲ್ಲಿ ಪನ್ಪಣಚಿನ ಬೆನ್ನಯ. ಭಾರತ ಭೂಷಣ ಸ್ವಸ್ತಿ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮಿಲು ಜೈನ ಮಠ ಬೆದ್ರ ಈ ಮನ್ನಿಗೆ ಆಗಮನದ ಪೊರ್ತು ಧರ್ಮಾತ್ಮೇರೆ ಧರ್ಮ ಮಣ್ಣೆಡೆ ಧರ್ಮನು ಪೊರಡಾದೆ ಸೇವಾಂಜಲಿ ಪನ್ಪುಣಚತ್ನ ಎಜುಕೇಶನ್ ಸೇವಾ ಟ್ರಸ್ಟೇ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡಲಕೆರೆ ಬೆದ್ರ ನೂತನ ದಿನತ ಸತಪ ಸಂಭ್ರಮಡೆ ಒಂಜಿ ಸಾವಿರ ಜೋಕುಲ್ನ ಪೊರ್ಲು ಏತ ಅಪ್ಪೆನಕಲ್ನ ಕಣ್ಣೆ ಈ ಪೊರ್ಲ ಬಾಮನು ತೂವೋಡು ತೂವೋಡು ಪನ್ಪಿನ ಚಿನ್ನ ಆಸೆಡೆ ಕಾತೊಂದು ಉಂಡು. ಓಲಾ ಇತ್ತನೆ ಚಿನ್ನ ಕಕ್ಕೆ ಕಾನ ಪತ್ತದೆ ಇಳೆ ಪತ್ತಂಡೆ ಕೊರ್ಗೆ ಬಾನನೆ ಪತ್ತದೆ ತನ್ನ ಗೂಡುನು ಸೇರ್ದೆ ಗುಬ್ಬಚ್ಚಿ ಆದಿತ್ತನ ಚಿನ್ನ ಚಿಲಿ ಪಿಲಿ ಪಕ್ಕೆಲು ತನ್ನ ಬಂಜಿದ ಬಡವುಗು ತನ್ಮಂತನ ಮಲ್ತದ ಬೋಡಾಯನೆ ಚಿನ್ನ ನೀರನ್ನು ಪರ್ದೆ ಅವೇ ತನ್ನ ಕೊಕ್ಕುಡು ಕಟ್ಟನೆ ಚಿನ್ನ ಆ ಇಲ್ಲ ಗೂಡುದ ಉಲೈ ಪೋದು ಸಿಂಗಾರ ಆದು ಕುಲ್ದುಂಡು. ಅಂಚಿಂಚಿ ಕಣ್ಣು ತೂದ ಅನಗ ಮೈಂದು ಪರಡು ನೆಚ್ಚಿದ್ನ ಪೊಡ್ತು ಚಂದ್ರೆ ಭೂಮಿ ಬಾಕಿಲ್ನ ಬುಡ್ದು ಮಿನಿ ಮಿನಿ ಮೆನ್ಕು ನಚ್ಚಿದ್ನ ಇಲ್ಯ ಮಿಂಚಿದ ಮಡ್ದೋಡು ಕಾಪು ನಚ್ಚಿದ್ನ ಚಂದ್ರೆ ಬರಿ ಪೊರ್ಲಾದ ಮೆನ್ಕೊಂದು ಉಲ್ಲೆ ಸೂರ್ಯ ಅಂಚಿ ಇಂಚಿ ದೆಂಗಡೆ ತನ್ನ ಪ್ರಶಾಂತವಾಯಿ ನೆಚ್ಚಿದ್ನ ಕಡಲ ಮದ್ಯೋಡು ನಿದ್ರೆಗೆ ಜಾರು ನಚ್ಚಿದ್ನ ಪೊರ್ತು ಬೊಕ್ಕೊಂಜಿ ಊರುಗು ಬಲ್ಪುಣು ಪರಡಾಯನ್ನ ಅಂಡಲ ಪರಶುರಾಮೆ ಬ್ರಹ್ಮೇರ ಸೃಷ್ಟಿದ ತುಳುವನಾಡದ ಈ ಮನ್ನೆ ಇಣಿತ ದಿನ ಭಜನಿದ ಭಜನಾಮೃತವಾದೆ ಪ್ರೇರಣೆದ ಪ್ರೇರಣೋಜ್ಜವೇ ಆದೆ ಈ ಮನ್ನಡು ಬೊಲ್ಕೀರ ಆವನು ಒಂದು ಸಿಂಗಾರಾಯಣಿಚ್ಚಿದ ಭಜನೆ ಭಜಿಸು ನಬಿಸು ಜಯಿಸು ಪನ್ನಿಲೆಕ ಶಾರದೆ ನಿನ್ನನ್ನು ದಯಮಾಡಿ ರಕ್ಷಿಸು, ನನ್ನನ್ನು ದಯದೊಂದಿಗೆ ಪಾಲಿಸು, ಶಾರದೆ ನೀನು ನನ್ನನ್ನು ಅಪ್ಪಿಕೊಂಡಾಗ ನಾನು ಭಜನೆಯ ಮೂಲಕವಾಗಿ ನಿನ್ನನ್ನು ಅಪ್ಪುವೆ. ಇದು ಭಾವನೆಯ ಸಂಬಂಧ. ಸಪ್ತ ವ್ಯಸನಗಳಲ್ಲಿ ಮೊದಲ ಮೆಟ್ಟಿಲು ಮದ್ಯಪಾನ. ಆ ಒಂದು ಮೆಟ್ಟಿಲು ಜಾರಿದರೆ ಉಳಿದ ಎಲ್ಲ ಮೆಟ್ಟಿಲು ಜಾರಿದಂತೆ ಪನ್ಪಣಚಿನ ಪಾತ್ರದ ಒಟ್ಟಿಗೆ ಮಿತ್ತದ ಪರಡು ನಚ್ಚತ್ನ ಗಾಳಿ ನಿಕ್ಲಿನ ಬಾರಿ ಪೊರ್ಲಾದ ಸಿಂಗಾರ ಆದೆ ತನ್ನ ಚಿತ್ರದ ಉಳೈ ಪಾಡನ್ನು ಅಂಡ ನಿಖಲ್ ವೈಕಲ ಗಮನ ಕೊರ್ರಬಲ್ಲಿ ಮಿತ್ತದಿಡ್ಡೆಡ್ ಬಾರಿ ಪೊರ್ಲಾದ ಪದನ ಪನ್ಪುಣಕ್ಲೆ ನಿಖಲ್ನ ಕೆಬಿಕ್ ಗಾನಗ್ ಅಂಟಾವೆರೆ ಕೆಬಿತ ತನ್ನೆತ್ರದ ಮೂಲಕವಾದ ನಿಖಲ ಮನಸ್ಸಿಗೆ ಆ ಗಾನ ಪದ ಅಂಟುಂಡು. ಐತ ಒಟ್ಟಿಗೆ ನಿಖಲ್ನ ಕಾರದ ಕಾರಬಲ, ಕೈತ ಕೈಬಲ, ತಾಳದ ಜಿಂಕಾರ, ನಿಖಲ್ನ ಮೋನೆದ ಭಾವನೆ, ನಿಖಲ್ನ ತೆಲಿಕೆ, ಆ ಭಕ್ತಿದ ಭಾವನೆ ಉಡಲ ಐಸಿರ ಆದ ಈ ಮನ್ನಡು ಮೆನ್ಕೊಂಡು ಈ ಪೊರ್ತುಗನಾಗ ಆಪುನವೇ ಭಜನಾ ಪ್ರೇರಣೋತ್ಸವ. ಸ್ವಾಮೀಜಿಲು ಈ ಮನ್ನಿಗೆ ತನ್ನ ಪಾದನು ಉರುದು ಪಾದನು ಅಮೃತ ಮಲ್ತದೆ ಮೂಚಿಕಣ್ಣ ಈಶ್ವರ ದೇವೇರು ಉಂಡಾಯಿನ ಚಿತ್ನ ತುಳುವನಾಡದ ಬೆಪ್ಪುದ ಮಣ್ಣೆ ಬೆದ್ರದ ಕಡಲ ಭೂಮಿದ ನೆರೆಕರೆತ ಈ ಊರುಡು ಸಿಂಗಾರಾದ ಗೋಪುರಾದ ಲಕದುಂತಿನ ಚಿತ್ನ ಪ್ರೇರಣಾ ಪನ್ಪುಡ ಚಿತ್ನ ಸಂಭ್ರಮ ಇನ್ನಿತ ದಿನ ವಿದ್ಯಾಕಾಶದ ಬರವುದ ಗೇನನು ಅಂಟಾದೆ 100 ವರ್ಷದ ಸಸ ಸಂಭ್ರಮ ಆಪುನ ಚಿತ್ನ ಪೊರ್ತುಡು ಒಂದೇನೆ ಇಂಚನೆ ಅವಡು ಇಡೀ ವರ್ಷ ನೂತ ದಿನ ಎಂಗುಲು ಬರಿ ಪೊರ್ಲಾದ ಸಾಗೋಡು ಪನ್ನಗ ಸುರೂದ ಕಾರ್ಯಕ್ರಮದ ಪಜ್ಜೆದಾದ ಕಡೀರುದಾದ ಅಂದ ಕೆಣ್ಣಗ ಕಡೀರಿಗು ಕೊರ್ನ ಚಿತ್ನ ಬಾಲೆನೆ ಇನಿತ ದಿನ ಭಜನಾಮೃತದ ಬಾಲೆ ಇನಿತ ದಿನ ಆಪುನ ಮೂಲಕವಾದ ಸೌಂದರ್ಯ ಮಾತ 42 ಭಜನಾ ಕೂಟ್ಪೆ ದಕಲಿ ಇನಿ ಒಟ್ಟಾತೆರೆ ನಿಕಲಿ ನೀ ಬರ್ರ ಏರು ಕಾರಣ ಅಂದ ಕೆಂಡ ಆ ಇಲ್ಲದ ಅಪ್ಪೆ ಅಮ್ಮೆ ಕೊರ್ನಚಿತ್ನ ಧರ್ಮ ಸಂಸ್ಕೃತಿ ಒಂಜಿ ಬಾಲೆನೆ ಪೋಲ ಮಗ ಈ ಭಜನೆ ಕಲ್ಪುಗ ಅವು ನಿಕ್ ದೇವರಿಗೆ ಸಮಾನ ಚಿತ್ನ ಆಲಯ ಪಂಡದೆ ಆ ಬಾಲೆನ ಕಡ ಪೊಡ್ದು ಇನ್ನಿತ್ತ ದಿನ ಆ ಬಾಲೆ ಭಜನೆನ ಕಲ್ತದೆ ಇಲ್ಲದ ಪೊಪ್ಪ ಅಮ್ಮಗ ಪುಡ್ಯ ಪಾಡ್ದೆ ಕಾಂಡೆ ಶಾಲೆಗೆ ಪೋನಗ ಅಮ್ಮ ಬರ್ಪಾ ಪಣ್ಣಗ ಅಪ್ಪೆಗೊಂಜಿ ಆಸೆ ಎನ್ನ ಬಾಲೆ ಕೈ ತತ್ತದು ಪೋವಂದೆ ದಾಯಿಂದ ಕೆಂಡ ಭಜನೆ ಭಜನೆದ ಮೂಲಕವಾದ ಬಾಲೆ ಉಂಡು ಆಯೆ ಧರ್ಮ ಶಿಕ್ಷಣ ಅಂಟಾವೆ ಎಂದು ಅಂಚಿ ಭಜನೆದ ಕೂಪೆ ವಿದ್ಯಾಕಾಕ್ಷಿದ ಜನ್ಮ ಪಡೆಯಿನ ಈ ತುಳುನಾಡದ ಮೆತ್ತನಿದ ಭೂಮಿ ಮದಿಯಾಯಿನ ಚಿತ್ತ ಸಿಂಗಾರ. ಇಡೀ ವರ್ಷ ಕಂಬಲಕೂಟದ ಗರ್ಜನೆ ಕೊರೊಂದಿತ್ತನ ಚಂದ ಕಡಲದ ಆಯರೆ ಇನಿ ಕಡಲ ಭೂಮಿ ಆದ ಕಡಲ ಸಿಂಗಾರ ಆದ ಇನಿತ ದಿನ ಈ ಮಣ್ಣು ಐತಾತಂಡಿ. ಮಣ್ಣದ ದುಂಪ ಅಡಿಟಿತ್ತು ನಂಡ ಕೇಸರಿದ ದುಂಪ ಬಿತ್ತು ಗಾಳಿದ ಲೆಕ್ಕ ಆರಾಟ ಉಂಡು. ಐತ ಒಟ್ಟಿಗೆ ಮೆನ್ಕು ಬಲ್ಪುದ ಲೈಟ್ದ ತಂಬು ತೂವೋಡು ತೂವೋಡು ಪನ್ಪಿನ ಚಂದ ಆಸೆ ಮಾತ ಅಪ್ಪೆನಕ್ಲೆ ಇನಿ ಸಾಲಾದ ಕಾತೊಂದುಲ್ಲೇರಿ. ನಿಕ್ಲೆನ ಸಾಲ ಆದು ಉಂತದ ಅಡಿಟೊಂಜಿ ಪಜೆನ ಪಾಡ್ದ ನಿಕ್ಲೆಗ ಕೈತ ಕೈ ಬಲಕ್ಕೆ ತಾಳನುಂಜಿ ಕೊಡ್ತ. ಈ ಪೊರ್ತುಗಾನಗ ಸ್ವಾಮೀಜಿಲ್ನ ಪಾದದ ಅಮೃತ ಈ ಮನಿಕ್ ಮಣ್ಣಿಗೆ ಪನಿಗೂಂಡಂಚಿತ ಪೊರ್ತು ಮಾತ ಜೋಕುಲು ಸಾಲಾದು ಉಂತುಲೆ ಅಂಚಿ ಇಂಚಿ ತೂವಡೆ ಸ್ವಾಮೀಜಿಲು ಮಧ್ಯ ಬಾಕಿಲ್ಡಿ ಈ ಭೂಮಿದ ಮಣ್ಣಿಗೆ ಪ್ರವೇಶ ಕೊರ್ಪಿರಿ. ಮೆತ್ತನೆದ ದಿದ್ದದ ಮಿತ್ತದ ಭಜನೆದ ಕಲಶನ ಪರಡಾವನ ಚಿತ್ತ ಗಾನಾಮೃತ ನಕಲೆ ಬಾರಿ ಪೊರ್ಲಾದು ಕುಲುದೇರಿ. ಈ ಪೊರ್ತುಗಾನಗ ಭಾರತ ಭೂಷಣ ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮಿಲು ಜೈನ ಮಠ ಬೆದ್ರ ಈ ಮನ್ನಿಗೆ ಬರಿ ಪೊರ್ಲಾಯಿನ ಚಿತ್ನ ಧರ್ಮ ಪ್ರವೇಶ ಕೊರ್ಪುಣ ಚಿಂದ ಪೊರ್ತು ಅರೆಣು ಭಕ್ತಿಡೆ ಎದುಕೊನೊಂದುಲ್ಲ. अभी अभी ट्राइपॉड निकल ಬಾಲ ಸ್ಟ್ರೈಟ್. ಮಾತ ಗಣ್ಯಮಾನ್ಯ ಬಿನ್ನೆರ ಸಮಾಗಮ ಧರ್ಮಶಕ್ತಿದ ಆಲಯದ ಪುಣ್ಯಭೂಮಿ ಈ ಬೆದ್ರದ ದೇವರ ಭೂಮಿಗೆ ಭಾರತ ಭೂಷಣ ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮೀಜಿಲು ಜೈನ ಮಠ ಬೆದ್ರ ನೆತ್ತ ಒಟ್ಟಿಗೆ ಮಲ್ಲ ಪಜ್ಜಡೆ ಇನ್ನಿತ ದಿನ ವಿರಾಜಮಾನ ಅಪನ ಚಿತ್ನ ಮಾತ ಗಣ್ಯಮಿನ್ನ ಬಿನ್ನೆರ್ನಕ್ಲ ಒಟ್ಟು ಸಗ ಮಾಡಿ ಈ ಮನ್ನದ ಉದಿಪನ ಭಜನೆದ ಉದಿಪನದ ಸಾಲು ಪೊರ್ತು ಈ ಪೊರ್ತುಗಾನಗೆ ಎದುಕೊರುವ ಪುತ್ತಿಗೆದ ಬರಿ ಪೊರ್ಲಾಯಿನ ಚಿತ್ನ ಅರಮನೆದ ಬುಡುಡು ಬೊಲ್ಲಿಗುಡ್ಡೆದ ರಾಜ್ಯ ಒಡೆಯೇ ಈಶ್ವರ ದೇವೇರ್ನ ಬ್ರಹ್ಮ ಕಲಸಾಭಿಷೇಕದ ಪೊರ್ತುಡು ಸಾಕ್ಷಾತ್ ಆ ಮನ್ರದ ಶಕ್ತಿಯಾದ ಕುಳುದೀಪ ಎಂ ಚೌಟರ ಅರಮನೆ ಬೆದ್ರ ಒಟ್ಟು ಸಾಲಡು ಒಟ್ಟಾತೇರಿ ಮಾತ ಗಣ್ಯಮಾನ್ಯ ಬಿನ್ನೆರ್ನ ಸಮಾಗಮಟ್ಟೆ ಈ ಕೂಟದ ಉದಿಪನ ಒಂದುಂಡು. ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮೀ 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 ನಿನ್ನನ್ನು ನೋಡಲು ಹರಿ ಹರಿ ಕಾಯುವ ಪುಣ್ಯದ ನೆಲೆ ಈ ಧರ್ಮದ ಭೂಮಿ ಮೂಡಬಿದ್ರೆಯ ಈ ಪ್ರೇರಣದ ಮಣ್ಣು. ಶಕ್ತಿಗೆ ಶಕ್ತಿಯನ್ನು ಕೊಟ್ಟು ಭಕ್ತಿಗೆ ನೆಲೆಯನ್ನು ಕಟ್ಟು ಕಟ್ಟಿದಂತಹ ಭಕ್ತಿ ಧರ್ಮಭೂಮಿಯಾಗಿ ಇಂದು ಪ್ರೇರಣದ ಶಕ್ತಿಯಾಗಿ ಈ ಮಣ್ಣು ಎತ್ತರಕ್ಕೆ ಬೆಳೆದು ತುಳಸಿದ ಹಾರ ಸ್ವಾಮೀಜಿಯ ಕೊರಳ ಪಟ್ಟಿಗೆ ಅರ್ಪಣೆಯಾಗಿ ಪಾದದ ಅಮೃತಕ್ಕೆ ತಾವೆಲ್ಲರೂ ಹಣೆ ಹಚ್ಚಿ ಧರ್ಮ ಜೀಪವಾಗಿ ಧರ್ಮ ಜ್ಯೋತಕವಾಗಿ 5 ತಡೆಯ ಈ ದೀಪವು ಉರಿಯುವ ಸಮಯ ಪಂಚನೆನೆ ತಟ್ಟುದರೆ ಸ್ವಾಮೀಜಿಯನ್ನ ಪುಣ್ಯ ದಿವ್ಯ ಹಸ್ತಡೆ ಚೌಟೆರ್ನ ಅರಮನೆತ ಬುಡುಬಾಕಿಲ್ದ ಒಡೆಯೇ ಧರ್ಮರಾಜ ಆಯಿನ ಚಿತ್ನ ಕುಲುದೀಪಿಯಂ ಮೇರ್ನ ಒಟ್ಟು ಬಲಟ್ಟೆ ಮಾತ ಗಣ್ಯಮಾನ್ಯ ಬಿನ್ನೆರಡೆ ಮುಲ್ತ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡ್ಲಕೆರೆ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರದ ಮಾತ ಪ್ರೇರಣಾ ಶಕ್ತಿಲ್ಲ ಒಟ್ಟು ಬಲಟ್ಟೆ ಆವೊಂದು ಉಂಡು ಈ ಕೂಟದ ಉದಿಪನ ಉಂದುವೆ ಭಜನಾ ಪ್ರೇರಣೋತ್ಸವ. ಒಂಜಿ ಬ್ರಹ್ಮ ಕಲಶದ ಪೊರ್ಲು, ಒಂಜಿ ಜಾತ್ರೆದ ಪೊರ್ಲು, ಒಂಜಿ ಸಿಂಗಾರಾಯನ ಚಿತ್ನ ಈ ಮನ್ನಡ ಆವೊಂದುಂಡು. ಮಾತ ಒಗ್ಗಟ್ಟದ ಬಲ ಕೇಸರಿ ಆದೆ ಧರ್ಮ ಮನ್ನದ ಗಾಲಿನ ಪರಡಾದೆ ಆ ಗಾಳಿ ಕೆಬಿತ್ತೈಟೆ ಬನ್ನಗ ಉಂದೆನ್ನ ಉಸುಲು ಪನ್ಪಡೆ ಚಿತ್ನ ಭಜನೆದ ಭಕ್ತಿ ಈ ಮನ್ನಡು ಒಟ್ಟಾತಂಡಿ. ಮಾತ ಗಣ್ಯಮಾನ್ಯ ಬಿನ್ನೆರ್ನ ಸಮಾಗಮಟ್ಟೆ ಈ ಕೂಟದ ಏರು ಎತ್ತೆಲ್ದ ಕುಬೆತ್ತ ಉದಿಪನ. ನೆಗೆತ್ತುಂಡು ಧರ್ಮಭೂಮಿ ಅಳಿತ್ತುಂಡು ಕರ್ಮ ನೆಗೆತ್ತದು ತೋಜಾಂಡೆ ಧರ್ಮಶಕ್ತಿ ಅವೇ ಭಜನೆದ ಪ್ರೇರಣಾಮೃತ. ಲೈಟ್ ಲೈಟ್ ಚೆಂಡೆ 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 ಒಂಚೂರು ಉಂತಲೆ ಚೆಂಡೆ ಉಂತಲ್ಲ ಅಡೆಗೆ ಚೆಂಡೆ ಉಂತಲೆಗೆ ಚೆಂಡೆ ಲೈಟ್ ಅಂದೆ ಧರ್ಮಭೂಮಿ ಬೆದ್ರದ ಈ ಮಣ್ಣು ಇನಿತ್ತ ದಿನ ಪರಮ ಪಾವನ ಆಂಡ್ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡ್ಲಕೆರೆತ್ತ 100ನೇ ವರ್ಷದ ಶತಪ್ರಜ್ಞೆ ಅವು ಶತದಿನ 100ನೇ ದಿನತ್ತೆ ಬರಿ ಪೊರ್ಲುದ ಕೂಟ ಈ ಮನ್ನಡೆ ಬೊಲ್ಕೀರಿ ಆತಂಡಿ ಅವೇ ಭಜನಾ ಪ್ರೇರಣೋತ್ಸವ ಈ ಪೊರ್ತುಗಾನಗ ತುಡರ ಅರ್ಲಾದು ಈ ಕೂಟನೆ ಉದೀಪನ ಮಲ್ತ ಸುರುಕಾದು ಓಂಕಾರದ ಪರಿ ಚಾವಡಿದ ಮಿತ್ತಡಿ ಅಟ್ಟೆ ಮುಟ್ಟಿಗೆ ಭಜನೆ ಕುಲ್ಲೆ ನೆಚ್ಚುತ್ನ ಗೋಪುರದ ಕೊಡಿ ಗಾನನ ಪರಡವು ನಕಲಿ ಈ ಪೊರ್ತುಗಾನಗ ಓಂಕಾರ. वक्रतुंड महाकाय सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा सर्वकार्येषु सर्वदा. ಈ ಪೊರ್ತುಗಾನಗ ಧರ್ಮದೊಡೆಯನ ಈ ಮನ್ನಿಗೆ ಪಜ್ಜೆನ ದೇದೆ ಈ ಮನ್ನನ ಪಾವನ ಮಲ್ತನ ಭಾರತ ಭೂಷಣ ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮಿಲು ಜೈನ ಮಠ ಬೆದ್ರ ಮೇರೆಗೆ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಬೊಕ್ಕ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡ್ಲಕೆರೆತ ಮಾತ ಸಮಿತಿದ ಟ್ರಸ್ಟ್ದ ಪದಾಧಿಕಾರನಕ್ಲು ಬತ್ತದೆ ಅರಣೆ ಈ ಪೊರ್ತುಡು ಭಕ್ತಿಡಿ ಎದುಕೊನುಡು ಅರ್ನ ಈ ಪೊರ್ತುಗಾನಗ ನಿಕಲ್ ಮಾತಿರ್ಲ ಬರಿಕ ಒಂದುದು ಸ್ವಾಮೀಜಿಯಲ್ಲ ಪಾತೆರುಗ ಅನುವು ಮಲ್ತು ಕೊರುಡು ಅಂಚದ ಮರಿಗೆಲ್ಗ ಪೋಲೆ ಮಾತಿರ್ಲ ಒಂಜಿ ಒಂಜಿ ಮರಿಗೆಲ್ಗ ಒಂತುದು ಈ ಪೊರ್ತುಗಾನಗ ಸ್ವಾಮೀಜಿಯಲ್ಲ ಆಶೀರ್ವಾದದ ಪೊರ್ತು ಧರ್ಮಪೀಠದ ಮನೆಟ್ಟು ಕೊಲ್ಲುದು ಧರ್ಮದ ಗೇನನ್ನು ಪರಡಾದೆ ಬೆದ್ರದ ಅತಿಥಿರಿಕ್ ಏಪಲ ಧರ್ಮದ ಸಂದೇಶನು ಕೊರೊಂದಿಪ್ಪು ನಚಿತ್ನ ಭಾರತ ಭೂಷಣ ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮಿಲು ಜೈನ ಮಠ ಬೆದ್ರ ಆಶೀರ್ವಚನದ ಧರ್ಮ ನುಡಿ. सरस्वती नमस्तुभ्यं वरदे कामरूपिणी विद्यारंभं करिष्यामि सिद्धिर्भवतु मे सदा. ओंकारं बिंदुसंयुक्तं नित्यं ध्यायन्ति योगिनः कामदं मोक्षदं चैव ओंकाराय नमो नमः. त्रिजगत्स्वामि जिनेन्द्र सिद्धा शिवालोकाराध्य सर्वज्ञ शंभू जगन्नाथ जगत्पितामह हरा श्रीकांत वाणीश विष्णुजितानांगजिनेश्वर पश्चिमा समुद्राधीश्वर निजमं तोरु दयाळुवे तಳುವಿದೇಂ ರತ್ನಾಕರಾಧೀಶ್ವರ. ಕ್ಷೇತ್ರದ ಭಗವಾನ್ ಪಾರ್ಶ್ವನಾಥ ಸ್ವಾಮಿ ಹಾಗೂ ಗ್ರಾಮದೇವರನ್ನು ಅತ್ಯಂತ ಶ್ರದ್ಧಾಭಕ್ತಿಯಿಂದ ಸ್ಮರಿಸಿಕೊಳ್ಳುತ್ತಾ ಪುತ್ತಿಗೆಯ ಮಾಲಿಂಗೇಶ್ವರ ಸ್ವಾಮಿಯ ಸೀಮೆಗೆ ಒಳಪಟ್ಟಂಥ ಈ ಗ್ರಾಮದಲ್ಲಿ Sevanjali education trust registered Bedra ಮುಲ್ತ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡಲಕೆರೆತ ಶತ ಸಂಭ್ರಮ ಮಹೋತ್ಸವದ ಪ್ರೇರಣೋತ್ಸವದ ಈ ಕಾರ್ಯಕ್ರಮಡು ನಮ್ಮ ಮಾಂತ ಭಜಕರೆಯನ್ನು ಸೇರ್ಸಾದು ನಮ್ಮನ ಹಿರಿಯರ ನಕಲ್ನ ಪೆರ್ಮೆ, ಹಿರಿಯರ ನಕಲ್ನ ಶ್ರದ್ಧೆ, ಹಿರಿಯರ ನಕಲ್ನ ಜೀವನದ ಗುರಿ ದಾನೆಂದು ಪನ್ಪುನೈನು ನಮ್ಮ ಪುನರಪಿ ನೆನಪು ಮಲ್ಪುನಂಚಿನ ಒಂಜಿ ಶ್ರೇಷ್ಠ ಕಾರ್ಯಕ್ರಮ. ಶತಮಾನೋತ್ಸವದ ಈ ಸಂದರ್ಭಡು ಅವು ಎತೋ ಜನ ಮಲಮಲ್ಲ ಅಭಿಯಂತರನಗಲಿಪ್ಪು, ಶಿಕ್ಷಣ ತಜ್ಞರನಗಲಿಪ್ಪು, ರಾಜ ಮಹಾರಾಜರನಗಲ್ನ ಆಶ್ರಯದಾತೆರನಗಲಿಪ್ಪು, ಬೊಕ್ಕ ಎಂಕಲ್ನ ಪಳಕಳ ಸೀತಾರಾಮ್ ಭಟ್ರನಂಚಿನ ಸಾಹಿತ್ಯದಗಲಿಪ್ಪು. ಅಕ್ಲೇನ್ ಮಾಂತ ಕೊರ್ತುನ ಶಾಲೆ ಎಂಕಲ್ನ ಕಡಲಕೆರೆ ಶಾಲೆ ಅಂದ್ ಪನ್ಪುನವು ಎಂಕ್ಲೆಗ್ ಮಸ್ತ್ ಹೆಮ್ಮೆ ಬೊಕ್ಕ ಅಭಿಮಾನನು ಪುಟ್ಟಿಸವನಂಚಿನ ಕೆಲಸ. ಪ್ರಾಯಶಃ ಶತಮಾನೋತ್ಸವಡು ಅನೇಕ ಸಮಯಡು ಬೇತೆ ಬೇತೆ ರೀತಿದ ಶಕ್ತಿಲು ಈ ಸರಸ್ವತಿನ ಸೇವೆ ಮಲ್ತಿಂಡಲ ಕಡೆಕ್ ಆ ಶಕ್ತಿ ಕಡೆಮುಟ್ಟಲ ಕೊಡಿಮುಟ್ಟವನಂಚಿನ ಶಕ್ತಿ ಪುನು ಅವು ಸೇವಾಂಜಲಿದಾಗಲೇಗೆಂದು ಪನ್ಪುನ ಭಾವನೆಡು ಭಗವಂತೆ ಸರಸ್ವತಿನ ಸೇವೆ ಮಲ್ಪುನ ಶಕ್ತಿ ನಮ್ಮನ ಸೇವಾಂಜಲಿ ಎಜುಕೇಷನ್ ಟ್ರಸ್ಟ್ ದಗ್ಲೆ ಕೊಡ್ತೀರಿ. ಅಕಲು ಭಾರಿ ಪೊರ್ಲುಡು ಈ ಶತಮಾನೋತ್ಸವದ ಸಂಭ್ರಮಡು ಭಜನೆದ ಕಾರ್ಯಕ್ರಮದ ಮೂಲಕ ನಮಕ್ ಮಾಂತ ಪ್ರೇರಣೆ ಕೊರ್ಪುನಂಚಿನ ಕೆಲಸನು ಮಲ್ತೊಂದುಲ್ಲೇರು. ನಮನ ದೇಶ ಅತ್ಯಂತ ಶ್ರೇಷ್ಠವಾಯಿನ ದೇಶ. ಋಷಿ ಮುನಿಕುಲ್ನಕಲು ತಪಸ್ಸು ಮಲ್ತದು ಕೋಟಿ ಕೋಟಿ ನಾಲಿಗೆಯ ಮೂಲಕ ಓಂಕಾರದ ಜಂಕಾರನು ಮಲ್ತೊಂದು ಒಂಜಿ ಗುರಿಮುಟ್ಟಿಸವನ ಕೆಲಸ ಮಲ್ದನಂಚಿನ ದೇಶ. ಈ ದೇಶಡು ನಮನ ವಿದ್ಯೆಗೆ ಬುದ್ಧಿಗೆ ಶ್ರೇಷ್ಠ ರೂಪದ ಬಹುಮೂಲ್ಯವಾಯಿನಂಚಿನ ಸ್ಥಾನವನ್ನು ಕೊಡ್ತೀರಿ. ಏರೆಗೆ ವಿದ್ಯೆಯನ್ನು ಅನುಸರಿಸವನಂಚಿನ ಪೂಜಿಸವನಂಚಿನ ಹಕ್ಕುಂಡ ಅಕಲು ಮಾತ್ರ ಮೋಕ್ಷದ ಮಾರ್ಗಗೂ ಪೋರ ಸಾಧ್ಯ ಉಂಡು ಅಂದು ಪಂತನು ನಮ್ಮನ ಋಷಿ ಮುನಿಕಲ್ನಕಲ್ನ ವೇದ ವಾಕ್ಯದ ಆರ್ಷಾ ಪರಂಪರೆದ ಆರ್ಷ ಸತ್ಯ. ಆ ಪರಂಪರೆದ ಪ್ರಕಾರವಾದಿ ದುರ್ಗೆನು ದೇವಿನ ನಮ್ಮ ಭಜಿಸ ಒಂದು, ಭಗವಂತನ ಭಜಿಸ ಒಂದು ವಿವೇಕ ವೈರಾಗ್ಯ ಸಮಾಧಿ ಷಟ್ ಸಂಪತ್ತುನು ಎಂಕಲ್ನ ಉಕ್ಕಿನಂಚಿನ ಸ್ನಾಯು ಬೊಕ್ಕ ಈ ಕೈಕಾರ್ಲೆಗೆ ದೇವರೇ ಕೊರ್ಲೆಂದು ಪಂಡದು ಆರ್ನ ವಿವಿಧ ರೀತಿದ ಅವತಾರೊಲಿನ ನಮ್ಮ ಎನ್ನೊಂದು ದೇವರೇ ಈರೆಗೆ ಮಹಿಮೆ ಹಿಕ್ಕದಿನ ದಾಯಗೆ ಈರ್ನ ದೈವಿ ಸಂಪತ್ತುಡ್ದಾವರ ಎಂಕಲೆಡ ಸಭ್ಯತೆ ಸತ್ಯಸಂಧತೆ ಬೊಕ್ಕ ಅನುಕಂಪ ಕರುಣೆ ಇಂದು ಪನ್ಪುನಂಚಿನ ಕ್ಷಮೆ ಮಾರ್ಧವ ಮೊದಲಾಯಿನ ಬೇತೆ ಬೇತೆ ರೀತಿದ ಗುಣಕ್ಕುಲು ದೇವರೇ ಎರಡು ಉಂಡ ಅಂಚಿನ ತಾಮಸಿಕೊನು ಮೀರ್ದು ರಾಜಸಿಕೊಡು ಬತ್ತದು ಸಾತ್ವಿಕತೆಗೆ ಏರು ಯೋಚನೆ ಮಲ್ಪುವೇರಾ ಅಗಲು ತಾಯಿನ ದೇವರೆಂದು ತೂಪೇರು, ಗುರುಕುಲೇನು ದೇವರೆಂದು ಹೂಪೇರು, ಅತಿಥಿಲೇನು ದೇವರೆಂದು ಹೂಪೇರು, ಬಂದು ಬಳಗನು ತುಯ್ಲೇಕನೆ ಇಡೀ ಸಮಸ್ತ ಸಮುದಾಯನು ಈ ಜಗತ್ತಿನೇ ಬ್ರಹ್ಮಾಂಡನೇ ದೇವರೆಂದು ಹೂಪೇರು. ಅಕ್ಲೇಡ್ದು ಮಾತ್ರ ಆ ಶಕ್ತಿ ನಿಜವಾಯಿನ ರೂಪಡು ಬ್ರಹ್ಮಾಂಡನು ರಕ್ಷಣೆ ಮಲ್ಪರ ಸಾಧ್ಯ ಉಂಡು. ಅಂಚಿನಕ್ಲೆಗೆ ದೇವತಾ ಪುರುಷರೆಂದು ಪಂತೇರು. ಆ ದೇವತಾ ಪುರುಷರು ವಾ ಶಕ್ತಿನ ಸೇರ್ದು ಒಂಜಿ ವಿರಾಟ್ ಸ್ವರೂಪವಾದುಂಡ ಅಂಚಿನ ತಾಯಿಯ ಸ್ವರೂಪವಾದಿಪ್ಪುನ ದೇವಿ ಸ್ವರೂಪನ್ಲ ಸನಾತನ ಪರಂಪರೆಡು ಪಂತಿಲೆಕನೆ ಬೇತೆ ಬೇತೆ ರೀತಿದ ಅವತಾರ ಪುರುಷದ ಶಕ್ತಿಲೆಡ್ದು ಈ ರೀತಿದ ಮುಕ್ತಿಗೆ ಪೋಪುನ ಮಾರ್ಗನು ಹೋಜಾವೇರು ಅಂದು ಪನ್ನೆಡ್ದವರ ಎಂಕುಲು ಇನಿ ಬ್ರಹ್ಮ ವಿಷ್ಣು ಮಹೇಶ್ವರ ದುರ್ಗಾ ದೇವಿ ಜಿನೇಶ್ವರ ಮಾತ ಬೇತೆ ರೀತಿದ ಸನಾತನ ಪರಂಪರೆದ ದೇವರನ್ನು ಅನುಸರಣೆ ಮಲ್ತೊಂದು ನಮಕ್ ಮುಕ್ತಿಗೆ ಕೊರ್ಪುನಂಚಿನ ಆ ಶಕ್ತಿನ ಪೂಜಿಸವನ ಕೆಲಸನು ಮಲ್ತೀರಿ. ಐಟ್ ಧ್ಯಾನದ ಮೂಲಕ ಜ್ಞಾನದ ಮೂಲಕ ರಾಜಯೋಗದ ಮೂಲಕ ಮಲ್ತುಂಡ ಕರ್ಮಯೋಗದ ಮೂಲಕ ಮಲ್ತುಂಡ ಪ್ರಧಾನವಾದ ಹೆಚ್ಚಿ ಅಕ್ಷರ ಅಭ್ಯಾಸ ಇಜ್ಜಿಂಡಲ ಏರೆಡ ಸತ್ಯ ಸಭ್ಯತೆ ಸುಭಗತನ ಉಂಡ ಅಕ್ಲೆಗೆ ಭಕ್ತಿ ಮಾತ್ರ ಇತ್ತಂಡ ಯಾವು ನಿಕ್ಲೆಗೆ ಮುಕ್ತಿ ಇಕ್ಕುಣೊಂದು ಪಂಡದು ಆ ವಿಷ್ಣು ದೇವರನ ಅವತಾರದ ಕತೆ ಕುಲ್ಲ ಶಿವದೇವರನ ಲೀಲೆಲ್ಲ ಅಂಚನೆ ದೇವಿನ ಸ್ವರೂಪದ ಚಿತ್ತಶಕ್ತಿಲ್ಲ ಜಿನೇಶ್ವರನ ವರ್ಣನೆಲ್ಲ ನಮ್ಮನ ಸನಾತನ ಪರಂಪರೆದ ಋಷಿಕುಲ್ಲ ಮುನಿಕುಲ್ಲ ಭಕ್ತಿನ ಮಲ್ತೇರು. ಆ ಭಕ್ತಿನ ಜನಸಾಮಾನ್ಯರೇಡು ಏರೇರು ಇಲ್ಲಲೇಡು ಐನು ಭಜಿಸವೆರ ಆಕಲೇನ ಮಾತ ರೀತಿಯ ದುಃಖ ದಾರಿದ್ರ್ಯಗಳು ಎಲ್ಲವೂ ನಾಶವಾಗುವುದರಿಂದ ಈ ಶಕ್ತಿಯನ್ನು ಯಾರೆಲ್ಲೂ ಭಜಿಸುತ್ತಾರೋ ಅಲ್ಲಿ ವಿಭಜನೆಗೆ ಅವಕಾಶ ಇಲ್ಲ. ಐಕ್ಯತೆಗೆ ಆ ಶಕ್ತಿ ಸಿಗುತ್ತದೆ. ಹಾಗಾಗಿ ನಮ್ಮ ವರ್ತನೆಗಳ ಸಭ್ಯತೆಯು ನಮಗೆ ಆದರ್ಶವಾಗುವುದೇ ಭಗವಂತನಿಂದ. ಆ ಭಗವಂತನ ವಿರಾಟ್ ಸ್ವರೂಪವನ್ನು ನೆನೆಸಿಕೊಳ್ಳುವುದಕ್ಕೆ ಒಂದು ದಾರಿ ಅದು ಭಕ್ತಿ. ಆ ಭಕ್ತಿಯನ್ನು ಭಜನೆಯ ಮೂಲಕ ನಾವು ಭಜಿಸುವುದರ ಮೂಲಕ ಚಿತ್ತಶಕ್ತಿಯಲ್ಲಿ ನಮ್ಮ ಸಾತ್ವಿಕತೆಯನ್ನು ತುಂಬುವ ಕೆಲಸಕ್ಕೆ ಪ್ರೇರಣೋತ್ಸವದ ಮೂಲಕ ಇಲ್ಲಿ ನಿಮ್ಮನ್ನೆಲ್ಲ ಸೇರಿಸಿದ್ದಾರೆ. ಇಲ್ಲಿ ಬಹುಮಾನಗಳಿಲ್ಲ, ಆದರೆ ಯಾರು ಭಜಿಸುತ್ತಾರೋ ಅವರಿಗೆ ಅಷ್ಟು ಹೊತ್ತು ನರಕದಲ್ಲಿ ದುಃಖ ಇರುವುದಿಲ್ಲ ಅಂತೆ. ಹಾಗಾಗಿ ನಾವು ಎಷ್ಟು ಹೊತ್ತು ಭಗವಂತನನ್ನು ಧ್ಯಾನಿಸ್ತೇವೆ ಆ ಎಲ್ಲರಿಗೂ ಸಮಾನವಾಗಿ ಭಗವಂತ ಬಹುಮಾನ ಕೊಡ್ತಾರೆ. ಹಾಗಾಗಿ ಇಷ್ಟು ದೊಡ್ಡ ಪುಣ್ಯದ ಅವಕಾಶವನ್ನು ನಿಮಗೆ ಒದಗಿಸಿಕೊಟ್ಟಂಥ ಎಲ್ಲ ಇಲ್ಲಿಯ ನಮ್ಮ ಸೇವಾಂಜಲಿ ಎಜುಕೇಷನ್ ಟ್ರಸ್ಟಿನ ಅಧ್ಯಕ್ಷರಾದಿ ಪದಾಧಿಕಾರಿಗಳಿಗೆ ಮತ್ತು ಮಾತೆಯರಿಗೆ, ಇಲ್ಲಿಯ ಅಧ್ಯಾಪನ ಅಧ್ಯಾಪಕತ್ವ ವೃತ್ತಿಯನ್ನು ಈ ಹಿಂದೆ ಮಾಡಿದವರಿಗೆ ಮತ್ತು ಈಗ ಮಾಡ್ತಾ ಇರುವವರಿಗೆ ಭಗವಂತನ ಕೃಪೆ ಇರಲಿ, ಆಶೀರ್ವಾದ ಇರಲಿ. ನಮ್ಮ ಪುತ್ತಿಗೆ ಅರಸರು ಇಲ್ಲಿ ಉಪಸ್ಥಿತರಿದ್ದಾರೆ, ನಮ್ಮೆಲ್ಲ ಜನರಿದ್ದಾರೆ. ಅಂಬಿಗಾ ನಾನಿನ್ನ ನಂಬಿದೆ ಅಂತ ಹೇಳಿ ನಾವು ಹರಿಗೋಲ್ ಅಂಬಿಗ ಅಂತ ಹೇಳಿ ಅಂಬಿಗೆಯನ್ನು ಒಂದು ಸಾಮಾನ್ಯ ವ್ಯಕ್ತಿ ಪೂಜೆ ಮಾಡುವಂಥದ್ದು. ಗಣಪತಿಯೇ ಗಜಮುಖನೇ ನಿನಗೆ ವಂದನೆ, ನಂಬಿದವರ ಬಾಳಿಗೆ ಕಲ್ಪತರು ನೀನೆ ಅಂತ ಎಷ್ಟು ಸುಂದರವಾಗಿ ಹೇಳಿದ್ದಾರೆ. ಒಂಜೊಂಜಿ ಭಜನೆ ಮಲ್ಪುನಗಲ ನಮಕ್ ಆನಂದ ಬರ್ಬುಂಡು, ಕನ್ನಡ ಐತಾತೆಗೆ ಅಶ್ರುತರ್ಪಣದ ಲೆಕ್ಕ ಆನಂದದ ಬಾಷ್ಪ ಬರೋಡು. ನಮ್ಮ ಪದ್ಯ ಬನ್ನಾಗ ಬೇತೆಕಲಿಗೆ ಸಲಾದತ್ತು ಎಂಕ ಸಲಾದಂದು ಪಣ್ಣ ಭಾವನೆ ನಿಗಲು ಹಾಡೋಡು. ಆ ಹಾಂಡ ನಮಕ್ ಶರೀರದ ಆಯಾಸಲ ಬರ್ಬುಜಿ, ಮನಸ್ಸಿಗೆ ವಾರೀತಿದ ರೋಗಲ ಬರ್ಬುಜಿ. ಅಂಚಾದ ನಮ್ಮನ ಮನಸ್ಸಿಡಿಪ್ಪು ನಂಚಿನ ಉಕ್ಕಿನ ಶಕ್ತಿ ನಮ್ಮನ ದೇಹೋಡು ಹಿಕ್ಕೊಡುಂದಾಂಡ ಆ ವಿರಾಟ್ ಸ್ವರೂಪವಾಯಿನ ದೈವರ್ನ ಶಕ್ತಿನ ನಮ್ಮ ನೆನಪೊಂದು ಆರ್ನ ವಿರಾಟ್ ಸ್ವರೂಪದ ಲೀಲೆಯನ್ನು ಮಹಿಮೆಲೆಯನ್ನು ಕೊಂಡಾಡೊಂದು ಭಜನೆ ಮಲ್ಪುನಂಚಿನ ಶಕ್ತಿದ ಮೂಲಕ ಸನಾತನ ಪರಂಪರೋಡು ಬೋಡಿತ್ತಿನ ಪೂರಾ ಉಂಡು. ಅಂಚಾದ ನಮನಗಲೇನು ಮಾತ್ರ ಜಾಗೃತಿ ಮಲ್ಪುನತ್ತು, ನಮ್ಮನ ಸುತ್ತಮುತ್ತಲಿನಗಲೆಲ್ಲ ನಮ್ಮ ಆ ರೀತಿದ ಪ್ರವಾಹೋಡು ಆಕರ್ಷಣೆ ಮಲ್ತದು ನಮ್ಮನ ಪರಂಪರೆದ ಸುಖ ಶಾಂತಿ ನೆಮ್ಮದಿನಿ ಜಗತ್ತಿಗೆ ಪ್ರಸಾರ ಮಲ್ಪುಗ ಅನ್ಪಣೊಂದು ಗುರೂಜಿಗಳ ಹೆಗಡೆವಾರಗಳ ಅಂಚನೆ ಒಂದೇ ಮಾತರಂದ ಶತಮಾನೋತ್ಸವದ ಸಂದರ್ಭಡ್ಲ ರಾಷ್ಟ್ರೀಯ ಸ್ವಯಂ ಸೇವಕದ ಶತಮಾನೋತ್ಸವದ ಸಮಾರಂಭಗ್ಲ ನಿಗಲಿಗ ಮಾತ ಶುಭ ಕೋರ್ದು ಸೇವಾಂಜಲಿ ಟ್ರಸ್ಟ್ ಇಂಚಿನ ಎಡ್ಡೆಡ್ಡೆ ಕೆಲಸಲಿನ ನನಲಾತ್ ಮಲ್ಪಡಂದು ಪಣೊಂದು ನಮ್ಮ ರಡ್ಡು ಪಾತೆರುಗು ಆಶೀರ್ವಾದ ಕೊರ್ಪ. ಎಂಕಲ್ನ ಭಜನೆದ ಬೊಕ್ಕೊಂಜಿ ಕಾರ್ಯಕ್ರಮ ನಮ್ಮನ ಅರಸುಲ್ನ ಸಹೋದರಿ ಅಲ್ಪ ಬಜಗುಳಿಡ ಮಲ್ತೊಂದುಲ್ಲೇರು ಆ ಕಾರ್ಯಕ್ರಮ ಕುಡೋರೇನು ಸೇರೋಡು ನಡೆದವರ ನಿಕ್ಲೇನು ಮಾತ ಬುಡ್ದು ಪೋಪ ನಿಜವಾದ ಮನಸ್ಸಿಜ್ಜಿ ಎಂಕ್ಲೆಗೆ ಒಂಜಿ ಸಂಕಲ್ಪ ಎತ್ತಿಂಡು ಭಜನೆದ ಕಾರ್ಯಕ್ರಮ ಸನಾತನ ಧರ್ಮ ಬೇತತ್ತು, ಹಿಂದೂ ಧರ್ಮ ಬೇತತ್ತು, ಜೈನ ಧರ್ಮ ಬೇತತ್ತು, ನಮ್ಮ ಒಂಜೇ ಪನ್ಪುನೈಕ್ ಭಜಗೋಳ್ದ ಕಾರ್ಯಕ್ರಮ ಬೇತತ್ತು, ಸೇವಾಂಜಲದ ಕಾರ್ಯಕ್ರಮ ಬೇತತ್ತು ಪಂಡದು ಎಂಗ್ಲು ಈ ಕಾರ್ಯಕ್ರಮಕ್ಕೆ ಬತ್ತದ. ಅಂಚಾದು ಎಂಕ್ ಭಾರಿ ಸಂತೋಷ ಆತಂಡು, ಭಾರಿ ಪೊರ್ಲುದ ಈ ಪಚ್ಚೆ ಪಸಿರುನು ಎಂಚ ನಮಕ್ ಕಣ್ಣಿಗೆ ಕೊರೊಡ ಪ್ರಕೃತಿದ ಕಲ್ಪನೆ ನಮ್ಮ ಹೊರ್ತೊಂದು ಕಾವಿ ಪರಿಶುದ್ಧದ ಸಂಕೇತ ಅವೆನ ಎತ್ತರೋಡು ದಿವೋಡೊಂದು ಪಂಡದು ಧ್ವಜ ಸಹಿತ ದೇವರೇನು ಮಿತ್ತುಕೊಣತ್ತಾರೆ. ಪಚ್ಚೆ ನಮಕ್ ಉಸಿರು ಅವು ಒರ್ತುಂಡ ನಮ್ಮ ಮಿತ್ತು ಕಾವಿನ್ಲ ಒರ್ಪರ ಸಾಧ್ಯ ಉಂಡು. ಅಂಚ ಅದು ಜೈ ಬೋಲೋ ಭಾರತ್ ಮಾತಾ ಕಿ ಒಂದೇ, ಜೈ ಬೋಲೋ ಭಾರತ್ ಮಾತಾ ಕಿ, ಅಹಿಂಸಾ ಪರಮೋ ಧರ್ಮ ಕಿ, ಭಜನೆ ಉತ್ಸವಕ್ಕೆ ಜಯವಾಗಲಿ. ಇನಿತ್ತ ದಿನ ಪ್ರೇರಣೋಜ್ಜಯದ ಭಜನೆದ ಸಾಲೆ ಪನಿ ನೀರಾದ ಕಡಲಾಪುನ ಚಿನ್ನ ಪೊರ್ತು ತಿಗುಲೆ ದೈಕ್ಲೆಗೆ ಕಾಡು ಪರಪೆ ಮುರ್ಗ ಪಕ್ಷಿಲೆಗೆ ಅಂಚಿಂಚಿ ರಾಪಿ ಪಕ್ಕಿಲೆಗೆ ಅಮೃತದ ಕಲಶ ಆದ ಗಾಲಿನ ಉಸಿರು ಕೊರ್ಪುನ ಚಿತ್ನ ದೇವರಿಗೆ ತರಿತಗ್ಗ ಒಂದು ಬಾರಿ ಪೊರ್ಲುದ ಆಶೀರ್ವಚನದ ಮದಿಪುನು ಪಟ್ಟಿನ ಚಿತ್ನ ಭಾರತ ಭೂಷಣ ಸ್ವಸ್ತಿಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಾಚಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮಿಲು ಜೈನ ಮಠ ಮದ್ರ ಮೆರೆಗೆ ತರೆತಗ್ಗ ಒಂದು ಅರಮನೆತ ಪೀಠದ ಗುರ್ಕಾರೆ ಈ ಕೂಟನೆ ಎಡ್ಡೆಪ್ಪುಡು ಬೆಳಗಿನ ಚಿತ್ನ ಕುಲದೀಪ ಎಂ ಚೌಟರ ಅರಮನೆ ಬೆದ್ರ ಮೆರೆಗೆ ತರೆತಗ್ಗ ಒಂದು ಉದಿಪನದ ಸಾಲಡಿ ಜೊತೆಯಾದ ಈ ಕುರ್ಕಿಲ್ದ ಒಟ್ಟಿಗೆ ಒಂಜೆ ನಿರಳಾಯಿನ ಚಿತ್ನ ಮಾತ ಈ ಪನಿ ಬರ್ಸಗೆ ಈ ಪೊರ್ತುಗಾನಗ ಅಮೃತದ ಕಲಶನ ಪರಡ ಒಂದು ನಿಖಲ್ ಪೂರ ಬರಿಬಾಕಿಲ್ಗ ಬರೋರು ಮೂಜಿ ಓಂಕಾರದ ಸುರೂತು ನಾದ ಆಪುಡು ಮೂಜಿ ಓಂಕಾರದ ನಾದ ಆಯಿನ ಬೆರಿಕೆ ಮಿತ್ತ ದಿಡ್ಡಡಿ ಇತ್ತನಚ್ಚಿದ ಭಜನೆದ ಸಾಲದ ಗಾನ ಎನ್ನಕ್ಲೆ ತನ್ನ ಗಾನನ ಪರಡಾವೆರೆ. ಸುರುಕಾದೆ ಮಧ್ಯಭಾಗಡೆ ಗುರುಕುಲ್ನಕಲು ಉಲ್ಲೇರೆ ಅಕಲ ಮೂಜಿ ಓಂಕಾರನ ಪರಡಾವೆರೆ. ಆ ಊಜಿ ಓಂಕಾರಕ್ಕೆ ನಿಕಲೆ ಉಸುಲದ ಬಲನು ಕೊರ್ಲೆ. ಆ ಓಂಕಾರ ನಿಕಲ ಹೃದಯಡೆ ಈ ಭಜನೆ ಮುಗಿನೆಟ್ಟ ಏಕಾಂತವಾದ ಇತ್ಪಡೆ ಒರಿಯಾಗ ಒರಿ ಕಾರು ತಾಗವಡೆ ದಾಯಿಂದ ಕೆಂಡ ಆ ಕಾರುಲ ಕಲಶದ ಅಭಿಷೇಕ ಆಯಿನ ಚಿತ್ತ ಪರಮವಾಯಿನ ಚಿತ್ತ ಆ ಭಕ್ತಿದ ಆ ಜೀವ ನಿಕಲ್ ಮಾತ್ತ ಒಟ್ಟಾದ ಇತದೆ ಸಾಲನು ಸರಿಯಾದ ತೂಲೆ ಕಣ್ಣದಿಕ್ಕಿ ಎದುರಾದಿ ಪಡೆ ತೆಲಿಕೆದ ಬಾಮ ಅವು ಭಜನದ ಒಟ್ಟಿಗೆ ಪಡೆ ನಿಕಲ್ನ ಬಾಯಿಡ್ಲ ಪದತ್ತ ಗೊಂಚಲ ಒಟ್ಟಾವಡೆ. ಈ ಪೊರ್ತುಗಾನಗ ಗುರುಕುಲಕಲ ಸಾಲಡೆ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡಕೆರೆಕೆರ ಬೆದ್ರದ ಪ್ರೇರಣಾ ಭಜನೋತ್ಸವ ಹೊರ ಪಿರಾಡ್ದಿ ಇತ್ತನಚ್ಚಿದ ಮಾತ ಅಕ್ಕನಕ್ಲೆ ಹೊರ ಜೋರಾಯಿನಕ್ಕೆ ಚಪ್ಪಾಳೆ ಕೊರಲೆ ಜೋಕಲತ್ತೆ ಬತ್ತನಚ್ಚಿದ ಮಾತೇರ್ಲ ಜೋರಾಯಿನಕ್ಕೆ ಚಪ್ಪಾಳೆ ಜೋರಾಯಿನಕ್ಕೆ ಚಪ್ಪಾಳೆ ಕೊರಲೆ ಜೋರಾಯಿನ ಕೈ ಚಪ್ಪಾಳೆ ಜೋಕುಲ್ಲ ಚಪ್ಪಾಳೆ ಪಾಡ್ಲೆ ಜೋಕುಲ್ಲ ಜೋರಾದ ಕೈ ಚಪ್ಪಾಳೆ ಗೋರಾದ ಕೈ ಚಪ್ಪಾಳೆ. ಮೂಜಿ ಕಣ್ಣ ಮೊಗದೊಳ್ಳ ತಾರೈ ಒಂಜಿ ಕಣ್ಣ ಬಜ್ಜೆಯಿ ತುಂಡು ಕುಂಟುನು ಪುದೆತೆ ಪುಂಡಿ ಪನವನ್ನು ದೀತೆ ಇಂಚಂದು ಯಾನ್ನಿನನು ಸುಗಿತೆ ಉಂಡಿ ತಿನ್ನಿನವು ಎಲ್ಲ ಹೆಚ್ಚೆತ್ತಿನವು ಭಗವಂತನ ಪಣದು ಈ ಭಜನದ ಕೂಟನೆ ಆ ಭಗವಂತನ ಪಾದಗು ಅರ್ಪಣೆ ಮಲ್ತೊಂದುಲ್ಲ. ಈ ಪೊರ್ತುಗಾಪುನನೆ ನೂತನ ವರ್ಷದ ಭಜನಾಮೃತ ಭಜನಾಮೃತ ಅವೇ ಭಜನಾ ಕಮ್ಮಟೋತ್ಸವ 2025. वक्रतुंड महाकाय कोटि सूर्य समप्रभा निर्विघ्नं कुरु मे देव सर्वकार्येषु सर्वदा सर्वकार्येषु सर्वदा सर्वकार्येषु सर्वदा. सर्वमंगलमांगल्ये शिवे सर्वार्थ साधिके शरण्ये त्र्यंबके देवी नारायणी नमोस्तुते ನಾರಾಯಣಿ ನಮೋಸ್ತುತೆ. ಲಕ್ಷ್ಮೀ ಗಣಪತಿಯವರ ಪಾದಾರವಿಂದಳಿ ಗೋವಿಂದನಿ ಗೋವಿಂದ ಗೋವಿಂದ. ದುರ್ಗಾ ಪರಮೇಶ್ವರಮ್ಮನವರ ಪಾದಾರವಿಂದಳಿ ಗೋವಿಂದನಿ ಗೋವಿಂದ ಗೋವಿಂದ. ಆಂಜನೇಯ ದೇವರ ಪಾದಾರವಿಂದಳಿ ಗೋವಿಂದನಿ ಗೋವಿಂದ ಗೋವಿಂದ. वक्रतुंड महाकाय ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಗುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ. ಚಂದನ ತಾನ ಚಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ್ನ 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 ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ್ನ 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 ತಾನ ಚಂದನ ತಾನ ಚಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ್ನ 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 ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ್ನ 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 ಚಿತ್ತೋಗು ಜತ್ತೊಂದು ಬಲ್ಲ ಅರ್ತೀಡ ನಲಿತೊಂದು ಸಾತ್ಪತ್ತಿಯಾಲ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ಕೇರ ಚಿತ್ತೋಗು ಜತ್ತೊಂದು ಬಲ್ಲ ಅರ್ತೀಡ ನಲಿತೊಂದು ಸಾತ್ಪತ್ತಿಯಾಲ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ತಾನ ಚಂದನ ತಾನ ಚಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ್ನ ಡೆನ್ನ ಡೆನ್ನ. ಆದಿಡೆ ಸುಗಿ ಪೂವೆ ಗಣದುಲ್ಲಾಯ ಸೂಜಿ ಕರುಪಾದ ನಿದ ಮುನಿದಾಯ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ಆದಿಡೆ ಸುಗಿ ಪೂವೆ ಗಣದುಲ್ಲಾಯ ಸೂಜಿ ಕರುಪಾದ ನಿದ ಮುನಿದಾಯ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ಸಾತೀದ ಸಾವಿರ ವಿಟ್ಟೂರ ಪುರ ಮಾದಾರ ಗಿರಿಜನ ಭಾಮ ಕುಮಾರ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನಿದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ಸಾದೀದ ಸಾವಿರ ವಿಟ್ಟೂರ ಪುರ ಮಾದಾರ ಗಿರಿಜನ ಭಾಮ ಕುಮಾರ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನಿದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ್ನ ಡೆನ್ನ ಡೆನ್ನ. ಕುರ್ಲು ದಾನದ ಮೋನೆ ಗಂಜೆ ದಾಡೆ ಪರಿಸುತ್ತಿ ಭಂಜಿ ಸರ್ವನು ಸುತ್ತಿ ಗೋಡೆ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನೆದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ಕುರ್ಲು ದಾನದ ಮೋನೆ ಗಂಜೆ ದಾಡೆ ಪರಿಸುತ್ತಿ ಭಂಜಿ ಸರ್ವನು ಸುತ್ತಿ ಗೋಡೆ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನೆದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ಸಿರಿಕೈಟ ಅಂಕುಶ ಉರುಳು ಕುಡಾರಿ ತಿರುಗೂಡ ಬೆರಿವಿತ್ತು ನಿನ್ನ ಸವಾರಿ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನಿದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ಸಿರಿಕೈಟ ಅಂಕುಶ ಉರುಳು ಕುಡಾರಿ ತಿರುಗೂಡ ಬೆರಿವಿತ್ತು ನಿನ್ನ ಸವಾರಿ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನಿದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನಿ ತನನ ಆನೆ ಮೋನದ ಸ್ವಾಮಿ ಡೆನ ಡೆನ್ನ ಡೆನ್ನ. ಗೋಡೆ ಬರಿಸುತ್ತಿ ಬಂಜಿ ಸರ್ವನ ಸುತ್ತಿ ಗೋಡೆ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ತಿರುಗೈಟ ಅಂಕುಶ ಉರುಳು ಗುಡಾರಿ ತಿರುಗೂಟ ಬೆರಿವಿಟ್ಟ ನಿನ್ನ ಸವಾರಿ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನಿ ತರಣ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಉಂಡ ಕೋಲಿಗೆ ಪೌಡಾರಿಗೆ ಬೆಲ್ಲ ಉಂಡ ಭಜಿಲೆ ಕರ್ಮೋನೆ ಕೈ ಕೊಡಲ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಉಂಡ ಕೋಲಿಗೆ ಪೌಡಾರಿಗೆ ಬೆಲ್ಲ ಉಂಡ ಭಜಿಲೆ ಕರ್ಮೋನೆ ಕೈ ಕೊಡಲ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಬಾಡಿ ಮದಿಪುಗಿಯೇ ಬೆರಿಸಾಯಾಲ ತಾರ ಬುಳ್ಳಿದ ಗೆಜ್ಜೆ ಧುಣಿಪುಕ್ಕೆ ತಾಲ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಬಾಡಿ ಮದಿಪುಗಿಯೇ ಬೆರಿಸಾಯಾಲ ತಾರ ಬುಳ್ಳಿದ ಗೆಜ್ಜೆ ಧುಣಿಪುಕ್ಕೆ ತಾಲ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನಿ ತರಣ ಆನೆ ಮೋನದ ಸ್ವಾಮಿ ಡೆನಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಅದೇರ ಚಿತ್ತೋಗು ಚೆತ್ತುಂಡು ಬಲ್ಲ ಅತ್ತೀಡ ನೆನಿತೊಂದು ಚಾಪತ್ತಿಯಾಲ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನಿ ತರಣ ಆನೆ ಮೋನದ ಸ್ವಾಮಿ ಡೆನಡೆನ್ನ ಡೆನ್ನ ತಾನ ತಂದನ ತಾನ ತಂದಾನೆ ತನನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಆನೆ ಮೋನದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಆನೆ ಮೋನಿದ ಸ್ವಾಮಿ ಡೆನಡೆನ್ನ ಡೆನ್ನ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಪಲಿ ಹೃದಯದೀದ ಕಾಪುಲೈಯಮ್ಮ ಆ, ಅಮ್ಮ ಅಮ್ಮ ದುರ್ಗಾ ಪರಮೇಶ್ವರಿ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಪಲಿ ಹೃದಯದೀದ ಕಾಪುಲೆಯಮ್ಮ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಪಲಿ ಹೃದಯದೀದ ಕಾಪುಲೆಯಮ್ಮ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಪಲಿ ಹೃದಯದೀದ ಕಾಪುಲೆಯಮ್ಮ ಏ ಪಲಿ ಹೃದಯದೀದ ಕಾಪುಲೆಯಮ್ಮ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಪಲಿ ಹೃದಯದೀದ ಕಾಪುಲೆಯಮ್ಮ ಏ ಪಲಿ ಹೃದಯದೀದ ಕಾಪುಲೆಯಮ್ಮ ಪಿಂಗಾರ ಇರೆಗು ದಾನ ಸಿಂಗಾರ ಪಿಂಗಾರ ಇರೆಗು ದಾನ ಸಿಂಗಾರ ಪಿಂಗಾರ ಇರೆಗು ದಾನ ಸಿಂಗಾರ ಪಿಂಗಾರ ಇರೆಗು ದಾನ ಸಿಂಗಾರ ಕರಿಯ ಕಾಜಿ ಕುಂಕುಮದ ಬೊಟ್ಟು ದೀದರ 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 ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಪಲಿ ಹೃದಯ ದೀದ ಕಾಪುಲೆಯಮ್ಮ ಏ ಪಲಿ ಹೃದಯ ದೀದ ಕಾಪುಲೆಯಮ್ಮ ಅಂಬ ಪನ್ಪೆರು ಅಂಬ ಪನ್ಪೆರು ಜಗದಂಬ ಪನ್ಪೆರು ಕೊಲ್ಲೂರುಡಿರೆನು ಮೂಕಾಂಬ ಪನ್ಪೆರು ಕೊಲ್ಲೂರುಡಿರೆನು ಮೂಕಾಂಬ ಪನ್ಪೆರು ಅಂಬ ಪನ್ಪೆರು ಜಗದಂಬ ಪನ್ಪೆರು ಅಂಬ ಪನ್ಪೆರು ಜಗದಂಬ ಪನ್ಪೆರು ಕೊಲ್ಲೂರುಡಿರೆನು ಮೂಕಾಂಬ ಪನ್ಪೆರು ಕೊಲ್ಲೂರುಡಿರೆನು ಮೂಕಾಂಬ ಪನ್ಪೆರು ಕಾಳಿ ಪನ್ಪೆರು ಮಹಾಂಕಾಳಿ ಪನ್ಪೆರು ಕಾಳಿ ಪನ್ಪೆರು ಮಹಾಂಕಾಳಿ ಪನ್ಪೆರು ಉರಲುಡು ಇರೆನು ಭದ್ರಕಾಳಿ ಪನ್ಪೆರು ಉರಲುಡು ಇರೆನು ಭದ್ರಕಾಳಿ ಪನ್ಪೆರು ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಪಲಿ ಹೃದಯದೀದ ಕಾಪುಲಿಯಮ್ಮ ಏ ಪಲಿ ಹೃದಯದೀದ ಕಾಪುಲಿಯಮ್ಮ ಮಾರಿ ಪನ್ಪೆರು ಮಾರಿಯಮ್ಮ ಪನ್ಪೆರು ಮಾರಿ ಪನ್ಪೆರು ಮಾರಿಯಮ್ಮ ಪನ್ಪೆರು ಕಾಪು ಕೋಟೆ ಮಾರಿಯಮ್ಮ ಪನ್ಪೆರು ಕಾಪು ಕೋಟೆ ಮಾರಿಯಮ್ಮ ಪನ್ಪೆರು ಮಾರಿ ಪನ್ಪೆರು ಮಾರಿಯಮ್ಮ ಪನ್ಪೆರು ಮಾರಿ ಪನ್ಪೆರು ಮಾರಿಯಮ್ಮ ಪನ್ಪೆರು ಕಾಪು ಕೋಟೆ ಮಾರಿಯಮ್ಮ ಪನ್ಪೆರು ಕಾಪು ಕೋಟೆ ಮಾರಿಯಮ್ಮ ಪನ್ಪೆರು ಈಶ್ವರಿ ಪನ್ಪೆರು ಜಗದೀಶ್ವರಿ ಪನ್ಪೆರು ಈಶ್ವರಿ ಪನ್ಪೆರು ಜಗದೀಶ್ವರಿ ಪನ್ಪೆರು ಈಶ್ವರಿ ಪನ್ಪೆರು ಜಗದೀಶ್ವರಿ ಪನ್ಪೆರು ಈಶ್ವರಿ ಪನ್ಪೆರು ಜಗದೀಶ್ವರಿ ಪನ್ಪೆರು ಉರಲುಡು ಇರೆನು ರಾಜೇಶ್ವರಿ ಪನ್ಪೆರು ಉರಲುಡು ಇರೆನು ರಾಜೇಶ್ವರಿ ಪನ್ಪೆರು ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ಅಂಬ ಪನ್ಪೆರು ಜಗದಂಬ ಪನ್ಪೆರು ಅಂಬ ಪನ್ಪೆರು ಜಗದಂಬ ಪನ್ಪೆರು ಕಡಿಲುಡು ಇರೆನು ಭ್ರಮರಾಂಬ ಪನ್ಪೆರು ಕಡಿಲುಡು ಇರೆನು ಭ್ರಮರಾಂಬ ಪನ್ಪೆರು ಅಂಬ ಪನ್ಪೆರು ಜಗದಂಬ ಪನ್ಪೆರು ಅಂಬ ಪನ್ಪೆರು ಜಗದಂಬ ಪನ್ಪೆರು ಕಡಿಲುಡು ಇರೆನು ಭ್ರಮರಾಂಬ ಪನ್ಪೆರು ಕಡಿಲುಡು ಇರೆನು ಭ್ರಮರಾಂಬ ಪನ್ಪೆರು ದುರ್ಗಿ ಪನ್ಪೆರು ಜಲ ದುರ್ಗಿ ಪನ್ಪೆರು ದುರ್ಗೆ ಪನ್ಪೆರು ಜಲ ದುರ್ಗೆ ಪನ್ಪೆರು ದುರ್ಗಿ ಪನ್ಪೆರು ಜಲ ದುರ್ಗಿ ಪನ್ಪೆರು ದುರ್ಗೆ ಪನ್ಪೆರು ಜಲ ದುರ್ಗೆ ಪನ್ಪೆರು ಇರುವೈಲು ಇರೆನು ಜಲ ದುರ್ಗಿ ಪನ್ಪೆರು ಇರುವೈಲು ಇರೆನು ಜಲ ದುರ್ಗೆ ಪನ್ಪೆರು ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಅಮ್ಮ ದೇವಿ ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ಅಮ್ಮ ದೇವಿ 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 ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ಏ ಬಲಿ ಹೃದಯದೀದ ಕಾಪುಲಿಯಮ್ಮ ನಿಖಲು ಸಾಲಾನು ಸರ್ತ ಉಂತಲೆ ಸಾಲನ್ನು ಸರಿ ಮಲ್ತೋನ್ಲೆ ಸಾಲನ್ನು ಸರಿ ಮಲ್ತೋನ್ಲೆ ದಯದಿದ್ದು ಜೋಕುಡ ಬುಕ್ಕೊಂಜಿ ವಿನ್ನಯ ಉವೇ ಕಾರಣಕ್ಕೆ ಸಾಲು ತತ್ತದು ಪೋವರ ಬಲ್ಲಿ ನಿಖಲ ಕುಣಿಕೆ ನಲಿಕೆ ಭಕ್ತಿ ಗಾನ ಇಪ್ಪುನಗ ಸಾಲದ ಏಕತೆ ನಿಖಲ್ನ ಒಟ್ಟು ಸಾಲಾದಿ ಇಪ್ಪಡು ಮಂಡ್ಯದ ಗೇನಗ್ ಪದೇ ಪದೇ ಸಾಲನ್ನು ಅಂಟಾವಡು ಕುಡೋರ ಸಾಲನ್ನು ಸರ್ತ ಮಲ್ತೋನ್ಲೆ ಜೋಕುಲು ಕುಡೋರ ಕೇನ್ಲೆ ಸರ್ತ ಮಲ್ಪಲೆ. ಹಿಂದೆ ಬರುವ ನಮ್ಮ ರಾಯರ ನೆರಳಿ ನಿಂತ ಹನುಮ, ಹನುಮನಿದ್ದಡೆ ರಾಮನಿದ್ದು. ಹನುಮನಿದ್ದಡೆ ರಾಮನಿದ್ದು ನಿಜ ಮುಕ್ತಿ ಕೊಡುವ ನಮ್ಮ. ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮರತಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನವೇ. ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ, ಧ್ಯಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ. ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ, ನಿನ್ನ ಬೆರೆವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ, ನಡೆವ ಮನೆಗಳೇ ಎಂದು ಪರಮ ಪಾವನ. ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ, ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ. ಧ್ಯಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ, ಧ್ಯಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ. ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ, ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ, ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ, ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ. ನಿನ್ನ ಬೆರೆವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ, ನಿನ್ನ ಬೆರೆವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ನಿನ್ನ ಕಾಣುವಾಸೆಯೇ ಪೂರ್ವ ಜನ್ಮ ಪುಣ್ಯವು, ನಿನ್ನ ನಂಬಿ ನಡೆಯುವುದೇ ಪೂರ್ವ ಜನ್ಮ ಪುಣ್ಯ, ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವು. ನಿನ್ನ ಕಾಣುವಾಸೆಯೇ ಪೂರ್ವ ಜನ್ಮ ಪುಣ್ಯವು, ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವು. ನಿನ್ನ ಕಾಣುವಾಸೆಯೇ ಪೂರ್ವ ಜನ್ಮ ಪುಣ್ಯವು, ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವು. ನಿನ್ನ ಕಾಣುವಾಸೆಯೇ ಪೂರ್ವ ಜನ್ಮ ಪುಣ್ಯವು, ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವು. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವು, ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವು, ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವು, ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವು. ನಿನ್ನ ನಿತ್ಯ ಸೇವೆಯೇ ಮುಕ್ತಿ ಪಡೆವ ತಂತ್ರವು, ನಿತ್ಯ ನಿನ್ನ ಸೇವೆಯೇ ಮುಕ್ತಿ ಪಡೆವ ತಂತ್ರವು. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ. ಮನೋಜವಂ ಮಾರುತತುಲ್ಯವೇಗಂ ಜಿತೇಂದ್ರಿಯಂ ಬುದ್ಧಿಮತಾನ್ ವರಿಷ್ಠಂ ವಾತಾತ್ಮಜಂ ವಾನರಯೂತ ಮುಖ್ಯಂ ಶ್ರೀರಾಮದೂತಂ ಶಿರಸಾ ನಮಾಮಿ. ಶ್ರೀರಾಮದೂತಂ ಶಿರಸಾ ನಮಾಮಿ. ಶ್ರೀರಾಮದೂತಂ ಶಿರಸಾ ನಮಾಮಿ. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್ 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 ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕೆ ಜಯ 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 ಜಯ. ಆಂಜನೇಯ ಜೈ ಫಲ ಭೀಮ ಜೈ ಭಕ್ತವರ ಅತುಲಿತ ಬಲಧಾಮ ಜೈ ಹನುಮಂತ ಜೈ ಎಮ್ಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್ ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್ ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕೆ ಜೈ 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 ಜೈ. ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ ಧೈರ್ಯಗಳ ಕರುಣಿಸು ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ ಜಯ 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 ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕೆ ಜೈ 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 ಜೈ. ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜಯ ರಾಮ್ ಜಯ ಜಯ ರಾಮ್. ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜಯ ರಾಮ್ ಜಯ ಜಯ ರಾಮ್. ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜಯ ರಾಮ್ ಜಯ ಜಯ ರಾಮ್. ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜಯ ರಾಮ್ ಜಯ ಜಯ ರಾಮ್. ರಾಮಾಯಣದ ಕಥೆಯೊಳು ಬಂದು ಕೂಡು ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕೆ ಜೈ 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 ಜೈ. ದಾಸ ಕೇಶವನುತ ಮಾರುತಿ ಹನುಮ ಹನುಮಂತ ಹನುಮಂತ ಮಾರುತಿ ರಾಯ ಹನುಮಂತ. ದಾಸ ಕೇಶವನುತ ಮಾರುತಿ ಹನುಮ ಹನುಮಂತ ಗುಣವಂತ ಮಾರುತಿ ರಾಯ ಹನುಮಂತ. ದಾಸಾಗ್ರಸರ ಜೈ ಬಲ ಭೀಮ ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಪವನ ಪುತ್ರ ಹನುಮಾನ್ ಕೆ ಜೈ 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 ಜೈ. ಆಂಜನೇಯ ಜೈ. ಬಲ ಭೀಮ ಜೈ. ಭಕ್ತವರ ತುಲಿತ ಬಲಧಾಮ ಜೈ. ಹನುಮಂತ ಜೈ. ಜೈ. ನಮ್ಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ ಗುರು ಜಯ ಜಯ ಪವಮಾನ್. ಜಯ ಜಯ ಹನುಮಾನ್ ಜಯ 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 ಜೈ. ಪವನ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಭಜನೆ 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 ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ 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 ಸುಜನ ಸಂಗವ ದೂರ ಮಾಡಿ ಸದ್ಭಕ್ತಿಯಿಂದ ಭಜನೆ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಭಜನೆ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಶತಕೋಟಿ ಪಾಪವನ್ನು ಮಾಡಿದ ಮಹಾಪತಿತಾರು ನಾವು ನೀವು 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 ಪತಿತ ಪಾವನನೆಂಬ ಬಿರುದುಲ್ಲ ದೇವನು ಪಾವನನೆಂಬ ಬಿರುದುಲ್ಲ ದೇವನು ಪತಿತ ಪಾವನನೆಂಬ ಬಿರುದುಲ್ಲ ದೇವನು ಪಾವನನೆಂಬ ಬಿರುದುಲ್ಲ ದೇವನು ಸ್ತುತಿಯೋಳುತ್ತಮ ಗತಿ ತೋರೆಂದು ಜೀನ ಭಜನೆ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಆ ಭಜನೆ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಕಷ್ಟ ಕರ್ಮಗಳ ನೋಡಿ ಅರಕ್ಷಣದಿ ಸುಟ್ಟು ನಿರ್ಮಲವ ಮಾಡಿ ಆ ಕಷ್ಟ ಕರ್ಮಗಳ ಮಾಡಿ ಅರಕ್ಷಣದಿ ಸುಟ್ಟು ನಿರ್ಮಲವ ಮಾಡಿ ಕಷ್ಟ ಕರ್ಮಗಳ ನೋಡಿ ಅರಕ್ಷಣದಿ ಸುಟ್ಟು ನಿರ್ಮಲವ ಮಾಡಿ ಆ ಕಷ್ಟ ಕರ್ಮಗಳ ಮಾಡಿ ಅರಕ್ಷಣದಿ ಸುಟ್ಟು ನಿರ್ಮಲವ ಮಾಡಿ ಇಷ್ಟಾರ್ಥಗಳ ನಿತ್ತು ಕರುಣಾದಿ ಪಾಲಿಪ ಇಷ್ಟಾರ್ಥಗಳ ನಿತ್ತು ಕರುಣಾದಿ ಪಾಲಿಪ ಅರ್ಥಗಳನ್ನಿತ್ತು ಕರುಣಾದಿ ಪಾಲಿಪ ಅಷ್ಟದಲದ ಪದ್ಮದಲ್ಲಿರುವ ಜೀನ ಭಜನೆ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಆ ಭಜನೆ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಕರುಣಾರಸವನ್ನೇ ಬೀರಿ ಯೋಗ ತತ್ವ ನೆರ ಶಾಂತಿ ವಿರತಿ ತೋರಿ ಆ ಕರುಣಾರಸವನ್ನೇ ಬೀರಿ ತತ್ವ ನೆರಶಾಂತಿ ವಿರತಿ ತೋರಿ. ಕರುಣಾರಸವನ್ನೇ ಮೀರಿ ಯೋಗ ತತ್ವ ನೆರಶಾಂತಿ ವಿರತಿ ತೋರಿ. ಧರೆಯಳು ಅವವಿಜ್ಞಾನ ಬೋಧಿಸಿ ಬರೆಯುವ, ಅವವಿಜ್ಞಾನ ಬೋಧಿಸಿ ಕೊರೆಯುವ, ಧರೆಯಳು ಅವವಿಜ್ಞಾನ ಬೋಧಿಸಿ ಬರೆಯುವ, ಅವವಿಜ್ಞಾನ ಬೋಧಿಸಿ ಕೊರೆಯುವ ಪರಮಾಶ್ರೀ ಪುರುಷ ಶಾಂತಿ ಶಾಂತಿ ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ, ಆ ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಭಜನೆ ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ, ಭಜನೆ ಮಾಡುವ ನಿತ್ಯ ಸುಜನರೆಲ್ಲರೂ ಕೂಡಿ, ಸುಜನ ಸಂಗವ ದೂರ ಮಾಡಿ ಸದ್ಭಕ್ತಿ ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ, ಆ ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಮಾಡೋಣ ಬನ್ನಿರೋ. ಓಂ ಜಿನ ಓಂ ಜಿನ ಓಂ ಜಿನ ಓಂ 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 ಜಿನ. ನೀರುದ ಅಂಗಲ್ತೆ ಮಲ್ಪುಣ ಚಿತ್ನ ಪೊರ್ತು ಮಾತೆರ್ಲ ನೀರು ಪರೊಂದು ಶಾಂತತೆಯನ್ನು ಒಲಿವನ ಚಿತ್ತ ಪೊರ್ತು. ನಿಖಲ್ ಅಡಿಗೆ ಕೊಲ್ಲುಲೆ, ನಿಖಲ್ ಅಡಿಗೆ ಕೊಲ್ಲುಲೆ, ಪೂರ ಕೊಲ್ಲುಲೆ, ಪೂರ ಕೊಲ್ಲುಲೆ ಅಡಿಗೆ. ಕಾಲೆ ಕಾಲು ಕಂಬ ದೇಹನೆ ದೇಗುಲ ತರಣೆ ಬಂಗಾರದ ಕಲಶ ಆದೆ ಬ್ರಹ್ಮ ಕಲಶ ಆನಗ ಕಲಶದ ಜಲಸಾಭಿಷೇಕ ದೇವರಿಗ ಆನಗ ಪರಿಪೂರ್ಣವಾಗಿ ನಿಶ್ಚಿತ ಅಷ್ಟಬಂಧ ಬ್ರಹ್ಮ ಕಲಸೋಜ್ಜಯ ಆನಗ ದೇವರಿ ಎಂಚ ಮುತುವರ್ಜಿಡೆ ಕಾಳಜಿಡೆ ಭಕ್ತಿಡೆ ಪ್ರೀತಿಡೆ ಪ್ರೇಮಡೆ ಭಜನೆಡೆ ಆಲಾಪನೆಡೆ ಅರ್ಚಕರ್ನ ತಂತ್ರ ಮಂತ್ರದ ಓಲೈಕೆಡೆ ಬ್ರಹ್ಮ ಕಲಶದ ಅಭಿಷೇಕ ಪುಣ ಅಂಚಿ ಅಭಿಷೇಕ ಇನಿತ ದಿನ ಪರಮ ಪುಣ್ಯವಾಹಿನಿ ಚಿತ್ತ ಮನ್ನಿ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರದ ಒತ್ತಟ್ಟಿನ ನಡತನ ಚಿತ್ತ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡಲಕೆರೆ ಬೆದ್ರದ ಈ ಪುಣ್ಯದ ಮಣ್ಣೆ ಆಣಿದ ಕಾಲ 100 ವರ್ಷದ್ದು ಪಿರಪಜ್ಜೆನ ತಿರುಗದು ತೋಣು ನಾಂಡ ಇಲ್ಲೇ ಮನ್ನಡೆ ಕಟ್ಟಿನ ಚಿತ್ನ ಗೋಣೆ ಆನೆ ಇತ್ತನ ಚಿತ್ನ ಅಬಡ ತಬಡ ಅವು ಪೂರ ಜಾರದು ಇನಿ ಶಿಲೆತ್ತ ಕಮಲ ಶಿಲೆ ಲಕ್ಕ ಲೆಕ್ಕ ಲಕದು ಉಂತುದು ಭಜನೆದ ಪ್ರೇರಣೋತ್ಸವ 2025 ಬಾರಿ ಪೊರ್ಲಾದ ಈ ಮನ್ನಡೆ ಲಕದು ಉಂತುಂಡು. ಸಾರ ಸಾರ ಊರ ನರಮಾನ್ಯ ಲಕ್ಲೆ ಭಕ್ತಿ ಭಜನೆದ ಝಂಕಾರ ಪನ್ನಗ ಈ ಮನ್ನಿಗೆ ಅಂಚಿ ಇಂಚಿ ತೂ ಅಂದೆ ಇಂಚಿ ಬತದೆ ಇಂಚಿ ಪುಣ್ಯ ಕಾರ್ಯ ಈ ಧರ್ಮ ಮನ್ನಡ ಆನಗ ಒಂಜಿ ಜೋಕ್ಲೆಡ್ದು ರಡ್ಡು ಜೋಕುಲು 10 ಮೂಜಿ ಜೋಕುಲು ಸೇರ್ದೆ 250 300 400 500 ಕೈತಲು ಮುಟ್ಟ ಇನಿ ಧಾರ್ಮಿಕ ಪದ್ಯದ ಒಟ್ಟಿಗೆ ಜೀವನದ ಶಾಲೆನು ಕೊರೊಂದು ಈ ಮಣ್ಣು ಇನಿ ಧರ್ಮ ಸಂಸ್ಕೃತಿ ಲಕದುಂತಾಂಡಿ ಒವಾಂಡಲ ಬಾಲೆಣೆ ಬಾಲೆ ಕೈತತ್ತದು ಪೋವು ಪನ್ಪಡಂಚದ ಶಿಕ್ಷಣದ ಕ್ರಾಂತಿ ಒಂಜಿ ಬರಿಟ್ಟಿ ದುಡ್ಡುದ ಮದಟ್ಟು ಆವೊಂದಿತ್ತು ನಂಡ ಧರ್ಮ ಸುರುಕು ಧರ್ಮದ ಸಂಸ್ಕೃತಿ ಸುರುಕು ಆ ಬಾಲೆ ಧರ್ಮ ಸಂಸ್ಕೃತಿ ಹಿಡಿತು ನಂಡ ಒಂಜತ್ತೊಂಜಿನ ದುಡ್ಡು ಮಲ್ಪುಣ ಬದಲಿ ಆಯೆ ಧರ್ಮಡಿತ್ತು ನಂಡ ಧರ್ಮಡು ದುಡ್ಡುನು ಬೆಳಗಾವೆ ಪನ್ಪಡಂಚದ ಧರ್ಮಣೆ ಈ ಮನ್ನಡ ಲಕದು ಉಂತುಂಡು. ಅಂಚಿ ಶಿಕ್ಷಣ ಶಿಕ್ಷಣ ಪ್ರೇಮಿಯಾದೆ ಧರ್ಮ ಸಂಸ್ಕೃತಿದ ಶಿಕ್ಷಣನು ಕೊರ್ದು ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಇನಿಕ್ಕಾನಗ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕದ ಶಾಲೆ ಪ್ರತಿ ಅಪ್ಪೆನಲ ಬಾಯಿಡೆ ಕಲ್ಪಾನಂದಾಂಡ ಎನ್ನ ಬಾಲೆಣೆ ಅಮೃತದ ಕಲಶದ ಲೆಕ್ಕ ಆ ಶಾಲೆಡೆ ಕಲ್ಪೌಡು ಪನ್ಪಡೆ ಚಿತ್ನ ಪ್ರೀತಿ ಈ ಮನ್ನಡೆ ಮೂಡ್ದು ಬತ್ತಂಡೆ. ಅಂಚಿತ್ತನ ಗವರ್ನರ್ ಆದೆ ಶ್ರೀರಾಮ ವೈಭವವಾದೆ ಮೆರೆಯಿನ ಚಿತ್ನ ಶ್ರೀರಾಮ ಮಂದಿರದ ಆಣಿತ ದಿನ ತೀರ್ಪು ಕೊರ್ನಗ ಆ 5 ಜನ ತೀರ್ಪುಗಾರೆರಡು ಒರಿ ಈ ಶಾಲೆಡೆ ಕಲ್ತನ ಚಿತ್ನ ಬಾಲೆ ಪಂಡ್ರ ನಮ್ಮ ಮಾತೆರ್ಲ ಖುಷಿನ ಪಡೆಪ. ಇನಿ ಬೆದ್ರಡ ತಂದೆ ಕುಡ್ಲಾಡಿಲ್ಲ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಪುಗರು ಪುಗಾರ್ತೆದ ಸಂಸ್ಕೃತಿ ಈ ಶಾಲೆಡು ಒರಿಂಡೆ. ಇಲ್ಲಡೆ ಪೊಪ್ಪಮ್ಮಗ ಕಾರು ಪಂತನ ಬನ್ನಗ ಆ ಬಗ್ಗಂದೆ ತತ್ತದು ಪೋಯಿನ ಚಿತ್ನ ಬಾಲೆ ಇನಿಕ್ಕಾನಗ ಈ ಮುದೆಲಾಡಿ ಧರ್ಮ ಸಂಸ್ಕೃತಿನ ಒರಿಪಾದು ಕೊಂಡು ಅಂಚಿ ಕೂಟ ಇನಿತ ದಿನ ಈ ಮನ್ನಡ ಮೂಡ್ನು. ಭಕ್ತಿಡೆ ಪ್ರೀತಿಡೆ ಪ್ರೇಮಡೆ ಮೋಕೆಡೆ ಒಂಜಿ ಬಾಲೆಣ ತಾಂಕಣ್ಣ ಅಂಡ ಆ ಬಾಲೆ ಕಿನ್ಯಪ್ರಾಯರ್ದು ಬುಲೈ ನಡೆ ಮುಟ್ಟ ಜೋಕುಲ್ಲು ಅಪ್ಪೆನೊಟ್ಟುಗು ಪೊಪ್ಪನೊಟ್ಟುಗು ಮೆಗ್ಗನೊಟ್ಟುಗು ಪಲಯನೊಟ್ಟುಗು ತಮ್ಮಲೆನೊಟ್ಟುಗು ಅರವತ್ತೆನೊಟ್ಟುಗು ತಗೆ ತಂಗನಿನೊಟ್ಟುಗು ಇತ್ತು ನಂಡಲ ಶಾಲೆ ಕಲ್ತದೆ. ಆರೆ ಶೇರಿಯರ್ ಬೇಲೆಗೆ ಪನ್ನಗ ಬಾಲೆ ಕಾಂಡೆವರ ಬೈಯೋಡೋರ ಕಾಂಡೆವರ ಬೈಯೋಡೋರ ಅಪ್ಪೆನ ಮೋಕೆದ ಆ ಪೋನುಡು ಪಾತೆರ ತಿಕ್ಕೊಂಡು ಆಂಡ ಏಪಲ ಧರ್ಮದ ಅಜನೆದ ಊದು ಬತ್ತಿದ ಕಡ್ಡಿದ ಪರಿಮಳ ದೀಪದ ನಂದನದ ಕೈತಳೆ ಆ ಬಾಲೆ ಇತ್ತು ನಂಡ ಏಪಗಲ ಧರ್ಮ ಸಂಸ್ಕೃತಿನ ಆ ಬಾಲೆ ಬುರ್ದು ಕೊರಂದಿಗೆ ಅಂಚಿ ಕೂಟ 100 ವರ್ಷದ ಕಾರ್ಯಕ್ರಮಕ್ಕೆ ದಾದಾಂಡಲ ಒಂಜಿ ಕಾರ್ಯಕ್ರಮ ಇತ್ತು ನಂಡ ಇಂಚಿತ್ತನ ಕಾರ್ಯಕ್ರಮ ಕೊರಡು ಪನ್ನಗ ದಾದಮಲ್ಪುಣ ದಡಿಕಟ್ಟದ ಬರ್ಪುಣ ಚಿತ್ನ ಈ ಶ್ರೀಲಂಕಾದ ಈ ಗಾಳಿ ಪಾರಾದಿ ಇನಿತ ದಿನ ಮೂಲು ಬರ್ಸ ಬರೊಂದುಣ್ಣ ಬನ್ನಗ ದೇವರೇ ಎಡ್ಡ ಕೆಲಸನ ಮಲ್ತೊಂದುಲ್ಲ ನಿನ್ನನ್ನು ನಂಬುದ ಈ ಜಾಲನ ಐತ ಮಲ್ತದ ದಾದಾಂದಲ ಪನಿ ಕುಡ್ತನ್ನ ಅಂಡ ಕಿರೆಂಚಿದ ಅಂಬೊಡಿ ಅದು ಈ ಜಾಗನ ಅಶುದ್ಧ ಮಲ್ಪಡ ಅಮೃತ ಮಲ್ತದು ಕೊರೊಂದು ಆ ದೇವರಿಗೆ ಕೈ ಮುಗಿದ ನಟ್ಟದ ಅಣಗ ಏಪ ಈ ಬೇಲೆಗೆ ಜಪ್ಪುವೆರ ಅಲ್ತುರ್ದಕ್ಕ ಬರ್ಸ ಮಾಯ ಅದೇ ಬೊಲ್ಕಿರಿ ಆದಿ ಮಕ್ಕಳಿಗೆ ಪೂರ ಗುಂಡದ ಉಲೈ ಕುಲ್ಲಿನ ಚತ್ನ ದೇವರೇ ಶಕ್ತಿನು ಕೊರ್ಪೇರು. ಅಂಚಿ ಕೂಟ ಇನಿತ ದಿನ ಮೂಡುನು ಈತ ಜೋಕುಲ್ಲ ದೂರ ದೂರದ ಊರುಡು ಬತ್ತದೇರಿ. ಕಾರ್ಲ ಬೆದ್ರ ಪುತ್ತೂರು ಬಂಟ್ವಾಳ ಬೆಳ್ತಂಗಡಿ ಹಿಡಿದು ಬತ್ತದೇರಿ. ಅಂಡ ಇಲ್ಲ ಎತ್ತನಗ 11 ಗಂಟೆ ರಾತ್ರಿ ಅಡೆ ಮುಟ್ಟಲ ಈ ಬಾಲೆ ಭಜನೆಗೆ ಪೋತುಂಡು ಆಯೆ ಪಜ್ಜೆ ತಪ್ಪಯೇ ಪನ್ಪಣು ಅಂಚತ್ನ ನಂಬಿಕೆ ಮೆಗ್ಗಿ ಪಲಾಯನಕ್ಲಿಗೆ ಪೊಪ್ಪ ಅಮ್ಮನಕ್ಲಿಗೆ ಈ ಜೋಕ್ಲೆನೆ ಮಿತ್ತು ಉಂಡು. ಗುರುಕುಲ ಪ್ರಜ್ಞೆ ಮೆಚ್ಚೋಡಾಯನ ಚೆನ್ನ ವಿಚಾರ. ಈ ಜೋಕುಲು ತಾನು ಇಲ್ಲಡೆ ಎತ್ತಿನೆಟ್ಟ ವಾಸಾದಿಡು ಪೋಯೇರಿ ಗಾಡಿ ಎಂಚೆ ಎತ್ತಂಡು ಎತ್ತಿಯರ ಇಲ್ಲ ಸೇರಿಯರ ಕುರು ಬಾಕಿಲಿಗೆ ಎತ್ತು ನಡೆ ಮುಟ್ಟಲ ಅಕ್ಲೇನು ಬೆರಿಬುಡಂದೆ ಈ ಗುರುಕುಲಕ್ಕಲು ಕಾಪುವೇರಿ. ಅಂಚಿ ಜೋಕುಲು ಅಪ್ಪೆ ಅಮ್ಮನಕಲ್ಲ ಎಡ್ಡೆ ಪುಗಲ್ತೆ ಬಾಲೆ ಈ ಭಜನೆಗೆ ಪೋಲ ಮನಸ್ಸನ್ನು ಚಂಚಲತೆ ಮಲ್ಪಡ ಪನ್ನಿನ ಪಾತೆರನ ಕೇನೊಂದು ವಾ ಬಾಲೆ ಭಜನೆಗೆ ಬರ್ಪುಂಡ ಮೊಬೈಲ್ ಅಪ್ಪೆ ಅಮ್ಮೆ ಕೊರ್ನಲ ದಕ್ಕದು ಬುಡ್ದು ಎಂಕ ಮೊಬೈಲ್ದ ಅಗತ್ಯತೆ ಇಜ್ಜಿಂದ ಪಂಡೆ. ಪಪ್ಪ ಅಮ್ಮ ಟಿವಿ ತುಂಡಲ ಆ ಬಾಲೆ ಪೋದು ಟಿವಿನ ಬಂದು ಮಲ್ತದೆ ಎಂಕ ಟಿವಿದ ಅಗತ್ಯತೆ ಇಜ್ಜಿಂದ ಪಂಡೆ. ಮೊಬೈಲ್ ಓವಾಂಡಲ ಪೊಸತ್ತು ಫಿಲ್ಮ್ ಸಾಂಗ್ ಕೆನ್ನಗ ಅವು ಬೊಡ್ಚಮ್ಮ ಭಜನೆದ ಪದ ಪಾಡ್ಲೆ ಮುರಳಿ ಬತ್ತನ ಚಂದ ಸುರೂತ ಭಜನೆದ ಪದ ಅವು ಬಾರಿ ಪೊರ್ಲು ಉಣ್ಣೊಂದು ಬಂದು ಅಂಚಿ ಒಂಜಿ ಗೇನನು ಬಾಲೆ ಪುಟ್ಟ ಓಡುಂದಾಂಡ ಐಕ ಧರ್ಮ ಸಂಸ್ಕೃತಿ ಭಜನೆದ ಮಾಮಲ್ಲ ನಂದಾ ದೋಗುಲ ಇನಿತ್ತ ದಿನ ಪಜಪಾದ್ ಐತಾದ್ ಸಿಂಗಾರಾದ್ ಮದ್ಮಲಾದ್ ತುತ್ತೈತ ಆದ್ ಬೊಳ್ಳಿಗಿರಿ ಲಕ್ಕಿಲಕ್ಕನೆ ಈ ಸೀಮೆನು ಸಿಂಗಾರ ಮಲ್ತದೆ. ಬೆದ್ರದ ಕಡಲ ಬಾಕಿಲ್ದ ಕಡಲಾಯರದ ಊರಾದಿತ್ತನ ಚಂದ ಈ ಸಿಂಗಾರ ಇನಿತ್ತ ದಿನ ಗಟ್ಟಾಡ್ದು ಜತ್ತು ಬತ್ತದೆ ಕಡಲದ ಆಯರೆಣ ಕಾತದೆ ನಡುಮಿತ್ತಿದ ಆ ಸುಯಿಂತಲದ ಮಣ್ಣೆ ಈ ಮನ್ನಡಿ ಇನಿತ್ತ ದಿನ ಬಾರಿ ಪೊರ್ಲಾಯನೆ ಚಂದ ಕೂಟ ಮುಡ್ದು ಬತ್ತಂಡೆ. ಸುಮಾರು ಆಜಿ ಭಜನೆ ಕೇಂದ್ರಗ ಕೇನುಗ ಪುಡೋರ ಕೇನುಗ ಕುಡೋರ ಕೇನುಗ ಅಂದು ಯಾನು ನಡುಮೂಜಿ ಸುತ್ತ ಬನ್ನಗಲ ಏರ್ಲ ತಿರ್ಗದ ಪೋಪನಕ್ಲೆ ಇಜ್ಜಿ ದಾಯಿಂದ ಕೆಂಡ ಈ ಕಾರ್ಯಕ್ರಮ ಇಂಚಲ ಉಂಡ ಪಣದೆ ಮಾತ ಕನ್ನಡ ತೂಯಿನಕ್ಲೆಗೆ ನನೊಂಜಿ ಕಾರ್ಯಕ್ರಮ ಇಂಚೆ ಇತ್ತು ನಂಡ ಎಂದ ಇಲ್ಲದ ಬಾಲೆನೀನಿ ಇಲ್ಲಾಡು ಬಿಡುದು ಬರ್ತದೆ ಆಯಲ್ಲ ಅಲೆಲ್ಲ ಈ ಕಾರ್ಯಕ್ರಮ ತೋಜವುಡು ಪನ್ಪಡೆಚಂದ ಆಸೆ. ಈ ಕಾರ್ಯಕ್ರಮ ನಮನ ತುಳುನಾಡು ವಾರ್ತೆಡೆ ನೇರ ಪ್ರಸಾರತಿಗೆ ಆವೊಂದುಂಡು ಸೀದಾ ಪ್ರಸಾರ ಬರೊಂದುಂಡು ಎಲ್ಲ ಬೋಡಿತ್ತು ನಂಡ ಈ ಕಾರ್ಯಕ್ರಮ ಮಗಿರ್ದು ಎಂಜ ಉಣ್ಣೊಂದು ತುವೋಡು ನಂಡ ಎಲ್ಲದ ದಿನ ನಮ್ಮೂರ ವಾರ್ತೆಡು ತುವೋಳಿ ಮಿತ್ತ ದಿಡ್ಡೆಡು ಕುಲ್ಲಿನ ಚಿತ್ನ ಭಜನೆದ ಭಕ್ತರ ನಕ್ಲಿ ಬಾರಿ ಪೊರ್ಲಾಯಿನ ಚಿತ್ನ ಪದನ ಪಂಡೇರಿ ಕಿಬಿಕ್ ಕೇನಗ ಕೇನುಗ ಕೇನುಗ ಅಂದ ಅವೊಂದಿತ್ತುಂಡು. ತಾಳದ ಜಂಕಾರ ಚೆಂಡದ ಶಬ್ದ ಪಾತೆರದ ನೋದ ಐತೊಟ್ಟಿಗೆ ಕೇನು ಚಿತ್ನ ಗಾನದ ಪದ ಮನಸ್ಸಿಗೆ ಇರ್ಮೇನೆ ಆಂಡೆ. ಅಂಚೆ ತೂನಗ ಸುಬ್ರಹ್ಮಣ್ಯನ ಆದಿ ಒಂಜಿ ಮರ್ಗಿಲ್ಡೆ ಉಂಡು ಬೊಕ್ಕೊಂಜು ಮರ್ಗಿಲ್ಡೆ ಕುಡುಮದ ಕುರ್ಪೂರ ಅವೇ ಧರ್ಮಸ್ಥಳ ಬೊಕ್ಕೊಂಜು ಬಾಗಿಲ್ಡೆ ಅನ್ನಪೂರ್ಣೇಶ್ವರಿ ಆದ ದುರ್ಗಾ ಪರಮೇಶ್ವರಿ ಆದ ಕಾಪುನ ಚಂದ ಕಟಿಲ್ ದಾಪ್ಪೆನ ಭಾಗ ಬಪ್ಪನಾಡದ ದೋಳು ಅಪ್ಪೆ ಐತಾದ ಸಿಂಗಾರಾದ ಕಡಲದ ಮುದೆಲ್ಡೆ ಸುದೇಲ್ಕ್ ಬೆರಿಪಾಡ್ದು ಮೂಡಾಯಿಗೆ ಮೋನೆ ಪಾಡ್ದು ಲಕದುತ್ತಿನ ಚಂದ ಪುಣ್ಯಕ್ಷೇತ್ರ ಮುರಳಿ ಮುನ್ನಣಿ ಬ್ರಹ್ಮಕಲಶುಡು ಇಡೀ ತುಳುವ ನಾಡು ಮೆಚ್ಚುನ ಲೆಕ್ಕ ಸಾರ ಸಾರ ಭಕ್ತೇರೆ ತನ್ನ ಕುಡುಪುದ ಬಲನು ಶಕ್ತಿ ದಿಂಜಾದಿ ಪ್ರೇರಣೆದ ಉಸುಲುಡು ಲಕದುಂತಿನ ಚಿತ್ನ ಪುಣ್ಯಕ್ಷೇತ್ರ ಪುತ್ತಿಗೆದ ಮಾಗಣದ ಒರಿ ಈಶ್ವರನ ಬುಲ್ಕಿರಿತ ಗುಡ್ಡೆ ಐತ ಒಟ್ಟಿಗೆ ಎಡುಮೈಕಲ್ ತೋರ್ ನಂಡ ಈಶ್ವರ ದೇವೇರಿ ಅಲಂಗಾರದ್ದು ಸುತ್ತಿಗೆ ಆದ ಲಕ್ಕಿನ ಚಿತ್ನ ನೀರ ಮಿತ್ತಿದ ಬಾಮ ಇಡೀ ವರ್ಷ ಬೊಂಡದ ನೀರದ ಅಭಿಷೇಕ ಆಪುನ ಆಂಜನೇಯನ ಪರಮ ಪುಣ್ಯ ಭೂಮಿ ಈ ತುಳುನಾಡದ ಇನಿತ್ತ ಮಣ್ಣೆ ಈ ಸೇವಾಂಜಲಿ ಎಜುಕೇಶನ್ ಸೇವಾ ಟ್ರಸ್ಟ್ ಬೆದ್ರ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಕಡಲಕೆರೆ ಬೆದ್ರ ಸತ ಸಂಭ್ರಮ. ಈ ಜೋಕ್ಲೆನ ಪೊಪ್ಪ ಅಮ್ಮ ಇಲ್ಲದಕ್ಲೆ ಮಲ್ಲ ಮನಸ್ಸು ಕೊಡ್ದು ಬಾಲೆ ಈ ಟ್ಯೂಷನ್ಗೆ ಪೋಪನ್ ನಂಡಲ ಅರ್ಧ ಗಂಟೆ ಭಜನೆ ಮಲ್ಪುಲ ಭಜನೆಗೆ ಬತ್ತನೆ ಚಿತ್ನ ಬಾಲೆ ಓಲ್ಲ ಸಾದಿ ತಪ್ಪಂದೆ ಒಂಜಿರ್ದ ರಡ್ಡು ಮಾರ್ಕನ ಎಚ್ಚದಿತ್ತದು ಏಕಾಂತವಾಯಿನಿ ಚಿತ್ನಗೇನ ಲಕ್ಕನಗಲ ದೇವರನ್ನ ಸ್ಮರಣೆ, ಲಕ್ಕನಗಲ ದೇವರನ್ನ ಸ್ಮರಣೆ. ಒವಾಂಡಲ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಡುಂದಂಡ ಪೊಪ್ಪ ಅಮ್ಮ ಬರ್ಪೆ ಪಣದ ಕಾರು ಪತ್ತದ ಪೊಪ್ಪನ ಚಿತ್ನ ಧರ್ಮ ಸಂಸ್ಕೃತಿ ಈ ಭಜನೆಡು ಬುಳೆಂಡು ಮಾತ ಅವರ ಜೋರಾದ ಕೈ ಚಪ್ಪಾಳೆಯನ್ನು ತಟ್ಟೊಡು ಜೋಕ್ಲಿನ ಪೊಪ್ಪ ಅಮ್ಮನಕ್ಲಿಗೆ ಸಾದಿನ ಕೊರ್ನಕ್ಲಿಗೆ ಐತೊಟ್ಟಿಗೆ ಸೇವಾಂಜಲಿ ಎಜುಕೇಶನ್ ಟ್ರಸ್ಟ್ ಬೆದ್ರ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆದ ಸತ ಸಂಭ್ರಮದ ಈ ಲೇಸನೆ ಪೊರ್ಲಾದ ಮಲ್ತನೆ ಚಂದ ಮೂಲ ಮುಲ್ತ ಮಾತ ಪದುಕೆರೆಗ್ಲ ಹೊರ ಜೋರಾದ ಕೈ ಚಪ್ಪಾಳೆ, ಹೊರ ಜೋರಾದ ಕೈ ಚಪ್ಪಾಳೆ. ನೋಡುವ ನೋಟ ನೋಡುವಂತಿದ್ದರೆ ಅದುವೇ ಭ್ರಮರಾಂಬಿಕೆ, ಹೇಳಿದ ಮಾತು ಕೇಳುವಂತಿದ್ದರೆ ಮತ್ತೊಮ್ಮೆ ಕೇಳಬೇಕೆಂದರೆ ಅದುವೇ ಭ್ರಮರಾಂಬಿಕೆ, ಪೇಳಿದ ಮಾತಿದ ಸತ್ಯದ ನೋಟ ನಮ್ಮನ್ನು ಮತ್ತೊಮ್ಮೆ ಕೇಳಿಸಬೇಕೆಂದರೆ ಅದುವೇ ಭ್ರಮರಾಂಬಿಕೆ, ಹಾಡಿದ ಪದದಲ್ಲಿ ಭಕ್ತಿಯ ಜೇಂಕಾರ ಮನಸ್ಸನ್ನು ಮುಟ್ಟಿದರೆ ಅದುವೇ ಭ್ರಮರಾಂಬಿಕೆ. ಭ್ರಮರಾಂಬಿಕೆ ತಾಯಿ ದುರ್ಗಾಂಬಿಕೆ, ದುರ್ಗಾಂಬಿಕೆ ತಾಯಿ ಭ್ರಮರಾಂಬಿಕೆ. ನೀರಿಡೆ ತಾಮರದ ಮಿತ್ತಡು ಕುಲ್ಲಿನ ಚಿತ್ನ ಅಪ್ಪೆ ಸರಸ್ವತಿ, ಕಮಲದ ಲೆಕ್ಕ ಲಕದುಂತಿನ ಚಿತ್ನ ಲಕ್ಷ್ಮಿ, ಬಂಡೆದ ಮಿತ್ತದು ಶಾಶ್ವತವಾದ ಕುಲ್ಲಿನ ಚಿತ್ನ ಅಪ್ಪೆ ಅಪ್ಪೆ ಸರಸ್ವತಿ. ಸರಸ್ವತಿ ಅಪ್ಪೆನ ಪಾದುಗು ಚರಣಾರಗು ಬೊಕ್ಕೊರ ತಾಮರೆ ಮಲ್ತುಂದು ಈ ಪೊರ್ತುಗಾನಗ ರಡ್ಡನೆ ಸುತ್ತುದ ಭಜನೆ ಎಣಿಕೆದ ಮೂಲಕ ಆಪುಂಡು. ಬೊಲ್ಕಿರಿತ ಭಾಮ ಬೊಳ್ಳಿದ ಲೆಕ್ಕ ಮೆನ್ಕೊಂದು ಇಡೀ ಬಾಣ ತೆಲ್ಲಿ ಆದು ನಮ್ಮನ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ ಮೂಡ್ದುಡು. ಬತ್ತನ ಚಿತ್ತ ಮಾತ ಬಂದ ಇರಿಗ್ಲ ವರ ಜೋರಾದೆ ಎಡ್ಡೆಪ್ಪನು ಬೈಕೊಂದು ನನ್ನ ದುಂಬತವಾದಿ ರಡ್ಡನೆ ಸುತ್ತುದ ಭಜನೆದ ಸಾಲೆ ಗುರುಕುಲಕಲ ಸಾಲಾಲೆ. ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ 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 ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ ಸ್ವರೂಪ ಮೃತ್ಯುಂಜಯ ಪನ್ನಗಭೂಷಣ. ಗೌರೀವರ ಗಂಗಾಧರ ಶಂಭೋ ಮಹಾದೇವ. ಜಯ ಹೇ ವಿಶ್ವನಾಥ, ಜಯ ಹೇ ಮಂಜುನಾಥ, ಜಯ ಹೇ ವಿಶ್ವನಾಥ, ಜಯ ಹೇ ಮಂಜುನಾಥ, ಜಯ ಹೇ ವಿಶ್ವನಾಥ, ಜಯ ಹೇ ಮಂಜುನಾಥ, ಜಯ ಹೇ ವಿಶ್ವನಾಥ, ಜಯ ಹೇ ಮಂಜುನಾಥ. ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ, ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ, ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ, ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ. ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ. ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ. ಕುಡುಮ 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 ಕ್ಷೇತ್ರ ನಿಲಯ ಶಿವ ಪಾರ್ವತಿ ಪರಮೇಶ. ಕುಡುಮ ಕ್ಷೇತ್ರ ನಿಲಯ ಶಿವ ಪಾರ್ವತಿ ಪರಮೇಶ. ನಂದೀಶ್ವರ ವಿಶ್ವೇಶ್ವರ ಚಂದ್ರಮೌಳೀಶ್ವರ. ನಂದೀಶ್ವರ ವಿಶ್ವೇಶ್ವರ ಚಂದ್ರಮೌಳೀಶ್ವರ. ಕುಡುಮ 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 ಕ್ಷೇತ್ರ ನಿಲಯ ಶಿವ ಪಾರ್ವತಿ ಪರಮೇಶ. ಕುಡುಮ ಕ್ಷೇತ್ರ ನಿಲಯ ಶಿವ ಪಾರ್ವತಿ ಪರಮೇಶ. ನಂದೀಶ್ವರ ವಿಶ್ವೇಶ್ವರ ಚಂದ್ರಮೌಳೀಶ್ವರ. ನಂದೀಶ್ವರ ವಿಶ್ವೇಶ್ವರ ಚಂದ್ರಮೌಳೀಶ್ವರ. ಜಯ ಹೇ ದೀನನಾಥ, ಜಯ ಹೇ ಮಂಜುನಾಥ, ಜಯ ಹೇ ವಿಶ್ವನಾಥ, ಜಯ ಹೇ ಮಂಜುನಾಥ, ಜಯ ಹೇ ದೀನನಾಥ, ಜಯ ಹೇ ಮಂಜುನಾಥ, ಜಯ ಹೇ ದೀನನಾಥ, ಜಯ ಹೇ ಮಂಜುನಾಥ. ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ, ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ, ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ, ಮಂಜುನಾಥ ಜಗನ್ನಾಥ ವಿಶ್ವನಾಥ. ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ. ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ. ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ. ಧರ್ಮಸ್ಥಳಾಧೀಶ ಶರಣಂ ಜಗದೀಶ ಪರಮೇಶ. ಸತ್ಯಧರ್ಮ ಪಾಲಕ ಮಂಜುನಾಥ, ಧರ್ಮಸ್ಥಳಾಧಿನಾಯಕ ಮಂಜುನಾಥ, ಸತ್ಯಧರ್ಮ ಪಾಲಕ ಮಂಜುನಾಥ, ಧರ್ಮಸ್ಥಳಾಧಿನಾಯಕ ಮಂಜುನಾಥ, ಮಂಜುನಾಥ ವಿಶ್ವನಾಥ, ಮಂಜುನಾಥ ವಿಶ್ವನಾಥ, ಮಂಜುನಾಥ ವಿಶ್ವನಾಥ, ಮಂಜುನಾಥ ವಿಶ್ವನಾಥ. ஒரு ಸಾಲು ಸೆರ್ತಮಲ್ ತೊಲ್ಲೆ, ಸಾಲು ಸೆರ್ತಮಲ್ ತೊಲ್ಲೆ, ಪಿರಡಿತನ ಚೊತ್ನ ಜೋಕುಲು ಎದುರ್ದ ಸಾಲನ್ನು ತುಲೆ, ದೈಮಲ್ತದ ಸಾಲನ್ನು ಸೆರ್ತಮಲ್ ತೊಲ್ಲೆ, ವಾರೆಕೊರೆ ಉಂತೋರ್ತಿ ಅಡ್ಡದಿಡ್ಡಿ ಉಂತೋರ್ಚಿ ಸಾಲು ಸೆರ್ತಾದಿ ಪಡೆ. ವ್ಯತ್ಯಾಸ ಇತ್ತು ನನ್ನ ಸರಿ ಮಲ್ತೊಲ್ಲೆ. ವರ ಭಜನೆದ ಗುರುಕುಲಗಳು ತಿರ್ಗದ ತೋಲೆಗೆ ವರ ಸಾಲನೆ ಸಾಲನೊಂಜಿ ಸರ್ ತಮ್ಮಲ್ ತೋಲೆ ಹ ಹ ಹ ಓಂ ಹ ಹ ಏರಮ್ಮ ಈರೆ ಕುಲುದಿನ ಪೊರುಲು ಇರುವೈದ ಕ್ಷೇತ್ರುಡು ನಿಲಿಯಾಯಿನ ಪೊರುಲು ತುಳುವೆರಿ ನಾಡು ಕುಲುದಿನ ಪೊರುಲು ಮಲ್ಲಿಗೆದ ಕಮ್ಮೆನೊಗು ಮರುಳಾಯಿನ ಪೊರುಲು ಈರಮ್ಮ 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 ಏರಮ್ಮ ಕಟಿಲೇಡ ಕುಲುದಿನ ಪೊರುಲು ಏರಮ್ಮ ಕಟಿಲೇಡ ಕುಲುದಿನ ಪೊರುಲು ಇರುವೈದ ಕ್ಷೇತ್ರುಡು ನಿಲಿಯಾಯಿನ ಪೊರುಲು ಇರುವೈದ ಕ್ಷೇತ್ರುಡು ನಿಲಿಯಾಯಿನ ಪೊರುಲು ತುಳುವೆರೆ ನಾಡು ಕುಲುದಿನ ಪೊರುಲು ತುಳುವೆರೆ ನಾಡು ಕುಲುದಿನ ಪೊರುಲು ಮಲ್ಲಿಗೆದ ಕಮ್ಮೆನೊಗು ಮರುಳಾಯಿನ ಪೊರುಲು ಮಲ್ಲಿಗೆದ ಕಮ್ಮೆನೊಗು ಮರುಳಾಯಿನ ಪೊರುಲು ಈರಮ್ಮ ಈರು ಈರಮ್ಮ ಈರು ಈರಮ್ಮ ಈರು ಏರಮ್ಮ ಮಲ್ಲಿಗೆದ ಕಮ್ಮೆನೊಗು ಮರುಳಾಯಿನ ಪೊರುಲು ಈರಮ್ಮ ಈರು ಈರಮ್ಮ ಈರು ಈರಮ್ಮ ಈರು ಏರಮ್ಮ ಭಕ್ತಿಡ ತೂಂಡ ಭಗವತಿ ಪೊರುಲು ಮುಕ್ತಿಡ ತೂಂಡ ಮೂಕಾಂಬೆ ಪೊರುಲು ಭಕ್ತಿಡ ತೂಂಡ ಭಗವತಿ ಪೊರುಲು ಮುಕ್ತಿಡ ತೂಂಡ ಮೂಕಾಂಬೆ ಪೊರುಲು ಶಕ್ತಿಡ ತೂಂಡ ರತ್ನೇಶ್ವರಿ ಪೊರುಲು ಶಕ್ತಿಡ ತೂಂಡ ರತ್ನೇಶ್ವರಿ ಪೊರುಲು ಶಕ್ತಿಡ ರಾಜ ರಾಜೇಶ್ವರಿ ಪೊರುಲು ಶಕ್ತಿಡ ರಾಜ ರಾಜೇಶ್ವರಿ ಪೊರುಲು ಮಲ್ಲಿಗೆದ ಕಮ್ಮೆನೊಗು ಮರುಳಾಯಿನ ಪೊರುಲು ಮಲ್ಲಿಗೆದ ಕಮ್ಮೆನೊಗು ಮರುಳಾಯಿನ ಪೊರುಲು ಈರಮ್ಮ ಈರು ಈರಮ್ಮ ಈರು ಈರಮ್ಮ ಈರು ಏರಮ್ಮ ಮಲ್ಲಿಗೆದ ಕಮ್ಮೆನೊಗು ಮರುಳಾಯಿನ ಪೊರುಲು ಈರಮ್ಮ ಈರು ಈರಮ್ಮ ಈರು ಈರಮ್ಮ ಈರು ಏರಮ್ಮ ಿ ಹರಿ ಓಂ ಹರಿ ಓಂ ಹರಿ ಓಂ ಪದಿನೆನ್ಮ ಮುಟ್ಟುನು ಏಡ್ದು ಪಾಪೊಲೆನು ಕಳೆವನ್ಗ ಪದಿನೆನ್ಮ ಮುಟ್ಟುನು ಏಡ್ದು ಸ್ವಾಮಿ ಸನ್ನಿಧಿ ಸೇರೊನ್ಗ ಈ ಶಬರಿಮಲೆ ಸ್ವಾಮಿನು ಕಣ್ಣಾರೆನೆ ತೂವನ್ಗ. ಶಬರಿಮಲೆ ಎರೆದು ಕುಲ್ದ ಸ್ವಾಮಿ ಅಯ್ಯಪ್ಪ ಭಕ್ತರು ನಿನ್ನಲೆ ಪೆರುದೂಲ ಶರಣಮಯ್ಯಪ್ಪ. ಶಬರಿಮಲೆ ಎರೆದು ಕುಲ್ದ ಸ್ವಾಮಿ ಅಯ್ಯಪ್ಪ ಭಕ್ತರು ನಿನ್ನಲೆ ಪೆರುದೂಲ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ತರಮೆತ್ತು ಇರುಮುಡಿನು ಪುದೆ ತುಂಬುದು ನಿನ ಪಡಿನು. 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 ಏರುವೆರು ಆಮಲಿನು ನಿನ ಸೇವೆನು ಕರಿಬರನು ಏರುವೆರು ಆಮಲಿನು. ಶಬರಿಮಲೆ ಸ್ವಾಮಿಯೇ ಶಬರಿಮಲೆ ಎರೆದು ಕುಲ್ಲ ಸ್ವಾಮಿ ಅಯ್ಯಪ್ಪ ಅಯ್ಯಪ್ಪ ಭಕ್ತರು ನಿನ್ನಲೆ ಪೆರುದೂಲ ಶರಣಮಯ್ಯಪ್ಪ. ಶಬರಿಮಲೆ ಎರೆದು ಕುಲ್ಲದ ಸ್ವಾಮಿ ಅಯ್ಯಪ್ಪ ಭಕ್ತರು ನಿನ್ನಲೆ ಪೆರುದೂಲ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿಯ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿಯ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿಯ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಬತ್ತಿಡಲೆತ್ತದು ನಿನ್ನ ಪುದರು ಪಂಡೊಂದು ನಿಟನೆಯ ಒಡು ನಿನ್ನ ಶರಣು ಮಾಡೊಂದು. ಬಟ್ಟಿಡಲೆತ್ತದು ನಿನ್ನ ಪುದರು ಪಂಡೊಂದು ನಿಟನೆಯ ಒಡು ನಿನ್ನ ಶರಣು ಮಾಡೊಂದು. ನಾಲಾಯಿರ ಕೊಡಿಟು ನಾಮ ಸುಗಿತೊಂದು. ನಾಲಾಯಿರ ಕೊಡಿಟು ನಾಮ ಸುಗಿತೊಂದು. ಜನ್ಮೊಡರ ತೂವೊಡೊಂದು ನಿನ ಮೂರ್ತಿಂದು. ಜನ್ಮೊಡರ ತೂವೊಡೊಂದು ನಿನ ಮೂರ್ತಿಂದು. ಶಬರಿಮಲೆ ಸ್ವಾಮಿಯೇ ಶಬರಿಮಲೆ ಎರೆದು ಕುಲ್ಲ ಸ್ವಾಮಿ ಅಯ್ಯಪ್ಪ ಅಯ್ಯಪ್ಪ ಭಕ್ತರು ನಿನ್ನಲೆ ಪೆರುದೂಲ ಶರಣಮಯ್ಯಪ್ಪ. ಶಬರಿಮಲೆ ಎರೆದು ಕುಲ್ಲದ ಸ್ವಾಮಿ ಅಯ್ಯಪ್ಪ ಭಕ್ತರು ನಿನ್ನಲೆ ಪೆರುದೂಲ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿಯ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿಯ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿ ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಸ್ವಾಮಿಯ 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 ಶರಣಮಯ್ಯಪ್ಪ ಶರಣ ಶರಣಮಯ್ಯಪ್ಪ. ಇಲ್ಲೇ ಜೋಕುಲು ಕೊಲ್ಲಲೆ ಇಲ್ಲ ಈ ಸಾಲ ಮುಟ್ಟದ ಇಲ್ಲೇ ಜೋಕುಲು ಕೊಲ್ಲೆ ಇಲ್ಲೇ ಉಳಾಯದ ಜೋಕುಲು ಕೊಲ್ಲೆ ಜೋಕುಲು ಕೊಲ್ಲೆ ಈ ಸಾಲ ಮುಟ್ಟ ಕೊಲ್ಲೆ ಕೊಲ್ಲೆಗೆ ಮಾತಿರ್ಲ ಜೋಕುಲು ಇಲ್ಲೇ ಜೋಕುಲು ಕೊಲ್ಲೆ ಕುಲ್ಲೆ ನಿಕಲ್ ಮಲ್ಲ ಜೋಕುಲು ಈ ಲೈನ್ ದೊಕ್ಕ ಉಂತುಲೆ ಇಲ್ಲೇ ಜೋಕುಲು ನಲ್ಲ ಕೊಲ್ಲೆ ಕುಲ್ಲೆ ಕುಲ್ಲೆ ಜೋಕುಲು ಕುಲ್ಲೆ ಇಲ್ಲೆಲ್ಲೇ ಜೋಕುಲು ಕೊಲ್ಲಲೆ ಈ ಸಾಲ್ಟ್ ಕುಲ್ಲೆ ಕುಲ್ಲೆ ಬಾಲೆ ಕುಲ್ಲೆ ನಿಕಲ್ ನಿಕಲ್ ಕೊಲ್ಲೆ ಮಲ್ಲ ಜೋಕುಲು ಮಾತ್ರ ಉಂತುಲೆ ಇಲ್ಲೇ ಸಾಲದ ಕುಲ್ಲೆ ನಿಕಲ್ ಕುಲ್ಲೆ ಜೋಕುಲು ಕುಲ್ಲೆ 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 ಅಣ್ಣ ಇದನ್ನ ಐಕ್ ಸೇರ್ಲೆ ನಿಕಲ್ ಕುಲ್ಲೆ ಇಲ್ಲ ಇನ್ ಕುಲ್ಲೆ ನಿಕಲ್ ಕುಲ್ಲುಲೆ ಪಲ್ಲೆ ಕುಲ್ಲೆ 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 ನಿಕಲ್ ಲೈನ್ ಕುಲ್ಲೆ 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 ಪಕ್ಕದಾಗ ಲೈನ್ ಸ್ಟ್ರೈಟ್ ಮಲ್ಪಲೆ ಕುಲ್ಲೆ ಕುಲ್ಲೆ ಜೋಕುಲು ಕುಲ್ಲೆ ಜೋಕುಲು ಕುಲ್ಲೆ ಇಲ್ಲೇ ಜೋಕುಲು ಕುಲ್ಲೆ ಕುಲ್ಲೆ ನಿಕಲ್ ಕುಲ್ವಾರ ಇಲ್ಲೇ ಜೋಕುಲು ಕುಲ್ಲೆ ಕುಲ್ಲೆ ನಿಕಲ್ ಕುಲ್ಲೆ ಕುಲ್ಲೆ ಜೋಕುಲು ಕುಲ್ಲೆ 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 ಒಂತೆ ಕುಲ್ಲೆ ಬೊಕ್ಕದಕ್ಕೆ ಲೈನ್ ಸ್ಟಾರ್ಟ್ ಮಲ್ಪಲೆ ಬೊಕ್ಕದಕ್ಕೆ ಮತ್ತೊಲೆ ಲೈನ್ ನಿಕ್ಲೈನ್ ಸಾವಿರ ಕಣ್ಣು ಭಕ್ತಿಡುತ್ತು ಒಂದು ಪೇರಿ ಜಾಗೃತೆ ಮಲ್ಪಲೆ ಸಾಲು ತಪ್ಪನ ಬಡ್ಚಿ ಸಾಲು ಸರಿಯಾದ ತೋಲೆ ಜೋಕುಲ್ ಲಕ್ಕೊಡ್ಚಿ ನಿಕಲ್ ಕುಲ್ಲುಲೆ ತಾಳಲ್ಲ ಬುಟ್ಟರ ಬಲ್ಲೆ ಜೋಕುಲ್ ಖಾಲಿ ಕುಲೊಂದು ತುಯ್ಯಾರ್ ನಾಂಡು ಅವಳು ಮಿತ್ತಿತ್ತು ನಚ್ಚದ ಜೋಕುಲ್ ತಿರ್ಚಪ್ಪಲೆ ಅವಳು ಮಿತ್ತಿರ್ದೆ ಥರ್ಡ್ ಫ್ಲೋರ್ ಇತ್ತು ನಚ್ಚದ ಜೋಕ್ಲೇನ್ ತಿರ್ತಿ ಚಪ್ಪಡೋಲೆ ಲಾಸ್ಟ್ ಅವಳು ಮಿತ್ತೆ ಐಟೆ ಜೋಕ್ಲಿ ತೆರನಂಡ ತೀರ್ಥ ಕಡಪುಡ್ಲೆ ಲೈನ್ ಸರ್ತ ಮಲ್ಪಲೆ ಅಧರ್ಮನು ಕಳೆದು ಧರ್ಮನು ಒರಿಪರೆಗಾದು ಪತ್ತಾವತಾರಡು ತೋಜುನಾರೇರುಗಾ ನಮನ ಏಪಲ ಕಾಪುನ ಸ್ವಾಮಿ ಶ್ರೀರಾಮ ದೇವಿರತೆಗ ಶ್ರೀರಾಮ ದೇವಿರತೆಗ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ. ಕಣ್ಬುರ್ದು ನೀದುಲೈ ಇತ್ತು ಅಣ್ಣೆ ಪನ್ಪೆ ಕೇಲೆ ಮಸ ದೇವಿರತೆಗ ಕಣ್ಣು ನೀರುದುಲೈ ಇತ್ತು ನೇರಿಗ ಅಣ್ಣೆ ಪನ್ಪೆ ಕೇಲೆ ಮಸ ದೇವಿರತೆಗ ಪರ್ವತನು ಬೆರಟಿದೀರು ದೆರ್ತಿ ನೇರಿಗ ಪರ್ವತನು ಬೆರಟಿದೀರು ದೆರ್ತಿ ನೇರಿಗ ಸರ್ವಲೋಕ ತೊಡೆಯ ಕೂರ್ಮ ದೇವಿರತೆಗ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ. ರಕ್ಕಸನು ಕಿರ್ದು ಭೂಮಿ ದಿರ್ತು ನೇರುಗ ರಕ್ಕಸಾರಿ ಭೂವರಹ ದೇವಿರತ್ತೆಗ ರಕ್ಕಸನು ಕಿರ್ದು ಭೂಮಿ ದಿರ್ತು ನೇರುಗ ರಕ್ಕಸಾರಿ ಭೂವರಹ ದೇವಿರತ್ತೆಗ ಕರ್ಲಮಾಲೆ ಕಂಟೆಲಿಡಿ ಧರಿತಿ ನೇರುಗ ಕರ್ಲಮಾಲೆ ಕಂಟೆಲಿಡಿ ಧರಿತಿ ನೇರುಗ ಅಲ್ಲದಾನಿ ಸೂರ್ಯ ನಾರಸಿಂಹರತ್ತೆಗ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ. ಉಪ್ಪು ನೀರ ಕಡಲ ಕಟ್ಟ ಕಟ್ಟಿ ನೇರುಗ ಸರ್ಪಸಾಹಿ ಪನ್ಪೆ ರಾಮ ದೇವಿರತ್ತೆಗ ಉಪ್ಪು ನೀರ ಕಡಲ ಕಟ್ಟ ಕಟ್ಟಿ ನೇರುಗ ಸರ್ಪಸಾಹಿ ಪನ್ಪೆ ರಾಮ ದೇವಿರತ್ತೆಗ ಅರ್ಜುನಗೆ ಸಾರಥಿತ್ವ ಮಲ್ತಿ ನೇರುಗ ಅರ್ಜುನಗೆ ಸಾರಥಿತ್ವ ಮಲ್ತಿ ನೇರುಗ ನಿರ್ಜರಾದಿ ಮಹಿಮೆ ಕೃಷ್ಣ ದೇವ ದೇವರತೆಗ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ. ಉಂಟು ಬುರ್ದು ಬತ್ತಲೆಡೆ ಉಂತಿ ನೇರೆಗ ಸದ್ಯ ಪನ್ಪೆ ಬುದ್ಧರೆನಿಸಿ ದೇವರತ್ತೆಗ ಉಂಟು ಬುರ್ದು ಬತ್ತಲೆ ಉಂತಿ ನೇರೆಗ ಸದ್ಯ ಪನ್ಪೆ ಬುದ್ಧರೆನಿಸಿ ದೇವರತ್ತೆಗ ಕುದುರೆದ ಮಿದೆ ಏರಿದೆ ತಿರ್ಗಿ ನೇರೆಗ ಕುದುರೆದ ಮಿದೆ ಏರಿದೆ ತಿರ್ಗಿ ನೇರೆಗ ಭದ್ರ ಕಲ್ಕಿ ಹಯವದನ ದೇವರತ್ತೆಗ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಗಾ ಲೇ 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 ಕಡೆಯತ್ತ ಮುಗಿತಲ್ಲ ಪದ ಆ ಇಲ್ಲೇ ಜೋಕುಲು ಅಡಿಗೆ ಕೊಲ್ಲುಲೆ ನಿಖಲ್ ಮಾತ್ರ ಒಟ್ಟು ಸೇರ್ಲೆ ಕಡೆಯತ್ತ ಪದ. Hello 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 ಸಾಲು ಮಲ್ಪ್ಲೆ ಮಂಗಳ ಅನಗ ಮಾತ ಜೋಕುಲು ಲಕದುಂತೋಡು ಸಾಲನ್ನು ಸೆರ್ತ ಮಲ್ಪ್ಲೆ ಸಾಲು ಸೆರ್ತ ಮಲ್ಪ್ಲೆ ನಿಖಲ ಎದುರುಡು ಬೆರಿತಿತ್ತು ನಕಲೇನೆ ಸೆರ್ತ ಉಂತಾಲೆ ಸಾಲನ್ನು ಉಂತಾಲೆ ಕಡೇತ ಪದ. ಹಲೋ ಪೊರ್ತು ಕೈತಲ ಆತಂಡಿ ಮುಗಿಪೋಡ ಏನಿಚ್ಚಿದ್ನ ಗಂಟೆ ತಿರ್ಗದು ಆ ನರಂಬುದೈಟೆ ಬತ್ತದು ಒಂತುದುಂಡು ಮುಗಿತಲತ್ತೆ ಪೊರ್ತು ಕೈತಲ ಬಂದುಂಡು. మనోజవం మారుతతుల్య వేగం జితేంద్రియం బుద్ధిమతాం వరిష్టం వాతాత్మజం వానరయూత ముఖ్యం శ్రీరామదూతం శిరసా నమామి. బుద్ధిర్బలం యశోధైర్యో నిర్భయత్వమరోగత అజాడ్యం వాక్పటత్వం చ హనుమత్స్మరణాత్ భవేత్. పవమాన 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 ಎಲ್ಲಿರುವೆ ತಂದೆ ಬಾರೋ ಗುರುಮಾರುತಿ, ಎಲ್ಲಿರುವೆ ತಂದೆ ಬಾರೋ, ಎಲ್ಲಿರುವೆ ತಂದೆ ಬಾರೋ ಗುರುಮಾರುತಿ, ಎಲ್ಲಿರುವೆ ತಂದೆ ಬಾರೋ. ಎಲ್ಲೆಲ್ಲಿ ನೋಡಿದರು ಅಲ್ಲಿ ನಿನ್ನ ಕೀರುತಿ, ಎಲ್ಲೆಲ್ಲಿ ನೋಡಿದರು ಅಲ್ಲಿ ನಿನ್ನ ಕೀರುತಿ, ಎಲ್ಲೆಲ್ಲಿ ನೋಡಿದರು ಅಲ್ಲಿ ನಿನ್ನ ಕೀರುತಿ, ಎಲ್ಲಿ ಎಲ್ಲಿ ನೋಡಿದರು ಅಲ್ಲಿ ನಿನ್ನ ಕೀರುತಿ, ಅಲ್ಲಲ್ಲಿ ನೀನಿರುತಿ ಗುರುಮಾರುತಿ, ಅಲ್ಲಲ್ಲಿ ನೀನಿರುತಿ, ಅಲ್ಲಲ್ಲಿ ನೀನಿರುತಿ ಗುರುಮಾರುತಿ, ಪಿದಡಿ ತನಚಿನ ಮಾತಾಕ್ಕನಕಲು ಉಲೈ ಬಲೆ ಉಲೈ ಬಲೆ ಉಲೈ ಬಲೆ ದಯಮಲ್ತದ ಬಲೆ ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲ ಕೈ ಮುಗಿದಕ್ಕೆ ಏನೊಂದುಲ್ಲ ದಯಮಲ್ತದ ಉಲೈ ಬಲೆ ಬಲೆ ಮಾತ ಅಮ್ಮ ನಕ್ಲೇನೆ ಅಣ್ಣ ನಕ್ಲೇನೆ ಕೈ ಮುಗಿದ ವಿನಂತಿ ಮಲ್ತೊಂದುಲ್ಲ ಉಲೈ ಬಲೆ ಐತ ಪಿರಾಗು ಕೊಲ್ಲುಲೆ ನಿಕಲ್ ತಂಡ ವಹಿಸ್ಕೊಳ್ಳುಲೆ ಜೋಕುಲ್ ತಂಡ ವಹಿಸ್ಕೊಳ್ಳುಲೆ ಜೋಕುಲ್ ತಂಡ ವಹಿಸ್ಕೊಳ್ಳುಲೆ ಮಾತ ಅಮ್ಮ ನಕ್ಲು ಉಲೈ ಬಲೆ ಚೇರ್ ಪತ್ತ ಉಲೈ ಬಲೆ ದಯಮಲ್ತದೆ ಅಮ್ಮ ಉಲೈ ಬಲೆ ಮಾತಿರ್ಲ ಉಲೈ ಬಲೆ ಉಲೈ ಬಲೆ ಉಲೈ ಬಲೆ ಒರಿ ಕುಲ್ಲು ನಂಡಲ ಮಾತಿರ್ಲ ಕುಲ್ಲುವೇರೆ ಪಾತೆರ ಮಾತೆರೆಗಳ ದಯಮಲ್ತದೆ ನಿಕಲ್ಡ ವಿನಂತಿ ಕೈ ಮುಗಿದಕ್ಕೆ ಏನೊಂದುಲ್ಲ ದಯಮಲ್ತದ ಉಲೈ ಬಲೆ ಮಾತಿರ್ಲ ಮಾತೆರ್ಲ ತಂಡ ವಹಿಸ್ಕೊಳ್ಳುಲೆ ಮಾತೆರ್ಲ ಉಲೈ ಬಲೆ ಆ ಮಿತ್ರದಿತ್ತನಂಚಿನ ಅಮ್ಮನಕಲ್ ಪೂರ ತೀರ್ಥ ಬಲೆ ತೀರ್ಥ ಬಲೆ ಖಾಲಿ ಅರ್ಧ ಗಂಟೆದ ಪೊರ್ತು 30 ನಿಮಿಷ ಈ ಕಾರ್ಯಕ್ರಮ ಮುಗಿತಲ್ಲ ಪುಂಡು ಧಾರ್ಮಿಕ ಉಪನ್ಯಾಸನ ಕೊರ್ರೆಪ್ಪುನಚಿತ್ನ ಡಾಕ್ಟರ್ ಅರುಣ್ ಉಳ್ಳಾಳ್ರೆ ವಿಭಾಗ ಮುಖ್ಯಸ್ಥರೇ ರಾಷ್ಟ್ರೋತ್ಥಾನ ವಿದ್ಯಾಕೇಂದ್ರ ಕುಡ್ಲ ಚಾವಡಿದ ಮಿತ್ತಿಗೆ ಎತ್ತುಕೊಂಡಾಟ ಮಲ್ತೊಂದುಲ್ಲ ಸಿ ಎ ಲೋಕೇಶ್ ಪುತ್ರನ್ ಗುರ್ಕರ್ರೆ ಯುಎಇ ಮೊಗವೀರ ಸಂಘ ದುಬಾಯ್ ಮೇರನೆ ಚಾವಡಿದ ಮಿತ್ತಿಗೆ ಎತ್ತುಕೊಂಡಾಟ ಮಲ್ತೊಂದುಲ್ಲ ಶ್ರೀ ಎಂ ಬಾಹುಬಲಿ ಪ್ರಸಾದ್ ಅಧ್ಯಕ್ಷರೇ ಬೆದ್ರದ ಕೋಆಪರೇಟಿವ್ ಸರ್ವಿಸ್ ಸೊಸೈಟಿ ಮೇರನೆ ಚಾವಡಿದ ಮಿತ್ತಿಗೆ ಎತ್ತುಕೊಂಡಾಟ ಮಲ್ತೊಂದುಲ್ಲ ಸುರೇಶ್ ಶೆಟ್ಟಿ ಹರಿಮೀನಾಕ್ಷಿ ದೋಟ ಮಿಜಾರಿ ಮೇರೆಲ್ಲ ಚಾವಡಿದ ಮಿತ್ತಿಗೆ ಎದುಕೊಂಡೊಂದುಲ್ಲ ಸಿ ಎ ರಘುಪತಿ ಭಟ್ ಶಾಲಾ ವಿದ್ಯಾರ್ಥಿ ಹಿರಿಯ ವಿದ್ಯಾರ್ಥಿ ಆರ್ ಎಸ್ ಭಟ್ ಕೋ ಮೂಡಬಿದ್ರಿ ಮೇರೆಲ್ಲ ಚಾವಡಿದ ಮಿತ್ತಿಗೆ ಎದುಕೊಂಡೊಂದುಲ್ಲ ಗಜೇಂದ್ರ ಕುಮಾರ್ ಉದ್ಯಮಿ ಬೆದ್ರ ಮೇರೆಲ್ಲ ಚಾವಡಿದ ಮಿತ್ತಿಗೆ ಎದುಕೊಂಡೊಂದುಲ್ಲ ಹರಿಕಾರಂತ್ ಶಾಲಾ ಹಿರಿಯ ವಿದ್ಯಾರ್ಥಿ ಅಸಿಸ್ಟೆಂಟ್ ಪ್ರೊಫೆಸರ್ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ವಾಮದ ಪದವು ಶ್ರೀಮತಿ ಯೋಗಿತಾ ನಮಾನಂದ ಶಾಲಾ ಹಿರಿಯ ವಿದ್ಯಾರ್ಥಿನಿ ಶಿಕ್ಷಕಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನಿರ್ಕೆರೆ ರಾಜೇಂದ್ರ ಜೈನ್ ಮಯೂರಿ ಟೆಕ್ಸ್ಟೈಲ್ಸ್ ಮೂಡಬಿದಿರೆ ಶ್ರೀಮತಿ ಸ್ವಾತಿ ವಿಶ್ವಜೀತ್ ಶಾಲಾ ಹಿರಿಯ ವಿದ್ಯಾರ್ಥಿ ಧರ್ಮಸ್ಥಳ ಶ್ರೀ ಶಾಂತಾರಾಮ ಕುಡ್ವ ಶಾಲಾ ಸಂಚಾಲಕರೇ ಶ್ರೀಮತಿ ವತ್ಸಲ ರಾಜೇಶ್ ಶಾಲಾ ಮುಖ್ಯ ಮಾತಾಜಿ ದಿನಕರ ಕುಲಾಲ್ ಗುರ್ಕರ್ರೆ ಶ್ರೀ ಮಾಮಾಯಿ ಭಜನಾ ಮಂಡಳಿ ಅಂಬೂರಿ ಬೆಳುವಾಯ್ ರಾಜೇಶ ಬಂಗೇರ ಗುರ್ಕರ್ Sevanjali education trust Bedra. Hello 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 check ಜೋಕುಲಿ ಗ್ಯಾಪುನು ಎದುರು ಬಲೆ ಒಂತ ಎದುರು ಬಲೆ ಆ ಗ್ಯಾಪುನ್ ಫಿಲ್ಮ್ ಅಲ್ಪಲೆ ಜೋಕುಲಿ ಎದುರು ಬಲೆ. ಹೆಲೋ ಹೆಲೋ ಮೂಲಿಕೆಯಲ್ಲೇ ತಂಡನ ಕಡೆಕಾದು ಗುರ್ತಿಸಾದನಗ ಟೀಮುಡ್ದು ಒರಿ ಟೀಮುಡ್ದು ಒರಿ ಪ್ರಮುಖೇರಿ ಬೊಕ್ಕ ಜೋಕಲ್ನ ಇಟ್ಟು ರಡ್ಡಿ ಜನ ಬತ್ತಂಡೆ ಅವು ಬೊಕ್ಕ ನೆಟೆನೆ ನಮ್ಮ ಗ್ರೂಪ್ ವೈಸ್ ಫೋಟೋ ದೆಪ್ಪೊಲಿ ಇಜಿನಂಡ ಬಾರಿ ಪೊರ್ತು ಪೋಪುಂಡು ನಿಕಲ ಗ್ರೂಪ್ ಫೋಟೋ ನೆಟೆ ನೆಟೆನೆ ದೆತ್ತಾರ್ನಾಂಡ್ ಕೆಮರಾಮ್ಯಾನ್ ಅಡಿಗೆ ಬರ್ಪೇರಿ ದೀಪದ ಇಟ್ಟೆಲ್ಲ ದೆಪ್ಪೊಲಿ ದಯಮಲ್ತದೆ ಈ ಪೊರ್ತುಗಾನಗ ಚಾಬಡಿ ಮಾತ ಬಿನ್ನೆರ್ನಕ್ಲೇನು ಓಲೆ ಮಲ್ತೊಂದುಲ್ಲ. ಸುರುಕಾದೆ ಪ್ರಾರ್ಥನೆದ ಸುಗಿಪು ಪ್ರೇರಣಾ ಶಾಲೆದ ಜೋಕ್ಲೇಡ್ದು ಅಂಡ ಸರ್ ಮಾತಿರ್ಲ ಬರಿಕ ಬಲೆಗೆ ಬರಿಕ ಬಲೆ ದೂರಡಿತನ ಚಿತ್ತ ಅಮ್ಮನಕ್ಲ ಅಣ್ಣನಕ್ಲೆ ಕೈತಾಲ್ ಬಲೆ ಬಾರಿ ಪೊರ್ಲಾಯಿನ ಚಿತ್ನ ಕಾರ್ಯಕ್ರಮ ಡಾಕ್ಟರ್ ಅರುಣ್ ಮುಳ್ಳಾಳ್ರಿ ಪಾತೆರ ಕರೆತೆತ್ತ ಮಲ್ಲ ಅಣ್ಣೆ ಇತ್ತೆ ತಾನೆ ನಮ್ಮನೊಟ್ಟಿಗೆ ಬತ್ತದ ಸೇರೊಂದೇರಿ ಅರ್ನ ಪಾತೆರಗೋಸ್ಕರ ನಮ್ಮನ ಕೆಬಿ ಮಾತಿರ್ಲ ಮನಸ್ಸು ಒಂಜಾದ ಕಾತೊಂದುಂಡು. ಈ ಪೋರ್ತಾನಗ ಪಾತೆರದವರ ಪ್ರಾರ್ಥನೆದವರ ಪಾತೆರಣೆ ಅಡೆಗೆ ಮುಂತಾದೆ ಪ್ರಾರ್ಥನೆದವರಕ್ಕೆ ನಮ್ಮ ಮಾತಿರಲ ತರೆತಗ್ಗಾಗ. ನಿರುತದಿ ಕಾಯೋ ಪಾರ್ವತಿ ತನಯ ಹರುಷದಿ ಲಾಲಿಸು ನಮ್ಮಯ ಮೋರೆಯ ನಿರುತದಿ ಕಾಯೋ ಪಾರ್ವತಿ ತನಯ ಭವಬಂಧನದೊಳು ಸಿಲುಕಿದೆ ನಮ್ಮ ಭವಬಂಧನದೊಳು ಸಿಲುಕಿದೆ ನಮ್ಮ ಮೋಕ್ಷದೆ ಪೊರೆಯೋ ಹೇ ದೇವಾ ಮೋಕ್ಷದೆ ಪೊರೆಯೋ ಹೇ ದೇವಾ. ಕಾಯೋ ಪಾರ್ವತಿ ತನಯ ಹರುಷದಿ ಲಾಲಿಸು ನಮ್ಮಯ ಮೊರೆಯ ನಿರುತದಿ ಕಾಯೋ ಪಾರ್ವತಿ ತನಯ ವಿನಯದಿ ಬೇಡುವೆ ಶಾರದಾ ಮಾತೆ ವಿನಯದಿ ಬೇಡುವೆ ಶಾರದಾ ಮಾತೆ ಕರುಣಿಸು ಅಭಯವ ಈ ಶುಭ ಕಾರ್ಯಕ್ಕೆ ಕರುಣಿಸು ಅಭಯವ ಈ ಶುಭ ಕಾರ್ಯಕ್ಕೆ ನಿರುತದಿ ಕಾಯೋ ಪಾರ್ವತಿ ತನಯ ಹರುಷದಿ ಲಾಲಿಸು ನಮ್ಮಯ ಮೊರೆಯ ನಿರುತದಿ ಕಾಯೋ ಪಾರ್ವತಿ ತನಯ. ಜೋಕ್ಲೆಗೆ ತರೆತಗ್ಗ ಒಂದು ನನ್ನ ದುಂಬತವಾದೆ ಬತ್ತಿ ಸೇರ್ದಿ ಬಿನ್ನೇರಿಣೆ ಬತ್ತಿ ನೆಚ್ಚಿದ ಮಾತ ಭಕ್ತೇರಿಣೆ ಮೋಕಿಡೆ ಎದುಕೊನೋವೇರೆ ಐತ ಒಟ್ಟಿಗೆ ಪ್ರಾಸ್ತಾವಿಕ ಪಾತ್ರದ ವರ ಈ ಪೊರ್ತುಗಾನಗ ರಾಜೇಶ್ ಬಂಗೇರ್ ಹಿಡ್ದು ಹರಿ ಓಂ. ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ಮುಂಭಾಗದಲ್ಲಿರುವಂತಹ ಭಜಕರೇ ಹಾಗೂ ಶಾಲಾಭಿಮಾನಿಗಳೇ, ಇವತ್ತು ಭಜನಾ ಪ್ರೇರಣೋತ್ಸವ ಬಹಳ ಯಶಸ್ವಿಯಾಗಿದೆ ಎಂದು ಹೇಳಲಿಕ್ಕೆ ಬಹಳ ಖುಷಿಯಾಗ್ತಾ ಇದೆ. ಮೊದಲಿಗೆ ನಾನು ಈ ಶಾಲೆಯ ಬಗ್ಗೆ ಒಂದೆರಡು ಮಾತನ್ನು ಆಡಬೇಕು. 1923ರಲ್ಲಿ ಶಿಕ್ಷಣ ಪ್ರೇಮಿಗಳಾದ ಹಾಗೆಯೇ ಈ ಪರಿಸರದವರಾದ ಸಾಲ್ವದರ್ ಡಿಸೋಜರ್ ಅವರು ಈ ಭಾಗದ ಮಕ್ಕಳು ಶಿಕ್ಷಣವನ್ನು ಪಡಿಬೇಕು ಎನ್ನುವಂತಹ ಉದ್ದೇಶದಿಂದ ಸೈಂಟ್ ಇಗ್ನೀಷಿಯಸ್ ಎಂಬ ಪ್ರಾಥಮಿಕ ಶಾಲೆಯನ್ನು ಇಲ್ಲಿ ಪ್ರಾರಂಭಿಸಿದರು. 1925ರಲ್ಲಿ ಈ ಶಾಲೆಯು ಅಧಿಕೃತವಾಗಿ ಮಾನ್ಯತೆಯನ್ನು ಪಡೆದ ಸಂದರ್ಭ ಇಲ್ಲಿ ಮುಳಿಹುಲ್ಲಿನ ಶಾಲೆ ಇತ್ತು. ಕ್ರಮೇಣ ಪಳಕಳ ಸೀತಾರಾಮ್ ಭಟ್ ಅವರ ನೇತೃತ್ವದಲ್ಲಿ ಊರಿನವರೆಲ್ಲ ಸೇರಿಕೊಂಡು ಹಂಚಿನ ಶಾಲೆಯಾಗಿ ಮೇಲ್ದರ್ಜೆಗೆ ಏರಿಸುವ ಕೆಲಸ ಮಾಡಿದರು. ಸಾವಿರಾರು ಪ್ರಜ್ಞಾವಂತ ನಾಗರಿಕರನ್ನು ಸಮಾಜಕ್ಕೆ ನೀಡಿರುವ ಈ ಶಾಲೆಯು ಜಸ್ಟಿಸ್ ಅಬ್ದುಲ್ ನಜೀರ್ರಂತಹ ಶ್ರೇಷ್ಠ ಮಕ್ಕಳ ಸಾಹಿತಿ ಪಳಕಳ ಸೀತಾರಾಮ್ ಭಟ್ ಅಲ್ಲದೆ ಅದೆಷ್ಟೋ ಶಿಕ್ಷಕರನ್ನು, ಅದೆಷ್ಟೋ ಬ್ಯಾಂಕ್ ಅಧಿಕಾರಿಗಳನ್ನು, ಅನೇಕ ಚಾರ್ಟರ್ಡ್ ಅಕೌಂಟೆಂಟ್, ಅನೇಕ ಉದ್ಯಮಿಗಳನ್ನು ಸಮಾಜಕ್ಕೆ ಕೊಟ್ಟಿರುವಂತಹ ಕೀರ್ತಿ ಈ ಶಾಲೆಗಿದೆ. 2016ರಲ್ಲಿ ಸೇವಾಂಜಲಿ ಎಜುಕೇಷನಲ್ ಟ್ರಸ್ಟ್ ನಮ್ಮ ತಂಡ ಈ ಶಾಲೆಯನ್ನು ಮುನ್ನಡೆಸಲು ಮುಂದಾದಾಗ ಒಟ್ಟು 54 ವಿದ್ಯಾರ್ಥಿಗಳು ಈ ಶಾಲೆಯಲ್ಲಿ ಶಿಕ್ಷಣವನ್ನು ಪಡೆಯುತ್ತಿದ್ದರು. ನಮ್ಮ ತಂಡ ಈ ಶಾಲೆಗೆ ಕೈ ಹಾಕಿದ ಗಳಿಗೆಯೋ ಅಥವಾ ಆ ಶಿಕ್ಷಣ ಪಡೆಯುತ್ತಿದ್ದಂತಹ ಮಕ್ಕಳ ಅದೃಷ್ಟವೋ ಏನೋ, ಬಹಳಷ್ಟು ಮಂದಿಯ ಸಹಕಾರ, MRPL ಹಾಗೆಯೇ ಅದಾನಿಯಂತಹ ಅನೇಕ ಸಂಘ ಸಂಸ್ಥೆಗಳ ಸಹಕಾರದಿಂದ ಇಲ್ಲಿ ಬಹಳ ಸುಂದರವಾದಂತಹ ಕಟ್ಟಡ, ಶಾಲಾ ಕಟ್ಟಡ ಹಾಗೆಯೇ ಶಿಶು ಮಂದಿರಗಳನ್ನು ನಿರ್ಮಿಸುವಂತಹ ಸೌಭಾಗ್ಯ ಒದಗಿ ಬಂತು. ಹಾಗೆಯೇ ಕಳೆದ 9 ವರ್ಷಗಳಿಂದ ಸೇವಾಂಜಲಿ ಟ್ರಸ್ಟ್ ಅನೇಕ ಸಂಘ ಸಂಸ್ಥೆಗಳ ಸಹಕಾರದಿಂದ, ಊರ ಪರವೂರ ದಾನಿಗಳಿಂದ, ಹಾಗೆಯೇ ಈ ಶಾಲೆಯ ಹಿರಿಯ ವಿದ್ಯಾರ್ಥಿಗಳ ಸಹಕಾರದಿಂದ, ನಮ್ಮ ಶಾಲೆಯ ಪೋಷಕರ ಸಹಕಾರದಿಂದ ಒಂದು ಉತ್ತಮ ಶಿಕ್ಷಣ ಸಂಸ್ಥೆಯನ್ನು ಕಟ್ಟಲು ಸಾಧ್ಯವಾಗಿದೆ. ಇವತ್ತು ನಮ್ಮ ಪ್ರೇರಣಾ ಶಾಲೆಯು 100 ವರ್ಷಗಳನ್ನು ಕಂಡು ಶತಮಾನೋತ್ಸವವನ್ನು ಆಚರಿಸುವ ಸಡಗರದಲ್ಲಿರುವ ಈ ಹೊತ್ತಿಗೆ ಇಲ್ಲಿ ಸುಮಾರು 310 ವಿದ್ಯಾರ್ಥಿಗಳು ಶಿಕ್ಷಣವನ್ನು ಪಡೆಯುತ್ತಿದ್ದಾರೆ. ಉತ್ತಮ ಸಂಸ್ಕಾರಯುತವಾದಂತಹ ಶಿಕ್ಷಣವನ್ನು ಪಡೆಯುತ್ತಿರುವುದು ನಮ್ಮ ಹೆಮ್ಮೆಯ ವಿಚಾರ. ಸೇವಾಂಜಲಿ ಟ್ರಸ್ಟ್ ಭಾರತೀಯ ಸಂಸ್ಕೃತಿಯೊಂದಿಗೆ ಶಿಕ್ಷಣವನ್ನು ನೀಡುವ ನಿಟ್ಟಿನಲ್ಲಿ ಪ್ರೇರಣಾ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆಯನ್ನು ವಿದ್ಯಾಭಾರತಿಯೊಂದಿಗೆ ಸಂಯೋಜನೆಗೊಳಿಸಿ ಪಂಚಮುಖಿ ಶಿಕ್ಷಣದ ಕಲ್ಪನೆಯಲ್ಲಿ ಶಿಶುಮಂದಿರವನ್ನು ಕೂಡ ಸೇರಿಸಿಕೊಂಡು ಮೌಲ್ಯಯುತವಾದಂತಹ ಶಿಕ್ಷಣದೊಂದಿಗೆ ಉಚಿತ ಕರಾಟೆ, ಯಕ್ಷಗಾನ, ಹಾಗೆಯೇ ಸಂಗೀತ, ಭರತನಾಟ್ಯ, ಭಗವದ್ಗೀತೆ ಪಠಣ ಇತ್ಯಾದಿ ಉತ್ತಮ ಶಿಕ್ಷಣವನ್ನು ಇಲ್ಲಿ ನೀಡುವಂತಹ ಕೆಲಸವನ್ನು ಮಾಡುತ್ತಿದೆ. ಇತ್ತೀಚೆಗೆ ಎಲ್ಲ ಸಾರ್ವಜನಿಕ ಹಾಗೂ ಇಲಾಖೆಯ ಕಾರ್ಯಕ್ರಮಗಳಲ್ಲಿ ನಮ್ಮ ಶಾಲೆಯ ವಿದ್ಯಾರ್ಥಿಗಳು ಉತ್ತಮ ಪ್ರದರ್ಶನ ನೀಡಿ ಅನೇಕ ಬಹುಮಾನಗಳನ್ನು ತಮ್ಮದಾಗಿಸಿಕೊಳ್ಳುವುದಲ್ಲದೆ ನಮ್ಮ ಇಬ್ಬರು ಮಕ್ಕಳು ಭಗವದ್ಗೀತೆ ಪಠಣದಲ್ಲಿ ಇವತ್ತು ರಾಜ್ಯ ಮಟ್ಟಕ್ಕೆ ಆಯ್ಕೆಯಾಗಿರುವುದು ಬಹಳ ಖುಷಿಯ ವಿಚಾರ. ಅದೇ ರೀತಿ ಸ್ವಿಮ್ಮಿಂಗ್ ಸ್ಪರ್ಧೆಯಲ್ಲಿ ಕೂಡ ರಾಷ್ಟ್ರ ಮಟ್ಟದಲ್ಲಿ ಭಾಗವಹಿಸಲು ನಮ್ಮ ವಿದ್ಯಾರ್ಥಿನಿಯು ಇವತ್ತು ದೆಹಲಿಗೆ ತೆರಳಿದ್ದು, ಇವರೆಲ್ಲರಿಗೂ ಕೂಡ ಈ ಸಂದರ್ಭದಲ್ಲಿ ವಿಶೇಷ ಅಭಿನಂದನೆಯನ್ನು ನಾನು ಸಲ್ಲಿಸ್ತೇನೆ. ಹಾಗೆಯೇ ಕರ್ನಾಟಕ ಬ್ಯಾಂಕ್, ನವಮಂಗಳೂರು ಬಂದರು ಪ್ರಾಧಿಕಾರ ಹಾಗೂ ದಾನಿಗಳ ನೆರವಿನಿಂದ ಇವತ್ತು 6 ಶಾಲಾ ವಾಹನಗಳು ನಮ್ಮ ಮಕ್ಕಳನ್ನು ಶಾಲೆಗೆ ಕರೆತರುವಂತಹ ಕೆಲಸ ಮಾಡ್ತಾ ಇದೆ. ಈ ವರ್ಷ ಶಾಲೆಯ ಶತಮಾನೋತ್ಸವವನ್ನು ವರ್ಷಪೂರ್ತಿ ವಿಶೇಷ ರೀತಿಯಲ್ಲಿ ನಡೆಸುವಂತಹ ಯೋಜನೆಯೊಂದಿಗೆ ಇವತ್ತು ಪ್ರೇರಣಾ ಶಾಲೆಯ ಈ ಉತ್ಸವವನ್ನು ಭಜನಾ ಕಮ್ಮಟದ ಮೂಲಕ ನಡೆಸಿದ್ದು ಈ ಪರಿಸರದಲ್ಲಿ ಹಾಗೂ ನಮ್ಮ ಮಕ್ಕಳಲ್ಲಿ ಒಂದು ಪಾಸಿಟಿವ್ ಎನರ್ಜಿ ಹೆಚ್ಚಾಗುವಂತೆ ಆಗಿದೆ ಎನ್ನುವಂತಹ ಸಮಾಧಾನ, ಖುಷಿ ನಮಗಿದೆ. ಶಾಲೆಯ ಪೋಷಕರು, ದಾನಿಗಳು ಹಾಗೆ ಹಿರಿಯ ವಿದ್ಯಾರ್ಥಿಗಳು ಈ ಶಾಲೆಗೆ ಭೇಟಿ ನೀಡಬೇಕು ಎನ್ನುವಂತಹ ಉದ್ದೇಶದಿಂದ ನಾವು ವರ್ಷದ ಪ್ರಾರಂಭದಿಂದಲೇ ಬೆಳಗಿನ ದೀಪ ಪ್ರಜ್ವಲನೆಗೆ ಅವರನ್ನು ಜೋಡಿಸುವಂಥ, ದಿನಂಪ್ರತಿ ಅವರನ್ನು ಜೋಡಿಸುವಂಥ ಕೆಲಸ ಮಾಡುತ್ತಾ ಬರುತ್ತಿದ್ದೇವೆ. ಹಬ್ಬ ಹರಿದಿನ ಹಾಗೂ ವಿಶೇಷ ದಿನಗಳ ಬಗ್ಗೆ ಅತಿಥಿಗಳಿಂದ ಮಕ್ಕಳಿಗೆ ಒಂದು ಅದರ ಮಾಹಿತಿಯನ್ನು ನೀಡುವಂಥ ಕೆಲಸ ಕೂಡ ನಾವು ನಿರಂತರವಾಗಿ ಮಾಡ್ತಾ ಇದ್ದೇವೆ. ಶತಮಾನೋತ್ಸವದ ಭಾಗವಾಗಿ ಜನವರಿ 14ರಂದು ಬೃಹತ್ ವೈದ್ಯಕೀಯ ಶಿಬಿರ ಈ ಶಾಲೆಯಲ್ಲಿ ನಡೆಯಲಿದ್ದು, ಕಣ್ಣಿನ ಪರೀಕ್ಷೆ ಹಾಗೂ ಚರ್ಮ ಪರೀಕ್ಷೆಯನ್ನು MCF ಸಂಸ್ಥೆ ಹಾಗೆಯೇ KS Hegde charitable hospital ಹಾಗೆಯೇ ಸೇವಾಂಜಲಿ ಟ್ರಸ್ಟ್ ಒಟ್ಟು ಸೇರಿ ಈ ಶಾಲೆಯಲ್ಲಿ ನಡೆಸಲಿಕ್ಕಿದೆ. ಇದರ ಸದುಪಯೋಗವನ್ನು ಕೂಡ ಎಲ್ಲರೂ ಪಡಿಬೇಕು ಎನ್ನುವಂತಹ ಮಾತನ್ನು ಹೇಳುತ್ತಾ ಮುಂದಕ್ಕೆ ಹಿರಿಯ ವಿದ್ಯಾರ್ಥಿಗಳಿಗೆ ಹಾಗೂ ಪೋಷಕರಿಗೆ ಕ್ರೀಡಾಕೂಟವನ್ನು ಕೂಡ ಆಯೋಜಿಸುವ ಯೋಚನೆಯನ್ನು ಮಾಡಿದ್ದೇವೆ. ಹಾಗೆಯೇ ಶಾಲಾ ಮಕ್ಕಳಿಗೆ ತಾಲೂಕು ಮಟ್ಟದ ಚಿತ್ರಕಲಾ ಸ್ಪರ್ಧೆ ಹಾಗೂ ದೇಶಭಕ್ತಿಗೀತೆ ಸ್ಪರ್ಧೆಯನ್ನು ಕೂಡ ಮುಂದಿನ ಜನವರಿ ಫೆಬ್ರವರಿ ತಿಂಗಳಲ್ಲಿ ನಾವು ನಡೆಸಲಿಕ್ಕಿದ್ದೇವೆ. ಹಾಗೆಯೇ ಏಪ್ರಿಲ್ ತಿಂಗಳಲ್ಲಿ ಶತಮಾನೋತ್ಸವದ 2 ದಿನದ ಕಾರ್ಯಕ್ರಮವನ್ನು ಈ ಶಾಲಾ ವಠಾರದಲ್ಲಿ ಆಯೋಜನೆ ಮಾಡಲಿಕ್ಕಿದ್ದೇವೆ. ಆ ಪ್ರಯುಕ್ತ ಅನೇಕ ಯೋಜನೆಗಳನ್ನು ನಾವು ಹಾಕಿಕೊಂಡಿದ್ದು, ಈಗಾಗಲೇ ಶಾಲಾ ಕಟ್ಟಡದ 2ನೇ ಮಹಡಿಯಲ್ಲಿ 3 ಕೊಠಡಿಗಳು ಆಗಬೇಕಾಗಿದ್ದು, ಸುಸಜ್ಜಿತ ಲೈಬ್ರರಿ ಕೊಠಡಿ, ಹಾಗೆಯೇ ಸ್ಪೋರ್ಟ್ಸ್ ಕೊಠಡಿ, ಹಾಗೆಯೇ ಸ್ಟಾಫ್ ರೂಮ್ ಇದರ ಕಾಮಗಾರಿ ಆಗಬೇಕಾಗಿದೆ. ಹಾಗೆಯೇ 3ನೇ ಮಹಡಿಯಲ್ಲಿ ಒಂದು ಸುಸಜ್ಜಿತವಾದ ಸಭಾಭವನ, ನಮ್ಮ ಶಾಲೆಯಲ್ಲಿ ಸುಮಾರು 300ಕ್ಕೂ ಅಧಿಕ ಮಕ್ಕಳು ಅವರಿಗೆ ಒಂದೇ ಬಾರಿ ಊಟ ಮಾಡಲಿಕ್ಕೆ ಆಗಲಿ, ಪ್ರಾರ್ಥನೆ ಸಮಯದಲ್ಲಿ ಆಗಲಿ ಬಹಳ ಕಂಜೆಸ್ಟ್ ಆಗಿರುವಂತಹ ಹಳೆಯ ಕಟ್ಟಡವನ್ನು ನಾವು ಯೂಸ್ ಮಾಡ್ತಾ ಇದ್ದೇವೆ. ಹಾಗಾಗಿ ಈ ಕೆಲಸಗಳು ಅಗತ್ಯವಾಗಿ ಆಗಬೇಕಾಗಿದೆ. ಅದೇ ರೀತಿ ಶೌಚಾಲಯ, ಕಾಂಪೌಂಡ್ ವಾಲ್, ಇನ್ನೊಂದು ಶಾಲಾ ವಾಹನ, ಹಾಗೆ CC camera ಮುಂತಾದ ಅನೇಕ ಮೂಲಭೂತ ಕೊರತೆಗಳನ್ನು ಕೂಡ ನೀಗಿಸಬೇಕಾಗಿದೆ. ಈ ಶಾಲೆಯ ನಿರ್ವಹಣಾ ವೆಚ್ಚ ಸುಮಾರು ತಿಂಗಳಿಗೆ 2.25 ಲಕ್ಷ ರೂಪಾಯಿ ಆಗುತ್ತಿದ್ದು, ಈ ಎಲ್ಲ ವೆಚ್ಚವನ್ನು ನಾವು ದಾನಿಗಳ ಸಹಕಾರದಿಂದಲೇ ಭರಿಸುತ್ತಿದ್ದು, ಈ ಸಂಸ್ಥೆ ಇನ್ನಷ್ಟು ಬೆಳೆಯಬೇಕು ಹಾಗೂ ಇನ್ನಷ್ಟು ಹೆಚ್ಚಿನ ಮಕ್ಕಳಿಗೆ ಇಲ್ಲಿ ಒಂದು ಉತ್ತಮವಾದ ಶಿಕ್ಷಣ ಸಿಗಬೇಕು ಎನ್ನುವಂಥ ನಿಟ್ಟಿನಲ್ಲಿ ತಾವೆಲ್ಲರೂ ಕೂಡ ವೇದಿಕೆಯಲ್ಲಿರುವ ಗಣ್ಯರು ಹಾಗೆ ಮುಂಭಾಗದಲ್ಲಿರುವಂತಹ ಎಲ್ಲರನ್ನು ಕೂಡ ಈ ಶಾಲೆಗೆ ಸಂಪೂರ್ಣ ತಮ್ಮ ಸಹಕಾರವನ್ನು ನಾನು ಯಾಚಿಸುತ್ತಾ ಇವತ್ತು ಭಜನಾ ಪ್ರೇರಣೋತ್ಸವ ಬಹಳ ಯಶಸ್ವಿಯಾಗಿ ಸುಮಾರು 48 ತಂಡಗಳ ಒಟ್ಟುಗೂಡುವಿಕೆಯಲ್ಲಿ ಇವತ್ತು ಉತ್ತಮವಾಗಿ ನೆರವೇರಿದೆ. ಇದರ ಸಭಾ ಕಾರ್ಯಕ್ರಮ ಈಗಾಗಲೇ ಪ್ರಾರಂಭ ಆಗಿದೆ. ಈ ಸಭಾ ಕಾರ್ಯಕ್ರಮದಲ್ಲಿ ಧಾರ್ಮಿಕ ಉಪನ್ಯಾಸವನ್ನು ನೀಡಲಿರುವಂತಹವರು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಇವರು, ವಿಭಾಗ ಮುಖ್ಯಸ್ಥರು, ರಾಷ್ಟ್ರೋತ್ಥಾನ ವಿದ್ಯಾ ಕೇಂದ್ರ ಮಂಗಳೂರು. ವಾಗ್ಮಿಯುವುದು ಬಹಳ ಉತ್ತಮವಾದ ಮಾತುಗಾರರು. ಇವರನ್ನು ಈ ಕಾರ್ಯಕ್ರಮಕ್ಕೆ ನಾನು ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿ ನಮ್ಮ ಮುಖ್ಯ ಅತಿಥಿಗಳು ಶ್ರೀಯುತ ಸಿ.ಎ. ಲೋಕೇಶ್ ಪುತ್ರನ್ ಇವರು ಅಧ್ಯಕ್ಷರು, UAE Mogaveera ಸಂಘ ದುಬೈ, ಹಾಗೆಯೇ ದುಬೈಯಲ್ಲಿ ಸಿ.ಎ. ಪ್ರಾಕ್ಟೀಸನ್ನು ಮಾಡ್ತಾ ಇದ್ದಾರೆ. ಹಾಗೆಯೇ ಇವರು ದೊಡ್ಡ ಕೃಷ್ಣನ ಭಕ್ತ ಕೂಡ ಹೌದು. ನನ್ನ ಆತ್ಮೀಯರು ಆಗಿರುವ ಅಂತಹ ಲೋಕೇಶ್ ಪುತ್ರನ್ ಇವರನ್ನು ನಾನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿ ನಮ್ಮ ಮೂಡಬಿದ್ರೆಯ ಪ್ರತಿಷ್ಠಿತ MCS bank ಇದರ ಅಧ್ಯಕ್ಷರು, ಖ್ಯಾತ ನ್ಯಾಯವಾದಿಗಳು ಆಗಿರುವಂತಹ ಶ್ರೀಯುತ ಬಾಹುಬಲಿ ಪ್ರಸಾದ್ ಇವರನ್ನು ಕೂಡ ನಾನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಹಾಗೆಯೇ ಉದ್ಯಮಿಗಳು ಶ್ರೀಯುತ ಸುರೇಶ್ ಶೆಟ್ಟಿ, ಹರಿಮೀನಾಕ್ಷಿ ತೋಟ ಮಿಜಾರ್ ಇವರನ್ನು ಕೂಡ ನಾನು ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ಶಾಲೆಯ ಹಿರಿಯ ವಿದ್ಯಾರ್ಥಿಗಳು, ಮೂಡಬಿದ್ರೆಯ ಹಿರಿಯ ಚಾರ್ಟೆಡ್ ಅಕೌಂಟೆಂಟ್ ಆಗಿರುವಂತಹ ಸಿ.ಎ. ರಘುಪತಿ ಭಟ್ ಇವರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ತಮ್ಮನ್ನು ಕೂಡ ಆತ್ಮೀಯವಾಗಿ ನಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇನೆ. ಅದೇ ರೀತಿ ಶ್ರೀಯುತ ಹರಿ ಕಾರಂತ್ ನಮ್ಮ ಶಾಲೆಯ ಹಿರಿಯ ವಿದ್ಯಾರ್ಥಿಗಳು, ಅಸಿಸ್ಟೆಂಟ್ ಪ್ರೊಫೆಸರ್, ಸರ್ಕಾರಿ ಹಿರಿಯ ಪ್ರಥಮ ದರ್ಜೆ ಕಾಲೇಜ್ ವಾಮದಪದವು, ತಮ್ಮನ್ನು ಕೂಡ ನಾನು ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇನೆ. ಅದೇ ರೀತಿ ಶ್ರೀಮತಿ ಯೋಗಿತಾ ನವಾನಂದ್, ಶಾಲಾ ಹಿರಿಯ ವಿದ್ಯಾರ್ಥಿನಿ, ಹಾಗೆಯೇ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ನೀರ್ಕೆರೆ ಇಲ್ಲಿ ಶಿಕ್ಷಕಿಯಾಗಿ ಸೇವೆ ಸಲ್ಲಿಸ್ತಿದ್ದಾರೆ. ತಮ್ಮನ್ನು ಕೂಡ ನಾನು ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇನೆ. ಅದೇ ರೀತಿ ಇನ್ನೊಬ್ಬರು ನಮ್ಮ ಶಾಲಾ ಹಿರಿಯ ವಿದ್ಯಾರ್ಥಿನಿ ಶ್ರೀಮತಿ ಸ್ವಾತಿ ವಿಶ್ವಜಿತ್ ಅವರು, ನಮ್ಮ ಈ ಶಾಲೆಯ ನಿವೃತ್ತ ಮುಖ್ಯೋಪಾಧ್ಯಾಯರಾಗಿರುವಂತಹ ಜಯರಾಮ್ ರಾವ್ ಇವರ ಮಗಳು, ತಮ್ಮನ್ನು ಕೂಡ ನಾನು ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತೇನೆ. ಹಾಗೆಯೇ ನನ್ನ ಆತ್ಮೀಯರು ಆಗಿರುವಂತಹ ಉದ್ಯಮಿಗಳು ಆಗಿರುವಂತಹ ಗಜೇಂದ್ರ ಕುಮಾರ್ ಇವರು ಕೂಡ ನಮ್ಮ ಜೊತೆ ಇದ್ದಾರೆ. ತಮ್ಮನ್ನು ಕೂಡ ನಾನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿ ನಮ್ಮ ಶಾಲಾ ಸಂಚಾಲಕರು ಆಗಿರುವಂತಹ ಶ್ರೀಯುತ ಶಾಂತರಾಮ್ ಕುಡ್ವ ತಮ್ಮನ್ನು ಕೂಡ ನಾನು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿ ಈ ಶಾಲೆಯನ್ನು ಉತ್ತಮ ರೀತಿಯಲ್ಲಿ ಮುನ್ನಡೆಸಿರುವಂತಹ ನಮ್ಮ ಶಾಲಾ ಮುಖ್ಯ ಮಾತಾಜಿಯವರು ಶ್ರೀಮತಿ ವತ್ಸಲಾ ರಾಜೇಶ್ ತಮ್ಮನ್ನು ಕೂಡ ನಾನು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿ ಇವತ್ತಿನ ಈ ಭಜನಾ ಪ್ರೇರಣೋತ್ಸವ ಯಶಸ್ವಿಯಾಗಬೇಕಾದ್ರೆ ಇದರ ಹಿಂದೆ ಬಹಳಷ್ಟು ಕೆಲಸ ಮಾಡಿದವರು, ಭಾಳ ಉತ್ಸಾಹದಿಂದ ಕೆಲಸ ಮಾಡಿದವರು ಶ್ರೀಯುತ ದಿನಕರ್ ಕುಲಾಲ್ ಅಧ್ಯಕ್ಷರು, ಶ್ರೀ ಮಹಮ್ಮಾಯಿ ಭಜನಾ ಮಂಡಳಿ ಅಂಬೂರಿ ಬೆಳುವಾಯಿ ಇವರನ್ನು ಕೂಡ ನಾನು ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಬಯಸ್ತೇನೆ. ಹಾಗೆಯೇ ಸೇರಿರುವ ಎಲ್ಲ ಇಲ್ಲಿ ಪುಟಾಣಿಗಳು, ಭಜಕರು, ಎಲ್ಲ ತಂಡದ ಭಜಕರನ್ನು, ಹಾಗೆಯೇ ತರಬೇತುದಾರನನ್ನು, ಹಾಗೆಯೇ ಶಾಲೆಯ ಹಿರಿಯ ವಿದ್ಯಾರ್ಥಿಗಳು, ದಾನಿಗಳು, ಅದೇ ರೀತಿ ನಮ್ಮ ಶಾಲೆಯ ಪೋಷಕರು ಎಲ್ಲರನ್ನು ಆತ್ಮೀಯವಾಗಿ ನಾನು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಪತ್ರಕರ್ತ ಮಿತ್ರರನ್ನು ಕೂಡ ನಾನು ಆತ್ಮೀಯವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಪರೋಕ್ಷವಾಗಿ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲರನ್ನೂ ಕೂಡ ನಾನು ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಧನ್ಯವಾದ. ಸೇವಾಂಜಲಿ ಎಜುಕೇಷನ್ ಟ್ರಸ್ಟ್ the ಗುರ್ಕರ್ ಆಯಿನ ರಾಜೇಶ್ ಬಂಗೇರ್ರೆಲ್ಲ ಮೋಕಿಡೆ ಎದುಕೊನೊಂದು ಡಾಕ್ಟರ್ ಅರುಣ್ ಉಳ್ಳಾಳ್ರಿ ಮೇರೆಗೆ ರಾಜೇಶ್ ಬಂಗೇರ್ರೆ ಶಾಲನು ಪಾಡ್ದು ಮಾನಾದಿಗೆ ಮಲ್ತದಾರಿನ ಈ ಪೊರ್ತುಡು ಎದುಕೊನೋಡು ಒಂದು ಭಿನ್ನಯ ಮಲ್ತೋನುವೆ. ಸಿ ಎ ಲೋಕೇಶ್ ಪುತ್ರಾಂಡ್ರೆಗೆ ಶಾಂತಾರಾಮ ಕುಡುವ ಮೇರೆ ಶಾಲನ ಪಾಡ್ದೆ ಈ ಪೊರ್ತುಡು ಅರಿನ ಎದುಕೊನೋಡು ಪಂದ ಭಿನ್ನಯ ಮಲ್ತೋನುವೆ. ಎಂ ಬಾಹುಬಲಿ ಪ್ರಸಾದ್ ಮಾನಾದಿಗೆದ ಬಿಣ್ಣಗೆ ರಾಜೇಶ್ ಬಂಗೇರ್ರೆ ಶಾಲನ ಪಾಡ್ದೆ ಮಾನಾವೋಡು ಅರಿನ ಎದುಕೊನೋಡು ಪನ್ಪಿ ಈ ಪುಣ್ಯ. ಶ್ರೀಯುತ ಸುರೇಶ್ ಶೆಟ್ರೆ ಹರಿಮೀನಾಕ್ಷಿ ದೋಟ ಮಿಜಾರೆ ರಾಜೇಶ್ ಬಂಗೇರ್ ಮೇರೆಗೆ ಶಾಲು ಪಾಡ್ದ ಮಾನವಡು ಎದುಕೊನೋಡು ಪನ್ಪಿ ಭಿನ್ನಯ. ಸಿ ಎ ರಘುಪತಿ ಭಟ್ರೆ ಶಾಲೆದ ಹಿರಿಯ ವಿದ್ಯಾರ್ಥಿ ಮೇರೆಗೆ ಶಾಂತಾರಾಮ ಕುಡ್ವೇರೆ ಶಾಲು ಪಾಡ್ದ ಮಾನವಡು ಎದುಕೊನೋಡು ಪನ್ಪಿ ಭಿನ್ನಯ. ಗಜೇಂದ್ರ ಕುಮಾರ್ ರೇ ರಾಜೇಶ್ ಬಲ್ಲಾಳ್ ರೇ ಶಾಲನ ಪಾಡ್ದ ಮಾನವಡು ಎದುಕೊನೋಡು ಪನ್ಪಿ ಭಿನ್ನಯ. ಹರಿಕಾರಂತೆರೆಗೆ ಶಾಂತಾರಾಮ ಕುಡ್ವೇರಿ ಶಾಲನ ಪಾಡ್ದ ಮಾನವಡು ಎದುಕೊನೋಡು ಪನ್ಪಿ ಭಿನ್ನಯ. ಶ್ರೀಮತಿ ಯೋಗಿತಾ ನವನ್ನಂದ್ರಿಗೆ ಶ್ರೀಮತಿ ವತ್ಸಲ ರಾಜೇಶ್ ಮೇರೆ ಶಾಲು ಪಾಡ್ದ ಮಾನವೇರೆ ಶ್ರೀಮತಿ ಸ್ವಾತಿ ವಿಶ್ವಜಿತ್ ಮೇರೆಗೆ ವತ್ಸಲ ರಾಜೇಶ್ ಮೇರೆ ಸಾಲನ ಪಾಡ್ದ ಮಾನವೇರೆ ಶಾಂತಾರಾಮ ಕುಡ್ವೇರಿಗೆ ರಾಜೇಶ್ ಬಂಗೇರ್ ಶಾಲು ಪಾಡ್ದ ಮಾನವೇರೆ ಶ್ರೀಮತಿ ವತ್ಸಲ ರಾಜೇಶ್ ಮೇರೆಗೆ ಯೋಗಿತಾ ನವನಂದ ಮೇರೆ ಶಾಲಿನ ಪಾಡ್ದ ಮಾನವೇರೆ ದಿನಕರ್ ಕುಳ್ಳಾಳ್ರಿನ ಈ ಪೊರ್ತುಡು ಮಾನಾಯ ರಾಜೇಶ್ ಬಂಗೇರ್ರೆಲ್ಲ ಈ ಪೊರ್ತುಡು ಮಾನಾದಿ ಎದುಕೊನೊಂದುಲ್ಲ. ಪುದರ್ ಪುಗಾರ್ತೆಡ್ ಮಾನಾಯಿನ ಚಿತ್ತ ಈ ಶಾಲೆಡೆ ಇನಿತದನ ಬಾರಿ ಪೊರ್ಲುದ ಭಜನೋಜ್ಜಯ ನೆತ್ತ ಒಟ್ಟಿಗೆ ಧಾರ್ಮಿಕ ಬಾರಿ ಪೊರ್ಲುದ ಪಾತೆರದ ಕಟ್ಟೆ ಡಾಕ್ಟರ್ ಅರುಣ್ ಉಳ್ಳಾಳ್ರಿ ಈ ಪೊರ್ತುಗಾನಗ ನಮ್ಮ ಮಾತೆರ್ಲ ಪಾತೆರೆ ಕೇನೋಡೋ ಪನ್ಪಿನ ಚಿತ್ತ ಭಿನ್ನಯ ಸಂದೈ ತಮಲ್ತೊಂದು ಪಾತೆರದ ಕಟ್ಟೆಡೆ ಡಾಕ್ಟರ್ ಅರುಣ್ ಉಳ್ಳಾಳ್ರಿ. ಓಂ ತತ್ಸತ್. ದಯಮಲ್ತದ ಜೋಕುಲ್ ಪಾತೆರಡೆ ಏರ್ಲ ಪಾತೆರಡೆ ಜೋಕುಲ್ ಇಂಚು ತೋಲೆ ಒಂಜಿ ವೇಳೆ ಪಾತೆರನ ನಾಂಡ ದಾದನ ತಪ್ಪು ಮತ್ಲ ಮನ್ಪಣಚಿತ್ತ ಭಾವನೆ ಮೂಡು ದಯಮಲ್ತದ ಮೌನವಾದ ಇತದೆ ಅರುಣ್ ಉಳ್ಳಾಳ್ರಿ ಅರ್ನ ಪಾತೆರನು ಆಲಿಸೌಡು ಪನ್ಪಿ ಭಿನ್ನಯ. ಸರ್ವೇರೆ ಅಪ್ಪೆಯಾದ ಸರ್ವಾರ್ಥದ ಕುಂದಂದಿ ತುಪ್ಪೆಯಾದ ಭಕ್ತಿಗು ಶಕ್ತಿನು ಕೂಡಾದ ಸಲಗುನ ನಿತ್ಯಾತ್ಮತೆ ಚಿನ್ಮಯ್ಯಾಯಿನ ಜಗದ್ವಂದೆ ಭಾರತಾಂಬೆನ ಪಾದತಾಮರೆಗೆ ನೀಟಪ್ಪ ಅಡ್ಡಬೂರೊಂದು ತೋರ್ನಗ ಕಟ್ಟಿನಂಚಿನ ಬಾರಿ ಪೊರ್ಲುದ ನಿರ್ಪ ಎದುರುಡಿದೀತಿನಂಚಿನ ಸಾಲು ಕಲಶಲು ಆ ಕಲಶದ ಲಕ್ಕನೆ ಜಿಡ್ಡೆಡು ಓಲೆಗಾತಿನಂಚಿನ ಭಿನ್ನಾದಿಗದ ಮಣೆ ಆ ಭಿನ್ನರಿಷ್ಟರ್ನ ಉಪಸ್ಥಿತಿಗೆ ಇರ್ಕೈ ಜೋಡ ಒಂದುಲ್ಲೆ ಮಿತ್ತು ಮಾತ್ರ ಮೆನ್ಕುನ ಲೈಟ್ ಅತ್ತು ತಿರ್ತುಲ ಲೈಟ್ ಮೆನ್ಕೊಂದುಂಡು ಒಂದು ನಾನು ಎಣ್ಣುವೆ ಆ ನಮೂನೆಡು ಬೊಲ್ಪು ಬೊಲ್ಪು ತಿಬಿಲೆ ತಿಬಿಲೆ ಸಾಲುಗಟ್ಟಿನ ಲಕ ಕೂಡಿನಂಚಿನ ಕುಣಿತ ಭಜನದ ಮಾತ ಜೋಕುಲು ಸಹಿತ ಶಿಕ್ಷಕ ಸಹಿತ ಪೋಷಕ ಸಹಿತ ಶಾಲಾ ಸಿಬ್ಬಂದಿ ಸಹಿತ ಊರ ಮಹಾನೀಯರ್ನ ಉಪಸ್ಥಿತಿಯನ್ನು ಗೌರವ ಮಲ್ತೋನ್ವೆ. ಇಂದು ಕಡಲ ಕರೆಯತ್ತು ಇಂದುವೇ ಕಡಲ್ ಇದು ಪೊರ್ಲುದ ಒಂಜಿ ಶತಮಾನೋತ್ಸವನು ಭಜನೆ ಪನ್ಪುನಂಚಿನ ಮಾಧ್ಯಮದ ಮುಖೇನ ಮಲ್ಪೋಲಿ ಎಂದು ಇನ್ನಿತ್ತ ಈ ಪ್ರೇರಣೋತ್ಸವದ ಮೂಲಕ ಸಾಬೀತು ಮಲ್ತಾರತೆ. ಇಂದು ಇಡೀ ತುಳುನಾಡುಗೊಂಜಿ ಮಾದರಿ ಶತಮಾನೋತ್ಸವ ಮಾದರಿ ಶತಮಾನೋತ್ಸವ. ಸ್ಟೇಜ್ ಕುಲ್ಲಿನ ಬಿನ್ನೇರ ಗಪ್ಪ ಗಪ್ಪಗ ತಾಟಿ ಬೊಟ್ಟು ನಗದ ಅದನ್ನ ಒಂಜಿ ಸೊರಕೇನುಂಡೆ ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್. ಪ್ರೇರಣೆ ಶಾಲೆದ ಸೇವಾಂಜಲಿ ಟ್ರಸ್ಟ್ ಮಲ್ಪುನಂಚಿನ ಶತಮಾನೋತ್ಸವದ ಭಜನಾ ಕಾರ್ಯಕ್ರಮನು ದಾಯಗಪ್ಪದೀತೇರು ಪನ್ಪುನೈಕ್ ಉತ್ತರದಾದ ಗೊತ್ತುಂಡೆ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್. ಇಂಚ ತಾಟಿ ಬುಟ್ಟರು ಏರು ಕಲ್ಪಾದಿನಿ, ಏರು ಕಲ್ಪಾದಿನಿ ತುಲೆ. ಇಂದು ಭಜನೆ ಕೊರ್ನ ಸಂಸ್ಕಾರ ಏತು ಜೋಪಾನ ಜತನಡು ಈ ಕಾರ್ಯಕ್ರಮಕ್ಕೆ ಭಜನೆ ಅಳವಡಿಕೆ ಮಲ್ತೇರಂದು ಏನು ಈ ಕಾರ್ಯಕ್ರಮದ ಸ್ಟೇಟಸ್ ಪಾಡ್ನಾಗ ಒಂಜಿ ಕಮೆಂಟ್ ಬತ್ತನು. ಶಾಲದ ವಾರ್ಷಿಕೋತ್ಸವ ಅರ್ಥಾತ್ ಸ್ಕೂಲ್ ಡೇಡ್ ಭಜನೆನ ಇಂದಕ್ಕೆ ಮಾತಾಡಲ ಒತ್ತೋನು ಬೇರ ಸರ್ ಅಂದು ಇಂಚಿನ ಪ್ರಶ್ನೆ ಇಂಕ ಸಾಮಾನ್ಯ. ಇಂಕ ಇನಿ ಅನಿಸುಂಡು ಜೋಕುಲ್ನ ಬೊಕ ಊರ್ದಕಲ್ನ ಮನಸ್ಸನ್ನು ಏಕಸೂತ್ರೋಡು ಕಟ್ಟಾರೆ, ಒಂಜಿ ಸೂತ್ರೋಡು ಕಟ್ಟಿನ ಪುರ್ಪದ ಲಕೈತ ಪೊರ್ಲು ತೋಜಾಯರೆ ಭಜನೆ ಎಡ್ಡೆ ಮಾಧ್ಯಮ. ಏರು ಪಂಡೇರು ಏರು ಪಂಡೇರು ಶಾಲೆಗುಲ ಬರವು ಸರವುಗುಲ ಭಜನೆಗುಲ ಸಂಬಂಧ ಇಜ್ಜಿಂದು ನಿಜ ಅರ್ಥೋಡು, ನಿಜ ಅರ್ಥೋಡು ಕಲ್ತಿನಂಚಿನ ಬರವು ಒಂಜಿ ಸ್ಕಿಲ್ ಆದ ಕೌಶಲ್ಯ ಆದ ಪರಿವರ್ತನೆ ಆವಡಿತ್ತನ ಸಂಸ್ಕಾರಯುತವಾಯಿನ ಸಾಧಿತ್ತನ ಅವು ಭಜನೆ. ಅಂಚಾದು ಸರ್ವೇ ಸಾಮಾನ್ಯವಾದ ಇತ್ತ ಮೂಲುಂದತ್ತು ಈ ಜೋಕುಲ್ಡನೆ ಅನಿತ ಕೈದರ್ಪೆರ ಪಂಡ ಆಂಗ್ಲ ಮಾಧ್ಯಮಡು ಕಲ್ಪುನ ಜೋಕುಲೇರಿಂದು ಕೆಂಡ ಮ್ಯಾಕ್ಸಿಮಮ್ ಕೈಲು ಮಿತ್ತುಪ್ಪು ಆಂಗ್ಲ ಮಾಧ್ಯಮಡು ಇಂಗ್ಲೀಷ್ ಮೀಡಿಯಂ ಖಂಡಿತವಾದ ಯಾನೇನು ವಿರೋಧ ಮಲ್ಪೂಚಿ ಕಾಲದ ಅನಿವಾರ್ಯತೆ ಒತ್ತೋ ನೋಡು. ಆಂಡ ಆಂಗ್ಲ ಮಾಧ್ಯಮಡು ಕಲ್ತುಂಡ ಸಹಜವಾದ ಅಪುನೊಂಜಿ ಸಮಸ್ಯೆದಾದ ಪಂಡ ಈ ಇಂಗ್ಲೀಷ್ ಉಡುಪುನ ಆಲ್ಫಾಬೆಟ್ ಉಂಡತೆ ಐಟ್ ಮಹಾಪ್ರಾಣೋಲು ಇಜ್ಜಿ, ಮಹಾಪ್ರಾಣೋಲು ಎಲ್ ಳ ಇಜ್ಜಿ, ನಾ ಪನೋಲಿ ನಾ ಪನಿಯರಾಪುಜಿ ಇದು ಗೊತ್ತು ಪುನಃ ಸತ್ಯ. ಈ ಭಾಷೆದ ಮುಖೇನ ಕಲ್ತು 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 ಕಲ್ತದು ನಮ್ಮ ಜೋಕುಲು ಡಿಗ್ರಿ ಒಂತೆ ಕಡತದು I T B ಟಿಡು ಗುರುತಿ ಸಾದು ಐಡ್ದಲ ಒಂತೆ ಮಿತ್ತೇರ್ದು ಪಿ ಎಚ್ ಡಿ ಆಂಡಲ ಜೋಕ್ಲೆಗ್ ತಪ್ಪುದಾಂತೆ ಉಚ್ಚಾರ ದೋಷದಂತೆ ನಾಲ್ಕಕ್ಷರ ಮಾತೃಭಾಷೆಡು ಬನ್ನಿಯರ ಗೊತ್ತಾಪುಜಿ. ನಾವು ಒಲ್ಲೆಯ ಮಕ್ಕಳು ಒಂದು ಬಂದ್ಪುನಿ ಧರ್ಮಗೂ ಒಲ್ಲೆಗು ಜೋಕುಲಾಪುನಿ ಏತು ಕಲ್ತಿನೇ ಅಲ್ಲ. ಏನು ಕನ್ನಡ ಮಾಸ್ಟ್ರು ಎಂಕ್ಲೆಗೆ ದಿಂಜೆ ಈ ಸಮಸ್ಯೆ. ಜೋಕುಲು ಹುಷಾರ್ ಚಂದ ಮಾತಾಡ್ತಾರೆ ಸರ್, ಟ್ಯಾಪಲ್ಲಿ ನೀರು ಬಿಟ್ಟಾಗೆ ಮಾತಾಡ್ತಾಳೆ ಅಷ್ಟು ಸರಾಗ, ಒಳ್ಳೆ ನಾಲೆಜ್ ಉಂಟು. ಆದರೆ ಹೇಳುವಾಗ ಪ್ರೊನೌನ್ಸಿಯೇಷನ್ ಪ್ರಾಬ್ಲಮ್. ಒಂಜಿ ಕೆಬಿ ಪಾತ್ರಪ್ಪ ನೋಡು, ಈ ಪ್ರೊನೌನ್ಸಿಯೇಷನ್ ಪ್ರಾಬ್ಲಮ್ನು ಈ ಪೆನ್ಸಿಲಿನ ಬ್ಲೇಡ್ ಮೊನಚು ಮಲ್ಪಿರುತ್ತಲ್ಲ ಮೊನೆ, ಆ ನಮೂನೆಡಿ ನಾಲೈನ್ ಮೊನೆ ಮಲ್ಪೊಡಿತಿಂದ ಶಾರ್ಪ್ನರ್ ಗೊತ್ತುಂಡೆ ಈ ಭಜನೆ. ನಿಕಲೆ ಉದ್ದೇಶದ ಅಂತೆ ಸಂಸ್ಕೃತ ಪದ ಇಟ್ಟು ಬರ್ಪುಂಡು, ಎಡ್ಡೆಡ್ಡೆ ಹೊಸ ಪದ ಪ್ರಯೋಗ ಬರ್ಪುಂಡು. ದಾದ ಪನ್ಪರ್ ಶಾಲೆದ ಮೋನೆ ತೋಜಾವಂದಿನ ಎಂಕುಲ ಎಂಕುಲ ಊರ್ದ ಕೆಲವೆರು ಶಾಲೆದ ಮೋನೆ ತೋಜಾವಂದಿ ಹೊರಲ ತೂಯಿ ತೂಯಿನಕ್ಲತ್ತು ಅಕಲು ಐವಡ್ದು ಜಾಸ್ತಿ ಭಜನೆ ಬರೆತೀರು ಸ್ವತಃ ಬರೆಯರೆ ಗೊತ್ತಿಜ್ಜಿ ಕೂಡರೆಡ ಬಂಡದ ಬರೆಪವನಿ. ಈ ಸೃಜನಶೀಲತೆ ಕೌಶಲ್ಯ ತಿಕ್ಕುನಿ ಭಜನೆಡು ಮಾತ್ರ. ಅಂಚಾದು ಎಂಕ್ ಅನಿಸುಂಡು ಅವು ವಿದ್ಯೆ ಇಂದು ಕೌಶಲ್ಯ, ಅವು ವಿದ್ಯೆ ಪಂಡ ಶಾಲೆ ಪನ್ಪುನ ವಿದ್ಯೆ ಇಂದು ಕೌಶಲ್ಯ ರಡ್ಡು ಸಮ್ಮಿಲಿತಾಂಡ ಮಾತ್ರ ಇನಿಕ್ ಬೋರ್ಡಾಯಿನ ಜೋಕುಲ್ನ ಪ್ರೊಡಕ್ಟ್ ಊರುಗು ಕೊರಿಯರೆ ಈ ಸಾಧ್ಯ ಸಾಧ್ಯ. ಆ ನಿಲೆಟ್ಟು ಈ ಪ್ರೇರಣೋತ್ಸವ ಒಂಜಿ ಸಾರ್ಥಕ ಪ್ರಯತ್ನ. ಪ್ರೇರಣ ಆ ಶಬ್ದ ಭಾರಿ ರೋಮಾಂಚನ. ನಮ್ಮಡ ಒರಿಯನ ಉಲೈಡುಪುನ ಅಂತರ್ಸತ್ವನು ಜಾಗ್ರತ ಮಲ್ಪೆರೆ ರಡ್ಡು ನಮೂನೆದ ಸಾದಿಗೆ ಒಂಜಿ ಪ್ರೇರಣ ಬೊಕ್ಕೊಂಜಿ ಪ್ರಚೋದನ ಅಂದು. ಈ ಪ್ರಾ ಪನ್ಪುನ ಅಕ್ಷರ ಉಂಡತ್ತೆ ಸಂಸ್ಕೃತ ತೆರಿನಕ್ಲೆ ಗೊತ್ತುಪ್ಪು, ಮೂಲ ಸಂಸ್ಕೃತ ಟೀಚರ್ ಉಪ್ಪುವೇರು. ಪ್ರಾ ಪನ್ಪುನ ಒಂಜಿ ಅಕ್ಷರಗೆ ಶ್ರೇಷ್ಠವಾಯಿನ ಉನ್ನತವಾಯಿನ ಹಿರಿದಾದ ಪನ್ಪುನ ಅರ್ಥ ಉಂಡು. ಸಿದ್ಧಿ ಉಪ್ಪೋಲಿ ಕೀರ್ತಿ ಬತ್ತನ ಪ್ರ ಸಿದ್ಧಿ ಆಪುಂಡು. ಕಟ್ಟ ಕಟ್ಟೋಲಿ ಐನು ಪೊರ್ಲುಡು ಕಟ್ಟಿನ ಪ್ರಬಂಧ ಆಪುಂಡು, ಪ್ರಬಂಧ. ಖ್ಯಾತಿ ಎಡ್ಡೆ ಪುಗರ್ತೆ ಪ್ರ ಖ್ಯಾತಿ ಬಂಡ ಶ್ರೇಷ್ಠವಾಯಿನ ಖ್ಯಾತಿ. ಓಲೋಲು ಪ್ರ ಪನ್ಪುನ ಅಕ್ಷರ ಸೇರುಂಡು ಐಕೊಂಜಿ ವಿಶೇಷವಾಯಿನ ಅರ್ಥಕಲ್ಪನೆ ಉಂಡು. ಅವೇ ನಮ್ಮ ನಡಿ ಪ್ರೇರಣ ಪನ್ಪುನ ಶಬ್ದಡ್ಲ ಪ್ರಚೋದನ ಪನ್ಪುನ ಶಬ್ದಡ್ಲ ಒಂಜಿ ಜಾಗೃತಿ ಶ್ರೇಷ್ಠತ್ವ ಉಂಡು. ಆಂಡ ಪ್ರಚೋದನೆ ಬೇತೆ ಪ್ರೇರಣೆ ಬೇತೆ. ಇನ್ಸ್ಪಿರೇಷನ್ ಅಂದ್ರೆ ನಮ್ಮಡೊಂಜಿ ಶಬ್ದ ಉಂಡು. ನಮ್ಮ ಉಲೈಡುಪುನಂಚಿನ ಶಕ್ತಿನ ಸಕಾರಾತ್ಮಕವಾದ ಸಮಾಜಕ್ಕೆ ಬಿಂಬಿತ ಮಲ್ಪುನವು ಅವು ಪ್ರೇರಣ. ಇಜ್ಜಿ ಅವು ನಕಾರಾತ್ಮಲ ಅದುಪ್ಪಡು ಸಕಾರಾತ್ಮ ಒಟ್ಟು ಪಿದೈ ವ್ಯಕ್ತ ಆಂಡ ಉದ್ದೇಶ ಸದಾಶಯದ ಚಿಂತನೆ ಜೇಟ್ ಅಂಚ ಒಂಜಿ ವೇಳೆ ಇತ್ತಿಂದ ಅವು ಪ್ರಚೋದನ. ಬಹುಶಃ ಈ ಶಾಲೆ 100 ವರ್ಷೊಡ್ದು 100 ವರ್ಷೊಡ್ದು ಇಂಚಿನ ಪ್ರೇರಣೆಯನ್ನು ಮಲ್ತಿನಡೆದವರನೆ ಈ ಪುದರ್ ಶಾಲೆಗೆ ಅನುವರ್ತ ಅಂದು ಯಾನು ಎಣ್ಣುವೆ ಅನುವರ್ತ. ಈ 1925 ಒಂಜಿ ರೋಮಾಂಚನದ ವರ್ಷ. ಯಾನ್ ಈ ಸಂದರ್ಭಡ್ ಎನ್ನ ಉಪನ್ಯಾಸ ಪರಿಪೂರ್ಣ ಆವಡಿತ್ತಿನ ಒಂಜಿ ಸಂಗತಿನ ನೆನಪು ಮಲ್ಪೋಡೆ ಬಂದುಲೆ. ನಮ್ಮ ಈತ ಜನ ಸೇರಿದತೆ ಏತು ಭಾಗ್ಯವಂತರು ಗೊತ್ತುಂಡೆ. ಈ 2025 ವರ್ಷೋಡು ಉಸುಲು ದೆತ್ತೊಂದು ಉಪ್ಪುನ ಜೀವ ಉಪ್ಪುನ ಮುಟ್ಟುನಾಗ ಸ್ಪರ್ಶಜ್ಞಾನ ಉಪ್ಪುನ ನಮ್ಮ ಏತು ಭಾಗ್ಯವಂತರು ಗೊತ್ತುಂಡೆ. ನಮ್ಮ ಕೋಡೆ ಇಜ್ಜಾಂದಿನ ಎಲ್ಲೆಗೆ ಬರ ಅಂದಿನ ಮಾಮಲ್ಲ ಸತ್ವ ಸತ್ವದ ಶಕ್ತಿ ಈ ಲೋಕದ ಮಾಮಲ್ಲ ಸಂಘಟನೆ ಈ ಲೋಕಗೂ ಆದರ್ಶ ಚಿಂತನೆನು ವಿಶ್ವಗುರು ಪನ್ಪುನ ಸದೃಶವಾದ ತೋಜಾದು ಕೊರ್ತಿನಂಚಿನ ಸಂಘಟನೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘಗೂ ಇಂದು ಶತಾಬ್ದಿ. ಅವೇ 1925 ಈ ಶಾಲೆಗೆ ಶತಮಾನೋತ್ಸವ. ಎಲ್ಲೆ ಮೂಡಬಿದ್ರದ ಬೆದ್ರದ ಒಂಜಿ ಅಕ್ಕನೋ ಅಣ್ಣನೋ ಜೆತ್ತದು ನಿದ್ರೆಡ್ ಅಕ್ಲೇನು ಲಕ್ಕಾದು ಪಂಡಲ ಪ್ರೇರಣಾ ಶಾಲೆದ ಶತಮಾನೋತ್ಸವ ವಾ ವರ್ಷ ಆತಿನಿ ಅವು ಸಂಘಗೆ ಶತಾಬ್ದಿ ಐನ ವರ್ಷ. ಎಂಚಿನ ನೆನಪದು ಏತು ಪೊರ್ಲುಡು ನೆನಪದಿಯೋಲಿ. ಒಂದೇ ಮಾತರಮಗು 150 ವರ್ಷ, ನಮ್ಮ ರಾಷ್ಟ್ರೋತ್ಥಾನ ಶಾಲೆಗೆ ಷಷ್ಠಬ್ದಿ ಅಜ್ಪನೆ ವರ್ಷ. ಈ ಮಣ್ಣದ ಬೊಕ ಎನ್ನ ಮಣ್ಣದ ಉಳ್ಳಾಳ ಬೊಕ ಬೆದ್ರ ಒಂಜಿ ಸಂಬಂಧ ಏರು ವೀರರಾಣಿ ಅಬ್ಬಕ್ಕ ಕುಲದೀಪಣ್ಣ ಬತ್ತಿ ತೆರೆಕಡು ಅಬ್ಬಕ್ಕಗೆ ಈ ಸಲ 500ನೇ ವರ್ಷ 500ನೇ ವರ್ಷ. ಇಂಚಿನ ಅದೃಷ್ಟದ ವರ್ಷೋಡು ಈ ಶಾಲೆ ಶತಮಾನೋತ್ಸವನ ಪ್ರೇರಣೋತ್ಸವದ ಮುಖೇನ ಮಲ್ತೊಂದು ವರ್ಷ ಪೂರ್ತಿ ಭಿನ್ನ ಭಿನ್ನವಾಯಿನ ಆಲೋಚನೆದ ಕಾರ್ಯಕ್ರಮನ ಆಯೋಜನೆ ಮಂತಿದ್ದರು. ಆಯ್ತು ಒಟ್ಟಿಗೆ ಈ ಭಜನಾ ಕಾರ್ಯಕ್ರಮದ ಸಂಯೋಜನೆ ಬಂದುಲೆ ಇಂಕ ಅನಿಸುಂಡು ವಿದ್ಯಾಭಾರತಿ ಕೇಂದ್ರಿತವಾಯಿನಂಚಿನ ಇಂಚಿನ ಶಾಲೆಲು ಶೈಕ್ಷಣಿಕ ವಲಯಡು ಒಂಜಿ ಹೊಸ ವಿದ್ಯಮಾನನ ಪರಿಚಯ ಮಂತು ಕೊರೊಂದುಂಡು. ಮೂಲು ಕೊರಪುನ ಶಿಕ್ಷಣ ಕ್ರಮ ಹೊಸ ತತ್ತು ದಿಂಜ ಜನಕ್ಲೆಗ್ ಬೆದ್ರಡೊಂಜಿ ಪ್ರೇರಣಾ ಶಾಲೆ ಉಂಡುಗೆ ಸೇವಾಂಜಲಿ ಎಜುಕೇಷನ್ ಟ್ರಸ್ಟ್ ದಕ್ಕಲು ನಡಪ ಅವ್ರಿಗೆ ಕುಡ್ಲಾಡೊಂಜಿ ರಾಷ್ಟ್ರೋತ್ಥಾನ ಶಾಲೆ ಉಂಡುಗೆ ತೊಕ್ಕೊಟ್ಟುದವಳು ಅವು ಐಟುಪುರ ದಾದೆಗೆ ಗೊತ್ತುಂಡೆ ಶಾಲೆಡು ಭಜನೆ ಬನಿಯರಿಗೆ ಯಾನೆ ಕಡೆ 12 ಪಂಡೆ ಈ ಸ್ಟೇಜಿಗೆ ನಮಕ್ ಮಾತರಿಗೆ ಶಾಲೆ ಶಾಲು ಪಾಡ್ರೆ ಒಂಜಿ ಮೂಜಿ ಜವನರು ಸಮವಸ್ತ್ರ ಬತ್ತೀರು ಅಕಲ ಅಕಲ ಮೋನ್ ಹಿಡಿದಿಲ್ಲ ಅಕಲ ಮುಂಡ ಎಂಕ್ ಜಾಸ್ತಿ ಗಮನಕ್ಕೆ ಬತ್ತೀನಿ ಈ ತುದ್ದ ನಾಮ ಹಣೆಯಲ್ಲೇನದು ಅದನ್ನು ಮೊದಲು ಅಳಿಸಿ ಸಮಾನನಾಗಿ ಒಳಗೆ ಬಾ ಪನ್ಪುನ ಶಾಲೆಯಲ್ಲಿ ಇತ್ತು ಪನ್ಪುನ ಶಾಲೆ ಇತ್ತು. ಇನಿ ಕುಂಕುಮ ಹಾಕದೆ ಸ್ಟೇಜಿಗೆ ಹತ್ತಲಿಕ್ಕೆ ಬಿಡುವುದಿಲ್ಲ ಅಂದ್ರೆ ಟೀಚರ್ ಬಂತೀರು ತುಲೆ ಐಕೋಸ್ಕರ ಅಕಲ ಕುಂಭ ಪಡೆದು ಬೈತೀರು. ಕಾಲ ಇಂಚ ಬದಲಾಂಡು ತುಲೆ ಕಾಲ ಇಂಚ ಬದಲಾಂಡು ಅಂಚಾದು ತೂಯರೆ ಒಂಜಾತು ಪಾಶ್ಚಾತ್ಯ ಮೂಲವಾಯಿನ ಬ್ರಿಟಿಷ್ ಮೂಲವಾಯಿನ ಆಧುನಿಕ ಪನ್ಪುನ ಔಪಚಾರಿಕತೆದ ಚೌಕಟ್ಟು ಪುನಃ ಇತ್ತೆದ ಶಿಕ್ಷಣ ಕ್ರಮತ ನಡುಟು ಇಂದು ಪೊಸತ್ತಾದು ತೋಜು ಅಂಡ್ ಇಂದು ಪೊಸತ್ತತ್ತು ಇಂದು ಪರತ್ತು ಗುರುಕುಲ ಪದ್ಧತಿ ಪಂಚಮುಖಿ ಪನ್ಪುನ ಶಬ್ದ ನಾರಿ ಪೊರ್ಲುಡು ಬಂಡೇರು ಆಯ್ತಾ. ಸ್ಪಿರಿಚುವಾಲಿಟಿಗೆ ಇನ್ನಿತ ಭಜನೆ ದಿಂಜ ಕೈತಲ್ ಆಧ್ಯಾತ್ಮ ಅಂದ ಇತ್ತೊಂಜಿ ಭಾಗ ಉಂಡು ಪಂಚಮುಖಿಡು ನಮ್ಮ ಶಾಲೆಯಲ್ಲಿ ಅವೇ ಸಿದ್ಧಾಂತ. ಈ ಶಾಲೆದ ಪಂಚಮುಖಿ ಸಂಘದ ಪಂಚ ಪರಿವರ್ತನೆ ರಡ್ಡೆಲ್ಲ ಸಮನ್ವಯ ಮಲ್ಪುನಲಕ ಈ ಕಾರ್ಯಕ್ರಮ ಬೊಕ ಈ ಶಾಲೆ ಬೇಲೆ ಮಲ್ತೊಂದುಂಡು. ಪ್ರಾರ್ಥನೆ ಭಜನೆ ಒಂಜಾತು ಚಟುವಟಿಕೆ ಯಾನ ಪನ್ಪುನ ಏತೋ ಸಲ ನಮ್ಮ ಊರುಡು ಶಿಕ್ಷಣದ ಪರಿಕಲ್ಪನೆ ಬದಲಾವೊಂದು ಪುನ ಈ ಸಮಯಡು ನಮ್ಮ ಜೋಕ್ಲೆನ್ ಒಂತೆ ಇಂಚಿನ ಶಾಲೆದ ಕಡೆಕ್ ಲೆತೊಂದು ಬರ್ಪುನ ಅನಿವಾರ್ಯತೆ ಉಂಡು. ಸರ್ವೇ ಸಾಮಾನ್ಯವಾದ ನಮ್ಮ ಅತ್ತಾಂದಿನ ಶಾಲೆಲುಪ್ಪುವ ಆ ಶಾಲೆಡು ನಮ್ಮ ಅತ್ತಾಂದಿನ ಪ್ರಾರ್ಥನೆ ಹಿಡಿದು ಪ್ರಾರಂಭ ಆರ್ದು ಅಕೇರಿದ ಮಂಗಳ ಪದ ಮುಟ್ಟಲ ನಮ್ಮ ಅತ್ತಾಂದಿನ ಒಪ್ಪುಂಡು ಸಹಜ ಖಂಡಿತವಾದ ಏನು ದೂರ ಪಂಡ ಸಂಸ್ಥೆ ಹಾಕಿಲ್ಲ ಆ ಸಿದ್ಧಾಂತನು ಅಗಲ ಒತ್ತೋ ನೋಡಾಪುಂಡು. ಆ ಶಾಲೆಡು ಏರು ದಿಂಜ ಸಂಖ್ಯೆದ ಜೋಕುಲು ಒಂದು ಪಂಡ ನಮ್ಮ ಜೋಕುಲು ಉಪ್ಪುವ ನಮ್ಮ ಜೋಕುಲು ಆ ಜೋಕುಲು ಕಲ್ಪುನವು ಅನಿವಾರ್ಯವಾದ ಇಂಗ್ಲೀಷ್ ಮಾಧ್ಯಮ ಯಾನೆ ಕಡೆ ಪಂಡೆ ಇಂಗ್ಲೀಷ್ ಮಾಧ್ಯಮ ಭಾಷೆಯೊಂದು ತನ್ನಿಂತಾನೆ ಸಂಸ್ಕೃತಿಯನ್ನು ಕಲಿಸುತ್ತದೆ ಎಂದು ನಿಪಾತೆರುಂಡು ತನ್ನಿಂತಾನೆ ಪಾಶ್ಚಾತ್ಯ ಆಕರ್ಷಣೆ ಆಪುಂಡು. ಆ ಕಾರಣಗೆ ಇಂಕ ಅನಿಸುಂಡು ಇನಿ ನಮ್ಮ ಸಂಪ್ರದಾಯ ನಮ್ಮ ಶಿಷ್ಟಾಚಾರ ನಮ್ಮ ಪದ್ಧತಿಲು ನಮ್ಮ ಪರ್ಬಲು ನಮ್ಮ ಜೋಕ್ಲೆಗೆ ಇಷ್ಟ ಒಂದೀಚಿ. ಇನಿ ಪ್ರೇರಣೋತ್ಸವ ಉಂಟು, ನೀವು ಟ್ರೆಡಿಷ್ನಲ್ ಡ್ರೆಸ್ಸಲ್ಲಿ ಬರಬೇಕಾಯ್ತು ಅಂದು ಬಂದಾಗ ಎಂಥ ಕರ್ಮ ಜೋಕ್ಲೆಗೆ ಅನಿಸು. ನೀನು ಭಜನೆ ತಿನ್ನಡು ಅಂತ ಪರಿವರ್ತನೆ ಆತನು ಬಿಡ್ಲೆ. ಟ್ರೆಡಿಷ್ನಲ್ ಡ್ರೆಸ್ ಬಂಡ ಜೋಕ್ಲೆ ಬುಡ್ಚಿ. ಏತೋ ಸಲ ಪಾಡಿನ ಅಂಗಿಗೆ ಮ್ಯಾಚ್ ಆಪುಜ್ಜಿ ಪನ್ಮರ ಕಾರಣಗ ಮುಂಡಗ ಬೊಟ್ಟ ದಿವಂದಿನಂಚಿನ ಜೋಕುಲು. ದಾದ ದಾದ ಟ್ಯಾಟ್ಯೂ ಪಾಡ್ರೆ ಆಪುಂಡು, ಕೈ ಕೊಂಚ ರಕ್ಷೆ ಕಟ್ಟರೆ ಬಚ್ಚುನು. ನನ್ನ ಹೇರ್ ಸ್ಟೈಲ್ ಮೊಬೈಲ್ ವ್ಯಾಮೋಹ ನನ್ನ ಪಂಡದು ಸುಗಿತು ಸುದ್ದಿ ಇಜ್ಜಿ ಬುಡ್ಲೆ. ಆಂಡ ಇಂಚಿನ ಪೂರ ಇತ್ತದೆ ಅವು ನಮ್ಮ ಸಮಾರಂಭದ ಮಿತ್ತು ಪರಿಣಾಮ ಬುರುಂಡು. ಸಮಾರಂಭದ ಕಲ್ಪನೆ ಪಾಶ್ಚಾತ್ಯ ಮೂಲಕ ಬತ್ತಲು. ನಮ್ಮ ಏರ್ಲ ನಮ್ಮ ನಮ್ಮ ಶಿಷ್ಟಾಚಾರ ಕುಲ ಪದ್ಧತಿ ಸಮುದಾಯದ ಪದ್ಧತಿ ನಮ್ಮ ಹಿರಿಯಕ್ಲೆಂದು ಇದು ಮದ್ಮೆ ಅರಿನ ಮನಸ್ಸಿಗೆ ಏನೂ ನೇಚಿ ಐಕತೂಲೆ ಸರ್ವೇ ಸಾಮಾನ್ಯವಾದ ಇತ್ಯದ ಇನ್ವಿಟೇಷನ್ ಲೆಂಚೋಂಡು ಒಂದು ಬಂಡ ಐಟ್ ಪನ್ಪೇರು ಮದ್ಮೆ ದೇವಸ್ಥಾನಡು ಅಡೆಗೆ ಲೆಕ್ಕದ ಜನ ಪೋಯರೆ ನಿಖಿಲ್ ಬರೋಚಾವೆಂದು ನಿಖಿಲ್ ಬರೋಚ ಇನ್ನು ಗುಟ್ಟುಡು ಮಲ್ಪುನಿ ಸಂಪ್ರದಾಯ ಬಾಕಿದ ಪೂರ ಗುಟ್ಟುಡು ಬಾಕಿದ ರಿಸೆಪ್ಷನ್ ಒಂಜಿ ಮಲ್ಪುಂಡತೆ ದಾರೆದ ಸೀರೆಯನ್ನು ದಾರೆದ ದಿನನೇ ದೆಪ್ಪುನ ರಿಸೆಪ್ಷನ್ ಒಂಜಿ ಮಲ್ತದು ಎಂಟ್ರಿ ಹಿಡ್ದು ಪತ್ತದು ಮದ್ಮೆ ಮದ್ಮಾಲಾದ ಸುರುತ್ತ ದಿನನೇ ಬಿಸತ್ತಿ ಬಾಡ್ನ ದಾದೇವು ಕೇಕ್ ಯಾರು ಮುರ ಕೊಡೆ ಬೋರುಗುಡ್ಡೆದ ಒಂಜಿ ಕಾರ್ಯಕ್ರಮ ಬತ್ತಿತ್ತೆ ಅವಳು ಪಂಡದಿತ್ತೆ ನಮ್ಮ ಕೇಕ್ ಕಟ್ಟಿಂಗ್ ಒಂಜೇ ಒಂಜಿ ಕಾರ್ಯಕ್ರಮ ನನ್ನ ಬಾಕಿ ಮೂಲು ಬರ್ತ್ಡೇ ಕೇಕ್ ಕಟ್ಟಿಂಗ್ ಡಾಪುಂಡೆ ಖಂಡಿತವಾದಿಚ್ಚಿ ಯಾನಿಂದ ಕೇನೇರ್ನೆ ಬರಲಿ ಕೇಕ್ ಕಟ್ಟಿಂಗ್ ಒಂಜೇ ಒಂಜಿ ಕಾರ್ಯಕ್ರಮ ಬಾಕಿ ಅವು ಮರಣಡು ಒಂತೆ ಇಲ್ಲದಕ್ಕಲು ಹಿರಿಯಕ್ಕಲು ಅವಕಾಶ ಕೊರ್ನ ಮರಣದ ಪುನಃ ಕೈ ಬತ್ತದ ಕೇಕ್ ಕಟ್ಟಿಂಗ್ ಮಲ್ಪುಯರು ಅರ್ನೊಂಜಿ ಅಕೇರಿದ ಆಸೆ ಬೊಕ್ಕ ಮಾತಲ ಮಾತಲ ಕೇಕ್ ಕಟ್ಟಿಂಗ್ದ ಮೂಲಕ ನಡುದು ಯಾನ ಈಗ ವಿರೋಧ ಮಲ್ತೊಂದಿಜ್ಜಿ ಆಂಡಲ ಒಂತೆ ಆಲೋಚನೆ ಮಲ್ಪೊಡುಂದು ನಮಕ್ ಐತ್ ಬೇತೇನೆ ಆಯ್ನೊಂಜಿ ಚಿಂತನೆ ಉಂಡು ಅಂಚ ಅದು ಇಂಚಿನ ಅಗ್ಗದ ಆಕರ್ಷಣೆ ಅಗ್ಗದ ಮೋಜಿನ ಮಜಾವಳಿ ಇಂದು ನಮ್ಮನ್ನು ಒಯ್ತೊಂದು ಉಂಡು. ಈ ಜೋಕುಲ್ಡ ಒಂತೆ ಬರಿಕಿಲೆ ತೊಂದು ಪೋಂಡ ಇನ್ನು ಭಜನೆ ಸಂಸ್ಕಾರ ಪರಿವರ್ತನೆ ಬಂತ ಆಂಡ ಅಂಚಿನ ಮದ್ಮೆ ಅಂಚಿನ ಬರ್ತ್ಡೇ ಅಂಚಿನ ಸೆಲೆಬ್ರೇಷನ್ ಹೊಸ ನಮೂನೆದ ಡಿ ಜೆ ಡ್ಯಾನ್ಸುಲು ಬಾರಿ ಅಮಲುಡು ನೀಂದೋ ಒಂದು ಪುನಂಚಿನ ಅಮಲು ಮುಕ್ತ ಅಮಲು ಯುಕ್ತ ಸಮಾರಂಭಲು ನಮ್ಮ ಜೋಕ್ಲೇನು ಭಾರಿ ಆಕರ್ಷಣೆ ಮಲ್ಪುಂಡು. ಭಜನೆ ಅಂಚಿನೆ ಬೋರ್ ಡಿ ಜೆ ವಾವ್ ಮುಕ್ಲಗೆ ಬೇತೆ ಬೇಲೇಜಿ ಬೆದ್ರದ ಗಣಪತಿ ಆತು ಬರಲು ಡಿ ಜೆಡು ಒಂದಿತ್ತು ಐನೊಂಜಿ ಭಜನೆಗೆ ತಿರುಗಾಯರು ಗೊತ್ತುಂಡೆ. 95% ಗಣೇಶೋತ್ಸವ ಶಾರದೋತ್ಸವ ಈ ಸಲ ಕುಣಿತ ಭಜನೆ ನಡತದ. ಏತುಮಲ್ಲ ಪರಿವರ್ತನೆ ಏತುಮಲ್ಲ ಪರಿವರ್ತನೆ. ಒಂಜಿ ಕಾಲೋಡು ಒಂಜಿ ಸಮಾರಂಭೋಡು ಸಬೆಟ್ ಅಭಿಪ್ರಾಯ ಪನಿಯರ ಪನ್ನಾಗ ಯಾನ್ ಲಕ್ಕದುಂತುದು ಪಂಡದಿತ್ತೆ. ಒಂಜಿ ಅರಿಕೆ ಅಣ್ಣೆರ್ನಕಲೆ ನಮ್ಮ ಮೆರವಣಿಗೆ ಈ ಸಲ ಭಜನೆಡು ಮಲ್ಪುಗನ ಅಂದು ಅಪಗ ಒಂಜಾತ್ ಜವನರ್ ಲಕ್ಕದುಂತು ಪಂಡದಿತ್ತೇರು ಭಜನೆಡು ಮಲ್ತನೆ ಎಂಕಲು ಭಾಗವಹಿಸು ಜ ಎಂಕಲ ಆ ಕಾರ್ಯಕ್ರಮಡು ಭಾಗವಹಿಸುರು ವರ್ಷಗೊರ ಪುನಯ ಅರೆಗೆ ಬಡಿತರ ಆರು ನಲಿಪುನಾರ ತಾರು ಪರ್ಪುನಾರ ಅರೆಗೆ ಬಡಿಚಿನ ಬುಡಾಡು ನಮ್ಮ ಒಂಜಿ ಎಂಜಾಯ್ಮೆಂಟ್. ಕಾಲ ಎಂಚ ಪರಿವರ್ತನೆ ಅಕೇರಿ ತರೆದರ ಪುನಿ ಕೀರ್ತಿದ ಕೊಡಿಯತ್ತೆ ಸತ್ಯನೇ ಅಕೇರಿ ಗೊರಿ ಪುನಿ ಅವೇ ಅರ್ಥಡೆ ಅನ್ಪನ್ಪೆ ದಾದ ದಾದ ವಿದ್ಯಮಾನಡು ಒಂತೆ ವಿಷಮ ಗಾಳಿಲು ಬೀಜುದುಪ್ಪು ಅಕೇರಿಗೆ ಅಳಿದಾಂತಿನ ತುಡರೇ ಬೆಳಗುನಿ ಆ ಅಳಿದಾಂತಿನ ತುಡರಡು ಒಂಜಿ ಈ ಪ್ರೇರಣ ಶಾಲೆ ಸುತ್ತಮುತ್ತದ ಶಾಲೆಗೆ ಭಾರಿ ಅಡ್ಮಿಷನ್ ಉಪ್ಪು ಯಾಕಡೆ ಪಂಡೇರು 310 ಜೋಕುಲು ಲೇರು ಸುತ್ತಮುತ್ತ ದಿಂಜ ಸಂಖ್ಯೆದ ಜೋಕುಲು ಏನೊತ್ತೊನ್ವೆ ಆಯ್ತಾ ನಡುಟು ನಮ್ಮ ವ್ಯರ್ಥ ಪ್ರಯತ್ನ ಇಂದು ನಮ್ಮ ಕಾಲಡ್ದು ಬೊಕ್ಕ ನಡಪುವ ಪ್ರೇರಣ ಶಾಲೆಯಲ್ಲೇ ನಡಪುವ ಇಂಚಿನ ಪುರ ಸಿನಿಕತನದ ಪಾತೆರಲು ಪುರಾವು ನಮ್ಮ ಜೋಕ್ಲಿಗೆ ಇಂದು ಬೊಡ್ಚಿ ಅವಳು ಮಾಡರ್ನ್ ಆದ ಮಲ್ಪುನ ವೇಷ್ಟ ಇಂಚ ಪುರ ಅನಿಸುಂಡು ಆಂಡ ಹೊರತ್ತ ಈ ಈ ಬರ್ಸ ಬನ್ನಾಗ ಲಾಂಬು ಕೊಡಿತಿಲಕ್ಕ ಹೊರ ಮಾತ್ರ ಜಿಗ್ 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 ಅತೆ ಬೇಕಂತುಡು ನಮ್ಮ ಉಲೈದ ಉತ್ಸಾಹ ಈ ಭಜನೆದ ಉತ್ಸಾಹ ಜೋಕುಲ್ನ ಉಲೈಡು ಪೋಷಕರು ಐಕ್ ಕಡಪುಡ್ನ ಉತ್ಸಾಹ ಏ ಪೊಗುಲ ದೇವಿ ಮಾತ್ಮೆ ನಾಟಕದ ದೇವಿ ಮಾತ್ಮೆ ಯಕ್ಷಗಾನದ ನಡುಟ್ಟು ಸಭೆತ ನಡುಟ್ಟು ಮಹಿಷಾಸುರ ಬರ್ಪುನ ನಮ್ಮ ತೂತ ಅಂದೆ ಅತೆ ಮಹಿಷಾಸುರ ಆ ಮಹಿಷಾಸುರನ ಕೈಟೊಂಜಿ ದೊಂದಿಗೊರ್ಪೇರು ಆ ದೊಂದಿಗೆ ಒಂಜಿ ಪೊಡಿ ರಾಪವೇರ ಐಕ್ ರಾಳ ಅಂದು ಬುದಾರ ರಾಳ ಈ ರಾಳನ್ನು ರಾಪಾಯಿನಪ್ಪಗ ಆತು ಬಗ್ಗ ಅಂದು ಬತ್ತುನಿ ವಾವ್ ಅವೇ ದೈವಾರಾಧನೆಯಿಂದ ಕಲೊಟ್ಟು ಆತ ಅಬ್ಬರಡು ಪೊತ್ತುಜಿ ಜೀಟಿಗೆ ವ್ಯತ್ಯಾಸದಾದ ಗೊತ್ತುಂಡೆ ಮಹಿಷಾಸುರನ ಕೈಟುಪ್ಪುನಂಚಿನ ದೊಂದಿದ ಬೊಲ್ಪು ರಾಳ ಬೀಜಿನಾಗ ಹೊರ ಮಾತ್ರ ಅಬ್ಬರ ಜೀಟಿಗೆ ರಾತ್ರೆ ಕೊರ್ನತು ಪುಲ್ಯಂದ ಪೊರ್ತು ಮುಟ್ಟಲ ಪೊತ್ತೊಂದುಂಡು ನಮ್ಮ ಉಲೈಡುಪ್ಪುನಂಚಿನ ನಮ್ಮ ಧರ್ಮ ಸಂಸ್ಕೃತಿದ ಆಸಕ್ತಿ ಜೀಟಿಗೆ ಅವಳು. ದೊಂದಿಯತ್ತು ದೊಂದಿಯತ್ತು ಪಾತೆರದ ಕೇರಿಗೆ ಎನ್ನ ಆಸಕ್ತಿ ಮೂಲು ಪುನಂಚಿನ ಅಕ್ಕನಕಲ ಅಣ್ಣನಕಲ ಮಿತ್ತು ಒಂಜಿ ಪಾತೆರ ಈತ್ತು ಜೋಕುಲು ಮೂಲು ಬತ್ತು ಸೇರ್ದ ಪ್ರೇರಣಾ ಶಾಲೆಗೆ 310 ಮೂಟ ಅಡ್ಮಿಷನ್ ಆತನು ಅಂದೆ ಇಂದು ಏರ್ನ ಆಸಕ್ತಿ ಇಡು ಜೋಕುಲು ಅಜತ್ತಿದ್ದನ ಈತು ಕುಣಿತ ಭಜನೆಗೆ ಬತ್ತು ಜೋಕುಲು ಸೇರ್ದಿ ನಾವು ಜೋಕುಲೇ ಸ್ವಯಂ ಆಸಕ್ತಿ ಇಡ ಅಂದು ಪಂಡ ಯಾನ್ ಹತ್ತಂದು ಪನ್ಪೆ ದಾಪಂಡ ಎಂಕಲ್ನವಲು ಮೂಜಿ ಧರ್ಮ ಶಿಕ್ಷಣ ಕೇಂದ್ರಡು 830 ಜೋಕುಲು ಧರ್ಮ ಶಿಕ್ಷಣ ಪಡೆಯೊಂದು ಉಚಿತವಾದ ಎಂಕ್ ಗೊತ್ತುಂಡಿದ್ದೆ ಹಣೆ ಬರಹ ಪೊರ್ಲುಡು ಪನೋಲಿ ಮಕ್ಕಳು ಸ್ವಯಂ ಆಸಕ್ತಿಯಿಂದ ಬಂದಿದ್ದಾರೆ ಅತ್ತಪ್ಪ ದಯ ಸುಳ್ಳು ಪನೋಡು ಮಾಸ್ಟ್ರು ಬಂಗವೇ ಇದ್ದೇನೆ ಜೊತೆ ಪಿರವು ಕಾಂಡೆ ಏಲರೆಕ್ ಇಲ್ಲಗ ಕಾರ್ ಕಡಪುಡ್ದು ಆಯೆ ಲಕ್ಕದೇನ ಇಜ್ಜಿ ಜೈದೆ ಹೊರ ಲಕ್ಕಾಲೆ ಅಮ್ಮ ಪಂಡದು ಆಯೇ ಟಾಯ್ಲೆಟ್ಗೆ ಬೋದು ಮೀದು ಬರ್ಪುನ ಮುಟ ಮೂಲು ಕಾತದು ಆಯೇನು ಜೀಪುದು ಲೈಪಾಡ್ದು ಧರ್ಮ ಶಿಕ್ಷಣ ಕ್ಲಾಸ್ ಹುಡುಕುಲ್ಲಾದು ಕ್ಲಾಸ್ ಮಲ್ಪುನಕಲು ಹೆಂಗೊತ್ತು ಪುನಕಲು ಉಲ್ಲೇರು ಏರೆಗೋಸ್ಕರ ಏರೆಗೋಸ್ಕರ ಈ ಶಾಲೆ ನಮ್ಮ ತನತ ಸಂಸ್ಕೃತಿನ ಕಲ್ಪ ಒಂದುಂಡು ಪ್ರೇರಣೆ ಕೊರ್ಪುನಂಚಿನ ಬೇಲೆ ಒಂದುಂಡು ಏರೆಗೋಸ್ಕರ ಸಮಾಜಗೋಸ್ಕರ ನಮ್ಮ ತನ ಒರಿಯೋಡು ಪನ್ಪುನ ಕಾಳಜಿಗೋಸ್ಕರ ಆ ನಿಲೆಟ್ಟು ಆ ನಿಲೆಟ್ಟು ದಯಮಲ್ತದ್ದು ಪೋಷಕರು ಸ್ವಯಂ ಆಸಕ್ತಿಡು ಧರ್ಮ ಶಿಕ್ಷಣ ಕುಣಿತ ಭಜನೆ ಪ್ರೇರಣಾ ಶಾಲೆದ ಉದ್ದೇಶದ ಪಂಚಮುಖಿ ಶಿಕ್ಷಣದ ಪರಿಕಲ್ಪನೆ ದಾದೊಂಡು ಇಂದು ಓಲು ನಡಪುಂಡ ಅಡೆಗೆ ನಮ್ಮ ಜೋಕ್ಲೆ ಕೊಂಚ ಆದ್ಯತೆಯನ್ನು ಕಡಪುಡ್ಲೆ ಕಡಪುಡ್ಲೆ ಒಂಜಿ ವೇಳೆ ಇಂಚಿನ ಶಾಲೆಡು 310 ಈ ವರ್ಷ ಅಡ್ಮಿಷನ್ ಆತಂಡು ದುರಾದೃಷ್ಟವಶಾತ್ ಅಂಚಾರ ಬಲ್ಲಿ ಕನಟುಲೆ ಅನ್ ಎಣ್ಣೆ ದುರಾದೃಷ್ಟವಶಾತ್ ಅವು 309 ಆಂಡ್ ಬರ್ಪಿ ವರ್ಷ ಐಕೆ ಏರು ಕಾರಣ ಗೊತ್ತುಂಡೆ ರಾಜೇಶ್ ಅಣ್ಣ ಅತ್ತು ಟೀಚರ್ ಅತ್ತು ವಾ ಮಾತಾಜಿ ಗುರೂಜಿಲಾಗ್ತು ಮ್ಯಾನೇಜ್ಮೆಂಟ್ ಮಂಡಳಿ ಅತ್ತು ಬೆದ್ರ ಕಾರಣ ಮೂಡಬಿದ್ರ ಕಾರಣ ಎನ್ನ ನೇರ ಆರೋಪ ನಮ್ಮ ಊರು ದಕ್ಕಲು ಕಡಪು ಧರ್ಮ ಶಿಕ್ಷಣ ಕ್ಲಾಸ್ ಪ್ರಾರಂಭ ಆಗ್ತದೆ ಧರ್ಮ ಶಿಕ್ಷಣ ಕ್ಲಾಸ್ ಮುಚ್ಚಿದು ಬೋಂಡು ಸರ್ ಒಂದು ಬಂಡ ಊರು ದಕ್ಕಲು ಕಡಪುಡ್ದಿದ್ದ ಐಕ್ ಮುಚ್ಚಿದ್ರೆ ಮಾಸ್ಟ್ರಿಗೆ ಪುರುಸೊತ್ತಿಜ್ಜಂದಿನತ್ತು ಐಕೋಸ್ಕರ ದಯ ಮಲ್ತದು ದಯ ಮಲ್ತದು ವಾ ತೆಡಿಲು ಮೆಂಚಿದ ಬರ್ಸ ಬತ್ತಂಡಲ ಬಾಲೆನ್ನು ರೈನ್ ಕೋಟುಡು ಪೊದ್ದಿದ್ದು ಶಾಲೆಗೆಂಚ ಕಡಪುಡುವನ ಅವೇ ನಮ್ಮ ನೆಡು ನಮ್ಮ ಕುಣಿತ ಭಜನೆಗೆ ನಮ್ಮ ಸಂಸ್ಕೃತಿದ ಧರ್ಮ ಶಿಕ್ಷಣ ತರಗತಿಗೆ ದಯ ಮಲ್ತದು ಜೋಕ್ಲೇನು ಕಡಪುಡುಗ ಬೊಕ್ಕ ಬಾಲೆ ಪನ್ಪುಂಡು ಅವಳು ಬೋರ್ ಆಪುಂಡು ಅವಳು ಎಂಚಿನ ಎಂಟರ್ಟೈನ್ಮೆಂಟ್ ಇಜ್ಜಿ ಯಾನ್ ಪೋಪುಜಿಂದು ಬಾಲೆದ ಪಾತೆರಕ್ಕೆ ಒಂದಿತ್ತಿನ ಬದುಕಿಂಚ ನಡತದ್ವ ಯಾನ್ ಪನ್ಪುಂಡು ಒಂತೆ ಒಂತೆ ಕಾರಡು ಪನ್ಪೆ ಒಂಜಿ ರಡ್ಡು ಕೊರ್ಂಡಲ ಮಲ್ಲೇಚಿ ಬೂರ್ನ ಕಾಲಗು ಬೂರೋಡು ಬಾಲೆ ಒಂಜಿ ರಡ್ಡು ಕೊರ್ನರ ಪೋಪುಜ್ಜನ ಇಜ್ಜ ಒಂಜೇ ಆಯ್ಕೆ ಒಂಜೇ ಆಯ್ಕೆ ಪೋ ಒಡೆ ನಮ್ಮಡೆ ಈ ಪಾಕ ಆಯ್ಕೆ ಕೊರದೆ ದೇವಸ್ಥಾನಕ್ಕೆ ಹೋದರೂ ಆಗ್ತದೆ ಹೋಗದಿದ್ರು ಆಗ್ತದೆ ಮನೆಯಲ್ಲಿ ಚೌತಿ ಮಾಡಿದರೂ ಆಗ್ತದೆ ಚೌತಿ ಮಾಡದಿದ್ರು ಆಗ್ತದೆ ಕುಣಿತ ಭಜನೆಗೆ ಹೋದರೂ ಆಗ್ತದೆ ಹೋಗದಿದ್ರು ಆಗ್ತದೆ ಈ ರಡ್ಡ ಆಯ್ಕೆಡೆ ಸಮಸ್ಯೆ ತಿನ್ನಿ ಮಾಡಲೇಬೇಕು ಬಾಕಿದಕ್ಕಲು ಉದ್ದಾರತಿನ ಇಟ್ಟೆ ಇಂಚಿನ ಒಂತೆ ಕಡ್ಡಾಯತನನ್ನು ಕನ್ನಡ ನಮ್ಮ ತನ ಒರಿಯರೆ ಸಾಧ್ಯ ನಿಜಾರ್ಥೋಡು ನಮ್ಮ ಜೋಕ್ಲೇನು ಬುಳೆಪಾಯರ ಸಾಧ್ಯ ದಿಂಜ ಸಮಾರಂಭೋಡು ಬಂಧುತ್ವದ ಒಟ್ಟಿಗೆ ಸೇರ್ಪಾಡೆ ಮಲ್ಪುಗ ನಮ್ಮ ಜೋಕುಲು ಹಿರಿಯಕ್ಕನೊಟ್ಟಿಗೆ ಬೆರಪುನಂಚಿನ ಅವಕಾಶ ಮಲ್ಪುಗ ಒಂಜಿ ತುಳಸಿದ ದೈನ ಕಟ್ಟೆಡು ನಡ್ತದೇರೊಂದು ಪಂಡ ಆ ದೈ ಬಾಕಿದ ತುಳಸಿದೊಟ್ಟಿಗೆ ಸುರು ಇತ್ತುಂಡು ಐಟ್ ಎಡ್ಡೆ ತೆಗಲುದ ಎಡ್ಡೆ ಇರೆತ್ತ ಒಟ್ಟೆದಾಂತಿನ ಇರೆತ್ತ ಪೊರ್ಲುದ ಎಡ್ಡೆ ಸೊರ್ಕುದಿನ ಎರ್ಕುದಿನ ಒಂಜಿ ತುಳಸಿನದೆತ್ತದತ್ತೆ ನಮ್ಮ ಕಟ್ಟೆಡು ನಡಪುನಿ ಬಾಡು ದಿನ ತರೆಕಂತ ಬಾಡ್ದಿನ ಇರೆ ಹೊಟ್ಟೆ ಬುರ್ದಿನ I ನಡಪುವನ ಇಜ್ಜಿ ಅಪಂಡ 10 ಜನತ ಒಟ್ಟಿಗೆ ಎಡ್ಡೆ ಎರ್ಕುದು ಸೊರ್ಕುದು ನಮ್ಮ ಜೋಕುನ ಪ್ರತಿಭೆ ಕೌಶಲ್ಯಲು ಬತ್ತುಂಡ ಐನ ಅಜತ್ತದು ಕಟ್ಟೆಡು ನಡಪರ ಆಪುಂಡು ಅಂಚ ನಡಪ ನಡೋಡೊಂದಿತ್ತುಂಡ ಸುರು ಜೋಕ್ಲೇನು ತುಳಸಿದೆ ತೊಟ್ಟಿಗೆ ಬೇರೆ ಬೇರೆ ಬುಡೋಡು 10 ಜನ ತೊಟ್ಟಿಗೆ ಸೇರೇರೆ ಬುಡೋಡು ವಾರಗೊಂಜಿ ದೇವಸ್ಥಾನ ಪನ್ಪುನಂಚಿನ ಸಿದ್ಧಾಂತನ ಪಾಲನೆ ಮಲ್ಪೋಡು ಒಂಜಿ ದೇವಸ್ಥಾನಕ್ಕೆ ಪೋವಡೆ ಪನ್ಪುನ ಕ್ರಮ ಶಿಷ್ಟಾಚಾರ ತನ್ನಿಂತಾನೆ ಬರ್ಪುಂಡು ಆಯ್ತ ಒಟ್ಟಿಗೆ ಇಲ್ಲಡಿಲ ಒಂತೆ ಕಷ್ಟ ನಷ್ಟನು ತೆರಿಪೋಡು ಬಹುಶಃ ಮೂಲ ಅಂಚಿನ ಸಿದ್ಧಾಂತ ಉಂಡು ವಿದ್ಯಾಭಾರತಿ ಶಾಲೆಯಲ್ಲಿಡು ಒಂತೆ ಕಷ್ಟ ನಷ್ಟ ಒಂತೆ ಖರ್ಚು ನಮ್ಮ ಕಷ್ಟ ಜೋಕ್ಲೆಗದಾಯೆ ಗೊತ್ತಾಪುನಿ ಸರ್ ನಮ್ಮ ಮಲ್ತಿನ ಲೋನು ಬಾಲೆಗದಾಯೆ ಗೊತ್ತಾಪುನಿ ಸರ್ ಹತ್ತು ಒಂತೆ ಪನೋಡು ನಿನ್ನ ಎಜುಕೇಷನ್ದ ಫೀಸ್ ಗೀತು ಲೋನ್ ಮಲ್ತದ ಈ ಇಲ್ಲು ಕಟ್ಟರೆ ಇಲ್ತು ಲೋನ್ ಮಲ್ತದ ದಯ ಮಲ್ತದ್ದು ಜೋಕ್ಲೆಗೆ ಬನ್ಲೆ ಇವತ್ತು ನಮಗೆ 2000 ರೂಪಾಯಿ ತರಲಿಕ್ಕೆ ಹೇಳಿದ್ದಾರೆ ಟೀಚರ್ ಅಮ್ಮೇರ ಪನ್ಪೇರು ಅಪ್ಪೇನು ಲೆತ್ತದು they 2000 ಕನೇರ ಪಂತೇರು ಒಲ್ತುಡ್ದು ಕೊರ್ಪುನಿ ಈ ಸ್ವಸಹಾಯ ಸಂಘ ದೀತಿನೇನೋರ ಕೊರ್ಪನ ಅವಳು ಒಂದು ಆತು ಚರ್ಚೆ ಆಪುಂಡು ಬಾಲೆನು ಪಿದೆ ಉಂಟುದು ಉಲೈಡಿ ಚರ್ಚೆ ಮಲ್ಪುನಿ ಯಾ ಮನ್ಪುನಿ ಬಾಲೆಲ್ಲ ಒಟ್ಟು ಸೇರಿದು ಈ ಚರ್ಚೆ ಮಲ್ಪುಲಿ ಬಾಲೆ ಗೊತ್ತುಪುಡ ಸ್ವಸಹಾಯ ಸಂಘ ದೀತಿನ ಕಾಸನ್ನು ಕೊರ್ತೀನಿ ಅಪಗ ಭಂಗ ಗೊತ್ತಾಪುಂಡು ಅಪಗ ಭಂಗ ಗೊತ್ತಾಪುಂಡು. ಒಂಜಿ ಒಂಜಿ ಕಟ್ಟ ಒಂಜಿ ತಿನಿಯರೇನು ಕೊರಂಡ ತಿನಿಯರೇನು ಕೊರಂಡ ಒಂಜಿ ಪ್ಯಾಕೆಟ್ ತುಕ್ಕುಡಿನು ಕೊರಂಡ ಖಾರ ಕಡ್ಡಿ ಕೊರಂಡ ಇಂದು ನಿಕ್ಕಮ್ಮ ಈ ಒರಿಯ ತಿನ್ನು ಏರೆಗು ಕೊರೊಚ್ಚಿ ಪನ್ಪುನ ಇನ್ನು ಬುಡ್ದು ತುಕಮ್ಮ ಅಜ್ಜರುಲೆ ಅಜ್ಜರು ಗೊಂಜಿ ಕೊರು ತುಕ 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 ಅಜ್ಜಿ ಗೊಂಜಿ ಕೊರ್ಲೆ ತುಕ ತುಕ ಬಾಲೆ ಕೊರ್ಲೆ ಅಂದ ಪಾಪತೆ ಆಮೆ ತಿಲ್ಲದ ಬಾಲೆ ಅರೆ ಗೊಂಜಿ ಕೊರ್ಲೆ ಬೇರೆ ಗೊಂಜಿ ಇಂಚ ಪಟ್ಟದ ತಿನ್ಪುನೈನು ಕಲ್ಪಾವಡು ಕೊರೊಚ್ಚಮ್ಮ. ಈ ಕೊರೊಚ್ಚಮ್ಮ ಪಂಡಿ ನಡೆದೆ ಅಕೇರಿಗೆ ಆ ಖಾರ ಕಡ್ಡಿದ ಪಕೆಟಿನ ಕೊರ್ನ ಅಮ್ಮೇರು ಕೆಂಡನೆ ಅಮ್ಮ ಬಂತೇರು ಕೊರೋಡಿ ಬಲ್ಲಿಂದು ಒಂತ ಪಟ್ಟದ ತಿನ್ಪುನೈನು ಕಲ್ಪಾವಡು. ಅವು ಇನಿ ಖಾರ ಕಡ್ಡಿದ ಪಕೆಟ್ 4 ಖಾರ ಕಡ್ಡಿ ಕೊರಾಂದಿನ ಬಾಲೆನೇ ಎಲ್ಲಿ ಆಸ್ತಿ ಪತ್ರ ಕೊರಪುಜಿ ಅವು ನಮಗೆ ನೆನಪು ಪೋಡು. ಐಕೋಸ್ಕರ ಜನಕಲ್ನ ಒಟ್ಟಿಗೆ ಭಿನ್ನ ಅಂದ ಆಪುನ ಹಿಡಿದಿಲ್ಲ ವಿಶೇಷ ಅಂದ ಆಪುನ ವಿಭಿನ್ನ ಆತು ವಿಶೇಷ ಅಂದ ಆಪುನವು ಭಾರಿ ಮುಖ್ಯ. ಅಂಚಿನ ನಿಲೆಟ್ಟು ಪ್ರೇರಣಾ ಶಾಲೆ ನಿರಂತರವಾದ ಬೇಲೆ ಮಲ್ತೊಂದುಂಡು. 100 ವರ್ಷದ ಸಂಭ್ರಮಡು ನಮ್ಮವುಲ್ಲ ಇಡೀ ಬೆದ್ರದ ಭಾಗ್ಯ ಎಂದು ಮೂಡ ಬಿದ್ರದ ಭಾಗ್ಯ ಒಂಜಿ ಶಾಲೆದ ಶತಮಾನೋತ್ಸವನ ಅರ್ಥಪೂರ್ಣವಾದ ತೂಪುನಂಚಿನವು ನಿಜ ಅರ್ಥೋಡು ಅಬ್ಬಕ್ಕನ ಊರುಡ್ದು ಬತ್ತಿನ ನಮಕಲಿಂದ ಮಲ್ಲ ಸಂತೋಷ ಆತನು. ನಮ್ಮ ಆಸಕ್ತಿ ಉಡುಪುನಂಚಿನ ಅನೇಕ ವಿಚಾರವನ್ನು ಮೂಲು ಜೋಡಣೆ ಮಂತಿದ್ದಾರೆ. ಈ ಅವಕಾಶ ಮಂತು ಕೊರ್ನೈಕ್ ರಾಜೇಶಣ್ಣ ಇರೆ ಕೊಂಚ ಅರ್ತಿದ ಸಾದೋಳಿಗೆದ ಸೊಲ್ಮೆ ಚಿಡ್ಡೆಡು ಉಪ್ಪುನಕಲು ಪಾತೆರ ಕೇಂಡ್ಯಾರು. ಈ ಸಭೆ ಇಷ್ಟ ಮಾನಿಲ್ ಒಂಜಾತು ಪಾತೆರ ಕೇಂಡಾರು ನಿಕ್ಲೇಲ ಅರ್ತಿ ಬರ್ತಿದ್ದ ಸೊಲ್ಮೆ ಹೆಂಗೆ ಗೊತ್ತಿಜ್ಜಿ ಈ ಶಾಲೆಗೆ 150 ವರ್ಷ ಆನಾಗ ಯಾನು ಬರ್ಪೇನ ಯಾನು ಉಪ್ಪೇನ ಗೊತ್ತಿಜ್ಜಿ. ಆ ಭಾಗ್ಯಂಕ ಕೊರಡು 150 ವರ್ಷ ಅಂಡ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಯನ್ನು ಸೇರಾದು ಮಾಮಲ್ಲ ಒಂಜಿ ಉತ್ಸವ ಮಲ್ಪಾವನಂಚಿನ ಕಾರ್ಯಕ್ರಮ ಅವಡು ಇಡೀ ವರ್ಷ ನಡಪುನಂಚಿನ ಶತಮಾನೋತ್ಸವದ ಅಕೇರಿದ ಮುಗಿತಲದ ಲೇಸ್ ಅರ್ಥಾತ್ ಸಮಾರೋಪ ಸಮಾರಂಭ ಈ ದೇಶದ ಉನ್ನತ ಹುದ್ದೆಡು ಉಪ್ಪುನ ಗೌರವಾನ್ವಿತ ಪ್ರಧಾನಿ ಮುಟ್ಟಲ ಸುದ್ದಿ ಎತ್ತಡು ಪನ್ಪುನ ಆಶಯದೊಟ್ಟಿಗೆ ನಮಸ್ಕಾರ. ಬಾರಿ ಪುರ್ಲುದ ಪಾತೆರುಣಿಗೆ ತಾಯಿ ನಚಿತ್ನ ಡಾಕ್ಟರ್ ಅರುಣ್ ಉಳ್ಳಾಳ್ರಿಗೆ ಹೊರ ಜೋರಾಯಿನ ಕೈ ತಾಂಗನ ಕೊರೊಂದುಲ್ಲ ಹೊರ ಜೋರಾಯಿನ ಕೈ ತಾಟೆ ಪೊರ್ತು ಕರೆಸೊಂದುಂಡು. ಸರಿಸುಮಾರು ಗಂಟೆ ಒರ್ಂಬ ಇರುವ ನನಗೆ 10 ನಿಮಿಷಡು ಕೂಟ ಮುಗಿತಲ ಮಲ್ಪೊಡಾತನ ದಾಯಿಂದ ಕೇಂಡ ಬಂಟ್ವಾಳದ ಬೆಳ್ತಂಗಡಿದ ತಂಡೊಲು ಉಲ್ಲ ಸರಿಸುಮಾರು 1.5 ಗಂಟೆ ಪೋರ ಸಮಯ ಬೋಡು ಐನು ಬಾರಿ ಪೊರ್ಲುದ ಅರ್ಥ ಮಲ್ತೊಂದು ಮನಸ್ಸು ದೀವೊಂದು ಈ ಕೂಟನೆ ಮುಗಿತಲದಂಚಿ ಕೊನೊವಡ ದುಂಬೆ ಒಂಜಿ 3 ಜನ ಗಣ್ಯರ ನಕಲು ರಡ್ರಡ್ಡು ಪಾತ್ರನ ಪಟ್ಟೋರ್ ಮೇರೆ ಪಾತ್ರದ ಮನೆಟ್ಟು ಶ್ರೀ ಎಂ ಬಾಹುಬಲಿ ಪ್ರಸಾದಿರ್ ಅವ್ವಾಯಿನ ಬೆರಿಕೆ ಜೋಕ್ಲ ತಂಡನ್ನು ಗುರುತಿಸಾವ. ಎಲ್ಲರಿಗೂ ನಮಸ್ಕಾರ. ಈ ಮಾಗಣೆಯ ಪುತ್ತಿಗೆ ಕ್ಷೇತ್ರದ ದೇವರನ್ನು ಸ್ಮರಿಸಿಕೊಂಡು Sevanjali education trust registered Moodbidri, Prerana ಅನುದಾನಿತ ಕಿರಿಯ ಪ್ರಾಥಮಿಕ ಶಾಲೆ ಕಡಲಕೆರೆ ಇದರ ಶತಮಾನೋತ್ಸವದ ಅಂಗವಾಗಿ ನಡೆಯುವ ಭಜನಾ ಪ್ರೇರಣೋತ್ಸವವನ್ನು ಕಾರ್ಯಕ್ರಮದಲ್ಲಿ ಈಗ ತಾನೇ ಧಾರ್ಮಿಕ ಉಪನ್ಯಾಸವನ್ನು ನೀಡಿದ ನನ್ನ ಆತ್ಮೀಯರು ಡಾಕ್ಟರ್ ಅರುಣ್ ಉಳ್ಳಾರವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಎಲ್ಲ ನನ್ನ ಆತ್ಮೀಯ ಗಣ್ಯರೇ, ನನ್ನ ಮುಂಭಾಗದಲ್ಲಿರುವ ವಿದ್ಯಾರ್ಥಿ ವಿದ್ಯಾರ್ಥಿನಿಯರೇ, ವಿಶೇಷವಾಗಿ ಭಜನಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ ಎಲ್ಲರಿಗೂ ನಾನು ನಮಸ್ಕಾರವನ್ನು ಸಲ್ಲಿಸ್ತಾ ಇದ್ದೇನೆ. 100 ವರ್ಷಗಳ ಇತಿಹಾಸ ಇರುವ ಈ ಶಾಲೆ ಭಾಳಷ್ಟು ಕೆಲಸಗಳನ್ನು ಮಾಡಿದೆ. ಬಹುಶಃ ಇವತ್ತು ಪ್ರಾರಂಭ ಸಹ ಎಲ್ಲ ಶಾಲೆಗಳಲ್ಲಿ ನಡೆಯೋದು ಹೇಗೆ ಅಂದರೆ ಬಹುಶಃ ಸ್ಪೋರ್ಟ್ಸ್ನ ಮುಖಾಂತರ. ಆದರೆ ಈ ಶಾಲೆಯಲ್ಲಿ ಹೇಗೆ ನಡೆದರೆ ಭಜನೋತ್ಸವದ ಪ್ರಕಾರ ಮೂಲಕ ಪ್ರಾರಂಭೋತ್ಸವ ನಡೆದಿದೆ. ಬಹುಶಃ ಭಜನೆ ಅಂತ ಹೇಳಿದ ತಕ್ಷಣ ದೇವರ ಭಾಳ ಹತ್ತಿರದಿಂದ ಕಾಣುವಂಥ ಒಂದು ಭಜನೆ. ಅದರಲ್ಲಿ ಭಾಗವಹಿಸಿದವರಿಗೆ ಭಾಳಷ್ಟು ಅವಕಾಶ ಇದೆ. ನಾವೆಲ್ಲ ಸನಾತನ ಹಿಂದೂ ಧರ್ಮ ನಂಬಿಕೆಯ ಆಧಾರದಲ್ಲಿ ನಾವಿರುವವರು, ಧರ್ಮದ ಬಗ್ಗೆ ಅಚಲವಾದ ನಂಬಿಕೆ ಇರುವವರು. ನಾನು ಒಂದು ಮಾತು ಉಲ್ಲೇಖ ಮಾಡಿ ನನ್ನ ಭಾಷೆಯನ್ನು ಮುಗಿಸ್ತೇನೆ. ಮಹಾಭಾರತದ ಒಂದು ಘಟನೆಯನ್ನು ಉಲ್ಲೇಖ ಮಾಡಲಿಕ್ಕೆ ಇಚ್ಛೆ ಪಡ್ತಿದ್ದೇನೆ. ಕರ್ಣನಿಗೆ ಮತ್ತು ಅರ್ಜುನನಿಗೆ ಯುದ್ಧ ಆಗ್ತದೆ, ನಮಗೆಲ್ಲ ಗೊತ್ತುಂಟು. ಕರ್ಣನ ಹತ್ರ ಬ್ರಹ್ಮಾಸ್ತ್ರ ಇದೆ. ಆ ಬ್ರಹ್ಮಾಸ್ತ್ರವನ್ನು ಪ್ರಯೋಗ ಮಾಡಿದರೆ ಅರ್ಜುನ ರೊಂಡ ತುಂಡಾಗ್ತದೆ. ಆದರೆ ಆ ರಥದ ಸಾರಥಿ ಯಾರಂದರೆ ಶ್ರೀಕೃಷ್ಣ. ಶ್ರೀಕೃಷ್ಣನಿಗೆ ಗೊತ್ತುಂಟು, ಯಾವ ರೀತಿಯಲ್ಲಿ ಸಹ ಅದನ್ನು ತಪ್ಪಿಸಲಿಕ್ಕೆ ಸಾಧ್ಯ ಇಲ್ಲ. ದೇವರೇ ರಥದಲ್ಲಿದ್ದಾರೆ, ಅದನ್ನು ತಪ್ಪಿಸಲಿಕ್ಕೆ ಸಾಧ್ಯ ಇಲ್ಲ ಅಂತ ಶ್ರೀಕೃಷ್ಣನಿಗೆ ಮನವರಿಕೆ ಆಗಿದೆ. ಬ್ರಹ್ಮಾಸ್ತ್ರ ಪ್ರಯೋಗ ಮಾಡ್ತಾನೆ, ಕಾರಣ ಅರ್ಜುನನು ಎದುರಿನಲ್ಲಿದ್ದಾನೆ, ಏನೂ ಮಾಡಲಿಕ್ಕೆ ಶ್ರೀಕೃಷ್ಣನಿಗೆ ಆಗೋದಿಲ್ಲ. ಕಡೆಗೆ ಒಂದು ಉಪಾಯ ಮಾಡ್ತಾನೆ, ತನ್ನ ಬೆರಳಿನಿಂದ ಆ ರಥವನ್ನು ಕೆಳಗೆ ಮಾಡ್ತಾನೆ, ಹಿಗ್ಗಿಸ್ತಾನೆ. ಆವಾಗ ಏನಾಗ್ತದೆ ಅಂತ ಹೇಳಿದ್ರೆ, ರುಂಡ ಹೋಗೋದಿಲ್ಲ, ಮೇಲಿನ ಕಿರೀಟ ಹೋಗ್ತದೆ. ನಾನು ಯಾಕೆ ಉಲ್ಲೇಖನ ಮಾಡ್ತಾ ಇದ್ದರೆ, ಇವತ್ತು ದೇವರಿದ್ದರೂ ನಮ್ಮನ್ನು ಉಳಿಸಲಿಕ್ಕೆ ಸಾಧ್ಯ ಇಲ್ಲ, ಆದರೆ ದೇವರ ದಯೆ ಇದ್ದರೆ ಏನನ್ನೂ ಉಳಿಸಲಿಕ್ಕೆ ಸಾಧ್ಯ ಅಂತ ನಾನು ಹೇಳಲಿಕ್ಕೆ ಇಚ್ಛೆಪಡ್ತೇನೆ. ಇವತ್ತು ವಿಶೇಷವಾಗಿ ಇವತ್ತು ಭಾಳಷ್ಟು ವಿದ್ಯಾರ್ಥಿಗಳು, ಭಾಳಷ್ಟು ಜನ ಇವತ್ತು ಭಜನಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದರು. ದೇವರಿಗೆ ಅತ್ಯಂತ ಪ್ರೀತಿಯಾದ ವಸ್ತು ಅಂದರೆ ಅದು ಭಜನೆ. ಭಜನೆ ಮೂಲಕ ನಾವು ದೇವರನ್ನು ಒಲಿಸಲಿಕ್ಕೆ ಸಾಧ್ಯ ಉಂಟು ಅಂತ ನಾವೆಲ್ಲರೂ ಇವತ್ತು ಅಂದುಕೊಂಡಿದ್ದೇವೆ. ಹಿಂದೆ ಎಲ್ಲ ಮನೆಗಳಲ್ಲಿ ಭಜನೆ ಆಗ್ತಾಯಿತ್ತು. ಇವತ್ತು ಭಜನೆಗಳು ಇವತ್ತು ಕುಣಿತ ಭಜನೆಗಳು ಅಲ್ಲೆಲ್ಲೇ ಆಗ್ತಾಯಿದೆ. ಬಹುಶಃ ಸನಾತನ ಹಿಂದೂ ಧರ್ಮ ಬಹುಶಃ ಪುನಃ ನೆನಪಿಸಿಕೊಳ್ತಿದ್ದೇವೆ. ಈ ಒಂದು ಕಾರ್ಯಕ್ರಮವನ್ನು ಈ ಶಾಲೆಯವರು ಮಾಡ್ತಿದ್ದಾರೆ. ನಾನು ಈ ಶಾಲೆಗೆ ಶುಭವನ್ನು ಕೋರಿಸ್ತೇನೆ. ಇದರ ಜೊತೆಯಲ್ಲಿ ನಾನು ವಿಶೇಷವಾಗಿ ಈ ಶಾಲೆಯ ಹಳೆ ವಿದ್ಯಾರ್ಥಿ ಜಸ್ಟಿಸ್ ಅಬ್ದುಲ್ ನಜೀರ್, ಈ ಶಾಲೆಯಲ್ಲಿ ಕಲಿತವರು. ಜಸ್ಟಿಸ್ ಅಬ್ದುಲ್ ನಜೀರ್ ಅವರು ಸುಪ್ರೀಂ ಕೋರ್ಟ್ನ ನಿವೃತ್ತ ನ್ಯಾಯಮೂರ್ತಿ. ಇವತ್ತು ಅವರು ಆಂಧ್ರ ಪ್ರದೇಶದ ರಾಜ್ಯಪಾಲರಾಗಿ ಕೆಲಸ ನಿರ್ವಹಿಸ್ತಿದ್ದಾರೆ. ವಿಶೇಷವಾಗಿ ಗೌರವ ಅಂತ ಹೇಳಿದರೆ ಅವರು ನನ್ನ ವಿದ್ಯಾರ್ಥಿ. ಇವತ್ತು ರಘುಪತಿ ಭಟ್ರು ನನ್ನ ವಿದ್ಯಾರ್ಥಿ, ಕುಡುವರು ನನ್ನ ವಿದ್ಯಾರ್ಥಿ, ಭಾಳಷ್ಟು ವಿದ್ಯಾರ್ಥಿಗಳನ್ನ ನಾನು ಇವತ್ತು ಕಾಣ್ತಾ ಇದ್ದೇನೆ. ಅದು ದೊಡ್ಡ ಭಾಗ್ಯ. ಶತಮಾನೋತ್ಸವ ಉತ್ಸವದಲ್ಲಿ ಭಾಳಷ್ಟು ವಿದ್ಯಾರ್ಥಿಗಳು ಈ ಶಾಲೆಯಿಂದ ಹೊರಗೆ ಹೋಗಿರ್ಬೋದು. ಇವತ್ತು ಅವರನ್ನೆಲ್ಲ ಒಟ್ಟುಗೂಡಿಸಿ ಇವತ್ತನ್ನು ಅರ್ಥಪೂರ್ಣವಾಗಿ ನೆರವೇರಿಸಬೇಕಾದ್ರೆ ಬಹುಶಃ ರಾಜೇಶ್ ಬಂಗೇರ್ ಅಂತ ಒಬ್ಬ ಅಧ್ಯಕ್ಷ, ಒಬ್ಬ ಸಾಮಾನ್ಯ ವ್ಯಕ್ತಿ ಒಂದು ಅವಕಾಶಕ್ಕೋಸ್ಕರ ಎಷ್ಟು ಕೆಲಸ ಮಾಡ್ಬೋದು ಅಂತ ನಮಗೆ ಉದಾಹರಣೆ ರಾಜೇಶ್ ಬಂಗೇರ್ ಅವರೇ. ಅವರ ನೇತೃತ್ವದಲ್ಲಿ ಇದು ಒಳ್ಳೆಯ ರೀತಿಯಲ್ಲಿ ನಡೀಲಿ, ಅವರಿಗೆ ಶುಭವಾಗಲಿ, ಭಗವಂತನ ಆಶೀರ್ವಾದ ಇರಲಿ ಅಂತ ಹೇಳಿ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಎಂ ಬಾಹುಬಲಿ ಪ್ರಸಾದರಿಗೆ ತರತಕ್ಕ ಒಂದು ರಡ್ಡು ಪಾತೆರ ಸಿ ಎ ಪ್ರಕಾಶ್ ಲೋಕೇಶ್ ಪುತ್ರಾಂಡ್ರೆ, ಸಿ ಎ ಲೋಕೇಶ್ ಪುತ್ರಾಂಡ್ರೆ, ಅಧ್ಯಕ್ಷರೇ ಯುಎಇ ಮೊಗವೀರ ಸಂಘ ದುಬಾಯ್. ಪಾತೆರದ ಮನೆಟ್ಟು ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ಆ ಶಾರದಾ ಮಾತೆಗೆ ನಮಸ್ಕರಿಸುತ್ತಾ ಮೂಡಬಿದ್ರೆಯ ದೇವರಿಗೆ ನಮಸ್ಕರಿಸುತ್ತಾ ಮತ್ತು ಸ್ಟೇಜಿನಲ್ಲಿದ್ದ ಎಲ್ಲ ಗಣ್ಯ ಭಕ್ತರಿಗೆ ನನ್ನ ವಂದನೆಗಳು. ಅದಲ್ಲದೆ ನಮ್ಮ ಪ್ರೀತಿಯ ರಾಜೇಶ್ ಬಂಗೇರ ಅಧ್ಯಕ್ಷರು ಇಲ್ಲಿಗೆ ಬರಲು ಕಾರಣ ಅವರೇ ಕಾರಣ. ಅವರಿಗೆ ದೊಡ್ಡ ಕ್ಲ್ಯಾಪ್ ಕೊಡಿ, ದೊಡ್ಡ ಕ್ಲ್ಯಾಪ್. ಈ ಫಂಕ್ಷನನ್ನು ನೋಡಿ ನನಗೆ ದೊಡ್ಡ, ಇನ್ನೂ ದೊಡ್ಡ ಅಲ್ಲಿ ಏರ್ಪೋರ್ಟಿಗೆ ಕೇಳಬೇಕು. ಎಂಥ ಫಂಕ್ಷನ್! ನಾನು ಈ 100 ವರ್ಷ ಪ್ರೇರಣಾ ಸ್ಕೂಲ್, ರಾಜೇಶ್ ಹೇಳಿದಂತೆ ಇಗ್ನೇಷಿಯಸ್ ಸಲ್ವಾಡೋರ್, ಸಲ್ವಾಡೋರ್ ಅಲ್ಲ, ಅವರು ಶಾಲೆ 100 ವರ್ಷದ ಹಿಂದೆ ಸ್ಟಾರ್ಟ್ ಮಾಡಿದ್ದಾರೆ. ಇದು ರಿಯಲಿ ಸಂತೋಷದ ಸಂಗತಿ. ಭಜನೆ ಮೂಲಕ, ಕುಣಿತ ಭಜನೆ ಮೂಲಕ ಈ 100ನೇ ವರ್ಷವನ್ನು ನೀವು ಸ್ಟಾರ್ಟ್ ಮಾಡಿದ್ದೀರಿ. Is a great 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 news. ನಾನು ಕೂಡ ಬಕ್ಕಪಟ್ಟಣದಲ್ಲಿ, ಮಂಗಳೂರಿನಲ್ಲಿರುವ ಬಕ್ಕಪಟ್ಟಣದಲ್ಲಿ UBMC school ನಲ್ಲಿ ಕಲಿತು, ಕೆನರಾ ಹೈಸ್ಕೂಲ್ ಉರ್ವದಲ್ಲಿ ಕಲಿತು, ಸೇಂಟ್ ಅಲೋಷಿಯಸ್ ಕಾಲೇಜಿಗೆ ಹೋಗಿ, ನಂತರ ಮುಂಬೈಗೆ ಹೋಗಿ CA ಮಾಡಿ, ಈಗ ನಾನು ದುಬೈಯಲ್ಲಿ ಪ್ರಾಕ್ಟೀಸ್ ಮಾಡುತ್ತಾ ಇದ್ದೇನೆ, CA practice. ಮಕ್ಕಳೇ, ನಾನು 8ನೇ ಕ್ಲಾಸಿನಲ್ಲಿರುವಾಗ, 8ನೇ ಕ್ಲಾಸಿನ ನನ್ನಲ್ಲಿ ಒಂದು ಗುರಿ ಇತ್ತು, ಗೋಲ್. ಅದು ಯಾವುದು? ನಾನು CA ಆಗಬೇಕು ಅಂದು. ನೀವು ಕೂಡ ನಿಮ್ಮ ಗುರಿಯನ್ನು ಈಗಲೇ ಡಿಸೈಡ್ ಮಾಡಬೇಕು. ಏನಾಗಬೇಕು? ಡಾಕ್ಟರ್ ಆಗಬೇಕು, ಇಂಜಿನಿಯರ್ ಆಗಬೇಕು, AI ಆಗಬೇಕಾ, ಏರೋನಾಟಿಕಲ್ ಇಂಜಿನಿಯರ್ ಆಗಬೇಕಾ? ನೀವು ಗುರಿ ಇಟ್ಟರೆ ಎಲ್ಲ ಆಗ್ತದೆ. ಮೇಯ್ನ್ ಎಂಥದ್ದು, ನಮ್ಮ ಹೃದಯದಲ್ಲಿ, ಇವರು ಹೇಳಿದ ಹಾಗೆ, ಅರುಣ್ ಉಲ್ಲಾಲ್ ಹೇಳಿದ ಹಾಗೆ, ಹೃದಯದಲ್ಲಿ ನಾವು ದೀಪವನ್ನು ಹಚ್ಚಿಸ್ತೇವೆ ನಮ್ಮ ದೇವರ ಕೋಣೆಯಲ್ಲಿ ಇಲ್ಲ ಮಂದಿರದಲ್ಲಿ. ಹೃದಯದಲ್ಲಿ ದೀಪವನ್ನು ಹಚ್ಚಿಸಬೇಕು. 15ನೇ ಅಧ್ಯಾಯ 15ನೇ ಶ್ಲೋಕ ಹೇಳಿದಂತೆ ಸರ್ವಸ್ಯ ಚಾಹಂ ಹೃದಿ ಸನ್ನಿವಿಷ್ಟೋ ಮತ್ತಸ್ಮತಿರ್ಜ್ಞಾನಂ ಅಪೋಹನಂ ಚ ವೇದಶ್ಚ ಸರ್ವ ಅಹಮೇವ ವೇದ್ಯೋ ವೇದಾಂತಕೃತ ವೇದ ವಿದೇಹ ಜ್ಞಾನಂ. ಹೃದಯದಲ್ಲಿ ನಾವು ದೀಪವನ್ನು ಹಚ್ಚಿಸಿದರೆ 16 ಗಂಟೆ, 24 - 8, 24 ಗಂಟೆ ದಿನ, ಒಂದು ದಿನದ 24 8 ಗಂಟೆ ಮಲಗ್ತೇವೆ, 16 ಗಂಟೆ ನಮಗೆ ಪ್ರೇಯರ್ ಮಾಡ್ಬೋದು ಹೃದಯದ ಮೂಲಕ. ಉದ್ಧರೇದ ಆತ್ಮನ ಆತ್ಮಾನಂ ಆತ್ಮಾನವ ಸಾಧೇತ್ ಆತ್ಮೇ ಆತ್ಮನ ಬಂದರು ಆತ್ಮೇ ರಿಪುರಾತ್ಮನಃ. ನಮ್ಮ ಮನಸ್ಸೇ ನಮ್ಮನ್ನು ಉದ್ಧಾರ ಮಾಡುತ್ತದೆ, ನಮ್ಮ ಮನಸ್ಸೇ ನಮಗೆ ಶತ್ರುವಾಗಿ ಕೂಡ ಇರುತ್ತದೆ. ಹಾಗಾದರೆ ನಮ್ಮ ಮನಸ್ಸು ಹೇಗೆ ನಮಗೆ ಶತ್ರು? ಕೃಷ್ಣ ಭಗವಂತ ಹೇಳುತ್ತಾನೆ, ನಮ್ಮ ಮನಸ್ಸೇ ನಮಗೆ ಶತ್ರು. ನೀವು ಸರಿಯಾಗಿ ಅಭ್ಯಾಸ ಮಾಡಿದರೆ, ಅಭ್ಯಾಸ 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 ಕೃಷ್ಣ ಹೇಳುತ್ತಾನೆ, ಆಗಾಗ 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 ಅಭ್ಯಾಸ ಮಾಡಿದರೆ ಮಾತ್ರ ಮನಸ್ಸನ್ನು ನಿಯಂತ್ರಿಸಬಹುದು, ಇಲ್ಲದಿದ್ದರೆ ಸಾಧ್ಯವೇ ಇಲ್ಲ. ಇಲ್ಲದಿದ್ದರೆ ಮನಸ್ಸು ನಮಗೆ ಅನ ಆತ್ಮನಃ ಅಂದರೆ ಶತ್ರು. ಸೊ my dear students, ಪುಟಾಣಿಗಳೇ, ನೀವು ಎಂತಹ ಡ್ಯಾನ್ಸ್ ಮಾಡಿದ್ದೀರಿ, ಎಲ್ರಿಗೂ ಒಂದು ಕ್ಲ್ಯಾಪ್ ಜೋರಾಗಿ. ನಾನೊಂದು ಭಜನೆ ಹೇಳಲಿಯಾ? ನಾನೊಂದು ಭಜನೆ ಹೇಳಲಿಯಾ? ಸತ್ಯಂ ಶಿವಂ ಸುಂದರಂ, ಸತ್ಯಂ ಶಿವಂ ಸುಂದರಂ. ಹೇಳಿ, ಸತ್ಯಂ ಶಿವಂ ಸುಂದರಂ, ಸತ್ಯಂ ಶಿವಂ ಸುಂದರಂ, ಸತ್ಯಮಯಂ ಶಿವಾಮಯಂ ಸುಂದರಾಮಯಂ. ಹೇಳಿ, ಸತ್ಯಮಯಂ ಶಿವಾಮಯಂ ಸುಂದರಾಮಯಂ ಜ್ಞಾನಮಯಂ ಪ್ರೇಮಮಯಂ ಸರ್ವಂ ಸ್ನೇಹಮಯಂ, ಜ್ಞಾನಮಯಂ ಪ್ರೇಮಮಯಂ ಸರ್ವಂ ಸ್ನೇಹಮಯಂ. ಸತ್ಯಂ ಶಿವಂ ಸುಂದರಂ, ಸತ್ಯಂ ಶಿವಂ ಸುಂದರಂ, ಸತ್ ಕ್ಲಾಪ್ ಸುಂದರಂ, ಸತ್ಯಂ ಶಿವಂ ಸುಂದರಂ, ಗುರುಚರಣಂ ಗುರುಚರಣಂ ಪ್ರೇಮಮಯಂ ಸರ್ವಪ್ರೇಮಮಯಂ, ಗುರುಚರಣಂ ಗುರುಭಕ್ತಿಂ ಪ್ರೇಮಮಯಂ, ಗುರು ಸಾನ್ನಿಧ್ಯಂ ಸರ್ವಸಮತ್ವಂ ಆತ್ಮಾ ಜ್ಞಾನಮಯಂ, ಗುರು ಸಾನ್ನಿಧ್ಯಂ ಸರ್ವಸಮತ್ವಂ ಆತ್ಮಾ ಜ್ಞಾನಮಯಂ. ಸತ್ಯಂ ಶಿವಂ ಸುಂದರಂ, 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 ಸತ್ಯಂ ಶಿವಂ ಸುಂದರಂ. ಈಗ ಇದು main. Thank you very much, thank you. ಇದು 100 ವರ್ಷ ನೀವೆಲ್ಲರೂ ಮುಂದಿನ ಜನಾಂಗ, ಮುಂದಿನ ಜನಾಂಗಕ್ಕೆ ನಮಗೆ ಸಂಸ್ಕಾರ ಬೇಕು. ಈಗ ಸಂಸ್ಕಾರವಿಲ್ಲ. ಬ್ರಿಟಿಷವರು ಹೋಗಿ ಎಷ್ಟು ವರ್ಷ ಆಯಿತು? 75 ವರ್ಷ. ಇನ್ನೂ ಕೂಡ ನಮ್ಮ ಎಜುಕೇಷನ್ ಡಿಪಾರ್ಟ್ಮೆಂಟ್ ಚೇಂಜ್ ಮಾಡಲಿಲ್ಲ. ನಾವು ಬರೆಯುತ್ತಾ ಇದ್ದೇವೆ, ಬರೆಯುತ್ತಾ ಇದ್ದೇವೆ, ಬರೆಯುತ್ತಾ ಇದ್ದೇವೆ. ಚೇಂಜ್ ಮಾಡಿ ಚೇಂಜ್ ಮಾಡಿ ಚೇಂಜ್ ಮಾಡುವುದಿಲ್ಲ. ಯಾವಾಗ ಚೇಂಜ್ ಮಾಡ್ತಾರೆ ಭಗವಂತ ಜಾನೆ. ಓಕೆ, ನನಗೆ ಅಲ್ಲಿ ಹೇಳಿದ್ದಾರೆ 3 ನಿಮಿಷ ಮಾತ್ರ ಮಾತನಾಡುವುದು, ಹೆಚ್ಚಿಲ್ಲ. ಆದ್ದರಿಂದ ನಾನು ಈ ಶಾಲೆಗೆ ಏನು ಹೆಲ್ಪ್ ಬೇಕು, 50 ಭಗವದ್ಗೀತಾ ಪುಸ್ತಕ ತಂದಿದ್ದೇನೆ, 50 ಭಯ ಪುಸ್ತಕ. ಈಗ ಎಷ್ಟು ಸ್ಟಾಕ್ ಇತ್ತು ಅಷ್ಟು ತಂದಿದ್ದೇನೆ. ರಾಜೇಶ್ ಬಂಗೇರಿ ಕೊಡುತ್ತೇನೆ, ಗಾಡಿಯಲ್ಲಿದೆ, ಕೊಡುತ್ತೇನೆ. ನೀವೆಲ್ಲರೂ ನಿಮಗೆ ಮುಂದೆ ಬರಬೇಕಾ? ನನ್ನ ಅಭಿವೃದ್ಧಿ ಆದದ್ದು ಭಗವದ್ಗೀತೆಯ ಮೂಲಕ. ನಾನು ಸಿ ಆದರೂ ಕೂಡ ಈಗಲೂ ಕೂಡ ನಾನು MS in yoga also, ಈಗಲೂ ಕೂಡ ಧ್ಯಾನ ಕಲಿಸ್ತೇನೆ. ನನ್ನ ಒಂದು ಗ್ರೂಪ್ ಇದೆ, ಭಜನಾ ಕ್ಲಾಸ್, ಎವ್ರಿ ಥರ್ಸ್ಡೇ ಭಜನೆ. ಎಲ್ಲಿ ಅಮೆರಿಕದಲ್ಲಿ ಜಾಯ್ನ್ ಆಗ್ತಾರೆ, ಬ್ಯಾಂಗ್ಳೂರಿನಲ್ಲಿ ಜಾಯ್ನ್ ಆಗ್ತಾರೆ, ಮ್ಯಾಂಗ್ಳೂರಿನಲ್ಲಿ ಜಾಯ್ನ್ ಆಗ್ತಾರೆ, ಭಜನೆ ಗೂಗಲ್ ಮೀಟ್ ಮೂಲಕ. ಇನ್ನೊಂದು ಫ್ರೈಡೇ ಧ್ಯಾನ ಕಲಿಸುವುದು, ಎವ್ರಿ ಡೇ ಧ್ಯಾನ ಕಲಿಸುವುದು. ಸೊ ಆದ್ದರಿಂದ ಪ್ರೀತಿಯ ಪುಟಾಣಿಗಳೇ ಮತ್ತು ದೊಡ್ಡವರೇ, ನಿಮ್ಮ ತಂದೆ ತಾಯರಿಗೆ, ಅವರಿಗೆ ಎಲ್ರಿಗೂ ಭಗವದ್ಗೀತೆ ಓದಿ ಒಂದು ಶ್ಲೋಕ ಒಂದು ವಾರ ಕಲಿಯಿರಿ, ಬಾಯ್ಪಾಠ. ಅದರಲ್ಲಿ ನಿಮಗೆ ಅಭಿವೃದ್ಧಿ ಬೇಕಾ? ಭಗವದ್ಗೀತೆ. ಮತ್ತು ಈ ಮುಂದಿನ ಜನ್ಮಕ್ಕೆ ನಾವು ಹೇಳ್ತಾರೆ, ಒಂದು ವರ್ಷ ಸ್ಕೂಲ್ ಕಲಿತು, ಒಂದು ವರ್ಷ ಮಕ್ಕಳು ಸ್ಕೂಲಿಗೆ ಕಾಲೇಜಿಗೆ ಹೋಗಿ ಲಾಸ್ಟ್ ಫೈನಲ್ ಇಯರ್ ಒಂದು 3 ಗಂಟೆ ಎಕ್ಸಾಮ್ನಲ್ಲಿ ಏನು ಬರೆಯುತ್ತೀರೋ ಅದು ರಿಸಲ್ಟ್. ಹಾಗೆಯೇ ನಮಗೆ 100 ವರ್ಷ ಆಯುಷ್ಯವಿದ್ದರೆ ಆ ಲಾಸ್ಟ್ ಸೆಕೆಂಡ್ ಪ್ರಾಣ ಬಿಡುವಾಗ, ಇಲ್ಲಿಂದ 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 ಇಲ್ಲಿ ಇಲ್ಲಿಂದ ಬರುವಾಗ ನಾವು ಏನನ್ನು ಎಣಿಸುತ್ತೇವೆ? ಆ ಭರತ ಮಹಾರಾಜ ಜಿಂಕೆಯನ್ನು ಎಣಿಸಿದಂತೆ, ಜಿಂಕೆ ನೆಕ್ಸ್ಟ್ ಜನ್ಮದಲ್ಲಿ ಜಿಂಕೆ ಆದ. ನಾವು ಏನನ್ನು ಎಣಿಸುತ್ತೇವೆ ಹಾಗೆಯೇ ಆಗುತ್ತೇವೆ. ಆದ್ದರಿಂದ ಲಾಸ್ಟ್ ಪ್ರಾಣ ಹೋಗುವಾಗ ಇಲ್ಲಿಂದ ಹೋಗ್ತದಂತೆ. ನಾವು ಏನನ್ನು ಎಣಿಸಿ ಭಗವಂತ ಧಾಮಕ್ಕೆ ಹೋಗುವಾಗ ಭಗವಂತ ಎಣಿಸಿದರೆ ಖಂಡಿತವಾಗಿಯೂ ನಮಗೆ ಭಗವಂತನ ಧಾಮ ಸಿಗುತ್ತದೆ. ಅಷ್ಟು ಹೇಳಿ ನಾನು ಹೆಚ್ಚು ಮಾತನಾಡುವುದಿಲ್ಲ. ಎಲ್ಲರಿಗೂ ಶುಭವಾಗಲಿ, ಈ ಶಾಲೆಗೆ ಶುಭವಾಗಲಿ. ಪ್ರೇರಣಾ ಶಕ್ತಿ, ಪ್ರೇರಣೆ ಅಂದರೆ ಇನ್ಸ್ಪಿರೇಷನ್. ಆ ಇನ್ಸ್ಪಿರೇಷನ್ ಇವರು ಹೇಳಿದ್ದ ಹಾಗೆ ಪ್ರಚೋದನೆ, ಪ್ರೇರಣಾ, ಇನ್ಸ್ಪಿರೇಷನ್ ಮತ್ತು ಪ್ರಚೋದನೆ, ಖ್ಯಾತಿ ಪ್ರಖ್ಯಾತಿ. ಅರುಣ್ ಉಲ್ಲಾಳ್ ಹೇಳಿದಾಗೆ ಅವರಿಗೊಂದು ದೊಡ್ಡ ಕ್ಲ್ಯಾಪ್ ಕೊಡಿ. ಅವರೊಂದು ಎಂಥ ಸ್ಪೀಚ್ ಕೊಟ್ಟಿದ್ದಾರೆ, ಗ್ರೇಟ್. ಈ ಶಾಲೆಗೆ ರಾಜೇಶ್ ಬಂಗೇರ್ ನನಗೆ ಈ ಅಪರ್ಚುನಿಟಿ ಕೊಟ್ಟಕ್ಕೆ, ನನ್ನನ್ನು ಕರೆದಕ್ಕೆ ನಿಮಗೆ ಧನ್ಯವಾದಗಳು ಸರ್, ಧನ್ಯವಾದಗಳು. ಈ ಶಾಲೆಗೆ ಉದ್ಧಾರವಾಗಲಿ. ಪ್ರೀತಿಯ ಟೀಚರ್ಸ್ನವರೇ, ನೀವು ಮಕ್ಕಳನ್ನು ಒಳ್ಳೆಯ ರೀತಿಯಲ್ಲಿ ನೋಡಿಕೊಳ್ಳಿ. ಒಂದು ಶ್ಲೋಕ ಏನಾದರೂ ಹೇಳ್ತೀರಾ? ಹರೇ ಕೃಷ್ಣ ಹೇಳಿದ್ರೆ ನಿಮಗೆ ಒಳ್ಳೆಯದಾಗಲಿ, ಈ ಶಾಲೆಗೆ ಉದ್ಧಾರವಾಗಲಿ. ರಾಜೇಶ್ ಬಂಗೇರ್ ಎಲ್ಲರಿಗೂ, ಮ್ಯಾನೇಜ್ಮೆಂಟ್ ಕಮಿಟಿ ಮತ್ತು ನಿಮ್ಮ ಡಾನ್ಸ್ ಗ್ರೂಪು, ಡಾನ್ಸ್ ಮಾಡಿದ ನಿಮ್ಮ ಇದಕ್ಕೆ ಎಲ್ಲರಿಗೂ ನಮಸ್ಕಾರ ಕೊಟ್ಟಂತ ನನ್ನ ವಂದನೆಗಳು, ಅಭಿನಂದನೆಗಳು ಎಲ್ಲರಿಗೂ. ಹರೇ ಕೃಷ್ಣ ಹೇಳಿ. ಹರೇ ಕೃಷ್ಣ ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಓಂ ನಮಃ ಶಿವಾಯ. ದುಮ್ಮುದ ದಿನಟ್ಟೆ ಎನರ್ದಾಪುನ ಚಿತ್ನ ಸಾಕಾರ ಈ ಶಾಲೆಗೆ ಉಂಡು ಪನ್ಪಿಣ ಚಿನ್ನ ಎಡ್ಡೆಪುದ ಪಾತೆರನು ಪಟ್ಟೋನ ಚಿತ್ನ ಸಿ.ಎ. ಲೋಕೇಶ್ ಪುತ್ರನ್ರಿ ಗುರ್ಕರ್ ಯುಎಇ ಮೊಗವೀರರ ಸಂಘ ದುಬಾಯ್ ವರ ಜೋರೈನ ಕೈಚಪ್ಪಾಳಿನ ಈ ಪೊರ್ತುಡು ಸಂದೈತ ಮಲ್ತೊಂದುಲ್ಲ. ನನ ದುಂಬತವಾದ ರಡ್ಡ್ ಪಾತೆರ ಕಡೇತ ಪಾತೆರ ಸಿ.ಎ. ರಘುಪತಿ ಭಟ್ ಶಾಲಾ ಹಿರಿಯ ವಿದ್ಯಾರ್ಥಿ. ಎಲ್ರಿಗೂ ನಮಸ್ಕಾರಗಳು. ಮಕ್ಕಳು ನಿದ್ದೆ ಮಾಡೋ ಹೊತ್ತಿಗೆ ಈ ಮುದುಕಂದು ಎಂಥ ಮಾತುಕತೆ ಅಂತ ಹೇಳ್ಬೋದು ನೀವು. ಏನಿಲ್ಲ, ನಾನು ಜಸ್ಟ್ ಒಂದು 3-4 ವಿಷಯ ಹೇಳ್ತೇನೆ. ಸುಮಾರು 62 ವರ್ಷಗಳ ಮೊದಲು ನಾನು ಈ ಶಾಲೆಯ ವಿದ್ಯಾರ್ಥಿ. 62 ವರ್ಷಗಳ ಮೊದಲು, ಅದರ 20 ವರ್ಷದ ಮೊದಲು ನನ್ನ ಅಪ್ಪ ಇದರದ ವಿದ್ಯಾರ್ಥಿ. ಅದಲ್ಲದೆ ನನ್ನ ಅಪ್ಪ ಈ ಶಾಲೆಯಲ್ಲಿ ಮಾಸ್ಟ್ರಾಗಿ ಸೇರಿದರು ಸ್ವಲ್ಪ ಸಮಯ. ಆಗ ಒಂದು ಬಹಳ ಒಂದು ದುರ್ಘಟನೆ ನಡೆಯಿತು. ಮೊದಲಾಗಿದ್ದದ್ದು ನಡುವಿನಲ್ಲಿ ಮಾರ್ಗ, ಆ ಸೈಡಲ್ಲಿ ಒಂದು ಅತ್ಲಗ್ನ ಸೈಡಲ್ಲಿ 3ನೇ ಕ್ಲಾಸಿನ ಒಂದು ಮುಳುಹುಲ್ಲಿನ ಮಾಡಿನ ಒಂದು ಶಾಲೆ, ಈ ಸೈಡಲ್ಲಿ 2 ಕ್ಲಾಸು 4 ಮತ್ತು 5ರದ್ದು ಮುಳಿಹುಲ್ಲಿನ ಮಾಡೆ. ಆಗ ನಮಗೆ ಸಹ ಇದ್ದದ್ದು ಆಗ ಅದೇ ಇದ್ದದ್ದು. ಆದರೆ ಅವರು ಮಾಸ್ಟ್ರಾಗಿ ಸೇರಿದಾಗ ಒಂದು ಆ ಬೆಂಕಿ ಬಿದ್ದು ಒಂದು ಶಾಲೆ ಕಂಪ್ಲೀಟ್ ಸುಟ್ಟು ಹೋಯಿತು. ಮಾರನೇ ದಿವಸ ಕ್ಲಾಸ್ ಮಾಡಲಿಕ್ಕೆ ಕ್ಲಾಸ್ ರೂಮ್ ಇಲ್ಲ ಅಂತ ಹೇಳಿ ರಾತ್ರಿ ಮೇಲೆ ಸರಿ ರಾತ್ರಿ ರಾತ್ರಿ ಕೆಲವು ಜನರನ್ನು ಸೇರಿಸಿ ನನ್ನ ಅಪ್ಪ ಸ್ವತೇವ ಗೋಡೆ ಮಣ್ಣಿನ ಗೋಡೆ ಕಟ್ಟಿ ಮಾರನೇ ದಿವಸ ಅದಕ್ಕೆ ಚಪ್ಪರದ ಹಾಗೆ ಮಾಡಿ ಮಾರನೇ ದಿವಸ ಕ್ಲಾಸ್ ಮಾಡಿಕೊಟ್ಟಿದ್ದಾರೆ. ಇದು ನನ್ನ ಅಪ್ಪ ನನಗೆ ಹೇಳಿದ್ದು ನಾನು ಸಣ್ಣದಿರುವಾಗ. ನಾನು ನೋಡಿರಲಿಲ್ಲ, ಯಾಕೆಂದರೆ ನಾನು ಇರಲಿಲ್ಲ. ಅದಲ್ಲದೆ ಈ ಶಾಲೆಯ ಸಾಲ್ವದೋರ್ ಮಾಸ್ಟ್ರು, ನಾವೆಲ್ಲ ಅವರನ್ನು ಸಾಲ್ ಮಾಸ್ಟ್ರು ಸಾಲ್ ಮಾಸ್ಟ್ರು ಅಂತ ಕರೀತಿದ್ದದ್ದು, ಅವರು ನನಗೆ ಪಾಠ ಮಾಡಿದ್ದಾರೆ. ಇದು ನನಗೆ ಬಹಳಷ್ಟು ಹೆಮ್ಮೆಯ ವಿಷಯ. ಕಾರಣ, ಸ್ಟಾರ್ಟ್ ಮಾಡಿದ ಒಬ್ಬರು ಮಾಸ್ಟ್ರು ಒಂದು ವಿದ್ಯಾರ್ಥಿಗೆ ಪಾಠ ಮಾಡಿದ್ದಾರೆ ಅಂತ ಹೇಳಿದರೆ ಅದು ಅವರ ಇಂಗ್ಲೀಷು ಇಂಗ್ಲೀಷಿನ ಎಂಥ ಒಂದು ವ್ಯಾಕರಣ ಅಂತ ಹೇಳಿದರೆ ನನಗೆ ಈಗಲೂ ಅದು ನೆನಪು ಬರ್ತದೆ. ಅವರು ಹೇಳಿದ ಕೆಲವು ಸಾಂಗ್ಸ್ ಪದಗಳೆಲ್ಲ ಈಗಲೂ ಬರ್ತದೆ. ಅದಲ್ಲದೆ ನಾನು ಕಲ್ತದ್ದು 2 ವರ್ಷ ಮಾತ್ರ, 3 ಮತ್ತು 4 ಕ್ಲಾಸ್ ನಾನು ಈ ಶಾಲೆಗೆ ಹೋದದ್ದು. ಆದರೆ 5ನೇ ಕ್ಲಾಸಿಗೆ ಆಗ ಫಸ್ಟ್ ಇಂಗ್ಲೀಷ್ ಇದು ಬಂದದ್ದು, ಸಬ್ಜೆಕ್ಟ್ ಇರುವಂಥದ್ದು. ಆಗ ಬೇರೆ ಯಾವ ಕ್ಲಾಸಿಗೆ ಇಲ್ಲ, ಕನ್ನಡ ಮೀಡಿಯಮ್ ಇದ್ದದ್ದು. ನಾನು 3ನೇ ಕ್ಲಾಸ್ನವನನ್ನು ನನಗೆ 5ನೇ ಕ್ಲಾಸಲ್ಲಿ ಕೂತ್ಕೊಳ್ಳಿಸಿ ನನ್ನನ್ನು ಸ್ಪೆಷಲ್ ಒಂದು ಪ್ರಿವಿಲೇಜ್ ಕೊಟ್ಟಿದ್ದರು. ನನಗೆ ಇಂಗ್ಲೀಷ್ ಪಾಠ 5ನೇ ಕ್ಲಾಸಿನ ಮಕ್ಕಳೊಟ್ಟಿಗೆ ನನಗೆ ಇಂಗ್ಲೀಷ್ ಪಾಠ ಮಾಡ್ತಿದ್ದರು, ಎಕ್ಸಾಮ್ ಮಾಡ್ತಿದ್ದರು. ನನಗೆ ಖುಷಿ ಅಂಥದ್ದು ಅಂತ ಹೇಳಿದರೆ 5ನೇ ಕ್ಲಾಸಿನ ಮಕ್ಕಳಿಗಿಂತ ನಾನು ಫಸ್ಟ್ ಬರ್ತಿದ್ದೆ 3ನೇ ಕ್ಲಾಸಿನವ. ಇದು ನನಗೆ ಈ ಶಾಲೆಯ ಭಾಗ್ಯ. ಅಲ್ಲದೆ ಅಬ್ದುಲ್ ನಜೀರ್ ಸಾಹೇಬ್ರ ಬಗ್ಗೆ ಹೇಳಿದರು, ನಾನು ಅವರು ಬೆಂಚ್ ಮೇಟ್ ಈ ಶಾಲೆಯಲ್ಲಿ, ನಾನು ಅವರು ಬೆಂಚ್ ಮೇಟ್. ಸೊ ಹಾಗಾಗಿ ಈ ಶಾಲೆಯನ್ನು ನಾನು ಮರೀಲಿಕ್ಕಿಲ್ಲ. ಅಲ್ಲದೆ ನನ್ನಿಂದ ಕೂಡಿದಷ್ಟು ನನ್ನ ಅಪ್ಪನ ಹೆಸರಲ್ಲಿಯೂ ನಾವೊಂದು ಪಳಕಳ ಪ್ರತಿಷ್ಠಾನ ಅಂತ ಹೇಳಿ ಒಂದು ಮಾಡಿದ್ದೇವೆ, ಟ್ರಸ್ಟ್ ಎಲ್ಲ ಉಂಟು. ಅದರ ಮುಖಾಂತರ ನನಗೆ ಕೂಡಿದಷ್ಟು ನಾನು ನನ್ನ ಶಾಲೆಯನ್ನು ಮಾಡ್ತಾ ಇದು ಸಹಾಯ ಮಾಡ್ತಾ ಬರ್ತಾ ಇದ್ದೇನೆ. ಇನ್ನೂ ಕೂಡ ಆ ಬಗ್ಗೆ ನಾನು ಬಹಳಷ್ಟು ವಿಶ್ವಾಸ ಉಂಟು. ಏನಾದರೂ ನಮ್ಮ ಅಪ್ಪನ ಹೆಸರಲ್ಲಿ ಮತ್ತು ಇದರ ಹೆಸರಲ್ಲಿ ಏನಾದರೂ ಒಂದು ಮಾಡಬೇಕು ಅಂಥೇಳಿ ಅದಕ್ಕೂ ನಾವು ಪ್ರಯತ್ನ ಪಡ್ತೇನೆ ಅಂತ ಹೇಳಿ ನನಗೆ ಈ ಸಂದರ್ಭದಲ್ಲಿ ಒಂದು ಎರಡು ಮಾತಾಡಲಿಕ್ಕೆ ಅವಕಾಶ ಕೊಟ್ಟ ತಮ್ಮೆಲ್ಲರಿಗೂ ಅಭಿನಂದನೆಗಳು ಸಲ್ಲಿಸುತ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಪ್ರೇರಣಾ ಸ್ಕೂಲು. ನಮಸ್ತೆ. ಶಾಲೆಗೆ ನಿರಂತರವಾಗಿ ಚಿತ್ನ ಸಾಕಾರ ಕೊರೊಂದಿಪ್ಪುನ ಚಿತ್ನ ಮಲ್ಲ ಮನಸ್ಸದ ವಿಶಾಲ ಹೃದಯದ ಸಿ.ಎ. ರಘುಪತಿ ಭಟ್ ಶಾಲೆದ ಹಿರಿಯ ವಿದ್ಯಾರ್ಥಿ ಮೇರೆಗೆ ಅವರ ಜೋರೈನ ಕೈ ಚಪ್ಪಣ ತೊಂದಾಯ್ತ ಮಲ್ತೊಂದುಲ್ಲ. ಜೋಕುಲೆ ಚಾವಡಿದ ಮಿತ್ತು ನನಾತ್ ಕಾರ್ಯಕ್ರಮ ನಡಪರ ಉಂಡು ಆಂಡ ನಿಕ್ಲೇನು ಬುಡ್ದು ಕೊರ್ಪುಣವು ಎಂಕಲ್ಲ ಕರ್ತವ್ಯ ಸಮಯಕ್ಕೆ ಸರಿಯಾದ ಬುಡ್ದು ಕೊರಡು ಎಲ್ಲ ಶಾಲೆದ ದಿನ ಉಂಡು ಆಂಡಲ ಚೂರು ತಡ ಆತಂಡು ಇಲ್ಲದ ಪೋಷಕರಿಡ ಬೊಕ್ಕ ಭಜನಾ ಮಂಡಲಿದ ಲೆತ್ತೊಂದು ಬತ್ತನ ಚಿನ್ನ ಪೋಷಕರಿಡ ದೈದೀದೆ ವಿನಮ್ರವಾದ ತರೆತಗ್ಗ ಒಂದು ಈ ಪೊರ್ತುಗಾಲಗ ಮಂಡಲಿಯನ್ನು ಗುರ್ತಿಸವನ ಚೇತ ಸಮಯ ಒಂತೆ ದೂರದ ಮಂಡಲಿಯನ್ನು ಸುರುಕುಲೆಪ್ಪ ಮಾತ ಜೋಕುಲು ಬರ್ಪಣ ಬುಡ್ಚಿ ಐತ ಮುಖ್ಯಸ್ಥೆರ್ಲ ಒಂಜಿರಡ್ಡು ಜೋಕುಲು ಬತ್ತೇರ್ನ ಯಾವುಂಡು ಸುರೇಶ್ ಶೆಟ್ರೆ ಮೀನಾಕ್ಷಿ ತೋಟ ರಡ್ಡು ಪಾತೇರ ಜೋಕುಲ ಆಂಡಾಡೆ ಕಡೇತ ಪಾತೇರ. ಪ್ರೇರಣಾ ಶಾಲೆ ಬೊಕ್ಕ ಪ್ರೇರಣೆ ಪಂಡ ದಾದಂದು ಪನ್ಪಿನಿಕ್ ಯಾನಿತರಡ ಉಲ್ಲಾಲ್ಡ ಇಂಚಿನೆ ಪಾತ್ರ ಹೊಂದಿತ್ತೆ ಒಂದು ಇಂಜಿನಿಯಂದೊಂದು ಪ್ರೇರಣಾ ಒರಿಯನ ತೂದು ಪ್ರೇರಣೆ ನಂಗೆ ದಾದಾನ್ಲ ಒಂಜಿ ಮನ್ಪಾರೆ ಒಂಜಿ ಒಂದು ಪ್ರೇರಣೆ ತಿಕ್ಕೊಂಡು ಅಂಚೆನೆ ಒಂದು ನಮ್ಮ ಒಂಜಿ ಹಿಂದುತ್ವ ಹಿಂದುತ್ವ ಇಂಚ ದಾದ ಇಪ್ಪುನೊಂದು ಮಂಡ ನಂಗೆ ಏರ್ಲ ಕಲ್ಪದಿನ ಕುಲಿಜ್ಜೇರು ಹಿಂದುತ್ವ ಬಂಡ ಇಂಜಿನಂದು ಪಂದ್ ಏರ್ಲ ಕೇಂದ್ರ ನಂಗೆ ಸರಿಯಾದ ಪಂಡ್ರೆ ಪೂಜಿ ಐಕಾತ್ರ ಹಿಂದುತ್ವ ಇಂಜಿನಂದು ಪಂದ್ ಎಂಕ್ ಒಂಜಿ ಏಪ ಗೊತ್ತಾಂಡು ಬಂಡ ಯಾನು ಎನ್ನ ಅಪ್ಪೆಮ್ಮನ ಪಿರೋಡು ದೇವಸ್ಥಾನ ಹೋಗ್ಬೋದು ಅವಳು ಅಡ್ಡ ಬುಡ್ದಾನಾಗ ಉಂದ್ವೆ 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 ಹಿಂದುತ್ವನ ಅಂದು ಐಡ್ದು ಬಕ್ಕ ಏಪ ಗೊತ್ತಾಂಡು ಬಂಡ ಯಾನು ಯಾನು ಪೋದು ಅಡ್ಡ ಬುಡ್ದಾನಾಗ ಎನ್ನ ಮಗೆ ಅಡ್ಡ ಬುರಿಯೆ ಅಪಗ ಉಂದ್ವೆ ಹಿಂದುತ್ವ ಬಣ್ಣದ ಎಂಕ್ ಗೊತ್ತಾಂಡು ದಾಯಕ ಪಂದ್ ಪನ್ಪೆಂಡ ಇಂಚಿನ ಪ್ರೇರಣಾ ಶಾಲೆಡು ನಮ್ಮ ಹಿಂದುತ್ವದ ವಿಷಯಡು ಮಾತೆರೆಗ್ಲ ದೇವೇರು ಎಂಜಿನ ನಮ್ಮ ದೇವರಿನ ದೇವರನ್ನ ಎಂಚ ಒಂದು ಮನ್ಪುಣು ಎದುರುದಕ್ಕಲು ಎಂಜಿನಿಯರ್ ನಮ್ಮಡ ಕ್ವಶನ್ ಕೇಂಡೇರ್ನ ಪ್ರಶ್ನೆ ಕೇಂಡೇರ್ನ ಎಂಚಾವೆನ್ನು ಪನೋಡು ಪಂಡದು ನಮಕ್ಕೊಂಜಿ ಕಲ್ಪಾಡು ಶಾಲೆದಾಗ ಪ್ರೇರಣಾ ಶಾಲೆಡು ಈ ಹಿಂದುತ್ವದ ಹಿಂದುತ್ವನು ದೇವೇರು ಎಂಜಿನ ಅತನಂಡ ಏರು ಕೇಂಡೇರ್ನಲ್ಲ ಎಂಚ ಪನ್ಪಿಣಿ ಪಂಡದು ವೇದ ಉಪನಿಷತ್ತನ್ನು ದಿನೋಲ ಕಲ್ಪದ ಜೋಕುಲೆಗ್ ಒಂದೇನು ಒಂಜಿ ಮಾತ್ರೆಗಳ ಒಂಜಿ ತಿಳಿಪಾನ ಬೇಲೆ ಆವಡು. ಜೈ ಹಿಂದ್, ಜೈ ತುಳುನಾಡು. ದಾಗಬಂಡ ಹಿಂಗೆ ಪಾತ್ರೆ ಗೊತ್ತಿಜ್ಜಿ ಒಂಚೂರು ಮೆರಡ ಪಾತೆರ್ನಾಗ ಒಂಚೂರು ಎಂಕ್ಲು ಒಂಜಿ ಒಂದು ಎನರ್ಜಿ ಬರ್ತನೆ ಯಾಲ್ ಒಂಚೂರು ಪಾತೆರ ಬಣ್ಣದ್ದು ದಾಲ ತಪ್ಪಾತನ್ನ ಮಾಪನ್ ಪ್ಲೇ. ಬೆದ್ರ ಸೀಮೆಡು ಅನೇಕ ಸಮಾಜಮುಖಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ತೊಂದಿಪ್ಪುನ ಚಿತ್ತ ಹರಿ ಮೀನಾಕ್ಷಿ ತೋಟ ಮಿಜಾರದ ಸುರೇಶ್ ಶೆಟ್ರಿಗೆ ತರೆತಗ್ಗ ಒಂದುಲ್ಲ. ಆತ್ಮೀಯರೇ, ಶ್ರೀ ಗುರು ರಾಘವೇಂದ್ರ ಕುಣಿತ ಭಜನಾ ಮಂಡಳಿ ಬನ್ನಡ್ಕ ಬೆದ್ರಡಿ ಬನ್ನಡ್ಕ ಭಜನಾಮೃತ ಪನ್ಪುನ ಚಿತ್ತ ಬಾರಿ ಪೊರ್ಲುದ ಕಾರ್ಯಕ್ರಮ 21 ತಾರೀಕಿಗೆ ಮೂಡ್ದು ಬರೋಂಡು ಒಂಜಿ ಅದ್ಭುತವಾಯಿ ನಿಚ್ಚಿನ ಕಾರ್ಯಕ್ರಮ ನಿಖಲ್ ಮಾತಿರಲ್ಲ ಆ ಕಾರ್ಯಕ್ರಮಕ್ಕೆ ಬರಡು ಪನ್ಪಿನ ಚಿತ್ತ ಭಿನ್ನೆಯನ್ನು ಸಂದೈತ ಮಲ್ತೊಂದು ಈ ಪೊರ್ತುಗಾನಗ ಭಜನಾ ಮಂಡಳಿಯನ್ನು ಗುರುತಿಸವನ ಚಿತ್ತ ಸಮಯ ಮುಖ್ಯಸ್ಥರ ನಕಲ್ ಪೂರ ಇಡಬಲೆ ಒಂಜತ್ತು ನಂಡ ರಡ್ಡು ಬಾಲೆ ರಡ್ಡು ಜೋಕುಲು ಮಿತ್ತು ಬತ್ತನಾಂಡೆ ಬೊಕ್ಕದ ಲೈಟೇನೆ ನಿಖಲ್ ಗ್ರೂಪ್ ಫೋಟೋకు ಸೆಟ್ ಮಲ್ತಾರನಾಂಡೆ. ಶ್ರೀ ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಅರ್ಜುನಪುರ ಶಿರ್ತಾಡಿ ವೇದಿಕೆ ಚಂದ ಗಣ್ಯರು ಒರಿಯೊರಿ ಒಂಜೊಂಜಿ ಮಡಪಾದ ಕೊರಿ ಎರ್ನಾಂಡೆ. ಮಾಲಿಂಗೇಶ್ವರ ಭಜನಾ ಭಜನಾ ಮಂಡಳಿ ಅರ್ಜುನಪುರ ಶಿರ್ತಾಡಿ, ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಅರ್ಜುನಪುರ ಶಿರ್ತಾಡಿ ಮಹಿಳಾ ಭಜನಾ ಮಂಡಳಿ, ಬ್ರಹ್ಮಶ್ರೀ ಭಜನಾ ಮಂಡಳಿ ಜೋಗೊಟ್ಟು ವಾಲ್ಪಾಡಿ, ಆದಿಶಕ್ತಿ ಮಹಿಳಾ ಭಜನಾ ಮಂಡಳಿ ಮರೋಡಿ, ಭಜನಾ ಮಂಡಳಿ ಸ್ಪೀಡ್ ಸರ್ ಒರಿಯೊರಿಯನೆ ಕೊರ್ಪ ಒಂದು ಬತ್ತರ್ನಾಂಡು ಒಂಜಿ ಗಣ್ಯರು ಮೂಜಿರ್ದು ನಾಲ್ ಜನಕ್ಕೆ ಕೊರಾಡು. ಬ್ರಹ್ಮ ಭಜನಾ ಮಂಡಳಿ ಜೋಗುಟ್ಟು ವಾಲ್ಪಾಡಿ ಪೋಲೆ ದಯಮಲ್ತದೆ. ಬ್ರಹ್ಮ ಭಜನಾ ಮಂಡಳಿ ಜೋಗುಟ್ಟು ವಾಲ್ಪಾಡಿ ಜೋಕಲ್ ಪಾತೆರೊಡ್ಚಿ ದಯಮಲ್ತದೆ. ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಪೋಯರ ಜೋಕಲ್ ಪಾತೆರಡೆ ಅರ್ನೊಟ್ಟು ಒಂಜಾತ ರಡ್ಡು ಬಾಲೆ ಪೋಲೆ. ಮಾತೆ ಭಜನಾ ತಂಡಲಿಗೆ ತಮ್ಕಿ ಎಂದು ಪನ್ಪ ಐನ ಖಂಜೂರದ ವ್ಯವಸ್ಥೆ ಎಲ್ಲ ಉಂಡು ಐನ ಸ್ವೀಕಾರ ಮಲ್ಪುಡು ಪನ್ಪಿಡ ಚಿಂತ ಭಿನ್ನಯ. ಒಂಜೊಂಜೆ ಭಜನಾ ಮಂಡಳಿ ಬಲೆ. ಮಾಲಿಂಗೇಶ್ವರ ಭಜನಾ ಮಂಡಳಿ ಅರ್ಜುನಪುರ ಶಿರ್ತಾಡಿ, ಆದಿಶಕ್ತಿ ಭಜನಾ ಮಂಡಳಿ ಮರೋಡಿ, ಪಂಚಲಿಂಗೇಶ್ವರ ಭಜನಾ ಮಂಡಳಿ ಕಾಶಿಪಟ್ನ, ಮಣಿಕಂಠ ಭಜನಾ ಮಂಡಳಿ ಸಾವ್ಯ, ಸೂರ್ಯನಾರಾಯಣ ಭಜನಾ ಮಂಡಳಿ ನಾರಾವಿ, ಮಂಜುಶ್ರೀ ಭಜನಾ ಮಂಡಳಿ ಕುತ್ಲೂರು ಲಕ್ಕೊಡ್ಚಿದೆ ಮಲ್ತದೆ, ಬಾಲಮಣಿಕಂಠ ಭಜನಾ ಮಂಡಳಿ ಪೆರಾಡಿ, ಬ್ರಾಹ್ಮರಿ ಭಜನಾ ಮಂಡಳಿ ಹೊಸ್ಬಾರ್, ಜೋಕುಲ್ ರಪರಪ ಪೋದು ರಪರಪ ಜಪ್ಪುಡವೆ. ಲೋಕೇಶ್ ಪುತ್ರನ್ರಿಗೆ ದನ್ ಸೊಲೈತು ಸೊಲ್ಮೇಣ ಸಂದೈತ ಮಲ್ತೊಂದುಲ್ಲ. ಈ ಪೊರ್ತುಗು ಈ ಕೂಟದ ಅಗತೊಂದಿಪ್ಪುನ ಚಿತ್ತ ಲೋಕೇಶ್ ಪುತ್ರಾಂಡ್ರಿಗೆ ಸೋಲೈತು ಸೊಲ್ಮೇಣ ಸಂದೈತ ಮಲ್ತೊಂದುಲ್ಲ. ಜೋಕ್ಲಿನ ಐನಾತು ಬೇಗ ಬುಡು ಮಲ್ತು ಕೊರಡು. ಬಾಲಮಣಿಗಂಟ ಭಜನಾ ಮಂಡಳಿ ಪೆರಾಡಿ, ಬ್ರಾಹ್ಮರಿ ಭಜನಾ ಮಂಡಳಿ ಹೊಸ್ಮಾರ್, ದಯಮಲ್ತದ ಪುದರ್ಲೆತ್ತನಕಲ್ ಮಾತ್ರ ಬಲೆ. ಸತ್ಯನಾರಾಯಣ ಭಜನಾ ಮಂಡಳಿ ಪೂಪಾಡಿ ಕಲ್ಲು ಇರುವೈಲು. ಸರ್ ಲೇಟ್ ಮಲ್ಪೊಡ್ಚಿ ದಯಮಲ್ತದೆ ವೇದಿಕೆ ಲೇಟ್ ಮಲ್ಪೊಡ್ಚಿ. ಬಲೆ ಬಲೆ ತಡಮಲ್ ಪೊಡ್ಚಿ ರೆಡಿ ಆದಿ ಪುಲೆ ವೇದಿಕೆ ಒಂಜಿ ರಡ್ಡಿ ಜನ ಸಪೋರ್ಟರ್ ಪೋಲೆ ದಯಮಲ್ತದೆ. ಭಜನಾ ಮಂಡಲದ ಪೋಷಕರ ಬಲೆ, ಭಜನಾ ಮಂಡಳಿದ ತಂಡದ ಮುಖ್ಯಸ್ಥರ ತನ್ನಂಡ ಪೋಷಕರು ಇತ್ತೆರನಂಡ ದಯಮಲ್ತದ ಬಲೆ. ಸತ್ಯನಾರಾಯಣ ಭಜನಾ ಮಂಡಳಿ ಪೂಪಾಡಿಕಲ್ಲು ಇರುವೈಲು, ಬ್ರಾಹ್ಮರಿ ಭಜನಾ ಮಂಡಳಿ ಹೊಸ್ಮಾರು, ಮೂರು ಕಾವೇರಿ ಭಜನಾ ಮಂಡಳಿ ಕಿನ್ನಿಗೋಳಿ, ಓಂ ಗುರು ಭಜನಾ ಮಂಡಳಿ ಮುಲ್ಕಿ, ಓಂಕಾರ ಕುಣಿತ ಭಜನಾ ಮಂಡಳಿ ಮಾಂಟ್ರಾಡಿ, ಕಾಂತೇಶ್ವರ ಭಜನಾ ಮಂಡಳಿ ಶ್ರೀ ಕ್ಷೇತ್ರ ಕಾಂತಾವರ, ಸೇವಾಭಾರತಿ ಕುಣಿತ ಭಜನಾ ಮಂಡಳಿ ಸಚ್ಚೇರಿಪೇಟೆ ಮುಣ್ಕೂರು, ಶ್ರೀ ಅಯ್ಯಪ್ಪ ಭಜನಾ ಮಂಡಳಿ ಆಂದಲಿಕೆ ನಿಡ್ಡೋಳಿ, ಮಾಮಾಯಿ ಭಜನಾ ಮಂಡಳಿ ಬಂಗೇರ ಪದವು ನಿಡ್ಡೋಡಿ, ಮಾಮಾಯಿ ಭಜನಾ ಮಂಡಳಿ ಪಾಡ್ಯಾರು ಆನೆಗುಡ್ಡೆ, ಶ್ರೀ ಮಹಾಮಾಯಿ ಭಜನಾ ಮಂಡಳಿ ಕಲಸಬೈಲು, ಸತ್ಯಸಾರಮಣಿ ಭಜನಾ ಮಂಡಳಿ ಕರಿಯಕಲ್ಲ ಕಾರ್ಕಾಳ, ಶ್ರೀದೇವಿ ಪ್ರಸಾದಿತ ಕುಣಿತ ಭಜನಾ ಮಂಡಳಿ ಗಿಡಿಗೆರೆ ಕಟೇಲ್, ಸುರುಕಾದು ದೂರದ ಬಲೆ. ತಂಡಲು ಒಂಜೊಂಜೆ ರೆಡಿ ಆದಿ ಪುಲೆ. ಏರುಮತ ಭಜನಾ ತಂಡದಕ್ಲೆ ತನ್ನ ನೆನಪುದ ಪರಿಣೆ ಕೈಟಿದೆ ತೊಂದರ ನಿಖಲ್ ವನಸ್ಥ ವ್ಯವಸ್ಥೆಗೆ ಬೋಲೆ ಮೂಲೆ ನಿಖಲ್ ಸುತ್ತಾದು ಅಂತಾರ ನಂಡ ಗ್ರೂಪ್ ಫೋಟೋನ ದೆಪ್ಪರ ಅವಕಾಶ ಉಂಡು. ಮೂಲೆ ಒಂಜ ದೀಪದ ಇಟೆ ಅತ್ತ ನಂಡ ಬರಿಟೆ ಗ್ರೂಪ್ ಫೋಟೋನ ದೆಪ್ಪರ ಅವಕಾಶ ಉಂಡು. ಮಾತೆರೆಗ್ಲ ವನಸದ ವ್ಯವಸ್ಥೆ ಉಂಡು. ಬತ್ತನಚ್ಚದ ಮಾತಿರ್ಲ ಅನ್ನದಾನದ ಮಹಾಪ್ರಸಾದನೆ ಈ ವಿದ್ಯಾದೇಗುಲಡೆ ಸ್ವೀಕಾರ ಮಲ್ಪೊಡೊಂದು ಭಿನ್ನಯ. ತಡಮಲ್ಪನೆ ಬೇಗ ಬೇಗ ಬಲೆ ಪೊರ್ತು ಕಡೆಸೊಂದುಂಡು ಐನಾತು ಬೇಗ ನಿಕ್ಲೇನ ಕಡಪಡೋಡು ಪನ್ಪುಣಚ್ಚದ ಆಸೆ ಇಂಕ್ಲೇನ. ಬತ್ತನಂಚಿತ ಪ್ರತಿಯೊರಿಲ ವನಸದ ವ್ಯವಸ್ಥೆಯನ್ನು ಸ್ವೀಕಾರ ಮಲ್ತದೆ ಈ ಕೂಟಾರ್ದ ನಿರ್ಗಮಿಸೋಡು ನಿಕಲ್ಡ ಕುಡೋರ ಭಿನ್ನಯ. ಸಂದೇಶ ಗುರುಸ್ವಾಮಿಲೆನ ಸಂದೇಶ ಮದ್ದಡ್ಕ ಮೇರ್ನ ಒಟ್ಟು ಬಲಟ್ಟೆ ಗುರುವಾದ ಗುರು ಬಲಟ್ಟು ಉಂತಿನಾರು ಸಂದೇಶ ಮದ್ದಡ್ಕ ಬೊಕ್ಕ ಅನೇಕ ಗುರುಕುಲಕಲ ಒಟ್ಟು ಬಲಟ್ಟೆ ಅಕಲ ಒಂಜಿ ಪ್ರಯತ್ನದ ಮೂಲಕವಾದ ಈ ಕೂಟ ಮೂಡ್ದು ಬತ್ತಂಡೆ. ಈ ಪೊರ್ತುಗಾನಗ ವಿಜಯ್ ನಿರ್ಕೆರೆ ಮೇರ್ಲ ಉಪಸ್ಥಿತಿಯ ಉಲ್ಲೇರಿ ಮೇರೆಲ್ಲ ವಿಶೇಷವಾದ ಗುರುತಿಸ ಒಂದುಲ್ಲ. ಭಜನ ಗುರುಕುಲ ಏನೆಚ್ಚಿದ ಅಶೋಕೇರೆ ಈ ಸಂದರ್ಭದ ಉಪಸ್ಥಿತಿ ಒಳ್ಳೇರಿ ಅರೆಲ್ಲ ಈ ಸಂದರ್ಭದ ಗುರುತಿಸ ಒಂದುಲ್ಲ. ಇನಿ ಭಜನ ಕೂಟಡೆ ಭಕ್ತಿ ಹಲೋ ವಾಲಿಮ್ ಕೋರ್ಲೆ ಸರ್, ವಾಲಿಮ್ ಕೋರ್ಲೆ. ಹಲೋ ಸಂದೇಶ್ ಮದ್ದಡ್ಕ, ಆಕಾಶ್ ಗುರುವಾಯನ ಕೆರೆ, ಸುಶಾಂತ್ ಪನೇಜಾಲೆ, ಗಗನ್ ಪನೇಜಾಲೆ, ಗೌತೇಶ್ ಕಜೆಕಾರೆ, ಸುರಾಜ್ ಕಜೆಕಾರೆ, ವಿಕಾಸ್ ಮದ್ದಡ್ಕ, ಸುದರ್ಶನ್ ಕನ್ಯಾಡಿ, ಗುರು ಕಿರಣ್, ಸಂತೋಷ್ ಕುತ್ಲೂರು, ಬೆದ್ರ ತಾಲೂಕುದ ಅಕ್ಷಯ್ ಲಕ್ಷ್ಮಣ್ ರೇ, ಪ್ರವೀಣ್ ಸಾಲ್ಯಾನ್ ರೇ, ಹರ್ಷ you Kotian ಮಕ್ಕಳು ತರಬೇತುದಾರನ ಗುರುಕುಲ ಅದೇ ಬರಿ ಪೊರ್ಲಾದ ಈ ಕೂಟನು ಮುಡೆದು ಕೊರಿಯರೆ. ಸಂದೇಶ್ ಮದ್ದಡ್ಕ ಬೊಕ್ಕ ಅವರ ತಂಡನು ವಿಶೇಷವಾದ ಈ ಸಂದರ್ಭ ಗುರುತಿಸ ಒಂದುಲ್ಲ. ಮಹಾಮಾಯಿ ಭಜನಾ ಕುಣಿತ ಭಜನಾ ಮಂಡಳಿ ಅಂಬೂರಿ ಬೊಳುವಾಯ್, ಧರ್ಮಶ್ರೀ ಕುಣಿತ ಭಜನಾ ಮಂಡಳಿ ಬೆಳುವಾಯ್, ಬ್ರಹ್ಮಶ್ರೀ ಭಜನಾ ಮಂಡಳಿ ಜೋಗೊಟ್ಟು ವಾಲ್ಪಾಡಿ, Adishakti ಭಜನಾ ಮಂಡಳಿ ಮರೋಡಿ, ಗಜಾನನ ಭಜನಾ ಮಂಡಳಿ ಒಂಟಿಕಟ್ಟೆ, ಸತ್ಯನಾರಾಯಣ ಭಜನಾ ಮಂಡಳಿ ಬೊಗ್ರುಗುಡ್ಡೆ ಮೂಡಬಿದ್ರೆ, ಶ್ರೀ ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಚಿಟ್ಟಿಮಾರ್ ಪುತ್ತಿಗೆ, ಶ್ರೀ ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಚಿಟ್ಟೆಮಾರ್ ಪುತ್ತಿಗೆ, ಸನೀಶ್ವರ ಭಜನಾ ಮಂಡಳಿ ಅಳಿಯೂರು, ಗುರು ರಾಘವೇಂದ್ರ ಕುಣಿತ ಭಜನಾ ಮಂಡಳಿ ಬನ್ನಡ್ಕ, ಗುರು ರಾಘವೇಂದ್ರ ಭಜನಾ ಮಂಡಳಿ ಮಹಿಳಾ ಕುಣಿತ ಭಜನಾ ಮಂಡಳಿ ಬನ್ನಡ್ಕ, ಪರಶುರಾಮ ಭಜನಾ ಮಂಡಳಿ ಬೋರುಗುಡ್ಡೆ, ಕುಂಭಕಂಟಿನಿ ಭಜನಾ ಮಂಡಳಿ ಅಚ್ಚರಕಟ್ಟೆ ಪಡುಮಾರ್ನಾಡು, ಮಾಮಾಯಿ ಸೇವಾ ಭಜನಾ ಮಂಡಳಿ ಕೋಟೆಬಾಗಿಲು ಬೆದ್ರ, ಶ್ರೀ ಮೂಕಾಂಬಿಕಾ ಕುಣಿತ ಭಜನಾ ಮಂಡಳಿ ಕರಿಯನಂಗಡಿ ಬೊಳುವಾಯ್, ಶ್ರೀ ಇಟಲ ಸೋಮನಾಥೇಶ್ವರ ಭಜನಾ ಮಂಡಳಿ ದರಗುಡ್ಡೆ, ಪ್ರೇರಣಾ ಭಜನಾ ತಂಡ ಕಡಲಕೆರೆ ಬೆದ್ರ, ಶ್ರೀ ಧರ್ಮಶಾಸ್ತ್ರ ಭಜನಾ ಮಂಡಳಿ ಹಂಡೇಲು ಕಾಪಿಕಾಡು. ವಿಶ್ವಕರ್ಮ ಭಜನಾ ಮಂಡಳಿ ಬಜ್ಪೆ, ದಯದೀದು ಲೆತ್ತರೇಟ್ ಓವಂಡಲ ಪುದರ್ ಬಾಕಿ ಆದಿತ್ತು ನಂಡ ಕ್ಷಮೆ ಪಡು ಮಾತಿರಲ ಬತ್ತದೆ ಚಾವಡಿದ ಮಿತ್ತಡು ಕೊರ್ಪುನ ಚಿನ್ನ ಪ್ರೀತಿದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪುಡು ಪನ್ಪಿನ ಚಿನ್ನ ಭಿನ್ನೆಯನ್ನು ಸಂದಯಿತ ಮಲ್ತೊಂದುಲ್ಲ. ಬಾಕಿ ಆದಿತ್ತು ನಚಿದ್ದ ಭಜನಾ ಮಂಡಲ ತಗಲೆ ಆಯ್ನತ್ ಬೇಗ ಬರಡು ಪನ್ಪಿನ ಭಿನ್ನಯ. ಈ ಪೊರ್ತುಗಾನಗ ಮಂಟಪಡೆ ದಿನಕರ್ ಕುಲಾಲ್ರಿಗೆ ಮಾನಾದಿಗೆ ಈ ವ್ಯವಸ್ಥೆದ ಪೂರ್ಣ ವ್ಯವಸ್ಥೆಗೆ ಬೆಗರ ಜಪಡಾದೆ ತನ್ನ ಸೇವೆಯನ್ನು ಕೋರ್ನ ಚಿತ್ನ ದಿನಕರ ಕುಲಾಲ್ರಿಗೆ ಮಾತ ಗಣ್ಯಮಾನ್ಯ ಬಿನ್ನೆರ್ನ ಸಮಾಗಮಟ್ಟೆ ಈ ಪೊರ್ತುದ ಮಾನಾದಿಗೆ ಅಂದೆ ಈ ಕೂಟ ಈತ ಪೊರ್ದು ಆದೆ ಮೂಡುದು ಬರಡು ನಾಂಡ ಆರು ಕೊರ್ನ ಚಿತ್ನ ಸಮಯ ಪೊರ್ತು ಐಕ ಕೊರ್ನ ಚಿತ್ನ ಆರ್ನ ತಾಳ್ಮೆ ಆಡೆತ್ತರೆ ಚಿತ್ನ ಭಕ್ತಿ ಅವು ಪೂರ ಒಟ್ಟಾದ ಇನಿ ಈ ಕೂಟ ಈತ ಪೊರ್ಲಾದ ಕೋಡಿ ಎತ್ತರ ಕಾರಣ ಆತನೇ ಈ ಪೊರ್ತುಗಾನ ಗೌರವ ಜೋರೈನ ಕೈಚಪ್ಪಾಳಿದ ಮೂಲಕವಾದಿ ದಿನಕರ್ ಕುಲಾಲ್ಡ್ರಿಗೆ ಈ ಪೊರ್ತುದ ಗೌರವಾರ್ಪಣೆ ಈ ಪೊರ್ತುದ ಮಾನಾದಿಗೆ. ನನ್ನ ದುಮ್ಮತವಾದಿ ದುರ್ಗಾ ಪರಮೇಶ್ವರಿ ಭಜನಾ ತಂಡ ಇರುವೈಲ್ ಚಾವಡಿದ ಮಿತ್ತಡೆ ಬಾರಿ ಪೊರ್ಲುದ ಭಕ್ತಿದ ಭಜನೆದ ಗಾನನು ಕೋರ್ನ ಜತ್ನ ಶ್ರೀ ದುರ್ಗಾ ಪರಮೇಶ್ವರಿ ಇರುವೈಲದ ತಂಡಗೆ ಮಾತ ಗಣ್ಯಮಾನ್ಯರ ಬಿನ್ಯರನ ಸಮಾಗಮಟ್ಟೆ ಈ ಪೊರ್ತುದ ಮಾನಾದಿಗೆ. ಏಪತ್ತುಂಡಲ ನಮ ಭಜನೆ ಪನ್ನಗ ಅವು ಭಕ್ತಿ ರಾಗ ತಾಳ ಒಂದು ಪೂರ ಒಟ್ಟಾದೆ ಬಾರಿ ಪೊರ್ಲಾದೆ ಗಾನನ ಪಡಲಡಾಯನ ಚಿತ್ನ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಇರುವೈಲಿದ ದುರ್ಗಾ ಪರಮೇಶ್ವರಿ ಭಜನಾ ತಂಡ ಇರುವೈಲು. ಈ ಪೊರ್ತುಗಾನ ಗಮನ ಅದಿಗೆ ತರಬೇತುದಾರನ ತಂಡ, ತರಬೇತುದಾರನ ತಂಡ ಮಾತ ತಂಡದ ಬಲೆ ಸಂದೇಶ್ ಮದ್ದಡ್ಕ ಬೊಕ್ಕ ಅವ್ರನ್ನ ಇಡೀ ತಂಡದ ಕ್ಲೇನೆ ಲೆತ್ತು ಕೊಂಡಾಟ ಮಲ್ತೊಂದುಲ್ಲ. ಬೆಳ್ತಂಗಡಿ ತಾಲೂಕುಡು, ಪುತ್ತೂರು ತಾಲೂಕುಡು, ಸುಳ್ಯ ತಾಲೂಕುಡು ಅತ್ತಂದೆ ಕುಡ್ಲಡ್ಲ ಅನೇಕ ಕಡೆಟ್ಟೆ ಪ್ರತಿ ಕ್ಷಣಡ್ಲ ಭಜನಾ ಕೂಟನ ನಡಪಾದು ಕೊರ್ದು ಪರಮಪೂಜ್ಯ ಕಾವಂದೇರ್ನ ಅಡಿನೇರಲ್ಡ್ ಬುಲೈನ ಚಿತ್ನ ಈ ಜೋಕ್ಲೆಗೆ ಈ ಪೊರ್ತುದ ಮಾನಾದಿಗೆ. ಸಂದೇಶ್ ಮದ್ದಡ್ಕ, ಆಕಾಶ್ ಗುರುವಾಯನಕೆರೆ, ಸುಶಾಂತ್ ಪನೇಜಾಲೆ, ಗಗನ್ ಪನೇಜಾಲೆ, ಗೌತೇಶ್ ಕಜಕಾರೆ, ಸರಾಜ್ ಕಜಕಾರೆ, ವಿಕಾಸ್ ಮದ್ದಡ್ಕ, ಸುದರ್ಶನ್ ಕನ್ಯಾಡಿ, ಗುರುಕಿರಣ್, ಸಂತೋಷ್ ಕುತ್ಲೂರು. ಪರಮಪೂಜ್ಯ ಕಾವಂದಿರ್ನ ಅಡಿನಿರಲ್ಡಿ ಭಜನಾ ಕೂಟನ ಕಟ್ಟದೆ ಇಣಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಅನೇಕ ಕಡೆ ಬೆಳ್ತಂಗಡಿ ತಾಲೂಕುಡೆ ಒಂದು ವರ್ಷಗೂ 35 ಭಜನಾ ಕಮ್ಮಟನ ಮಲ್ತದೆ. ಸುಳ್ಯ, ಪುತ್ತೂರು, ಕುಡ್ಲಡ್ಲ ಅನೇಕ ಭಜನಾ ಕಮ್ಮಟನ ಮಲ್ತದೆ. ಸರಿಸುಮಾರು ವರ್ಷಗೆ ಎಲ್ಪೊಡ್ದು 100 ಕಮ್ಮಟೋಸ್ ಜಯನ ಮಲ್ತೊಂದು ಕೊರೊಂದಿ ಪುನಜಿತ ಸಂದೇಶ್ ಮದ್ದಾಡ್ಕ ಮೇರ್ನ ಇಡೀ ತಂಡಗೆ ಮಾತ ಗಣ್ಯಮಾನ್ಯ ಬಿನ್ನೇರ್ನ ಸಮಾಗಮಟ್ಟೆ ಈ ಪುರ್ತುದ ಮನಾದಿಗೆ. ಭಜನೆ ಪನ್ನಗೆ ಪ್ರತಿ ಶನಿವಾರ ಆದಿತ್ಯವಾರ ದಾನಿ ಅನೇಕ ಅನೇಕ ಕಡೆಟ್ಟೆ ಜೋಕ್ಲೆನ್ ಒಟ್ಟು ಮಲ್ತೊಂದು ಸರಿಸುಮಾರು 5,000 ಜೋಕುಲು ಮುಟ್ಟೆ ಮೊಕ್ಕಲ ಅಡಿತಾಮರಿಡ್ ಬುಳೆದು ಇನಿ ಭಜನ ಒಂಜಿ ಪೊರ್ಲಾದ ಕುಣಿತ ಭಜನ ತಂಡನ ಕಟ್ಟದು ಇನಿ ಮಾದರಿ ತನನು ಕೊರ್ದು ಒಂಜಿ ಗುರುತನನ್ನು ದೀವನ್ನ ಚಿತ್ನ ಶ್ರೇಷ್ಠ ತಂಡ ತರಬೇತುದಾರನ ತಂಡದ ಸಂದೇಶ ಮದ್ದಡ್ಕ ಬೊಕ್ಕ ಮಕ್ಕ ಅರ್ನ ಇಡೀ ತಂಡಗೆ ಸೋಲೈತು ಸೊಲ್ಮೇಣ ಸಂದೈತ ಮಲ್ತೊಂದುಲ್ಲ. ನನ್ನ ದುಮ್ಮತವಾದ ಎತ್ತುಕೊಂಡಾಟ ಮಲ್ತೊಂದುಲ್ಲ. ಪಲಕಲ ಮಿತ್ರ ಮಂಡಳಿಗೆ ಗೌರವ. ಶಾಲೆದ ಹಿರಿಯ ವಿದ್ಯಾರ್ಥಿಲ ಆದೆ ಇಡೀ ತಂಡನ ಕಟ್ಟದೆ ಶಾಲೆದ ಪ್ರತಿಕ್ಷಣಟ್ಲ ಪೊರ್ತನು ಕೊರ್ದು ಶಾಲೆದ ಎತ್ತರದ ಬುಳೆಚಿಲಿಗೆ ತನ್ನ ಪುಗೆಲ ಬಾಗಲ ಕೊರ್ನ ಚಿತ್ನ ಪಲಕಲ ಮಿತ್ರ ಮಂಡಳಿಗೆ ಈ ಪೊರ್ತುದ ಗೌರವ ಮಾನಾದಿಗೆ. ಮೂಡಬಿದ್ರೆ ತಾಲೂಕುದ ಭಜನಾ ತಂಡದ ಸದಸ್ಯರ ಆದೆ ಗುರುಕುಲ ಆದೆ ಸೇವೆಕೊರ್ನ ಚಿತ್ನ ಅಕ್ಷಯ್, ಲಕ್ಷ್ಮಣ್, ಪ್ರವೀಣ್ ಸಾಲಿಯನ್, ಹರ್ಷ you Kotian ಮೊಗಲನ್ ಚಾವಡಿದ ಮಿತಿಗಳು ಎತ್ತುಕೊಂಡಾಟ ಮಲ್ತೊಂದುಲ್ಲ. ಅಶೋಕ್ ನಾಯ್ಕ್ ಕಳಸಬೈಲು ಬಲೆ, ಅಕ್ಷಯ್, ಅಶೋಕ್ ನಾಯ್ಕ್ ಕಳಸಬೈಲು, ಲಕ್ಷ್ಮಣ್, ಪ್ರವೀಣ್ ಸಾಲಿಯನ್, ಹರ್ಷ you Kotian ನಿಗಲ್ ಬಲೆ. ಈ ತಂಡಲ ಬೆದ್ರ ತಾಲೂಕುಡು ಸಂತೋಷ್ ಕುತ್ಲೂರು ಬಲೆ, ಸಂತೋಷ್ ಕುತ್ಲೂರು. ಬೆದ್ರ ತಾಲೂಕುಡು ಭಜನೆದ ತಂಡೋನು ಕಟ್ಟದೆ ಎಡ್ಡೆಪುದ ಭಜನೆದ ಪೊರಂಬಾಟಿಗೆ ದೊಟ್ಟಿಗೆ ಒಂಜಿ ಜೋಕ್ಲೆನ ಕುಣಿತ ಭಜನದ ತಂಡದನ್ನು ಕಟ್ಟದೆ ಅಕ್ಲೆಗೆ ಬೋಡಾಯಿನ ಚಿತ್ತ ಕುಣಿತ ಭಜನದ ಸಾಲನೆ ಪಂದು ಕೊರ್ಪಣೇಟೆ ತನ್ನ ಚತುರತೆಯನ್ನು ತೊಯಪಾಯನ ಚಿತ್ತ ಅಕ್ಷಯ್, ಲಕ್ಷ್ಮಣ್, ಪ್ರವೀಣ್ ಸಾಲಿಯನ್, ಹರ್ಷ you Kotian ಬೊಕ್ಕ ಮಾತೆರೆಗ್ಲ ಈ ಪೊರ್ತುದ ಮಾನಾದಿಗೆ. ಪಲಕಲ ಮಿತ್ರ ಮಂಡಳಿಗೆ ಗೌರವ ಮಾನಾದಿಗೆ ಈ ಪೊರ್ತುಗಾನಕ ಚಾವಡಿ ಬರಡು ಪನ್ಪಣೆ ಚಿತ್ತ ಮಿನ್ನಯ. ಶಾಲೆದ ಹಿರಿಯ ವಿದ್ಯಾರ್ಥಿಗಳ ತಂಡ. ಎಡ್ಡೆ ಸೇವೆನು ಕೊರ್ನ ಪಲಕಲ ಮಿತ್ರ ಮಂಡಳಿ ಈ ಶಾಲೆದ ಮಾತ ಹಿರಿಯ ಜೋಕ್ಲೆಗೆ ಜೋರಾಯಿನ ಅಂಚಿನ ಹೃದಯ ಪೂರಕವಾಯಿನ ಚಿತ್ನ ಸೊಲ್ಮೆಣ್ಣ ಸಂದೈತ ಮಲ್ತೊಂದುಲ್ಲ. ವಿಜಯ್ ನಿರ್ಕೆರೆ ಈ ಪೊರ್ತುಗಾನಗ ಚಾವಡಿಗೆ ಬರಡು ಪನ್ಪಿನ ಚಿಂತ ಭಿನ್ನಯ ಈ ಪೊರ್ತುದ ಮಾನಾದಿಗೆ ನೀರು ಸ್ವೀಕಾರ ಮಲ್ಪೊಡು ಬಂದ ಭಿನ್ನಯ. ಸತೀಶ್ ಸತೀಶ್ ಬಲೆ ಸತೀಶ್ ಬನ್ನಡ್ಕ ಸಾತ್ವಿಕ್ ಸತೀಶ್ ಬುಕ್ಕ ಸಾತ್ವಿಕ್ ಬಲೆ. ಬೆಳ್ತಂಗಡಿ ತಾಲೂಕುಡು ಬೆದ್ರ ತಾಲೂಕುಡು ಪುಗಾರು ಪುಗಾರ್ತೆ ಬಡೆಯ ನಿಶ್ಚಿತ ಶ್ರೇಷ್ಠ ತಂಡೋಲಿನ ಕಟ್ಟೋಣ ನೆಚ್ಚಿದ ವಿಜಯ್ ನೀರ್ಕೆರೆ ಅವರನ್ನ ತಂಡದ ಕ್ಲಿಗೆ ಈ ಪೊರ್ತುದ ಮಾನಾದಿಗೆ. ವಿಜಯ್ ನೀರ್ಕೆರೆ ಮೇರೆ ಸರಿಸುಮಾರು 150 ತಂಡಲಿನ ಕಟ್ಟೊಂದು ಬೆದ್ರಡು ಒಂಜಿ ಪುಗಾರ್ತೆದ ಒರಿ ಭಜನೆದ ಗುರುಕುಲ ಆದ ಸೇವನೆ ಮಲ್ತೊಂದುಲ್ಲೇರಿ. ಇನಿ ಬತ್ತನ ಚೆಂದ ಮಾತ ತಂಡದ ಕಲ್ಲ ಅವು ಎಂಕಲ ಮೆಗ್ಗಿ ಪಲಯ ಲೆಕ್ಕ ಪ್ರತಿ ಒಂಜಿ ತಂಡದ ಕಲ್ಲ ಬಾಂಧವ್ಯ ತೇಡಿ ಅಖಿಲ ಗುರುಕುಲ ಆದಿತ್ತದ ಸಮಾನ ರೀತಿಯಲ್ಲಿ ಉಲ್ಲೇರಿ ಈ ಪೊರ್ತುಗಾನಗ ಮಾನಾದಿಗೆ. ಪ್ರಭಾಕರ ಪಳಕಲ ಪ್ರಭಾಕರ ಪಳಕಲ ಪ್ರಭಾಕರ ಪಳಕಲ ಬಲೆ. ಈ ಪೊರ್ತುಗಾನಗ ಏನೊಂದು ಜಿಲ್ಲೆಯ ಜ್ವರತ್ತ ಸಮಸ್ಯೆ ಮೂಜಿದಿನ ಇತ್ತನ್ನ ಅಂಡಲ ಅನಿವಾರ್ಯವಾದ ಇನಿ ಬರಡು ಪನ್ಪಡಚಂದ ಉದ್ದೇಶಡೆ ಇನಿ ಸ್ವರ ಮಧ್ಯ ಮಧ್ಯಡು ಕೈಕೊರೊಂದು ಇತ್ತನ್ನ ಅಂಡಲ ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ಎಂಗೆ ಅವಕಾಶ ಮಲ್ತುಕೊರನಚ್ಚಿದ ಮಾತೆರೆಗಳ ಹೊಂದಿಸದೆ ಎನ್ನ ಪಾತ್ರನು ಮುಗಿತಲ್ಲ ಮಲ್ತೊಂದುಲ್ಲೆ. ಇಂದಿನ ಕಾರ್ಯಕ್ರಮ ನಿರ್ವಹಣೆಯನ್ನು ಬಹಳ ಅಚ್ಚುಕಟ್ಟಾಗಿ ನಿರ್ವಹಿಸಿಕೊಟ್ಟಂಥ ಶ್ರೀಯುತ ರಾಮ್ಕುಮಾರ್ ಮಾರ್ನಾಡ್ ತುಳುವಿನ ಕಾರ್ಯಕ್ರಮ ನಿರೂಪಣೆಯಲ್ಲಿ ಭಾಳ ಹೆಸರುವಾಸಿ ಆದವರು. ಗ್ರಾಮಾಭಿವೃದ್ಧಿ ಯೋಜನೆ ಬೆಳ್ತಂಗಡಿ ತಾಲೂಕಿನ ಕೃಷಿ ಅಧಿಕಾರಿ, ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆಯ ಬೆಳ್ತಂಗಡಿ ತಾಲೂಕಿನ ಕೃಷಿ ಅಧಿಕಾರಿ ಇವರು ವೇದಿಕೆಗೆ ಬಂದು ಸ್ಮರಣಿಕೆಯನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸ್ತೇವೆ. ರಾಮ್ಕುಮಾರ್ ಮಾರ್ನಾಡ್ ಭಾಳ ಅತ್ಯುತ್ತಮವಾದ ಕಾರ್ಯಕ್ರಮ ನಿರೂಪಣೆಯನ್ನು ಮಾಡಿದ್ದಾರೆ. ಇವರಿಗೆ ಧನ್ಯವಾದಗಳು. ಈ ಕಾರ್ಯಕ್ರಮಕ್ಕೆ ಆಟೋ ರಿಕ್ಷಾ ಚಾಲಕರ ಬೊಕ್ಕ ಮಾಲಕರ ಸಂಘದಕ್ಲೆ ಒಂದು ಅದ್ಭುತವಾದ ಚಂದ ಶ್ರಮ ಕೊಡ್ತೀರಿ. ಅಕಲ ಸೇವೆಯನ್ನು ಗುರುತಿಸವ ಅನೇಕ ಜನ ಸ್ವಯಂ ಸೇವಕರಾದ ಬತ್ತದೆ ಈ ಕಾರ್ಯಕ್ರಮಕ್ಕೆ ಸೇವೆಯನ್ನು ಕೊಡ್ತೀರಿ. ಅಕಲ ಸೇವೆಗೆ ಮಲ್ಲ ಬುಡುಬುಡಲ ಸೊಲ್ಮೆಲೇನು ತರೆತಗ್ಗಾದು ಬೆರಿಬಗ್ಗಾದು ಸಂದೈತ ಮಲ್ತೊಂದುಲ್ಲ. ನಿಖಲ್ ಕೊರ್ರಂಚಿನ ಸೇವೆ ಅಗಾಧವಾಯಿನ ಚಂದ ಸೇವೆ ಐನೆ ಉಭಯ ತರತ ಲೆಕ್ಕ ಮಲ್ಪರ ಸಾಧ್ಯ ಇಜ್ಜಂದನಚಿತ್ತ ಒಂಜಿ ಗೌರವದ ಸೇವೆಯನ್ನು ನಿಖಲ್ ಕೊಡ್ತಾರೆ. ನಮ್ಮ ಫ್ರೆಂಡ್ಸ್ ಕ್ಲಬ್ ನಮೋ ಫ್ರೆಂಡ್ಸ್ ಕ್ಲಬ್ ನಿಡ್ಯೋಡಿ ಕ್ಷಮೆ ಪಡೆ ನಮೋ ಫ್ರೆಂಡ್ಸ್ ಕ್ಲಬ್ ನೆತ್ತೋಡಿ ಮಕ್ಕಳು ಅದ್ಭುತವಾದ ಚಿನ್ನ ಸಹಕಾರ ಕೊಡ್ತೀರಿ. ನಮೋ ನಮೋ ಫ್ರೆಂಡ್ಸ್ ನೆತ್ತೋಡಿದ ಮಾತ ಸದಸ್ಯರುಗಳ ತರೆತಗ್ಗ ಒಂದುಲ್ಲ. ಶ್ರೀದೇವಿ ಕ್ರಿಕೆಟರ್ಸ್ ಕೊಡ್ಯಾಡ್ಕ ಮಕ್ಕಳು ನಿರಂತರವಾದ ಕೊರೋನಾ ಸೇವೆಗೆ ತರೆತಗ್ಗಾವ. ಪರಕಲ ಮಿತ್ರ ಮಂಡಳಿಯ ಅಧ್ಯಕ್ಷರಾದ ರವಿಶಂಕರ್ ಇವರು ಎಲ್ಲರ ಪರವಾಗಿ ಬಂದು ತನ್ನ ಗೌರವವನ್ನು ಸ್ವೀಕಾರ ಮಾಡಬೇಕಂತ ವಿನಂತಿಯನ್ನು ಮಾಡಿಕೊಳ್ಳುತ್ತಿದ್ದೇವೆ. ಹಳೆ ವಿದ್ಯಾರ್ಥಿ ಸಂಘದ ಮಸ್ತು ಜನ ಬತ್ತಿದ್ದಾರೆ. ನಿಕ್ಲೆಗೆ ಮಲ್ಲ ಗೌರವದ ಸೊಲ್ಮೇಣ ಸಂದೇತ ಮಲ್ತೊಂದುಲ್ಲ. ಒವ್ವೇ ತರತ ಪುದರ್ದ ಆಸೆ ಇಜ್ಜಂದೆ, ಒವ್ವೇ ತರತ ವೇದಿಕೆದ ಆಸೆ ಇಜ್ಜಂದೆ, ಒವ್ವೇ ತರತ ಗುರ್ತಾರ್ತಲ ಈ ಕಾರ್ಯಕ್ರಮ ಇಜ್ಜಂದೆ ತಾನು ಬೇತ ಸಂಘಟನೆಡೆ ಮಲ್ಲ ಹುದ್ದೆಡಿ ಇತ್ತು ನಂಡಲ ಮೂಲು ಶಾಲೆದ ಮಿತ್ತ ಅಭಿಮಾನದೀದೆ ಸೇವೆಯನ್ನು ಕೊರಚಿತ ಮಹಾನ್ ಧರ್ಮಾತ್ಮೇರಿ ಮಹಾನ್ ಮನಸ್ಸದಕಲೆ ಈ ಕಾರ್ಯಕ್ರಮ ಉಲ್ಲರಿ. ಗುರ್ತೈಸಾಯಿಜ್ಜಿ ಪನ್ಪಡೆಚಿದ್ನ ಪುದರ್ ಪಂಡಿಜ್ಜಿ ಪನ್ಪಡೆಚಿದ್ನ ಪಾತೆರ ನಿಖಲ ಮನಸ್ಸಿಡ್ಲೆ ಇಜ್ಜಿ ಆಂಡಲ ಒಂಜಿ ವೇಳೆ ಪನ್ಪುಣೇಟೆ ತಪ್ಪಾದಿತ್ತು ನಂಡ ದಯಮಲ್ತದ ಕ್ಷಮೆಕ್ಕೆ ಎಂದು ನಿಕ್ಲಿಗೆ ಮಾತೆರೆಗಳ ಸೊಲ್ಮೇಣ ಸಂದೇಹಿತ ಮಲ್ತೊಂದುಲ್ಲ. ಧನ್ಯವಾದ. ಕಾರ್ಯಕ್ರಮ ಶಾಂತಾರಾಮ ಕುಡ್ವ ಶಾಲೆದ ಮಾತ ಪಾಲಕಿಯರ್ ನಕ್ಲೆ ಇನಿತ ದಿನ ಕಾಂಡಿರ್ದ ಬಯ್ಯ ಮುಟ್ಟ ವಾಲಂಟಿಯರ್ಸ್ ಆದಿ ನಿಖಲ ಕರ ಸೇವೆಯನ್ನು ಕೊಡ್ತಾರೆ. ನಿಖಲ ಸೇವೆಲ್ಲ ವಿಶೇಷವಾದ ಗುರುತಿಸವೊಂದುಲ್ಲ. ಶಾಲಾ ಸಂಚಾಲಕರಾದ ಶಾಂತಾರಾಮ ಕುಡ್ವ ಮೆರೆದು ಈ ಪೊರ್ತುದ ಒಂಜಿ ಸಾಲದ ಧನ್ಯವಾದ. ಧಾರ್ಮಿಕ ಉಪನ್ಯಾಸ ನೀಡಿದಂಥ ಡಾಕ್ಟರ್ ಅರುಣ್ ಉಲ್ಲಾಲ್ ಹಾಗೂ ವೇದಿಕೆಯಲ್ಲಿ ಭಾಗವಹಿಸಿದಂಥ ಎಲ್ಲ ಗಣ್ಯರಿಗೂ ಒಂದೇ ಮಾತಿನಲ್ಲಿ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆಯೇ ಇಂದು ಸ್ಟೇಜ್ ವ್ಯವಸ್ಥೆ ಹಾಗೂ ಸೌಂಡ್ ಸಿಸ್ಟಮ್ ಮಾಡಿದಂಥ ಆರ್ ಕೆ ಡೆಕೋರೇಟರ್ಸ್ ಅವರಿಗೂ ಹಾಗೂ ಅತ್ಯುತ್ತಮವಾದಂಥ ವಿದ್ಯುತ್ ದೀಪಾಲಂಕಾರ ಮಾಡಿದಂಥ ಪ್ರೀತಿ ಎಲೆಕ್ಟ್ರಿಕಲ್ಸ್, ಹಾಗೆಯೇ ಇಂದಿನ ಕಾರ್ಯಕ್ರಮವನ್ನು ಲಕ್ಷಾಂತರ ಜನರು ನೋಡಲು ಅನುವು ಮಾಡಿಕೊಟ್ಟಂಥ ತುಳುನಾಡು ವಾರ್ತೆ ಇದರ ಲೈವ್ನವರಿಗೆ, ಹಾಗೆಯೇ ಉತ್ತಮವಾದಂಥ ಛಾಯಾಗ್ರಹಣದ ಮೂಲಕ ಈ ಸಮಿತಿ ದಖಲ್ ಹಳೆ ವಿದ್ಯಾರ್ಥಿ ಇತ್ತ ಚಾವಡಿಗೆ ಬಲೆ ದಿವ್ಯವರ್ಮ ಇವರಿಗೂ ಹಾಗೂ ಇಂದಿನ ಎಂ ಸಿ ಮಾಡಿದಂಥ ರೋಹನ್ ಕುಮಾರ್ ಹಾಗೂ ಎಲ್ಲ ಮಾತಾಜಿ ಶ್ರೀಮಾನ್ರವರಿಗೂ ಹಾಗೂ ಎಲ್ಲ ಪತ್ರಿಕಾ ಮಾಧ್ಯಮದ ಮಿತ್ರರಿಗೂ ಒಂದೇ ಮಾತಿನ ಧನ್ಯವಾದವನ್ನು ಅರ್ಪಿಸ್ತಾ ಇದ್ದೇನೆ. ಗೌರವಾನ್ವಿತ ಶಾಂತಾರಾಮ ಕುಡ್ವೇರಿ ಧನ್ಯವಾದನ ಸಮರ್ಪಣೆ ಮಾಡ್ತೀರಿ. ಈ ಪೊರ್ತುಗಾನಗ ದಿವ್ಯವರ್ಮ ಬಳ್ಳಾಳ್ರಿ ಚಾವಡಿದ ಮಿತ್ತಿಗೆ ಬರಡು ಬಾರಿ ಪೊರ್ಲಾದಿ ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊಡ್ತಾರೆ. ವೈಭವ ಚಾನಲ್ದ ಮುಖ್ಯಸ್ಥರಲ್ಲ ಅಂದೆ ಮೇರೆಗೆ ಈ ಪೊರ್ತುದ ಮಾನಾದಿಗೆ ತುಳುನಾಡು ವಾರ್ತೆ ಮಕ್ಕಳು ಇನ್ನಿತ ದಿನದ ಕಾರ್ಯಕ್ರಮದ ಸೀದಾ ಪ್ರಸಾರ ತೇನೆ ಬಾರಿ ಪೊರ್ಲಾದು ಕೊಡ್ತೇರಿ. ಒಂಜಿ ಶ್ರೇಷ್ಠ ವಿಡಿಯೋಗ್ರಾಫಿಲ ಅಂದೆ ತುಳುನಾಡು ವಾರ್ತೆಗೆ ಆರ್ಕೇಡ್ ಸೌಂಡ್ಸ್ ಬಾರಿ ಪೊರ್ಲು ಅದ್ಭುತವೈನ ಚೆಂದ ಸೌಂಡ್ಸ್ ಆರ್ಕೆ ಸೌಂಡ್ಸ್ ದಕಲೆ ಚಾವಡಿಗೆ ಬರಡು ಪಂದು ವಿನಯ ಮಲ್ತೊಂದುಲ್ಲ. ಎಡ್ಡೆಪುದೆ ಆರ್ಕೆ ಸೌಂಡ್ಸ್ ನೆತ್ತ ಒತ್ತಟ್ಟು ಡಿಪ್ಪನ ಚಿತ್ತ ಎರಡಲ್ಲ ಚಾವಡಿದ ಮಿತ್ತ ಬರಡು ಪಂದು ಬಿನಚಿತ ಬಿನ್ನೆ ಶಾಂತಿ ಮಂತ್ರ. ಸರ್ವೇ ಭವಂತು ಸುಖಿನಃ, ಸರ್ವೇ ಭವಂತು ಸುಖಿನಃ, ಸರ್ವೇ ಸಂತು ನಿರಾಮಯಾಃ, ಸರ್ವೇ ಭದ್ರಾಣಿ ಪಶ್ಯಂತು, ಮಾ ಕಶ್ಚಿತ್ ದುಃಖಭಾಗ್ ಭವೇತ್. ಓಂ ಶಾಂತಿ ಶಾಂತಿ ಶಾಂತಿಃ.